ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ ನೆಲಕೋಟಿ ಕರೆಕ್ಟ್. ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ರಡ ನಂಬರ್ ಚೆನ್ನೈ ಕರೆಕ್ಟ್. ನಡನ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲರೆ ಕೋಟಿಕರ ನಾರ್ಯ ಗೊತ್ತು ಕುವತ್ತ ಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ ನೆರಲಗಿ ಚೆನ್ನೈಕರ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ರಡನೇ ನಂಬರ್ದಲ್ಲಿಗೆ ಬರ್ಕಳ ಪಾಂಡು ನಾರ್ಯ ಗೊತ್ತು ಕುವತ್ತ ಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರನ ಅಡ್ಡಪಲದಲ್ಲಿ ಪಲಾಡ್ ಮುಟ್ಟುವರೆ ಬೈಂದೂರು ಮಹೇಶ್ ಪೂಜಾರ್ರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ರಡನೇ ನಂಬರ್ದ ಅಡ್ಡಪಲ ಇದೆಲ್ಲ ಪಲಾಡ್ ಮುಟ್ಟುವರೆ ನೇತ ಬೇರಿಕೆರಿಗೆ ಸಾಲು ನತ ಬೇರೇಕ ಪಿರ ಒಂಜಿ ಬಲದ ಮನಸಾಲ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲಿಗಳ ಹರೇಕಳ ಕಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ರಡನೇ ನಂಬರ್ದಲ್ಲಿಗಳ ಅಣ್ಣ ನೇತಿ ಬೇರಿಕೆ ಮಾಳದ ಕುಲ ಹರೇಕಳ ಕಡಿಯಲ್ಲಿ ಗುತ್ತಾಕಲು ತಯಾರಾವಡು ಐದು ಬೇರಿಕೆ ಬಲ್ಲದ ಇಲ್ಲಿ ತಯಾರಾವಡು ಆಯ್ತು ಬಲದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಇಲ್ಲಿ ಎರಡು ಸಾಲ್ ಅಣ್ಣ ವಿನಂತಿ ಮಲ್ತೊಂದುಲ್ಲ ತಮಾಷೆಗೆ ಪಣೊಂದಿಜ್ಜ ಪಣ್ಣಗ ತಮಾಷೆಡೆ ಪಣಪ ತಮಾಷೆಗೆ ಪಣೊಂದಿಜ್ಜ ಕಂಬಳ ನಂಕು ಬೋಡು ಕಂಬಳ ಉರಿಯೋಡು ದಂಡ ನೀಕೆ ಮಾತೊಂಜಿ ಪೊರ್ಲುಡು ಎಡ್ಡೆ ಮನಸ್ಸು ಸ್ಪಂದನ ಮಲ್ತಂಡ ಎಡ್ಡೆ ಅತ್ತ ಇದ್ದಿನ ಕಂಬಳ ನಮ್ಮ ಉಂತವನು ತನ್ನಾತಿಗೆ ಉಂತುಡು ಖಂಡಿತ ನೇಟಿ ಕಬಡೆ ಪಾಡ್ದು ಗಳಿಗೆ ತೂದು ದಾಲ ಪನೋಡು ನಿಜ್ಜಿ ನಮ್ಮ ಮಲ್ಪುನ ವ್ಯವಹಾರದ ಮಿತಿ ಕಂಬಳ ನಡಪುಡು ಅಣ್ಣ ಕರ್ಮರ್ ಕಟ್ಟೆ ಸಂತು ಈ ತರಕ್ಕೆ ಬರಡು ದಾದ ಆದೇಶ ಉಂಡ ಆ ಕ್ರಮಟ್ಟು ನಮ್ಮ ಇನ್ನಿಲ್ಲ ಕಂಬಳ ಮಲ್ತು ನಿಜ್ಜ ಅತ್ತ ಅಂಡಲ ದೈವಾನುಕೂಲ ಅಂತ ಪಣ್ಪಿನ ನಮ್ಮ ಕಂಬಳ ಉರಿತೀನಿ ನಮ್ಮ ಪ್ರಯತ್ನ ಬತ್ತ ನಮ್ಮ ಕುಲು ಪ್ರಯತ್ನ ಬುಡಿಯರ ಬೇತೆ ಅತ್ತ ಅಂಡ ಈ ಮಣ್ಣು ಕಂಬಳ ಉರಿತೀನಿ ನಮ್ಮ ನಮ್ಮದ ದೈವಲ ದೇವೇರು ಐಕ್ಲ ಮಾತ ಮಿಕ್ಕದು ಬಲೆ ಗಂತು ಬಲೆ ಒಂಜಿ ಪ್ರಕಟಣೆ ನಮ್ಮನ ಈ ಜಾಗದ ಸಂಬಂಧಪಟ್ಟನ ಅಂಚನೆ ಸುಮಾರು 12 ಮಾಗನೆಗೆ ಸಂಬಂಧಪಟ್ಟನ ಸ್ಥಳೀಯ ಪುತ್ತಿಗೆ ಸೋಮನಾಥೇಶ್ವರ ದೇವರನ್ನ ಈ ಕ್ಷೇತ್ರದ ದೈವಸ್ಥಾನ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶೋಗು ದಿನ ನಿಗದಿ ಆತಂದು ಒಂದೇ ಬರ್ಪುನ ಫೆಬ್ರವರಿ 22ನೇ ತಾರೀಕು ಹಿಡಿದು ಮಾರ್ಚ್ 7ನೇ ತಾರೀಕು ಮುಟ್ಟ ಬಾರಿ ವಿಜೃಂಭಣೆಡು ಪುತ್ತಿಗೆದ ಶ್ರೀ ಸೋಮನಾಥೇಶ್ವರ ದೇವರನ ದೈವಸ್ಥಾನದ ಬ್ರಹ್ಮ ಕಲಶೋತ್ಸವ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮ ಹಲವಾರು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಟ್ಟುಗು ಈ ಬ್ರಹ್ಮ ಕಲಶೋತ್ಸವ ನಡಪರೊಂಡು ಪ್ರತಿ ವರ್ಷಲ ನಮ್ಮನ ಕಂಬಳ ಪ್ರಾರಂಭ ಆಡೋದು ಪುತ್ತಿಗೆ ಸೋಮನಾಥೇಶ್ವರ ದೇವರನ್ನ ಒಂದು ಆಶೀರ್ವಾದ ಪಡೆದು ಪೂಜೆ ಮಲ್ತದ್ದು ನಮ್ಮ ಕಂಬಳ ಮೂಲ ಶುರು ಮಲ್ಪುವ ಈ ವರ್ಷಲ ಪೂಜೆ ಆತಂಡು ಅಂಚಾದಿಪ್ಪನಾಗ ಎಲ್ಲಂಜಿ ನಡಪನ ಬ್ರಹ್ಮ ಕಲಶೋತ್ಸವ ಫೆಬ್ರವರಿ 22 ಮಾರ್ಚ್ 7ನೇ ತಾರೀಕು ಮುಟ್ಟ ನಡಪನ ಈ ಬ್ರಹ್ಮ ಕಲಶೋತ್ಸವವು ಆಜೇಕಿ ವಿಶೇಷವಾದ ಬ್ರಹ್ಮ ಕಲಶ ಈ ಮಾತ ಕಾರ್ಯಕ್ರಮಗೂ ಸೋಮನಾಥೇಶ್ವರ ದೇವರನ ಈ ಕಾರ್ಯಕ್ರಮಗೂ ನಮ್ಮ ಮಾತೆಲ್ಲ ಭಾಗಿಯಾವಡು ನಿಕುಲು ಮಾತೆಲ್ಲ ಭಕ್ತರು ಬರೋಡು ಅಂಚನೆ ನಿಕುಲೊಟ್ಟುಗು 12 ಮಾಗನೆಗೆ ಸಂಬಂಧಪಟ್ಟ ಮಾತ ಭಕ್ತರೆಲ್ಲ ನಿಕುಲ್ನಲ್ಲಿ ತೊಂದು ಬರೋಡು ಈ ಬ್ರಹ್ಮ ಕಲಶೋತ್ಸವಡು ನಿಕುಲು ಸಕ್ರಿಯವಾದ ಭಾಗವಹಿಸೋದು ದೇವರನ್ನ ಆಶೀರ್ವಾದ ಪಡೆಯೋಡು ದೇವರನ್ನ ಕೃಪೆಗೆ ನಿಕುಲು ಪಾತ್ರರಾವಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಆದ್ಯಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಅಡ್ಡೆಪಾಡಿ 9 ತಾರೀಕು ಹಿಡಿದು 28 ತಾರೀಕು ಮುಟ್ಟ ಬ್ರಹ್ಮಕಲಶ ಬೊಕ್ಕ ಜಾತ್ರೆ ನಡಪೆರೆ ಉಂಡು ಈ ಕ್ಷೇತ್ರ ಇಂಚ ಅಂದ್ಕೇಂಡ ಉಬ್ಬಸ ರೋಗದ ಕಲೆಗೆ ದಮ್ಮು ಇತ್ತಿನ ಕಲೆಗೆ ಆ ಕ್ಷೇತ್ರಡು ದೇವರಡ ನಟ್ಟುಂಡ ಒಂಜಾತು ಜನಕ್ಕೂ ಲಕ್ಷಾಂತರ ಜನಕ್ಕೂ ಉಬ್ಬಸದ ಕಾಯಿಲೆ ಮತ್ತು ಕಮ್ಮಿ ಆತಗೆ ಅಂಚಿನ ಕಾರಣಕ್ಕಿತ್ತಿನ ಕ್ಷೇತ್ರ ಆದ್ಯಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಬ್ರಹ್ಮಕಲಶಬಕ ಜಾತ್ರಾ ಮಹೋತ್ಸವ ಬ್ರಹ್ಮಕಲಶಗೂ ಜಾತ್ರೆಗೆ ದಾಯಕ ಬೋರ್ಡ್ ಬಂಡ
ಆ ಪೊರ್ತುಡು ದೇವರು ಕುಸಿಟಿಪ್ಪು ಇವರಿಗೆ ಪೋಯಿನಪ್ಪಗ ನಮ್ಮ ಮಾತು ದೇವರಡೆ ಕೇಳುವ ನಮ್ಮ ಮಾತ ಪೋದು ದೇವಸ್ಥಾನದ ಬಾಕಿಲ್ಡು ಕುಲ್ಲು ಆತೆ ಕೈ ಮುಗಿದು ಬತ್ತ ಗೋಪುರಡು ಕುಲ್ಲು ಒಂಜಿ ಗಳಿಗೆ ಹಾ ಅವು ದಾಯಕ ಕೆಂಡ ದೇವರಡ ಪ್ರಾರ್ಥನೆ ಮಲ್ತು ಬತ್ತಿಪ್ಪೋಗೆ ಆತ ಅಪ್ಪಗ ದಾನೆಲ್ಲ ಕೊರ್ಪನ ಅಂದು ಕುಲ್ಲುನು ಹ್ಮ್ ಕೊರ್ಜಿನ ಮಲ್ಲೆಜಿ ನನ್ನೂರು ಬರ್ಪೇನು ದೇವಸ್ಥಾನ ಪಿರೈ ಬರ್ಪಿನಿ ಹಾ ಅವನವರ ದೇವಸ್ಥಾನ ಸೀದಾ ಪೋದು ಪಿರೈ ಬರ್ರೆ ಬಲ್ಲಿ ಆತ ಒಂಜಿ ಗಲ್ಲಿಗೆ ಚಕ್ರಾಸನೋಡು ಕುಲ್ಲುಡು ಅಲ್ಪ ಹಾ ದೇವರೇ ನಿನ್ನ ಮಾತ ಇದು ಕೇಳಿದೆ ಕೊರ್ಪ ನಂದು ಕುಲ್ದಿ ನಿಂದು ಕೊರ್ಪೆರಿಂದ ಗ್ಯಾರಂಟಿ ಎತ್ತು ಕೊರಂದ ಕುಲ್ಲಡೋನು ಆತ ಆಯ್ತು ಮಣ್ಣ ನಂದಿನ ಪೋಡು ಹ್ಮ್ ನಂಬಿಕೆಲು ಮಾತ ನಮ್ಮ ಎಂಚ ನಮ್ಮ ವ್ಯವಹಾರ ಐತೆ ಮೈತೆ ನಂಬಿಕೆಲು ಆತ ದೇವರ ಕೊರ್ಪೇರು ಬಂಡ ಅಂಗಡಿಗೆ ಹೋದು ಸಾಮಾನು ಕಾಣತಿಲೆಕ್ಕ ಹತ್ತವು ಆತ ನಮ್ಮ ಜೀವನದ ನಡವಳಿಕೆ ಎಂಚ ಉಂಡ ಹ್ಮ್ ಐತೆ ಮಿತಿ ದೇವರು ನಂಗೆ ದಾನೆಲ್ಲ ಕೊರ್ಪೇರಿನ ಪಂಪುನ ಒಂಜಿ ನಂಬಿಕೆವು ಖಂಡಿತ ಭಯವೇ ಭಕ್ತಿಯ ಮೂಲ ಅನ್ಪಂತೀರು ಹ್ಮ್ ದೇವೇರನ್ ಪಂಪನ ಭಯ ಇತ್ತಂಡ ಹಾ ಭಕ್ತಿ ಗೊತ್ತಿಜ್ಜಂದನೆ ಪುಟ್ಟು ನಮ್ಮ ಮನಸ್ಸು ಉಡಾಲ್ಡು ಪುಟ್ಟು ನಾವು ಹ್ಮ್ ದೇವರ ಇಜ್ಜಿಂದ ಪಂಡ ಬದುಕುನಕಲ್ಲ ಒಂತೆ ಜನ ಉಳ್ಳೇರು ಆತ ಐಟು ಒಂದು 10 ಜನ ಇಪ್ಪುಣು ಹ್ಮ್ ಇದೇ ನಂಬಿಕೆ ಇಜ್ಜ ಇಜ್ಜ ಉಂಡ ಸತ್ಯ ಮಾಡೋಡು ಉಂಡತ್ತ ಮತ್ತೆ ಇತ್ತೇವತ್ತಿರೋರಿ ಅಂಚ ಅರ್ಡಕ್ಕೆ ನೋಡತ್ತ ಅಂದ ಅಂಚ ದೇವೇರನ್ನು ಪಂಪನ ನಂಬಿಕೆ ಏನು ಪಂಡ ನಮ್ಮ ಜೀವನ ಚಕ್ರ ಎಂಚ ಪೋಪುಣ ಆ ಜೀವನ ಚಕ್ರವು ಸರಿಯಾದ ನಮ್ಮ ಬದುಕೊಂದಿಪ್ಪನ ಪ್ರಯತ್ನ ಬರೋಡು ಒಂದು ಆತ ಏರಿನ್ಲ ಏರ್ಲ ಎಡ್ಡೆ ಮಲ್ಪೆರೆ ಆಪುಜಿ ಹ್ಮ್ ಏರಿಗೆ ಏರ್ಲ ಸಹಾಯ ಮಲ್ತು ಬದುಕೆರೆಗೆ ಆಪುಜಿ ಹಾ ನಮ್ಮ ನಂಬುದನ ಸತ್ಯದಾದ ಉಂಡ ಇನ್ನು ಕಂಬಳ ಉರಿತೀನಿ ನಾನು ಎಕಡೆ ಏನೇ ಪಂಡಿನಿ ನಾನು ಕಂಬಳ ಉರಿತೀನಿ ನಮ್ಮ ಪ್ರಯತ್ನ ಬೇತೆ ಹಾ ಯಾನ್ ದಾನ್ನೋ ಕಾರ್ಯಕ್ರಮ ಮಲ್ಪಡೋದು ಪಣ್ಣದು ಹ್ಮ್ ದೇವೇರನ ಮಿತ್ತು ಒಂಜಿ ಪರಕದ ಇದು ಪೋಯ್ಲೆಕ್ಕೆ ಪೋಪುನು ಆತ ಏನೇ ನಾನು ಉಲ್ಲೇಖ ಮಲ್ಪಡ್ದಾಗ ಕೇಂಡ ಹಾ ವೀರೇಂದ್ರ ಹೆಗ್ಡೆರ್ ಒಂದಿನ ಪಂಡೇರು ಓ ಭಾಷಣ ಪಂಡೇರು ಹಾ ದೇವೇರನ ಗುಡಿ ಮಾತ ತಾಮ್ರ ಮುಚ್ಚುನು ಬಂಗಾರದ ಮೂರ್ತಿ ಮಾತ ಆಂಡು ಹಾ ಇನ್ನು ದೈವಲ್ನ ಒಂಜಿ ಗುಡಿ ಮಾತ ಬಂಗಾರದ ಗಡ್ಸಲೆ ಒಳ್ಳಿದ ಜೋಕಾಲಿ ಮಾತ ಆಂಡು ಹ್ಮ್ ಐತ ಅರ್ಥ ದೈವಲ್ ಮಲ್ಲೆ ಆತ ಅಂದತ್ತ ಐ ನಮ್ಮ ಮಲ್ಲೆ ಆತ ನಮ್ಮ ಶ್ರೀಮಂತರ ಆತ ಆತ ನಮ್ಮ ಇನ್ ಮಲ್ದ ಅಂದ್ ಪಂಡೇರು ಹ್ಮ್ ಒಂಜಿ ದೈವಡ ಇಲ್ಲಡ ಪಿದಾರ್ದ ಪೋನಾಗ ದೈವಡ ಪ್ರಾರ್ಥನೆ ಮಲ್ಪೆ ಇಂದು ಎಗ್ಡೇರ್ ಪಡ್ನಿ ಏನತ್ತು ಇಲ್ಲಡದು ಪೋನಾಗ ದೈವಡ ಪ್ರಾರ್ಥನೆ ಮಲ್ತು ಪೋಡಿಗೆ ನಂಗೆ ನಂಬಿಕೆ ಇತ್ತಂಡ ಹಾ ಇಂದ ಯಾನ್ ಕಂಬಳಗೆ ಪೋಂದುಲ್ಲೆ ಮರ್ಯಾದೆ ನಿನ್ನ ಪೋವು ಎನ್ನತ್ತಂದು ಆತ ಇಂದಕ್ಕೆ ಈ ಭಕ್ತಿಗೆ ತಾಧ್ಯಾತ್ಮತೆ ಅಂತ ಪಂಡ್ಪುಣು ಈಯೇ ಯಾನೇ ಇಂದು ಹ್ಮ್ ಒಂಜಿ ದೈವಡ ನಮ್ಮ ಸೀದಾ ದೈವಡ ಬಂಡ ನರಮಣ್ಣ ಪಾತಿರ್ರೆ ಆಪುಂಡು ಆತ ನಾನೇ ನೀನು ನೀನೇ ನಾನು ಒಂದು ಅದಕ್ಕೆ ತಾಧ್ಯಾತ್ಮತೆ ಎಂದು ಕನ್ನಡ ಶಬ್ದ ಅಂಚ ಮರ್ಯಾದೆ ಪುಂಡ ನಿನ್ನ ಪೋ ಒಂದು ದೈವಡ ಪಂಡು ಬರ್ಪಿನಿ ಆತ నేను ఎగ్డేర్ పండుತೀನಿ అన్నడ నీ ప్రశ్నకి ఏంటో జాగ్రత్త ఏర్లాండ ಹ್ಮ್ ఆడని పొద్దుకే నువ్వు కేండండ ಆತ పండ ఆర్ల పండుತೀನಿ ಅಲ್ಲ ಗೊತ್ತದಂತೆ పండుತೀನಿ ಆತ ಐಟ್ ಒಂಜಿ ದಾಯ ಪಂಡಿರ ಪಂಡ ನಂಬಿಕೆ ಇತ್ತು ಅಂಚೆ ಇಪ್ಪೋಡು ಹ್ಮ್ ಒಂಜಿ ದೋಸ್ತಿಗತೆ ಏನು ಪಂಡ ಒಂಜಿ ಗಳಿಗೆ ಮನಸ್ಸು ಮಲ್ಪೆರೆ ದೋಸ್ತಿಗತೆ ಎತ್ತವು ಆತ ಜೀವನ ಪೂರ್ತಿ ಒಂಜಿ ದೋಸ್ತಿಗತೆ ಇಟ್ಟು ಬುಳೆ ಪುಂಡ ಆ ದೋಸ್ತಿಗತೆದ ಒಂಜಿ ಪೊರ್ಲೆ ಬೇತೆ ಹ್ಮ್ ಅಂಚ ಬದುಕುನಂಕ ಬರಡು ನಮ್ಮ ಆಲೋಚನೆ ಮಲ್ಪೋಡು ರೆಡ್ ಬಾಲ್ ಲೋಟ ಬಲೆ ಅಂದೆ ಇತ್ತೆ ಅಡ್ಡಪಲೈ ಹೊಸತ್ತು ಬಂಟಲ್ಲ ಮಲ್ದೊಲಿ ಇದು ಬರ್ತು ಓಹೋ ಐನೇ ಪಂಡೆ ಬಿಡ್ತಾ ಸಾಲಗಳು ಅಡ್ಡಪಲ ದೇಕ್ಲು ಎರಲು ಕರೆಕ್ಕೆ ಬತ್ತಿಬೇಕ ಹೊಸತ್ತು ಅಡ್ಡಪಲ ಐದು ಹೊರತು ಮಲ್ದೊಲಿ ಆತ ಅಣ್ಣ ನಿಗುಲು ಬಿಡ್ಜಾರು ಬಿಟ್ರಾಣಿ ನನ್ನ ಬಿಟ್ರಾಣಿ ಹಾ ಅಣ್ಣ ಬಲ್ಲದ ಬಲ್ಲ ಸಾಲಗಳು ಬಲೆ ಮಾಳದ ಕೊಲ್ಲ ಹರಕಳ ಕಡೆಯಲ್ಲಿ ಗೊತ್ತಾಗಲು ಬಲೆ ಬಲೆ ಕರೆಕ್ಟ್ ಬಲೆ ಹಲೋ ಓಬೋ ಕೋಡಿಡ್ ಬಕ್ಕ ಕೀ ಬಂಚದ ತಿಕ್ಕು ಹೊಂದುಲ್ಲ ಮುಲು ಹಾ ಬೈಕದ ಕೀ ಹ್ಮ್ ಐಟು ಇಲ್ಲದಲ್ಲ ಒಯ್ತ ತಿಗಲ್ದ ಕಟ್ಟದ ಕೀ ಐಟು ಸುಮಾರು ಕೀಕುಲು ಮತ್ತೆ ಇಪ್ಪುವ ಆತ నేను మాత్రం దక్కదు పాటు నొక్కలు ఉల్లేరు ಹ್ಮ್ ముక్కలేని మాత్రం ఏప సుధారణೆ మలుపున్నామా బైక్ద కీయే దక్కదు పోపునాయి ఆయన జన్మోడు ఏ పాండ్ల సుధారణ ఆరే ఉండ ಆಯ కొంచెం మీని మధ్య మలుతున్న బొడిది ఒట్టికి ఇప్పల బుడతల పోవే ಮರತ್ರ ಬೋದು ಇಪ್ಪಾಗ ಅಂದ ಬೊಕೆರ್ಲ ಬಂಡ ತಿಂದು ನಿನ್ನ ಬಿಡಿದಿ ಓ ಅಂದ ಹೆಂಗ್ ಗೊತ್ತೇ ಜನ ಮರ ಪಲೆಡುತ್ತು ಬಲೆ ಬಿಡ್ರಾಣಿ ರೆಡ್ ಬಾಲ್ ಬಿಡ್ರಾಣಿ ಕೋಡಿಡ್ ಬಗ್ಗೆ ಏತ್ ಬೈಕ್ ಕೀತಿಕೊಂಡು ಆತ
ಒಂಜಿರಡ್ಡ ಆ ತಿಗಲ್ದಗಟ್ಟ ಮೊಬೈಲ್ ದಕ್ಕುಜಾರು ಭಾರಿ ಕಮ್ಮಿ ದಕ್ಕುನು ಐಟ ఆయన ಪ್ರಾಣ ನಿಪುಣ ಐಟು ಐನೊಂದು ಗಟ್ಟಿ ಬತ್ತವನು ಬೈಕ್ ತೆಗಿ ಪೋಂಡ ಪೋಡ ಅಂಚಿದ್ ನನೊಂಜಿ ಉಂಟು ಕೆಲ ಜನತ ಸುಮಾರು ಕಂತು ಡ್ಯೂ ಆದಿಪ್ಪುಂಡು EMI ಸೀಜ್ ಮಲ್ಪಂಡ ಇಲ್ಲ ಬಾಕಿ ಇಲ್ಲಿ ಬಿಡ್ತಿ ಮುಲ್ತೆಕೊಂಡು ನೋಡಂದು ಕಂಬಳದ ಕೊಂಡು ನೋಡೈತಿ ಗೊತ್ತೇ ಅಪ್ಪಜಿ ಇಲ್ಲದ ಬಾಕಿ ಬತ್ತನ ಮರ್ಯಾದೆ ಬೋಪಣತ್ತ ಕಂತು ಕಟ್ತಿಜಿ ದಾನೆ ಕತೆ ಒಂದು ಗೊತ್ತಾಪಣತ್ತ ಅಂಚಾತ ಕಂಬಳದ ಅಲ್ಪನ ಜಾತ್ರೆ ಬಿಡ್ದು ಬೋಪಿನ ಅವ್ಳು ಬೈಕ್ ಅನಾಥ ಬೈಕ್ ಇದೆ ಅಂತ ಅಂಚ ದಕ್ಕು ನುಂದತ್ತು ಜವಾಬ್ದಾರಿ ಜಿನ್ ಪಣ್ಪುಣ್ಯಾನ್ ಒಂದು ಗೊತ್ತುದಂತೆ ದಕ್ಕದು ಬೋಪ ಬೇತಿ ವಿಷಯ ಜವಾಬ್ದಾರಿ ಮನುಷ್ಯಗೆ ಏಪ ಇಜ್ಜಿನ್ ಪಂಡ ಆನಿ ಬೈಕ್ ದಕ್ಕಿಲ್ಲ ದಕ್ಕದು ಬೋವು ಏತೋ ಜನ ಜೋಕಲಿನ ಎತ್ತೊಂಬತ್ತು ಯಾನ ಇನ್ನು ಪಂಡ್ರೆ ಓಲೋ ಪಂಡಿತ್ತೆ ಕಂಬಳಡಿ ಆಂಜನೋಕಲ್ಲ ಕೈಟ್ ಜೋಕಲಿನ ಕೊರನ ಪೋಯಿನ್ನೆವು ಹಾಂ ಇಂಬೆ ಗ್ಯಾಸ್ ಲೈಟ್ ಪತ್ತೊಂದು ಲೆಕ್ಕ ಪೋಂದಿಪ್ಪಿ ವರ್ಷ ಬಂಟ್ವಾಳ ಕಂಪ್ಲೀಟ್ ಆದಿತ್ತು ಹಾಂ ಒಂಜಾತ್ ದೂರ ಪನಗ ಈ ಬಾಲಿನ ಮರತ್ರೆ ಬೋಪಣು ಐಕ ಅಮ್ಮನ ಕೈಟ್ ಜೋಕಲಿನ ಕೊರಡು ಪಣ್ಪುಣು ಅವು ಇಲ್ಲಡು ಅಮ್ಮನೊಟ್ಟಿಗೆ ಬಾಲೆ ಪಿದಾಡು ನುಂದು ಪಣ್ಪುಣು ಅಮ್ಮಡ ಜೋಕಲಿ ಮತ್ತೆ ಪೊಣ್ಣು ಜೋಕಲ ಇಟ್ಲ ಬಾರಿ ಪ್ರೀತಿ ಪಪ್ಪನೊಟ್ಟಿಗೆ ಪೋಪ ಎಂದ್ ಜೋಕಲ್ ಪಣ್ಪ ಅವಳು ಅಮ್ಮ ಪಣ್ಪಲ್ ದೇ ಜಾಗ್ರತೆ ಬಾಲೆ ಬೇಕೆ ಎಪ್ಪರ ಸಿಂಗಿ ಅಲ್ತಿ ಬಿದಾಡಿ ಅತಿ ಜಾತ್ರೆಗೆ ಬಚ್ಚಬೇಕು ಬಾಲೆ ಜಿಮೆಗೆ ಹೋಗ್ಲಜ್ಜಿ ನೆನಪೇಜ್ ಅವೇ ಅಪ್ಪನ ಕೈಟ್ ಬಾಲೆ ಕೊರ್ಲಿ ಅವು ತಪ್ಪು ಕೈಟ್ ತತ್ತು ಬೋತೀನಿ ಚರಿತ್ರೆನೇ ಇಜ್ಜಿ ದಾಯ ಪಂಡ ಆಯ್ತ ಬಂಗ ಅನುಭವಿತನಲ್ಲ ಹಾಲು ಖಂಡಿತ ಇಂಬೆ ಇಲ್ಲಡೆ ಕೊಂಡದು ಪಾಡ್ದಿಪ್ಪೆ ಅಮ್ಮೇದಲ್ಲ ಪೊಸ್ಕತ್ತು ನನ್ನ ಪೊಂಜನೋಕ್ಲು ಭಾರಿ ಮಲ್ಲ ಸಂಗತಿ ಇಂದೆ ನೋಡ್ಚಿ ಒರೆ ಆಂಜ ಒಂದು ಪಣ್ಪುಣ ಇಲ್ಲಡೆ ಕಣಂತು ಪಾಡುವೆ ಅಂಡ ಈ ವಿಷಯ ಒಂಚೂರು ಜವಾಬ್ದಾರಿ ಕಮ್ಮಿ ಆತಿ ಆಯ್ತಾ ಅರ್ಥ ಪಟ್ಟಿಂಗ್ ಎಂದತ್ತು ಆಯ್ ಪಂಡ ಒಟ್ಟಾರೆ ಪೋಪಿನತಿ ಬೇಲೆಗೆ ಐಕನಿಗೆ ಪೋಪುನು ಇಲ್ಲಡೆ ತಾನೇ ಲಾವಡ ತಂದು ಪಣ್ಪಿನಿ ಐಕೊಂದು ಎಡ್ಡೆ ವಿಷಯಲು ಮತ್ತೆ ಬೈದ ಇಲ್ಲಡೆ ಬುಡದಿ ಸೀರೆ ಕೆಂಡ ಕೊಂಡದು ಕೊರ್ಪಿ ಜೋಕುಲಿಗೆ ಅಂಗಿ ಉಂಟು ಬೊಂಡು ಕೊಂಡದು ಕೊರ್ಪಿ ಮೇನ ಪರಿದಿನ ಅಂಗಿ ಪಡೊಂದಿಪ್ಪಿ ದಾಯಿ ಎನ್ನ ಜೋಕುಲು ಎನ್ನ ಬುಡದಿಂದ ಪಡೊಂದಿಪ್ಪೇತ ಆ ಪರಿದಿನ ಅಂಗಿ ಪಾಡೊಂದು ಏರೆಲ್ಲ ಗೊತ್ತದ ಅಂತಲೆಕ್ಕ ನಡಪುಣ ಆಯ್ ನಿಜವಾಯಿನ ಅಮ್ಮೆ ಖಂಡಿತ ಅಮ್ಮೆ ಪುಸ್ಕತ್ ಪರಿದಿನ ಚಪ್ಪಲ್ ಪಾಡ್ದ ಸ್ಲಿಪ್ಪರ್ ಉಂಡತಿ ಅಡಿ ಹೊಟ್ಟೆ ಅಡಿಪುಂಡು ಐನು ಪಾಡೊಂದಿಪ್ಪಿ ಒಂಜಿ ಬಾಲೆ ಹೀಲ್ ಚಪ್ಪಲ್ ಕೆಂಡ ಕಣದ್ ಕೊರ್ಪಿ ದಾ ಇನ್ನಿಂದ ಕಾಲಗ ಬೋಡು ಎನ್ನ ಬಾಲೆ ಎಲ್ಲೇ ಆಯ್ರ ಬಲ್ಲಿಂದ ಕಣದ್ ಕೊರ್ಪಿನಿ ಖಂಡಿತ ಈ ಪರಿದಿನ ಚಪ್ಪನ ಆ ಬಾಲೆ ತೂತುಜಿ ಆಯ್ ಅಮ್ಮೆ ಖಾಲಿ ವರ್ಮ ತಿಂಗಳು ಬಾಲಿನ ಪತ್ತೊಂದು ಪೆದ್ದ ಪಂಡಿಗುಳ್ಳೆ ಅಪ್ಪೆ ಮಾ ದಾನಿ ಅತ್ತ ಅಮ್ಮ ನಾ ಪಿರವ್ರಲ್ಲ ಆಯ್ತು ಶಕ್ತಿ ಉಂಡು ಅಮ್ಮೆಲ್ಲ ಆ ಕುಟುಂಬಕ್ಕೋಸ್ಕರ ದಾನೆಲ್ಲ ಮಲ್ತೆ ಅಂತ ಪಂಡ್ಪಂಡು ನಮ್ಮ ಎನ್ನೋ ನೋಡು ಈಕುಲ್ ನಲ್ಲ ಬುಡುಪುಜಾರ ಈತ ಕತೆ ಪಂಡೆ ನಾನು ಒಂಜಿ ರುಗತ್ತ ಕೊಂಟು ಬಲ್ಲ ಗಿಚ್ಚದನಿಗೆ ಕಟ್ತಾಂಡ ಹಾ ಬಲೆ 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 ಇತ್ತ ಬಿಡ್ರಣೆ ಪಲಾಡುತ್ತು ಬಲೆ ಅಣ್ಣ ಬಲ್ಲದ ಸಾಲದ ಬೇರೆಕ್ಕೆ ಬಲ್ಲುದಲ್ಲಿ ಅಣ್ಣ ಬಲ್ಲುದಲ್ಲಿ ಸಾಲದ ಕುಲಣ್ಣ ತಯಾರಾವಡ್ ನಿಕಲ ಅಡ್ಡ ಪಲದ ಈ ಸಾಲದ ಬೇರೆಕ್ಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೇರೆಕ್ಕೆ ಬಲ್ಲುದಲ್ಲಿ ಸಾಲದ ಕುಲ ತಯಾರಾವಡು ಬೊಮ್ಮರ ಬೆಟ್ಟು ಯುವ ಬಾಂಧ ಬೇರೆಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೈಶೆಟ್ರನ್ನ ರಡ ನಂಬರ್ದಲ್ಲಗಲ ಬೆಳವಾಯಿ ಓಮನಟ್ಟು ಶಿವರಾಮ ಹೆಗ್ಡೆರಗಲ ಸುರತ್ಕಲ್ ಕಂಡಿಗೆ ದೇವಕ್ಕಿ ಈಶ್ವರ ಪೂಜಾರಗಲ ಬಲ್ಲದ ಮಲ್ಲ ಒಂಜಿ ಸಾಲು ಪುನಃ ಐತ ಬೆರಿಕ ಬಲ್ಲದ ಎಲ್ಲಿ ಎರಡು ಸಾಲು ಬಲ್ಲದ ಎಲ್ಲಿ ಸಾಲದ ಕುಲ್ ತಯಾರಾವಡು ಐತ ಬೆರಿಕ ನಾವರ್ದ ಮಲ್ಲ ಇರ್ಲನ ಸೆಮಿಫೈನಲ್ ಸಾಲದ ಕುಲ್ ತಯಾರಾವಡು ಐತ ಬೆರಿಕ ನಾವರ್ದ ಇಲ್ಲಿಯ ಐತ ಬೆರಿಕ ಪನ್ಪ ಐತ ಬೆರಿಕ ಕೂಡ ಬಲ್ಲದ ಮಲ್ಲ ಸಾಲವೇ ನಾಡದ ಮಲ್ಲ ಸಾಲದ ಬೆರಿಕ ಬಲ್ಲದ ಮಲ್ಲ ವಿಭಾಗದ ಸಾಲ್ ಹಲೋ ಓ ಏರುಳ್ಳೇರ್ ಫ್ಲಾಗ್ ಇಡೆ ಸಿದ್ದಕಟ್ಟ ಕರ್ಪ ಜನಾರ್ದನ್ ನಾಯ್ಕರ್ ಜನಾರ್ದನ್ ನಾಯ್ಕರ ಒಂದೇ ಜಲ್ದಿ ಅವ್ರು ಹಲೋ ಓ ಈತ ಬರ್ತು ಇದು ಕತೆ ಮಾತ ಬಾತೇರಿ ಅತ್ತ ಅಂದು ಇಂದು ದಾದ ಸೂಂಟ ತೂಗೋರ್ಪಿ ನಂದು
ಸುಂಟನಕ್ಕೆ ತೂವರೆಪಿನ ಬೇತೆವು ಪೊತ್ತುನ ಪೋಜಿ ನಂಜಿ ಪೋಡು ಅಂಡ ಅಡಿಗೆ ಮಲ್ಪಡತಿ ನಮ್ಮ ದಿಕ್ಕೆಲ್ಲ ಸುಮ್ಮಲ್ ಪಡತಿ ಸಂದರ್ಭ ಬೊಕ ಇದು ಬರ್ತಾರೆ ಸಂದರ್ಭ ಇಪ್ಪಣೆವು ಇರುವತ್ತವು ಸಂಕಪಣ್ಣನ ತೂಲೆ ಅಣ್ಣ ಅಲ್ಪ ಜೋಕುಲು ಫ್ಲಾಶ್ ಪಾಡೊಂದಿಲ್ಲ ಅರ್ನಿಕಲು ಓ ಅಲ್ಪ ವಾ ಫ್ಲಾಶ್ ಇತ್ತೆ ಅವು ರಾತ್ರಿ ಮತ್ತ ಲೈಟ್ ಡಿಮ್ ವಾ ಎರುವೆ ಫ್ಲಾಶಿಗೆ ಒಂಜಿ ಪೋಡಿನು ನಮ್ಮ ಪೊಕ್ಕಡೆ ಬೊಬ್ಬೆ ಪಾಡುವತ್ತ ಒಂಜಿ ಫ್ಲಾಶಿಗೆ ಎರು ಪೋಡಿನು ಅವಳ ಈತೆ ಬರ್ತಿಪ್ಪನಾಗ ಕತ್ತಲಿಡು ಎರ್ಲು ಬಿಡ್ಪಣೆ ಫ್ಲಾಶಿಗೆ ಪೋಡಿನು ಎರು ಒಂಜಿ ಮೊಬೈಲ್ ಫ್ಲಾಶ್ ಒಂಜಿ ಎರುಕು ಕಾರಣ ಪಡೋಲಿ ಅತ್ತಿ ಅಣ್ಣ ಫ್ಲಾಶ್ ಪಾಡ್ನೋಕ್ಲು ಪಾಡ್ಬಿಡ್ಚಿ ದಯಬಂಡ ನಮ್ಮಡ್ದ ತೊಂದರೆ ಆಪಿನ ಬಿಡ್ಚಿ ನರಮಣೆ ನೂಕುದು ಪಾಡ್ದು ಎಕಡೆ ಒಂಜಿ ಮೂಲೊಂಜಿ 2-3 ಜನ ಅಡಿಕೆ ಬುಡ್ದಿತ್ತೇರು ನನ್ನ ಫ್ಲಾಶ್ ಲೆಕ್ಕ ಮಲ್ಪುಂಡ ಏರು ಒಂದು ಪೊಕ್ಕಡೆ ಮನ್ಪಿನಿ ಅಣ್ಣ ಮೊಬೈಲು ಫ್ಲಾಶ್ ಈ ಕಂಬಳ ತೂಯರೆ ಬತ್ತನಕ್ಲು ಪಾಪ ನೆಕ್ಕಲು ನೇಲೊಂದು ಕಂಬಳ ತೂಪ ಒಂಜಿ ಮೋಕೆಡು ಫ್ಲಾಶ್ ಬಂಡು ಐಕು ಗಲಾಟೆ ನಮ್ಮ ಏರೋ ಫ್ಲಾಶ್ ಬಂದು ಅಲ್ಪಳಿ ಎಂಜಿನ ಫ್ಲಾಶ್ ಒಂದು 100 ವೋಲ್ಟದ ಒಂದು ಅವರ್ ನೈಟ್ 22ನೇ ವರ್ಷದ ಈ ಒಂದು ಕಂಬಳಕೂಟಗೂ ಬಿಜೆಪಿದ ಕಿನ್ನಿಗೋಳಿ ಮಹಾಶಕ್ತಿ ಕೇಂದ್ರದ ಇಂಚಿನ ನರಮಣಿನ ಕ್ಯಾರ್ ಮಲ್ಪಜಿಗೆ ಇರುವಾಗ ಫ್ಲಾಶ್ ಯತೀಶ್ ಆಚಾರ್ಯ ಬೈದ್ರ ಅರೆಗೆ ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ ಉಂತಲೆ ನಡಪವರಜ್ಜಿ ಉಂತಲೆ ಹಲೋ ಓಬೋ ಒಂದು ಎರು ಲಾಗಿನ್ ಫ್ಲಾಶ್ ಮಾಡ್ದ ಚತ್ತಪ್ಪ ఒక గట్టి పత్తంది అకలు నే రడ్డు బరిటి తూలేಗೆ ಜನಕಲೇನು ಮುಕುಲ್ ಫ್ಲಾಶ್ ಪಾಡ್ ನೊತ್ತು ಹೊರ ಆ ಕಟ್ಟದ ಕೈ ಇಂತ ದೀದು ಕುಲ್ದೇ ರತ್ತೆ ಮುಲು ಮುಕುಲ್ ಕೈ ಬುಡ್ ಪಾಡ್ನು ಸುಮಾರು ಬರ್ತದಾಗುಣು ಹಾ ಅಕಲ್ನ ಬಗ್ಗೆ ಏನೋ ಒಂದು ಗೌರವ ಇಪ್ಪಡಣ್ಣ ಈತ ಜನ ಪ್ರೇಕ್ಷಕರು ಮತ್ತೆ ಉಳ್ಳಿರತ್ತೆ ಮೂಲು ಅಕಲ್ ನಮ್ಮ ದೇವರನ್ನ ಅಕಲು ಹಾ ನಿಖಲ್ನ ಎರು ಪಾರ್ನ ತುಯರ ಉಂತಿನ ಅಕಲು ಮೂಲ ಬೇತೆ ಕತೆ ಕತ್ತು ಐನೊಂಜಿ ಪಾರ್ನ ಪೊರ್ಲು ತುಯರ ಉಂತೇರತಿ ಜನ ಗೊರ ಬುಡ್ಲೆ ಅಣ್ಣ ರಡ್ಡ ಪಾಲ್ದಕಲ ಗಂಟಗೆ ಬಂದಾಗ ಒಂದು ಏರ್ಲಿಂಗ್ ಗಟ್ಟಿ ಮಲ್ತ ನೋಡು ಪ್ರತಿ ಸರ್ತಿ ದುಂಬು ಬಿರಾನೆ ಪೋಂಜಿ ಪುನತ್ ಏರ್ಲನ್ ಉಂತವರ ಪನ್ನಡ ಉಂತಾಲೆ ದೇವೇರು ಮುನಿಜಿರ್ನ ಆತೆ ಪೋಯರು ಜನಕುಲು ಮುನಿಯರ್ನ ಪೋಯರಮ್ಮ ಜನಕುಲ್ಡ ಒಂಜಿ ಮುನಿಯನ ಒಂಜಿ ಬೀಸ ಬೈಕಡ್ ಪೋಂದಿಪ್ಪೇತ ಆಗ ಒಂಜಿ 10 ಜನ ಪನ್ನಡು ಮೇ ಒಡೆಗೆ ಕುಂಟುಕಂಡ ಬೋಪಿನಂದು ಪೋಲೆ ಬೈಕಡ್ ಪೋಲೆ ಬೈಕ್ ನಿಕಲ್ ಅಪ್ಪೆ ಮೇಲೆ ಎತ್ತು ಕೊಡ್ತಾರೆ ಅದೋಟು ಪೋಲೆ ಕೆಲವು ಜನ ಇನ್ನು ಮಲ್ತೊಂದು ಓ ಜಿಗ್ಜಾಗ್ ಮಲ್ತೊಂದು ಪೋಯ್ಲೆಗಪ್ಪ ಪೆಟ್ಟು ಮಿಂತು ಕೂಡ ಐಕೆ ಪ್ರಾಣೇಶ್ ಪಣ್ತೀನಿ ಜೋಕ್ಲಿಗೆ ಎಜುಕೇಶನ್ ಕೊರ್ಲೆ ಬೈಕ್ ಒಂಜಿ ಕೊರಡು ಸದ್ಯದ ಮಟ್ಟಿಗೆ ಅಂತ ಐಟು ಸುಮಾರು ಕತೆ ಉಂಡು ಇತ್ತೆ ಬಂದ್ರೆ ಹಿಂಗೆ ಬುರ್ಸೊತ್ತಿಜಿ ಕತೆ ಗೊತ್ತುಂಡು ಹೆಂಗೆ ఆయన ಸುಮಾರು ಕತೆ ಉಂಡು ಅಂಡ ಎಡ್ಡೆ ವಿಚಾರ ಬದುಕಿಗೋಸ್ಕರ ಕೊಡ್ತಿನ ಸಂಗತಿ ಇಲ್ಲ ಇನಿ ಕಾಮಿಡಿ ಇಪ್ಪು ಬೊಕ್ಕೊಂಜಿ ಕೊಡೊಂಜಿ ಮಾತ ಇಪ್ಪು ನೇಟು ಮಾತ ಬದುಕದ ಸಂದೇಶಲು ಇಲ್ಲ ನೇನು ಎಣ್ಣಿಂದ ಎಡ್ಡೆ ಯಾರೋ ಒಂಜಿ ಅಮ್ಮೆ ಪಂಡೆಗೆ ನಮಗ ಸಾದಿನ ಮತ ಗಲೀಜ್ ಮಲ್ಪೆರೆ ಬಲ್ಲಿ ಇಂದು ಎನ್ನ ಪುದರ್ ಹಾಳಾಪುಡು ಐಕ್ ಒಂದಿನ ಮೇ ಅಮ್ಮನ ಪುದರ ಹಾಳಾವುಡತ್ತ ಸಾದಿರೆ ಗಲೀಜ್ ಮಲ್ತೆಗೆ ಅಂಚ ಜನಕುಲು ಪರ ಪಂಡೇರಿಗೆ ಇರ್ ನಮಗೆ ಇಂಚೆ ಇಂಚೆ ಮಲ್ತೀನಿ ಅಮ್ಮೇಲ ಕೆಪ್ಪರ ಸಿಂಗಿ ಹೇಗೊಂಜಿ ಖುಷಿಯಾನಿ ಎನ್ನ ಪುದರ್ ಪಂಡೇರತ್ತ ಸುಮಾರು ಜನ ಅಂತ ಅವ ಮಗ ಎಡ್ಡೆ ಎನ್ನ ಪುದರ್ ಮಾತ ಬತ್ತನು ಎಡ್ಡೆ ಬೇಲೆ ಮಲ್ತ ಅಂತ ಇಂಚಿತನ ಮೂರ್ಖ ಸಂಗತಿ ಇಲ್ಲ ನಮ್ಮ ಒಟ್ಟು ಉಲ್ಲ ಐನ್ ತಿದ್ದುದು ಪನೋಡತ್ತ ಇದೇನ ಬಿಡ್ಪೇರ നല്ല കടിപിടിച്ച അമ്മ സറോഞ്ചി മലപ്പുറം പൊടിച്ചി ಓಲು ಓಲು ಪೊರ್ತಾತಂಡು ಎಲ್ಲೇ ಮುಗ್ಗಿನ ಕಂಬಳ ಇನ್ನೇ ಮುಗ್ಗಿನೋ ತೈಟಿ ಖುಷಿ ಪಡಕ ನಮ್ಮ ಗಂತಗ ಬಂದಾಗ ಒಂತ ಗಟ್ಟಿ ಮಲ್ತೋ ನೋಡತ್ತೆ ರಡ್ಡು ಪಾಲ್ದಕಲ್ಲ ಪ್ರತಿ ಸರ್ತಿ ದುಂಬ ದುಂಬೆ 11 ಪಂಡ ಆಪಣ
ಈತ ಮಾತ ನಮ್ಮ ಮೈಕಡೆ ಪಾತಿರ್ವತಿ ಒಂಜಿ 5% ಅಂಡ್ ಹಾಕ್ಲಿಕ್ಕೆ ಎಂದಿರ ನೀನು ಇಜ್ಜತ್ತ ಅವು ಲೋಕನೇ ಬೇತೆ ಬೊಕ್ಕ ನನಂಜಿ ಉಂಡು ಒಂಜೇ ದಿನ ಅಂಡ ಅಂಚ ರಡ್ಡು ದಿನ ಅಂಡ ಇಂಚ ಡೀಸೆಲ್ ರೇಟ್ ಕಮ್ಮಿ ಆತನ ಬಾರಿ ಬೇಗ ಲೈಟ್ ಪಾಡಿರ ಅತ್ತೆ ರಡ್ಡನೇ ದಿನ ಬೇಗ ಲೈಟ್ ಪಾಡುವೀರ್ ದುಮ್ಮನಾನಿ ಒಂಚೂರು ತಡ ಹಾಪುಂಡು ರಡ್ಡನೇ ದಿನ ಲೈಟ್ ಆದ ಬೇಗ ಪಾಡೋಡು ಲೈಟ್ ಪಾಡ್ದಾಂಡ್ ಪಾಡ್ದಾಂಡು ಬೊಕ್ಕ ಏರೇ ತಾಳ್ಮೆ ಉಪ್ಪುಂಡು ಏತ ಕಾಪುನು ಮೂಲರಿ ಮೋಂಟೆ ಒಳ್ಳೆ ತಿಳಿತೊಂದು ಹೇಗೆ ಬಣ್ಣ ಆತ ನಾವು ಲೈಟ್ ಪಾಡ್ನಿಂದ ಲೈಟ್ ಪಾಡ್ದೆ ಒಂಚೂರು ತರಿಂದ ಮನುಷ್ಯ ಪಾತ್ರ ನಂಚೆ ಉಳ್ಳೆ ಹಲೋ ಕುಸಲ್ ಮತ ಬೊಕ್ಕ ಐತೆ ಮೊಗಲ್ನ ಕದ್ದಾದ ಬುಡ್ರೆ ಮಂಡ ಆನ ಮಿಡಿದ ಮುಡ್ರೆ ಓಡೆ ಬಿಡ್ರೆ ಅಣ್ಣ ಒಂದು ಒಂತ ಗಟ್ಟಿ ಮಲ್ತ ನಡುತ್ತೆ ಗಂತಕ್ಕೆ ಬಂದ ನಿಕಲು ಪ್ರತಿ ಸಾರ್ತಿ ಇಂಚನಂಡ ಎರು ಬಿಡ್ರೆ ಜಾ ಅವು ಬಿಡ್ಪುನ ಕ್ರಮಟ್ಟು ಬರ್ಪಿನ ಹಾಕಲು ಅಣ್ಣ ಕೋಟೆ ಕರ್ತಕಲು ಗಂತಕ್ಕೆ ಬಂದಾಗ ಒಂದು ಎಲ್ಲ ಗಟ್ಟಿ ಮಲ್ತ ನೋಡು ಒಂದು ಪ್ರತಿ ಸಾರ್ತಿ ಇಂಚನೆ ದುಮ್ಮ ಬಿರ ಬಂದು ಪುನತ್ ಚೆನ್ನೈ ಕರಿತಕಲು ಎಲ್ಲ ಉಂತಾದ್ರು ಕೋಟೆ ಕರಿತಕಲು ಇಂಜನೆ ಮಲ್ತಾನೆ ಏಪ ಏರು ಬಿಡ್ಬಿ ಅಣ್ಣ ಕೋಟೆ ಕರ್ತಕಲು ಗಂತಕ್ಕೆ ಬಂದಾಗ ಒಂದು ಎಲ್ಲ ಗಟ್ಟಿ ಮಲ್ತೊಲ್ಲೆ ಬಲೆ ಲೆಪ್ಪಲೆ ಬಲೆ ಮೆಲ ಲೆಪ್ಪಲೆ ಅಣ್ಣ ನಿಕಲು ಉಂತಲ್ಲಣ್ಣ ನಿಕಲು ನಡಪೋಡ್ಸು ನಿಕಲು ಉಂತಲೆ ನಿಮ್ಮಕಲು ಉಂತದ್ರು ಅಡಿಗೆ ಕಂತ ನಿಕಲು ಉಂತಾವಡು ಮೆಲ ಲೆತ್ತೊಲ್ಲೆ ಅಂದ కొంచెం బుడుపున బొరుతుడు ఈనమని ఎరు అడిమేల అండ బుడ్రే ఆపుండా ಇಡೀ ಒಂಜಿ ಕೋಟೆಡ ಬೊಕ್ಕ ಇನ್ನಿಮುಟ್ಟ ಖುಷಿ ಅಂದಾದ ಪಂಡ ಆ ಐಸ್ ಕ್ಯಾಂಡಿದಾರ್ನ ಮಣಿ ಕೋಟೆಡ ಬೊಕ್ಕ ಆಡ ಆಡದೈತ ಉಲಾಯ್ದ ಅಂದು ಕಟ್ಟಿದಿನೇ ಜೊತೆ ಅವು ಕಟ್ಟಿನ ಶಬ್ದನೇ ಬರ್ಬುಜಿ ಅವು ಕೋಟೆಡ ಬೊಕ್ಕ ಸಂಕ್ರಾಂತಿ ಬಳಸಲಿಕ್ಕೆ ಆಡ ಒಂದೇ ಉಳ್ಳೇರಾರು ಸುಮಾರು ಜನ ಮುರಾಡ್ಲ ಒಂದ್ ಜನ ಬಣ್ಣಿ ಕಂಬಳ ತಡಾಪಿನಿಗೆ ದಾಯಗಿನ ಬಂಡ ಸಂತೆ ದಕ್ಕಲ್ನ ಬೇರಗು ತಡಾಪಿನಿಗೆ ಈತ ಮೂರ್ಕೆರೆ ಇತ್ತೆಲ್ಲ ಈ ಲೋಕಡು ಉಳ್ಳಿರತಿ ವಾ ಸಂತೆದ ಬೇರೆಗೂ ವಾ ಕಂಬಳ ತಡಾತನು ಹೊರ ಪನಡು ಸಂತೆದಕ್ಕಲ್ನ ಬೇರೆ ಬೇತೇನೆ ಅಕಲೆಗೋಸ್ಕರ ಕಂಬಳನ ಕಂಬಳ ಆಪುಡು ಮಣ್ಣಕ್ಕೆ ಸಂತೆ ದೀತಿನ ಅಕಲು ಪಂಡ ಮೂರ್ಖತನ ಏಪ ಮುಟ್ಟ ಉಂಡ ಆನಿ ಮುಟ್ಟ ಹೊಸ ಬಳಿ మీద ಏಪುಟ್ಟುವೆ ಸಂತೆ ದಕ್ಕಲು ಕಂಬಳ ಬಗ್ಗೆ ಬಾಕಿಲು ಬಡ್ದು ಹೋತ ನಡುಂಡು ಅಂದ ಐನ್ ಮುಕ್ಕಲು ಇರ್ಲಕ್ಕೆ ಏನ್ವರ ಒಟ್ಟು ಕುಲ್ಲೊಂದು ದಾಲ ವಿಷಯ ಇಜ್ಜನ್ನಾಯಿ ಒಲೋ ಕುಲ್ಲೊಂದು ಪಾತಿರ್ನು ಅವು ಕಂಬಳ ತಡಾಪಿನ ದಾಯ ಗೊತ್ತುಂಡ ಮುಕ್ಕಲೆ ಕಲೆಕ್ಷನ್ ಆವಡತ್ತೆ ಬೇರೆ ಕುರ್ಲ ಇರುತ್ತೆ ಬೇರೆ ಕಂಬಳ ಕಲೆಕ್ಷನ್ ಅಂಡ ಏತಾವು ನಾಳೆ ಗುತ್ತು ಕುವೆತ್ತ ಮೇಲೆ ಸಂತೋಷ್ ಕುಮಾರ್ ರೈ ಬೋಳಿ ಅರ್ಧೆಲ್ಲೋ ಕೋಟಿ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2 ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಕೊಡಂಜಿ ಸೆಮಿಫೈನಲ್ ದ ಸಾಲೆ ಚೆನ್ನೈ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದಲ್ಲೂ 22ನೇ ವರ್ಷದ ಮೂಡಬಿದ್ರದ ಕಡಲಕೆರೆ ನಿಸರ್ಗಧಾಮದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟ್ಟಡೆ ಭಾಗವಹಿಸನ ಅಡ್ಡಬಳ ವಿಭಾಗದ ಆಜಿ ಜತೆಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲಿ ಗಿಡನಾರೆ ಬೈಂದೂರು ಮಹೇಶ್ ಪೂಜಾರ್ 12.22 12.31 ಅರ್ಧ ಗಂಟೆ ಬೇಕಂದ್ರೆ ಡೀಸೆಲ್ ಐತಿ ಪೋಪುಣಿಯ ಗಟ್ಟಿ ಪತ್ತೊಲ್ಲೆ ಬಲೆ ಬಲೆ ಇಂಚಿ ಪತ್ತಮಲೆ ಮಾಳ
ಆನಂದನಳ್ಳಿಯ ಶೇಖರ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್. ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಎರಡನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಅಣ್ಣ ನೆತ ಬರೀತ ಬಲದಲ್ಲಿ ಸಾಲದಗಳು ಬಲೆ ಕರೆಕ್ಟ್ ಬಲೆ ಬತ್ತರ ಕರೆಕ್ಟ್. ಬೊಮ್ಮರ ಬಿಟ್ಟು ಯೋಬ ಅಂದ ಬೆರಲ ಬೆಳವಾಯಿ ಪರಡಿ ಪುತ್ತಿಗೆ ಗೊತ್ತಾಗಲ್ ಬಲೆ. ಹಲೋ ಓ ಮಾಡದಕ್ಕಲ್ಲ ಹರೇಕಳ ಕೈಡಿಯಲ್ಲಿ ಗೊತ್ತಾಗಲ್ಲ ಒಳ್ಳೆರತಿ ಕರೆಕ್ಟ್ ಬತ್ತಿರತ್ತ ನೇರಿದ ಬುಕ್ಕದ ಸಾಲ ಇರ ನೆತ ಬರೀಕ ಬಲದಲ್ಲಿ ಸಾಲದಕ್ಕಲ್ಲ ಅಣ್ಣ ಬಲೆ ಬೊಮ್ಮರ ಬಿಟ್ಟು ಯೋಬ ಅಂದ ಬೇರೆ ಬೆಳವಾಯಿ ಪರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ನೆತ್ತ ಬರೀಕ್ ನಿಗ್ಲಿಕ್ಕೆ ಸಾಲ ಕೂಡ್ಲೆ ಬಲೆ ಆಯ್ತು ಬರೀಕ್ ಬೆಳವಾಯಿ ಉಮನೋಟದಕ್ಕಲ್ಲ ಸುರತ್ಕಲ್ ಕಂಡಿಗೆ ತಗಲು ಆಯ್ತು ಬರೀಕ್ ನಾವರ್ದ ಮನ ಸಾಲದಕ್ಕಲು ಬಲ್ಲದಲ್ಲಿ ಸಾಲದ ಬರೀಕ ನಾವರ್ದ ಮಲ್ಲ ಸಾಲ ಅಣ್ಣ ನಾವರ್ದ ಮಲ್ಲ ಸಾಲದ ಕೊಲ್ತಾ ಇರೋದು ಬರಡು ತೊಡರ್ ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ ನೆರಳ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೆರಳು ಬಲ್ಲದಲ್ಲಿ ಎರಡು ಸಾಲದ ಬರೀಕ ನಿಕೊಲ್ತಾ ಇರೋದು ಬರಡು. ನಾರಾವಿದಕ್ಕಲ್ಲ ಬೋಳಾರದಕ್ಕಲ್ಲ ಫೈನಲ್ ಕರೆದಿ ಪೇರು ಬರಡನ್ನ ಹಲೋ ಓ ಓ ಮಗಳು ರಡ್ಡು ಪಾಲ್ ತಗೊಳಕ್ಕೆ ಎತ್ತು ಬರ್ತರು ಬಿಡೋಲ್ಲ ನಿನ್ನ ಕೇಂದ್ರ ಎತ್ತು ಅಣ್ಣ ರಟ್ಟಪಾಲ್ದಾಗಲ್ಲ ಸಾಕಾರ ಕೊಡೋಣ ಮಾಳದಕ್ಕಲು ಚೆನ್ನಾಗಿ ಕರೆಕ್ಟ್ ಹರೇಕಳ ಕೈಡಿಯಲ್ಲಿ ಗುತ್ತದಕ್ಕಲು ಕೋಟಿ ಕರೆಕ್ಟ್. ಹಲೋ ಓ ಓ ಭಾರಿ ಆತು ವರ್ಷದ ಪಿರೌಡು ನಮ್ಮ ಕೊಳತಮ್ಮ ಜಲ್ ಕಂಬಳಡು ಬಲ್ಲದ ಮಲ್ಲೇ ಇರಲಿಲ್ಲ ಎತ್ತು ಮಾತೊಂಜಿ ವಿಚಾರ ಮಾತ ಪಾತಿರದು ಕಂಬಳ ಬೇಗ ಮುಗಿಯೋಡು ಪಣಪನಕ್ಕೆ ಮಾತಿರಲಿ ಎತ್ತೊಂಜಿ ಪಾತಿರಂಡು ರಡ್ ಮೂಜಿ ಮೂಜಿ ಮಿನಿಟ್ ಬಲ್ಲದ ಇರಲಿಲ್ಲ ಬಿಡ್ತೇರಿ ಅದೇ ಕಂಬಳ ಸುಧಾರಣೆ ಅವಡು ಬೇಗ ಆವಡು ಒಂದು ಮನಸ್ಸು ಮಲ್ತಂಡ ನಿಮ್ಮಲ್ಲ ಸಂಗತಿ ಹತ್ತು ಅವಂತ ಇರ್ಲೇನ್ ಬುಡುಕ ಇರ್ಲು ಪಾರಾಡು ನಮ್ಮ ದಾಯಿ ನರಮಣಿ ದಾಯಿ ಆ ವಿಚಾರ ಬೋಡು ಅದೇ ಇರ್ಲು ಪಾರಾಡು ನಮ್ಮ ಏತು ದ್ವೇಷ ಮಲ್ತ ಇರ್ಲೆಗೆ ದ್ವೇಷ ಹೆಜ್ಜಿ ಇರ್ಲು ಪಾರುವನೆ ಅಂದ್ ಒಂದು ಎರನ್ನು ಹಾಕೊಡ್ಬಿಟ್ಟು ನಾನು ಎರನ್ನು ತಯಾರು ಮಾಡ್ಬಿಡತ್ತ ಅವನ್ ಮನುಷ್ಯನ ದ್ವೇಷ ಬೇತೆ ಇರ್ಲೆಗೆ ಆ ದ್ವೇಷ ಲಜ್ಜಿ ದಾಲಜಿ ಇರ್ಲು ಪಾರುವ ಅಂಡ ಇರು ತಾಂಕುನ ಕ್ರಮ ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಇಪ್ಪುಡಾಯ್ತು ಏತಲ ಕುಡ್ದಿನ್ ಪುಡ್ ಮಂದು ಕುಡುಕೊರ್ಪಿನತ್ತು ಅವನ್ ಎರುಕು ಏತು ಜೀರ್ಣ ಆಪುಂಡು ಆತ ಕುಡುಕೊರಡು ಆ ಎರುತ್ತ ಪ್ರಾಯತ್ತು ಓಡು ಆ ಎರುಕು ಏತು ವ್ಯಾಯಾಮ ಮಲ್ಪಡು ಇನ್ನು ಗೊತ್ತಾವಡ್ಡಂಕ್ నేను మాత ఆలోచన మల్తనే ఇరు ఆరోగ్యపూర్ణది ಒಂಜಿ ಬಾಲೆ ತಿನ್ಪುಂಡು ಮಡ ಏತಲ ಕೊರ್ಪಿನತ್ತದೆ ಆ ಬಾಲೆಗೆ ಏತು ಕೊರಲಿ ಆತನ ಕೊರ್ಪನ ಆಲೋಚನೆ ಮಲ್ಪಡ ಎನ್ನಿ ಒಂಜಿ ಅಪ್ಪೆ ಆ ಎರುಕು ಏತು ಕುಡುಬಾಡುಲಿ ಆ ಎರುಕು ಏತು ಜೀರ್ಣಾವು ನನ್ನೊಂಜಿ ಆ ಜೀರ್ಣ ಮಲ್ಪಿನ ವ್ಯವಸ್ಥೆ ದಾದ ಉಂಡ ಎರು ನಡಪವಡು ಸ್ವಿಮ್ಮಿಂಗ್ ಪೂಲ್ ಇತ್ತನ ಮೀಂದವಡು ಈಗ ಮಾತ ನಂಗೆ ಮಲ್ಪಿರ ಇತ್ತಿನ ಎರುಕು ಏತು ಕುಡುಕೊಡು ಅಂಚ ಆಲೋಚನೆ ಮಲ್ಪಡು ಆ ಎರು ಕೂಟೋಡು ಪಾರೋಡು ಅತ್ತ ಅನ್ನಂದ ಅಂಚ ಆಲೋಚನೆ ಮಲ್ಪಗ ಅಂದ್ ಎನ್ನೊಂದು ಅಭಿಪ್ರಾಯ ಒಂದು ಅದೇ ಅಪ್ಪಣ ಪೊಪ್ಪಣ ಬೇತಿ ವಿಷಯ ಅವನ್ ಆ ರೀತಿ ಆಲೋಚನೆ ಪೋಯಿ ಅಭಿಪ್ರಾಯ ಒಂಜಿ ಪನ್ಪಿನಿ ಆತೆ ಆತೆ ಬಿತ್ತುನ ಬಿತ್ತು ಮಾತ ಕೊಡಿಪುಣ ಒಂದತ್ತು ಅವನ್ ಕೋಡಿ ತಿನ್ನ ಬುಲೆ ಬತ್ತಂಡೆ ಎಡ್ಡೆ ಅಂದ್ ಎನ್ನು ಅವನ್ ಕೆಲವು ಪೊಟ್ಟು ಬಿತ್ತಲ್ಲ ಇಪ್ಪರೆ ಯಾರು ಅದೇ ಹಾಗೆ ದಾಳ ಮಲ್ಪೆರೆಗೆ ಆಪುಜಿ ಅವನ್ ಕಂಬಳ ಕ್ಷೇತ್ರ ಸುಧಾರಣೆ ಮಲ್ಪೆರೆ ಒರಿಯೋರೆರಡು ಸಾಧ್ಯ ಇಜ್ಜಿ ಇಚ್ಚಪ್ಪ ಅಂಡ ನಮ್ಮೈತೆ ದೇಶ ಒರಿನಾಗ ಪಂಟತ್ತ
ತ್ಯಾಗ ಬಲಿದಾನ ಬೊಕ್ಕೊಂಜಿ ಕುಡೊಂಜಿ ನಮ್ಮ ದೇಶನ ಒರಿತಿನಂದು ಇನ್ನಿಲ್ಲ ನಮ್ಮ ಪಣ್ಪತ್ತ ಈ ದೇಶ ಒರಿನೆಟ್ ನಮ್ಮ ಉಲ್ಲ ಅವನ್ నేను మాత్రం ఆలోచన ಒಂಜಿ ಗಡಿ ಕಾಪನ ಸೈನಿಕಗೆ ಈತ ಮಾತ ನಮ್ಮ ದಾಯೆ ಗೌರವ ಕೊರಪ ಅಂದ್ಕೆಂಡ ನಮ್ಮ ಇನ್ನು ಸುರಕ್ಷತೆ ಬದುಕೊಂದುಲ್ಲ ಅಂದ್ ಪಂಡ ಗಡಿ ಕಾಪನ ಸೈನಿಕೆ ನಮ್ಮನ್ನು ಕಾತೊಂದುಲ್ಲ ಅಂತ ಪಣ್ಪುನಕ್ಕೆ ನಮ್ಮ ಗೌರವ ಕೊರಪ ಇಲ್ಲಿ ಬದುಕು ಬಡಿದ ಜೋಕಲು ಮಾತ ಬದುತ್ತದೆ ದೇಶದ ಗಡಿ ಕಾಪನ ಸೈನಿಕೆ ನಮ್ಮ ಇಲ್ಲಿ ನಮ್ಮ ಕಂಪೌಂಡ್ ಕಾಪನ ಪೊಲೀಸ್ ಮುಕ್ಲೆ ಮಾತ ಗೌರವ ಕೊರದಾಯಕೆಂಡ ನಮ್ಮನ ಕುಲು ಕಾಪುವೇರು ಪಲ್ಲಿ ಪಲ್ಲಿ ಏರಿಯಾನ ಅವು ಏರ್ ಜನ ಓ ಮುಲ್ಪ ಒಂದು 7 ಕೋಲ್ದಲ್ಪ ಆ ಚೆನ್ನೈ ಕರಿತ ಬರಿಟ್ಟು ಆ ಇಮೇಟ್ ಇತ್ತದು ಬಾರಿ ಬಲ್ಲ ಜನತಲೆಗೆ ಆಮೇತಾರನ ಪುಗಿಲು ಕೈದಿದು ಏ ಉಳೇಬಲಿ ಊರೇ ಬೈದಿರಾ ಅಣ್ಣ ಪಿದೆ ಪೋಡು ನಲ್ಪ ಗೇಟ್ ಪಿದೆ ಪೋಡು ಆಹಾ ಆರ್ಪೋಬ್ಜೇರ್ ಈಜೆ ಅರೆಗೆ ಬನ್ನಿ ಬನ್ನಿ ಅರೆ ಕೂಡಿಗಂಡು ಒಲ್ಲ ತಿಕ್ಕೊಂಡಾಯ್ತು ಅಂದ ಐಟನ್ನು ಪೋಯರೆ ಆಪ್ಜೇರಿಗೆ ಆ ಅಂಡ ಬಾರಿ ದುಂಬದ ಎಡ್ಡೆ ಪಾಕಲ್ಲ ಹೆಚ್ಚಿನ ಅಂಶ ಅಂದ ಈಜಿನ ಈತ ಬರ್ತು ಪಾತಿರ್ರಿ ಜಾಣ ಅತೆ ದುಂಬು ಒಲೋ ಸಾಲಾಗಿತ್ತು ಪಿರ ಗುರ್ತು ಇರಾರು ಅವನ್ ಆಯ್ತ ಮಂಡೆ ಇಚ್ಚಿಡುಲ್ಲಿ ಇರೋದಾನೆ ಮಂಡ್ಯ ಚತ್ತು ಕೊರಪೆ ಮಾರಾಯ ಒಂಚೂರು ಸಮಸ್ಯೆ ಕೂಡ ಪಣದಿಪ್ಪನಾರು ಅದೇ ಇತ್ತೆ ಕಮ್ಮಲೋಡುಲ್ಲೆ ಎಲ್ಲ ತೂಕ ತಪ್ಪದ ಇತ್ತೆ ತಿಕ್ಕಿನಿ ಆ ಫೋನ್ ಮಲ್ತಲ್ಲಿ ದೇಜಿರಾರು ಅಣ್ಣ ಆವಡ ಇನ್ನು ಎಲ್ಲ ಮಿನಿ ಕೊರ್ಲೆ ಹೊರ ಉಲಾಯ್ ಪೋಲೆ ಆಯ್ತು ಏಯ್ ಒಂತ ಅಮೌಂಟ್ ಮಲ್ಲ ನಂದು ಮಾಡದಕ್ಕಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಹರೆಕ್ಕಳದಕ್ಕಲು ಬಲ್ಲದ ಮಲು ವಿಭಾಗದ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಮಾಡ ಆನಂದ ನಿಲಯ ಶೇಖರೇಶ್ವರ ಅಡ್ಡೆ ನಂಬರ್ 1172 1208 ಅಣ್ಣ ಬೊಮ್ಮರ ಬಟ್ಟದಾಗಲ್ಲ ಬೆಳುವಾಯಿ ಪೌಡಿ ಪುತ್ತಿ ಗೊತ್ತದಾಗಲ್ಲ ಬೆಳುವಾಯಿ ಪೌಡಿ ಪುತ್ತಿ ಗೊತ್ತದಾಗಲ್ಲ ನಾಕಿರಿ ಜಾಕಿರಿಜಿ ಹಲೋ ಓ ಓ 22ನೇ ವರ್ಷದ ಕೂಟೋಡು 23 ಜೊತೆ ಇರಲು ಬಲ್ಲದ ಮಲ್ಲ ವಿಭಾಗದ ಪಾಲ್ಪಡಿದೆ ಸೆಮಿಫೈನಲ್ ಕರೆದೆಪ್ಪರೆ ನಂದಳಿಕೆ ನಂದಳಿಕೆ ಸಿ ಮಾಳ ಬಿ ಕೊಳಕಿರುವತ್ತೂರು ಬಿ ದಯದೀದು ಬರೋಣ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಿ ಎ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಿ ಸಿ ಕೊಳಕಿರುವತ್ತೂರು ಬಿ ಮಾಳ ಬಿ ಅಣ್ಣ ಬೆಳುವಾಯಿ ಪೌಡಿ ಪುತ್ತಿ ಗೊತ್ತದಾಗಲ್ಲ ಅಣ್ಣ ಬರುಡು ಬೆಳವದಾಗಲಿ ನಲ್ಲ ಬೈಜಾರ ಈಜಿ ಅಣ್ಣ ಬೆಳುವಾಯಿ ಪೌಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಅಡ್ಡ ನಂಬರ್ ದೇರು ಅಣ್ಣ ಬರುಡು ಬೊಮ್ಮರ ಬೆಟ್ಟದಾಗಲೂ ಇರತ್ತೆ ಉಳ್ಳೇರು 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 ನೆಟ್ಟು ಬೆಳೆಸೋದಾಗಲ್ಲ ಬೆಳುವಾಯಿ ಉಮ್ಮನುಟ್ಟದಾಗಲ್ಲ ಸುರತ್ಕಲ್ ಕಂಡಿಗೆದಾಗಲ್ಲ ನಿಗಲ್ ತಯಾರ್ದ ಪಡೋಣ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೂ ತಗಲಿ ನಿಗ್ಲಿ ಕರೆಕ್ ಬೈಜಾರು ಬೊಮ್ಮರ ಬೆಟ್ಟದಾಗಲು ಬತ್ತೇರಿ ಸೆಮಿಫೈನಲ್ ಸಾಲು ಬಲ್ಲುದಿಲ್ಲ ಎರಡು ಸಾಲದ ಬೆರೇಕ್ ನವರದ ಮಳ ವಿಭಾಗದ ಸೆಮಿಫೈನಲ್ ಸಾಲದಾಗ್ಲಿ ತಯಾರಾಡು ತೊಡರು ಪಂಚಶಕ್ತಿದಾಗಲ್ಲ ಹೊಸ್ಮಾರು ಸೂರ್ಯಶದಾಗಲ್ಲ
20 ಪಾಣಿಲ್ಲದಾಗಲ್ಲ ಕಕ್ಕೆಪದ ಪೆರಂಗಲ್ದಾಗಲ್ಲ ಎಕಡೆ ಕೇಂದ್ರ ಎಂಗ್ಲೆ ಏತ್ ಬಿಡ್ತು ಸಾಲ ಕೆನ್ನಾಗ ಪಣ್ತನ ಬೆಳವಾಯ್ದಾಗಲ್ಲ ಏರಿಗೆ ಬತ್ತೀರಾ ಬರ್ತೀರಿ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನೆರಳು ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬಳದಳ್ಳಿ ಭಾಗದ ಸುರೂತ ಸೆಮಿಫೈನಲ್ ಸಾಲದರು ಕರೆಕ್ಟ್ ತಾರ ಒಂದಿಲ್ಲ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ಉಲ್ಲೇರಿ ಬೆಳವಾಯಿದಾಗಲ್ಲ ಬೊಮ್ಮರಬೆಟ್ಟದಾಗಲ್ಲ ಚೆನ್ನೈ ಕರೆಕ್ಟಿಪ್ಪನ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನೆರಳಿಂಗಿಡವನಾರೆ ಕೊಳಕಿರುಬತ್ತೂರು ಆನಂದರಿ ಕೋಟಿ ಕರೆಕ್ಟಿಪ್ಪನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಇಂಗಿಡವನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಬೊಂಬರಬೆಟ್ಟು ಯುವ ಬಾಂಧವರ ನೆರಳು ಚೆನ್ನೈ ಕಿರೀಟುಲ್ಲ ಕೋಟಿ ಕಿರೀಟ ಬಿಳುವಾಯಿ ಪೋಡಿ ಪುತ್ತಿ ಕುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ ಚೆನ್ನೈ ಕೆಡ್ತಾರಪ್ಪನ ಬೊಂಬರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಇರಲಿಂಗಿಡವರು ಕೊಳಕಿರುತ್ತೂರು ಆನಂದೇರ್ ಕೋಟಿ ಕೆಡ್ತಾರಪ್ಪನ ಬಿಳುವಾಯಿ ಪೋಡಿ ಪುತ್ತಿ ಕುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿ ಇರಲಿಂಗಿಡವರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಅನ್ನ ನೇತೆ ಬೇಸಲ್ದಾಗ್ಲಿ ಬೆಳವಾಯಿ ಉಮ್ಮನುಟ್ಟದಾಗಲ್ಲ ಸುರತ್ಕಲ್ ಕಂಡಿಗೆದಾಗಲ್ಲ ಅನ್ನ ಬರಡು ಬಳುಗಿ ಚತ ಕೊರಿಯರೆ ಒಂಜಿ ಪಾಲ್ದಾಗಲು ಕೊರಿಯರು ನೆತ್ತ ಬರೀ ಸಾಲದಾಗಲು ಬತ್ತೀರೆ ಈಜಿ ಬರಡು ಬೆಳವಾಯಿ ಉಮ್ಮನುಟ್ಟದಾಗಲ್ಲ ಸುರತ್ಕಲ್ ಕಂಡಿಗೆದಾಗಲ್ಲ ಅನ್ನ ನೇತೆ ಬೇರೆ ಸಾಲಕ್ಕೆ ತಯಾರದ ಪುಡನ ನೆತ್ತ ಬರೀ ಸಾಲಿಂಗ್ ತಯಾರವಡನ್ನ ಬೆಳವಾಯಿ ಉಮ್ಮನುಟ್ಟು ಶಿವರಾಮ್ ಹೆಗ್ಡೆರ್ಲ ಸುರತ್ಕಲ್ ಕಂಡಿಗೆ ದೇವಕ್ಕೆ ಈಶ್ವರ ಪೂಜಾರ ನೆರಳು ತಯಾರವಡು ಐತೆ ಬರೀಕೆ ನಾವರದ ಮಲೆ ಭಾಗದ ಸಾಲದಾಗಲಿ ತಯಾರವಡು ಕುಳಕ್ಕಿರುತ್ತೂರು ಆನಂದೇರು ಬೊಂಬರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಇರಲಿಂಗಿಡವಿರಿ ಮಂಗಲ್ಪಾಡಿ ರಾಕ್ಷಸ್ ಶೆಟ್ರ್ ಬಿಳುವಾಯಿ ಪ್ರೊಡಿಪತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ 2ನೇ ನಂಬರ್ದ ಬಲ್ಲದಲ್ಲಿ ಇರಲಿಂಗಿಡವಿರಿ ಬೊಮ್ಮರಬೆಟ್ಟು ತಗಲು ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತು ತಗಲು ಕೋಟಿ ಕರೆಕ್ಟ್ ಹಲೋ ಓ ಬಲ್ಲದಲ್ಲಿ ಭಾಗದ 2 ಸಾಲದ ಬೆರೀಕೆ ಆ ನಾವರ್ದ ಮಲೆ ಭಾಗದ ಸುರೂತ ಸಾಲಿಗೆ ಆ ಕಕ್ಕಪದ ಪೆರಂಗಲ್ದಾಗಲ್ಲ 20 ತಯಾರಾದ ಬಾಡು ಆ ಐತೆ ಬ್ರೇಕ್ ಆಯ್ತಾ ಬರೀಕ್ ಹೊಸಬಾರ್ಲ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಆ ಅಣ್ಣ ನಾವರ್ದ ಮಲ್ಲ ಇರ್ಲಿ ನಿಜ ಮಾಡ್ರಾಗ್ಲಿ ಬಲ್ಲದಲ್ಲಿ ಇರಲ್ಲ ಒಂಜಿ ಸಾಲದ ಬೆರಿಟಿ 20 ಪಾನಿಲ್ದಾಗಲ್ಲ ಕಕ್ಕೆಪದ ಪೆರಂಗಲ್ದಾಗಲ್ಲ ತಯಾರ್ದ ಪುಡನ
ಬಿಳುವಾಯಿ ಉಮ್ಮನೊಟ್ಟು ದಗಲ ಸುರತ್ಕಲ್ ಕಂಡಿಗೆ ದಗಲನ ತಾಯದು ಪಡನ ಬಲಿ ಬಲಿ ಬಿಟ್ರಿ ನಟಪಲ್ ದಗಲ ಹಲೋ ಓ ಓ ಈ ಸಾಲದ ಬೆರಿಕೆ ಬೆಳವಾಯಿ ಉಮ್ಮನೊಟ್ಟು ದಗಲ ಸುರತ್ಕಲ್ ಕಂಡಿಗೆ ದಗಲ ತಯಾರಾದ ಬಾಡು ಆ ಐತ ಬೆರಿಕೆ ನಾವರ್ದ ಮಳ ವಿಭಾಗಡಿ ಇರುವೈಲ್ ಪಾಣಿಲ್ಲ ದಗಲ ಕಕ್ಕೆಪದ ಪೆರಂಗಾಲ್ ದಗಲ ತಯಾರಾದ ಬಾಡನ್ನು ಆ ಸುರತ್ ಸಾಲ ನಿಗಿಲಿ ತಯಾರಾದ ಬಾಡು ಐತ ಬೆರಿಕೆ ಹೊಸ್ಮಾರು ಸೂರ್ಯಶ್ರೀ ದಗಲ ತೊಡಾರು ಪಂಚಶಕ್ತಿ ಭಾರತಿಲ್ಲ ದಗಲ ತಯಾರಾಡು ಆ ಐತ ಬಿರಿಕ್ ಐತ ಬೆರಿಕೆ ನಾವರ್ದಿಲ್ಲ ಆ ಐತ ಬೆರಿಕೆ ಬಲದ ಮಲ್ಲ ಆ ಬಲಿ ಬಲಿ ಲೆತ್ತುನಿ ಲೆತ್ತುನಿ ನಮ್ಮ ಎದುರು ಭಾಗದಲ್ಲಿ ಮಹಿಳೆಯರಿಗಾಗಿ ಕಾದಿರಿಸಿದ ಜಾಗದಲ್ಲಿ ಪುರುಷರಿದ್ದೀರಿ, ದಯವಿಟ್ಟು ಅಲ್ಲಿಂದ ನೀವು ಹೊರಗೆ ಬರಬೇಕು. ಇದು ಕನ್ನಡದಲ್ಲಿ ಹೇಳುದು. ಪೊಂಜೆಗೆ ಕಾದಿರಿಸಾಯಿನ ಜಾಗಡು ಆಂಜವು ನಿಗಿಲು ಇಲ್ಲದಗಲ ಅಂಡಲಣ್ಣ ಇನಿತ್ತ ಮಟ್ಟು ನಿಗಿಲು ಅಲ್ಪ ಉತ್ತರ ಇಜ್ಜಿ ಕರ್ಬ ಬತ್ತದ ನೈನು ಬುಡ್ಲೆ ಅಲ್ತ ದಯದೀದ್ ಪಿದಾಯ ಬಲೆ ವಾಲಂಟಿಯರ್ಸ್ ಒಂಚೂರು ಅಲ್ಪ ಪೋಲೆ ತಪ್ಪೋರಿ. ಮೂಡಬಿದ್ರೆ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಅಣ್ಣ ಗಂತ ಬನ್ನಗ ಚೂರು ಜಾಗ್ರತೆ 22ನೇ ವರ್ಷದ ಯೋಜಿ ಕಂಬಳ ಕೊಟ್ಟೋಡು ನಮ್ಮೊಟ್ಟಿಗೂ ಪಾಲ್ಪಡೋರಿಂದಿಲ್ಲರು ನೀವು ಅಲ್ಲಿ ನಿಲ್ಲುವ ಹಾಗೆ ಇಲ್ಲ. ಅಧಿಕಾರಿಗಳಂಚಿನ ಮಂಜುನಾಥ್ ಮೇರೆ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಅರೆಯನ್ನು ಸ್ವಾಗತ ಮಾಡ್ತಾರೆ. ದೇ ಆಗಲೇ ಸ್ಟೇಜ್ ಒಂದು ಕುರ್ಚಿ ಕೊರದು ಹುಲ್ಲಲ್ಲಿ ಬಂಪ ಹಿರಿಯ ನಾಗರಿಕರಾದರೆ ಅಸಹಾಯಕರಿದ್ದರೆ ಅವರಿಗೆ ದಯವಿಟ್ಟು ನಾವು ಕರ್ಕೊಂಡೋಗಿ ವೇದಿಕೆಯಲ್ಲಿ ಕೂರಿಸ್ತೇವೆ. ಅಣ್ಣ ನಂದಲಿಕ್ಕೆ ತಗಲ್ಬಾರ್ದನ್ನ ನಂದಳಿಕೆ ಶ್ರೀಕಾಂತ ಭಟ್ನ ಎ ಬುಕ್ಕ ಸಿಯರ್ಲನ ಪರವಾದ ಕರೆದೆ ಪರ ಬತ್ತಿಚಾರಣ್ಣ ಬಲ್ಲದ ಮಲ್ಲರಿನ ಸೆಮಿಫೈನಲ್ ಕರೆದ ಪರಬರಡು ಇತ್ತೆ ಕರಡುಪ್ಪನ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲರ್ಲಿನ 2ನೇ ಸಾಲು ಸುರುಕು ಸಾಲ ಈ ಸಾಲದ ಬೆರಿಕೆ ಬಲ್ಲುದೇಲಿ ನನ್ನ ಕುಡುಂಜಿ ಸಾಲ ಉಂಟು. ಐತೆ ಬೆರಿಕೆ ನಾವಿರ್ದ ಮಲ್ಲರ್ 2ನೇ ಸಾಲು ಸುರುಕ್ತ ಸಾಲಿಗೆ ಬರಡು ಇರುವೈಲ್ ಪಾಡಿಲ್ಲ ಬಾಡ ಪುಷಾರನ 1 ನಂಬರ್ ತೆರಲ್ಲ ಕಕ್ಕೆಪದ ಬರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಐನ ಬೆರಿಕೆ ತೊಡರ್ ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಲ್ಲ ಐನ ಬೆರಿಕೆ ನಾವಿರ್ದ ಎಲ್ಲಿರನ ಸಾಲು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರ 1 ನಂಬರ್ ತೆರಲ್ಲ ಭಟ್ಕಳ ಎಚ್ ನಿವಾಸ ಪಿನ್ ಪೌಲರ್ನ 2ನೇ ನಂಬರ್ ತೆರಲ್ಲ ಕಲ್ಯಮಿತ್ತ ಬಿಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರ್ಲ ಭಟ್ಕಳ ಎಚ್ ನಿವಾಸ ಪಿನ್ ಪೌಲರ್ನ 1 ನಂಬರ್ ತೆರಲ್ಲ ಐನ ಬೆರಿಕೆ ಬಲ್ಲದ ಮಲ್ಲರಿನ ಸೆಮಿಫೈನಲ್ ದ ಸಾಲ್ ಮತ್ತೆ ಸೆಮಿಫೈನಲ್ ದೇರ್ಲ ರೆಡಿ ಆದಿಪ್ಪೋಡಣ್ಣ ಒಂಜಿ ಸಾಲದ ಬೆರಿಕೆ ಒಂಜಿ ಸಾಲದಾಗಲೇ ಬರೋಂದಿಪ್ಪೋಡು. ಹಲೋ ಓ ಓ ಬಳ್ಳು ಕಿಚ್ಚತ್ತು ಕೊಡ್ತಕ್ಕಂತ ಬರ್ತಿರತ್ತೆ ಅಂದ್ ಬಿಟ್ರಿಗೆ ಬರೋದಿಲ್ಲ ಹಾ ಉಂತಲ ಅಡಿಗೆ ಸರಿ ಮಲ್ತು ಉಂತಲಿ ಲೆತ್ತುನಿ ಗಂಟೆಡಂತಲೆ ಕರೆಕ್ಟ್ ಬಲ್ದಗಳ ಗಂಟೆಡಂತಲೆ. ಹಲೋ ಓ ಓ ಒಂಜಿ ಸಾಲದ ಬೆರಿಕೆ ಬೊಕ್ಕೊಂಜಿ ಸಾಲದಾಗಲೇ ತಯಾರಾದಿಪ್ಪೋಡು ಆ ಗಿಡವನಗಳ ಸಮಸ್ಯೆ ಹಿಡ್ದವರ ಹೊಂದಾಣಿಕೆ ಮಾತ ಮಲ್ತದ ಅಂದ ನಮ್ಮ ಬದಲಾವಣೆ ಮಾತ ಮಲ್ತದ ಆ ಅವಾಗ್ಲ ಹೊಂದಾಣಿಕೆಗೋಸ್ಕರ ಅಂದ ಅಂಚಾದಿಪ್ಪುನಾಗ ವಾ ಸಾಲಿಗೆ ಹೆಂಗ್ ಲೆತ್ತು ಕೊಡ್ತಾನ ಆ ಸಾಲದ ಬೆರಿಕೆ ಬೊಕ್ಕೊಂಜಿ ಸಾಲದಾಗಲೇ ತಯಾರಾದಿಪ್ಪೋಡು ಅಂದ್ ಕರೆಕೆ ಬರ್ನಕ ತಡ ಮಲ್ಪರ ಬಲ್ಲಿ ಆ ಬತ್ತಿನ ಹಿಡ್ದ ಬಕ್ಕಳ ತಡ ಅವರ ಬಲ್ಲಿ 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 ಎಂತೂ ತಡ ಆತನ್ರಿ ಆ ನನ್ನ ತಡ ಅವರ ಬಲ್ಲಿ ಆ
ಕರಿಟಿಯರ್ಲು ತಯಾರ ಒಂದುಲ್ಲ ಬೊಂಬರಬೆಟ್ಟು ಯುವ ಬಾಂಧವರ ನೇರ್ಲು ಚೆನ್ನೈ ಕಿರಟುಲ್ಲ ಆ ಕೋಟೆ ಕಿರಟು ಬೆಳವಾಯಿ ಪೇಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ರನ 2ನೇ ನಂಬರ್ ದೇರ್ಲುಲ್ಲ ಅದೇ ಆ ಒಂಜಿ ಯುವ ಬಾಂಧವರು ಸಹಕಾರಿ ಬಂಧುಲು ಒಂದು ಮಾತ ಪ್ರಾರಂಭ ಮಲ್ತನಕಲ್ಲ ಆ ದಿನಕ್ಕುಲೇಡಿ ಬೊಮ್ಮರಬೆಟ್ಟು ಯುವ ಬಾಂಧವರು ಆ ಆಯ್ತು ಬ್ಯಾಂಕ್ ಬುಡ್ರಾಂಡ ಉತ್ತ ಬೆಂಗಲ್ ಕೂಡ್ಲೆ ಬುಟ್ರಿಗೆ ಬರಂದುಲ್ಲೆ ಹಾಂ ಆಜಿಗೆ ಆಯ್ತು ಓ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬುಡ್ಬೇರ ಬುಟ್ರಿಗೆ ಬರಂದುಲ್ಲೇರು ಹಾಂ ಕೂಡ ಪಿರಬೋಬ್ ಜರತೆ ಚೀತ್ ಲಕ್ಷಣ ಇಚ್ಚಿ ಪಿರಪೋಪಿನ ಹಾಂ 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 ಐದಲ ಎತ್ತು ಪೊರ್ತೆ ಆವಡೆ ಕೋಡೆ ಬತ್ತದು ಕೂಡ ಪೋತುನಗಳಿಲ್ಲಡೆ ಸಾವಿರ ಸಾವಿರ ಸಂಕಿಡಿ ಕಂಬಳದ ಒಂಜಿ ಪೊರ್ಲು ತುದೇ ಪೋಡದು ಬತ್ತು ಕುಳುದನ ಒಂಜಿ ಅಭಿಮಾನಿ ಬಳಗ ಉಂಡತೆ ಆಗ್ಲಿಗೆ ಮಾತನ್ನ ಪರವಾದ ಒಂದು ವಿಶೇಷ ಅಭಿನಂದನೆ ಅಣ್ಣ ಚಪ್ಪಾಳೆ ನಿಗಲೇ ತಟ್ಟೋನಡು ನಿಗಲೇ ಕೊರ್ನಂಚಿನ ಅಭಿನಂದನೆ ಅಂಚ ಅದು ನಮ್ಮ ಚಪ್ಪಾಳೆ ತಟ್ಲೆ ಎಂದು ಪಂಡ್ರ ರಾಬುಜಿ ಅಂಡ ನಿಗಲಿ ಈತು ಸಾವಿರ ಸಾವಿರ ಸಂಖ್ಯೆಡಿ ಈ ಪೊರ್ತುಡ್ಲ ಉಳ್ಳರತ ಐಟ್ಲ ಮಹಿಳೆಯರ್ನಗಲಿ ನಿಗಲಿಗೆ ವಿಶೇಷವಾದ ಅಭಿನಂದನೆಯನ್ನು ಸಲ್ಲಿಸಬ ನಮಕ್ಕೆ ತಡ ಆತನ ಪನ್ನ ಗೊತ್ತಿತ್ತು ಎಂಚ ತಡ ಆನಂದ್ ಪನ್ನಲ್ಲ ನಿಗಲಿಗೆ ಗೊತ್ತುಂಡು ಯಾರ್ಲ ಏರ್ಲ ದಾಲ ಸುಳ್ಳು ಪಂಡ್ರ ರಾಬುಜಿ ದಯಂದ ನೇರ ಪ್ರಸಾರದ ಕಾರ್ಯಕ್ರಮ ತೂಂದುಲ್ಲರ್ ನಿಗಲು ಮಾತ ಆಯ್ನ ಹಿಡ್ದ ಹತ್ರ ಇತ್ತೆ ನಿಗಲಿಗೋಸ್ಕರ ಬಿಡುಪೇರು ಬುಡ್ಪೇರೆ ಹಲೋ ಓ ಸಂದರ್ಭ ಬಿಡುಲ್ಲೇರು ಹಾ ಬಲ್ಲದ ವಿಭಾಗದ ಸೆಮಿಫೈನಲ್ದ ಸಾಲ್ ಎಂಚ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಮುಂಜಿನ ನಂಬರ್ದಲ್ಲೆಗಳ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಮುಂಜಿನ ನಂಬರ್ದಲ್ಲೆಗಳ ಆ ಕೋಟಿಕರ ಏರ್ಲೆಗ್ ಚೆನ್ನೈಕರ ಸಿ ಏರ್ಲೆಗ್ ಆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲೆಗಳ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ರಡನೇ ನಂಬರ್ದಲ್ಲೆಗಳ ಆ ಕೋಟಿಕರ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ರಡ ನಂಬರ್ದಲ್ಲೆಗೆ ಚೆನ್ನೈಕರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ರಡನೇ ನಂಬರ್ದಲ್ಲೆಗೆ ಆ ಬಂಬ್ರಾನ ಬೈಲು ಒಂದಿಶ್ ಶೆಟ್ರೆ ನಂದಲಿಕೆದ ಎ ಬೊಕ್ಕ ಸೀರ್ಲಿಂಗಿಡವಿರು ಕಕ್ಕೆಬದವು ಪೆರುಂಗಾಲು ಕೃತಿಕ್ ಕೌಡೇರಿ ಕೊಳಕಿರುವತ್ತೂರು ಭಾಸ್ಕರ ಎಸ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲಿ ಲಿಂಗಿಡವಿರು ಬಡ್ಕಲ ಶಂಕರ್ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ರಡನೇ ನಂಬರ್ದಲ್ಲಿ ಲಿಂಗಿಡವಿರು ತು ಗಂಟೆ ರಟಪಾಲ್ದಾಗ ಗಂಟೆ ಅಂತಲೇ ರಟಪಾಲ್ದಾಗಲ್ಲ ತುಂಬ ಬೇರೆ ಫೋನ್ ತೆಪ್ಪಣ ರಟಪಾಲ್ದಾಗಲ್ಲ ಅಣ್ಣ ಸುತ್ತಕಾಲ್ ಕಂಡಿಗೆದಾಗಲ್ಲ ಬರಡು ಬೊಮ್ಮರ ಬೆಟ್ಟದಾಗಲಿ ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತದಾಗಲಿ ಕೋಟಿ ಕರೆಕ್ಟ್ ಲೆತ್ತುನಿ ಬೊಮ್ಮರ ಬೆಟ್ಟು ಯುವ ಅಂತ ಅವರನ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಲದಲ್ಲಿ ಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ರಡನೇ ನಂಬರ್ದಲ್ಲೂ 22ನೇ ವರ್ಷದ ಮುಡಬಿದ್ರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕುಟ್ಟಡೆ ಭಾಗವಹಿಸಾಯಿನ ಬಲ್ಲದಲ್ಲಿ ಭಾಗದ 35 ಜೊತೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ರಡನೇ ನಂಬರ್ದಲ್ಲೂ 11.68 12.41 ಚೆನ್ನೈ ಕರೆತ್ತ ಫೈನಲ್ ಪ್ರವೇಶ ಮಲ್ದನ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ರಡ ನಂಬರ್ದಲ್ಲಿ ಗಿಡನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಅದಕ್ಕೆ ಚಪ್ಪಾಲೆ ಕಮ್ಮಿ ಅಂಡು
ಅಣ್ಣ ಸುರತ್ಕಲ್ ಕಂಡೆಗೆ ತಗಲು ಸಾಲಾಗಿ ಬರ್ತಿದ್ದೀರಾ? ಬತ್ತಿರ ಬೆಳವಾಯಿ ಉಮ್ಮನುಟ್ಟು ಶಿವರಾಮ್ ಹೆಗ್ಡೆ ನೆರಳು ಚೆನ್ನೈ ಕರೆಕ್ಟ್. ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರ ನೆರಳು ಕೋಟಿ ಕರೆಕ್ಟ್. ಬಲ್ಲುದಲ್ಲಿ ಭಾಗದ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆದರಲು ಕರೆಕ್ಟ್ ತಯಾರ ಹೊಂದಿಲ್ಲ. అయితే ಬರೀಕ ನಾವರ್ದ ಮಲ್ಲ ಸಾಲದಾಗ್ಲಿ ತಯಾರಾದ ಬಾಡೋಣ. 20 ಪಾಣಿಲ ಬಾಡ ಪೂಜಾರನ ವಂಜನ ನಬರ್ದಲ್ಲೋಲ ಕಕ್ಕೆಪದ ಪೆರಂಗಾಳು ಬಾಬು ತನ್ಯಪ್ಪ ಗೌಡ್ರನ ಇರಲೋಲ ತಯಾರಾದ ಬಾಡು. అయితే ಬರೀಕ ತೊಡಾರು ಪಂಚಶಕ್ತಿ ಬಾಡ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ ನೆರಲೋಲ ಹೊಸ್ಮಾರು ಸುರೇಶ್ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಇರಲೋಲ ತಯಾರಾದ ಬಾಡು. ಬತ್ತರ ಅಣ್ಣ ಸುರತ್ಕಲ್ದಾಗ ಚೆನ್ನೈ ಕರಟಿಪ್ಪನ ಬೆಳವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡೆರ್ನ ಎರ್ಲೇನ್ ಗಿಡವನಾರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್. ಕೋಟಿ ಕರಟಿಪ್ಪನ ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರನ ಎರ್ಲೇನ್ ಗಿಡವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗರ್. ಹಲೋ ಓ ಸಾಲದಲ್ಲೂ ಕರೆಕ್ಟ್ ಬೈದ್ಯಾನ? ಸುರತ್ಕಲ್ದಾಗ ಬರಂದುಲ್ಲೆ ರೀ ಐತೆ ರೀಟ್ ಮಕ್ಕಳು ನಿಂಚೆ ನಿಗಡಿನ ಚಿನ್ನ ಬತ್ ಕಚ್ಚಪಡಂ ಬತ್ತಾತನು ಅಣ್ಣ ಸುರತ್ಕಲ್ ಖಂಡಿಗೆ ತಗಲಿ ನಿಗ್ಲಿ ಬೈಜರ್ ಬರೋಡು ಬತ್ತಾರಾ ದನಿಕಲು ಕರೆಕ್ಟ್ ಉಳ್ಳೇರಿ ಉಳ್ಳೇರ ಅಂದ అయితే ಬರೀಕ ನಾವಿರ್ದ ಮಲ್ಲ ಸಾಲಾಗ್ಲಿ ತಯಾರಾಡೋಣ. 20 ಪನ್ನೀಳ ಬಾಡ ಪೂಜಾರನ ಭಜನ ಬರ್ದಿಲ್ಲೋಲ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ಏರ್ಲೋಲ ತಯಾರಾಡು. ಆಕರಿಚು ಅದು ಮಗಳು ನಲ್ಲ ಬರ್ತಿದ್ದೀರಾ? ದನಿಕಲು ಕರೆಕ್ಟ್ ಉಳ್ಳೇರಿ ಬರಂದುಲ್ಲೆ ಬತ್ತೀರ ತಡ ಮಲ್ಪೂಜರು ಹಲೋ ನಿತ್ತ ಬೆರಿ ಸಾಲಾಗ್ಲಿ ತಡ ಮಲ್ಪರ್ಬಲ್ಲಿ ಅನ್ನ ತಯಾರಾದ ಬಾಡು. ನಾವಿರ್ದ ಮಲ್ಲ ಸಾಲಾಗ್ಲಿ ಸೆಮಿಫೈನಲ್ ಸ್ಪರ್ಧೆದವ್ರು ತಯಾರಾದ ಬಾಡು. ರಡ್ಡು ಸಾಲಾಗ್ಲೇ ತಯಾರಾದಿ ಪಡೋಣ. అయితే ಬರೀಕ್ ನಾವಿರ್ದಲ್ಲಿ 2 ಸಾಲಾಗ್ಲೇ ತಯಾರಾಡು. అయితే ಬರೀಕ್ ಬಲದ ಮಲ್ಲ ವಿಭಾಗದ ಸಾಲಾಗ್ಲೇ ತಯಾರಾಡೋಣ.
ಬಿಳುವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡೇರ್ ನೇರ್ಲು ಚೆನ್ನೈ ಕಿರೀಟುಲ್ಲ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ ನೇರ್ಲು ಕೋಟೆ ಕಿರೀಟುಲ್ಲ ಬಜುಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್ ಬಿಳುವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡೇರ್ನ ಬಲದಲ್ಲಿ ಇರಂಗಿರುವರು ಬೈಂದೂರು ವಿಶ್ವನಾಥ್ ದೇವಡಿಗೆರೆ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರನ ಬಲದಲ್ಲಿ ಇರಲಿಂಗಿರುವರು ಬತ್ತಿರತ್ತೆ ಬತ್ತೇರ್ ಅನಂತ ಬೆಳೆಸಲ್ದಾಗ್ಲೆ ಇರುವಲ್ ಪಾಣಿಲ ಬಾಡ ಪೂಜಾರ ಉಜರಂಬರದಿರುಲ ಕಕ್ಕಬದ ಪಿರಂಗಲು ಬಾಬು ತನ್ಯಪ್ಪ ಗೌಡ್ರ ನೆರಳು ತಾರದು ಪುಡನ ಹಲೋ ಓ ಓ ನೆನ್ನೆ ಬೆರೀತ ನಾವೆರ್ದ ಮಲ್ಲ ಗೇಟ್ ದಲ್ಪ ಬತ್ತೀರಾ ಬರೋಡಾಗ್ಲು ಅಣ್ಣ ಇರುವಲ್ ಪಾಣಿಲ ಬಾಡ ಪೂಜಾರ ಉಜರಂಬರದಿರುಲ ಕಕ್ಕಬದ ಪಿರಂಗಲು ಬಾಬು ತನ್ಯಪ್ಪ ಗೌಡ್ರ ನೆರಳ ನೀಗಿಲ್ ತಡಮಲ್ಪರ ಬಲ್ಲಿ ಬರ್ನಗ ತಡ ಬತ್ತಿ ಬೊಕ್ಕ ತಡ ಐದಲ್ಲ ಈ ಜವನ್ಯರ ಎಂತುಲೆ ಮಿತ್ತಿಗೆ ದಾದಾಣ ಒಂಜಿ ಆಪೇರ್ ಮಗಲು ಕಂಬಳ ಪಣದ್ಬೋದಾರ ಇಲ್ಲಡೆ ಪಣದ್ಬೋದಾರ ಪೋಲೆಂತಾರ ಮುಲ್ಪನೇನೆ ಇಲ್ಲಿ ಹಾಂ ಎಂಗ್ಲಿಗೆ ನನ್ನಲ್ಲ ಆ ಪೊಂಜವನ ಸಭೆಯದ ಬೆತ್ತಡಿಡ ಆಂಜೋ ತೋಜ್ ಬೇರವ ಆಂಜೋ ಅತ್ತ ಪೊಂಜವ ಈರಲ್ಪ ಉತ್ತರ ಇಜ್ಜತಣ್ಣ ಯಾರು ಅಲ್ಲಿ ನಿಲ್ಲುವ ಹಾಗೆ ಇಲ್ಲ ಮನೆಯವರು ಆದರೂ ಕೂಡ ಇವತ್ತಿನ ಮಟ್ಟಿಗೆ ನಮ್ಮ ಕಾನೂನು ಇಲ್ಲಿ ಅಲ್ಲಿ ಮೇಲೆ ಒಂದಿಬ್ರು ಕಾಣ್ತಾರೆ ಅಣ್ಣ ನೀವು ಕನ್ನಡ ಅರ್ಥ ಆಗ್ತದೆ ಅಂತ ನಾವು ಹೇಳೋದು ನಿಮಗೆ ಒಬ್ರು ಗಡ್ಡದವರು ಒಬ್ರು ಕೂಲಿಂಗ್ ಗ್ಲಾಸ್ ಹಾಕ್ಕೊಂಡವರು ಅಲ್ಲಿಂದ ಕೆಳಗೆ ಇಳಿತೀರಾ ಹೌದು ನಿಮಗೆ ಹೇಳಿದ್ದು ಅಲ್ಲಿ ಕೂತ್ಕೊಳ್ಳಿಕ್ಕೆ ಇಲ್ಲಲ್ಲ ಅಲ್ಲಿ ಮಹಿಳೆಯರಿಗೆ ಮಾತ್ರ ಅಂತ ಎರಡೆರಡು ಬೋರ್ಡ್ ಇಲ್ವಾ ಆಯ್ತೊಟ್ಟುಗುರು ಕೆಂಪು ಟಿ ಶರ್ಟ್ ಇದಾರಲ್ಲ ಅಲ್ಲಿರೆ ಇಲ್ಲದಾಗಲ ಪಂಡದ ಬಲೆ ಆಗಲೇ ಅಡೆಗೆ ಪೋಲಿ ಒಡೆಯಲ್ಲ ತೊಂದರೆಜ್ಜಿ ಆಗಲಿ ತೂವಡೆ ಆರ್ವರ್ತಿ ಮಹಿಳೆಯರೆಲ್ಲ ಅಕ್ಕೇರಿ ಪ್ರತಿಭಟನೆ ರೂಪಡ ಏನು ಚಂದ ಗೊತ್ತಿಜ್ಜಿ ಅಂತ ಅಲ್ಪ ಇರಲ್ಲ ಅಲ್ಲಿ ಸುಮಾರು ಜನ ಇತ್ತೀರಿ ಇಲ್ಲದಾಗಲೇ ಪೂರ ಪಣದ ಬಲೆಮ್ಮ ಬೇಜಾರು ಮಲ್ಪೊಡ್ಚಿ ಯಾರು ತಪ್ಪು ತಿಳ್ಕೊಳ್ಬೇಡಿ ಸುರಕ್ಷತೆಯ ದೃಷ್ಟಿಯಿಂದ ಮತ್ತು ಯಾವುದೇ ಸಮಸ್ಯೆಗಳು ಬಾರದೇ ಇರಲಿ ಅನ್ನೋ ದೃಷ್ಟಿಯಿಂದ ನಾವು ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾದ ಸ್ಥಳ ಕಾದಿರಿಸಿದ್ದು ಯಾರು ಫ್ರೆಶ್ ಆದ ಬರ್ತೀರಿ ದಯವಿಟ್ಟು ಯಾರು ತಪ್ಪು ತಿಳ್ಕೊಳ್ಬೇಡಿ ಒಂದು ಕಾಲ ಇತ್ತಂತೆ ಮಹಿಳೆಯರು ಕಂಬಳ ನೋಡಲಿಕ್ಕೆ ಹೋದರೆ ಜೋಡು ರಂಗಪೂಜೆ ಮಾಡಬೇಕಾದಂಥ ಕಾಲ ಇತ್ತಂತೆ ಈಗ ಹಾಗೆಲ್ಲ ಮಹಿಳೆಯರಿಗಾಗಿಯೇ ಪ್ರತ್ಯೇಕವಾಗಿ ಕಾದಿರಿಸಿದಂಥ ಸ್ಥಳ ಹಲೋ ಇತ್ತನೆಂತ ಬೆರಿತ ಸಾಲದಾಗಲ ಗೇಟ್ ದಲ್ಪ ಬತ್ತರ್ಗೆನ ಬರಡು ಅಣ್ಣ ದಾದಣ್ಣಂದು ಇರುವಲ್ದಾಗ್ಲೂ ಕಕ್ಕಪದ ಪರಂಗಲ್ದಾಗ್ಲು ಬರೋಣ ಬಿಳ್ವಾಯಿ ಮುನ್ನೊಟ್ಟು ಶಿವರಾಮ್ ಹೆಗ್ಡೇರ್ ನೆರಳು ಚೆನ್ನೈ ಕ್ರಿಕೆಟ್ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ ನೆರಳು ಕೋಟೆ ಕ್ರಿಕೆಟ್ ಬಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗಳು ಕ್ರಿಕೆಟ್ ತಯಾರಾಗುವುದಿಲ್ಲ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗಳು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಬಿಳುವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡೇರ್ನ ಬಲದಲ್ಲಿ ಇರಲಿಂಗಿರುವರು ಬೈಂದೂರು ವಿಶ್ವನಾಥ ದೇವಡಿಗೆರೆ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರನ ಬಲದಲ್ಲಿ ಇರಲಿಂಗಿರುವರು ಸೆಮಿಫೈನಲ್ ಪ್ರವೇಶ 22ನೇ ವರ್ಷದ ಬೆದರದ ಕಂಬಳಡು ಟಾಪ್ ಟೈಮಿಂಗ್ ನಮ್ಮ ಪ್ರತಿ ಕಂಬಳದ నేను ಮಲ್ತೊಂದುಲ್ಲ ಇನ್ನಿದ ಕಂಬಳದ ಟಾಪ್ ಟೈಮಿಂಗ್ ಏನು ಪಂಡ ಈಗ
ಸತೀಶ್ ಹೊಸ್ಮಾರ್ ಆರ್ನ ಫೋನು ಕಾಲ್ ಮಲ್ಪಲೆ ಅದಕ್ಕೆ ವಿಶೇಷವಾದ ಬಹುಮಾನ ಕೊರಪನಾರೆ ಗುಣಪಾಲ್ ಕಡಂಬೇರಿ 2,000 ರೂಪಾಯಿದ ವಿಶೇಷ ಬಹುಮಾನ ಉಂಡು. ಇನ್ನದ ಕಂಬಳದ ಟಾಪ್ ಟೈಮಿಂಗ್ ಸತೀಶ್ ಹೊಸ್ಮಾರ್ನ ನಂಬರ್ಗೆ ಕಾಲ್ ಮಲ್ಪಲೆ. ಏರು ಅದೃಷ್ಟವಂತಿರಂದು ಬೊಕ್ಕ ತೂಕ ಸತೀಶ್ನ ನಂಬರ್ ಪಣ್ಣು 66 966 353 12 11 ನಂಬರ್ ಅಂಡಿ ಅವು ಸುರುಳಿದೆ ಬಣ್ಣ ಸುರುಳಿದೆ 966 353 1243 ಒಂದು ಸತೀಶ್ ಹೊಸ್ಮಾರ್ ನಂಬರ್. ಈ ನಂಬರ್ ಕಾಲ್ ಮಲ್ಪಲೆ. ಏರು ಅದೃಷ್ಟವಂತಿರುವುಲೇರು ಅಕಲಿಗೆ ವಿಶೇಷವಾದ ಬಹುಮಾನ ಸನ್ಮಾನ್ಯ ಶ್ರೀ ಕೆ ಗುಣಪಾಲ್ ಕಡಂಬೇರು 2,000 ರೂಪಾಯಿದ ವಿಶೇಷ ಬಹುಮಾನ ಕೊರಪೇರಿ. ಹಲೋ ರಾಜು ಅಣ್ಣ ಓ ಬೋ ಭಾಸ್ಕರ್ ಕೋಟಿ ಏನ್ರಪ್ಪ ಒಂದುಲ್ಲೇರಿ ಹಾ 2,000 ಕಮ್ಮಿ ಆಗಿರ್ತ 5,000 ಮಲ್ದೋಲಿಂದ ಅಂಚನ ಭಾಸ್ಕರ ಕೋಟಿಯನ್ನ 5,000 ಕೊರಪೇರಿ. ಇದು ಜವ್ವರ್ಚಿ ಬರ್ಪಿ ಕಮ್ಮಳ ಭಾಸ್ಕರ ಕೋಟಿಯನ್ನ 5,000 ಕೊರಪೇರಿ ಅನೌನ್ಸ್ಮೆಂಟ್ ಮಲ್ಪೇರಿ. 2,000 ಕಮ್ಮಿ ಆಪುಂಡು ಬನ್ನಿ ಅದು 2,000 ಕಮ್ಮಿ ಆಪುಂಡ ಇನಿ ಪಂಡದ ಆಣತಿ ಬರ್ಪಿ ಕಮ್ಮಡ ಜಗಣ್ಣ ಪುದರ್ ಪಂಪೇನ 5,000 ಕೊರನಾಡು ಅದೇ. ಹಲೋ ಓ ಅವ್ರು ಎರಲು ಬತ್ತನ ಮೂಲತ ಕತೆ ಗೊತ್ತುಂಡೆ ಎಂಚ ಸುತ್ತ ಚಪ್ಪಾಳೆ ತಟ್ಟರೆಲ್ಲ ಜನ ಉತ್ತಾದನ ಅಂದ ಅಂದ್ ಏನ ಕಿಶ ಕೈ ಬಾಡ್ದು ದುಡ್ಡು ಒಂದು ಬನ್ನು ಮಗಳು ರಾಜೀವ್ ಶೆಟ್ಟಡ ಕೊರ ದುಡ್ಡು ಇಜ್ಜಿಂದ ನಾನು ಖಂಡಿತ ಕೊರಪೆ ಅಂದ್ ದಯ ಬಂಡ ಒಂಜಿ ಬಾರಿ ಸಂತೋಷ ಸುದ್ದಿಲಿಪ್ಪುವ ಕೆಲವು ಸರಿ ಎಂಚ ಹೈಯೆಸ್ಟ್ ಲೀಸ್ಟ್ ಟೈಮಿಂಗ್ ಪಾರ್ನಾಗ್ಲು ನಮಗ್ ತಿಕ್ಕುನು ಜೂನಿಯರ್ ದೇರ್ಲು ಸೀನಿಯರ್ ಹಿಡ್ದಲ್ಲ ಅದೇ ಅಂದ ಅಂದ್ ತುಕ ಪಿರಮಲ್ ತರಡ ಬಲ್ದ ಔಟ್ ಆಪಿನ ಕಡೆ ಬಲಿದ ಬುಡ್ಡಿನಿ ಹಲೋ ಓ ಭಾರಿ ಒಂಜಿ ಕುಚಿಟ್ ರಾಜೀವರೇ ಅನೌನ್ಸ್ ಮಾಡ್ತೇವೆ ಎಂಚ 2,000 ರೂಪಾಯಿ ಅತ್ಯಂತ ಕಡಿಮೆ ಅವಧಿ ಪಾರ್ನ್ಯ ಇರ್ಲಿಗೆ ಅವು ಫೈನಲ್ ದ ರೇಸ್ ಮುಗ್ಯೋಡು ಅದೇ ಇದು ಬರ್ತದ ಟೈಮಿಂಗ್ಸ್ ಅವಂದ ಇದು ಬರ್ತಲ್ಲ ಸೇರ್ದು ಫೈನಲ್ ದ ಸ್ಪರ್ಧೆ ಆಯಿ ಬೊಕ್ಕ ಅಂದ ಮೆಸೇಜ್ ಮಲ್ಪೊಡಿಗೆ ಮೆಸೇಜ್ ಏರೆಗೆ ಮಲ್ಪ ಫೋನ್ ಮಲ್ಪರಿಜ್ಜಿಗೆ ಮೆಸೇಜ್ಗೆ ಅವು ಇಪ್ಪಡೆ ದೇವರ ಬುಡದ ಪಾಡ ಇರುತ್ತೆ ಎಲ್ಲೂ ದಾದ ಬತ್ತಿ ಜಾಂದೊಂಜಿ ಬಲ್ಲೆ ಅಣ್ಣ ಪಿರಮಲ್ ತರಡ ಬಲ್ದ ಆಪಿನ ಕಡೆ ಬಲ್ಲೆನ ಒಟ್ಟು ಬಲ್ಲಿ 2 ಬಲ್ದ ಒಟ್ಟು ಬರಿ ನಿನ್ನ ಬೆರಿಕೆ ಬತ್ತಾರ ಉಲ್ಲೇರು ಆ ತಂಡ ಸೈ ಕೋಡೆ ಕಾಂಡೆ ಕುಳಿದೇರು ಮೂಜಿ ಮಾಧ್ಯಮದಾಗಲ್ಲ ಆಗಲ್ಲ ಸಹನೆ ತಾಳ್ಮೆ ಐನ್ ಮೆಚ್ಚೋಡು ನಮ್ಮ ಕುಡ್ಲದಾಗಲಿ ವೈಭವದಾಗಲಿ ಬೊಕ್ಕುಂಜಿ ಅಭಿಮತ ಚಾನೆಲ್ದಾಗಲಿ ಕಂಬಳನ ಭಾರಿ ಪೊರ್ಲುಡು ಬೇತೆ ಬೇತೆ ಊರ್ಲೆಗಿ ಯಾಕಡೆ ನಿಲ್ಲಡಿತೆ ಸೌದಿ ಅರೇಬಿಯಾಡ್ದೊಂಜಿ ಭಾರಿ ಟೈಟೆಡ್ ಫೋನ್ ಬತ್ತನು ಹೌದಾನೆ ಆಗಲೇ ಕೊಂಚ ಟೈಮ್ ಒಂದಿಜ್ಜ ಗಂಟೆಗಟ್ಟಲೆ ತಿರ್ಗವನೇನ ಕೇರ್ನಾಗಲಿಜ್ಜ ಯಾನ್ ಬಂಡೆ ಯಾನೊಂತೆ ರೆಸ್ಟ್ ಉಳ್ಳಣ್ಣ ಅಡೆಗುಂತವರಾ ಪತ್ತೊಂದೆ ಪೌಂಡ್ ಆಪಡ ಪಿರಮಲ್ ಪ್ಲೇ
ಮೂಡುಬಿದ್ರಿದ ಕಂಬಳದ ಒಂಜಿ ಆ ನೀಡಿದ ಬಕ್ಕಲ ಒಂಜಿ ವಿಶೇಷತೆ ಪಂಡ ಬಲ್ಲುದ ಆವಡು ಉವೇ ವಿಭಾಗಡು ಪ್ರಥಮ ಬಕ್ಕ ದ್ವಿತೀಯ ಬಹುಮಾನ ಪಡೆಯಿನ ಎರ್ಲಿನ ಗಿಡ್ತನಾಗ್ಲಿಕ್ಕೆ ಪ್ರತಿ ಓರಿಯಾಗಲ 16 ಜನಕ್ಕುಲ ಕಾಲ್ ಪವಂದ ಬಹುಮಾನ ಆ ನಿಡ್ಜಿನಿ ಮುಟ್ಟಲ ಹೊರತೊಂದು ಬತ್ತನ ಒಂಜಿ ದಿನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಬಂದಿರು ಕಡಂಬ್ರೆ ಅದೊಂದು ಟೀಮಿಗೆ ಏನಾದರೂ ಸ್ವಲ್ಪ ಇಡಬೇಕಲ್ಲ ಆ ದಿನಟ್ಟು 1,000 ರೂಪಾಯಿ ಮಲ್ಲ ಇತ್ತು ನಾವು ಇತ್ತ ಟೀಮಿಗೆ 1,000 ರೂಪಾಯಿಂದ ಬಾರಿ ಎಲ್ಲಿ ಆತನೆ ಮಿತ್ತಿಗೆ ನಾನು ಅಧ್ಯಕ್ಷರ ಚರ್ಚೆ ಮಲ್ತೆ ಈ ಓಡು ಬಡ್ಚಿದ್ದು ದುಂಬಗ್ ದೀಕ ಅಂತ ಪಂಡೇರಾರು ఆయన ಹಿಡ್ದ ಹತ್ರ ಪವನಿಗೆ 130-150 ರೂಪಾಯಿ ಪೇನಾಗ ದೀತು ನಾವು ಕಾಲ್ ಪವನ ಇತ್ತ ಮೂಜಿ ಪವನ ಆಪಣವು 16 ಜನಕ್ಕೆ ಕೊರ್ನಾಗ ತೊಂದರೆ ಇಜ್ಜಿ ಆಯ್ತ ವಿಷಯ ಸಂತೋಷ ಕೊರ್ಪುಣು ದಯ ಬಂಡ ಮಾತ ಕಡೆ ಟಂಚಿನ ಒಂದು ವ್ಯವಸ್ಥೆ ಇಪ್ಪುಜಿ ನಂದಿಕೂರ್ದ ಕಂಬಳಡು ನಡುಮುಗ್ಗೆರೆ ಗುತ್ತು ಕರುಣಾಕರ ಶೆಟ್ಟಿನ ಸ್ಮರಣಾರ್ಥವಾದ ಬಲ್ಲುದ ಮಲ್ಲಾಗಲಿ ಒಂಜಿ ಯಾನುತ್ತಬೆ ಹಲೋ ಎಂಕ್ ಬನ್ಯ ಉತ್ತವರ ಪಂಡೆ ಎಂಕ್ ಉತ್ತಬ ದಯ ಬಂಡ ಗಿಡವನಗ್ಲಿಗೆಲ್ಲ ಒಂಜಿ ಕಾಲ್ ಪವನ್ ತಿಕ್ಕಂಡ ಮುರಾಣಿ ನಂದಳಿಕೆದ ಎರ್ಲೇನ್ ಗಿಡ್ತನ ವಂದಿತ್ ಶೆಟ್ರಿಗೆ ಎರ್ಲೇನ ಬಹುಮಾನ ತಂದ ನಡು ಮುಗ್ಗೇರು ಕರುಣಾಕರ ಶೆಟ್ಟಿನ ಒಂಜಿ ಪವನ್ಲ ತಿಕ್ಕಂಡು ಕಾರಣ ಸ್ಮರಣಾರ್ಥವಾದ ಮದ್ಮೆ ಹೇಗೈತೆ ಆಡು ಒಂದು ಬಂಗಾರ ಊಟ ಆಡು ಹಲೋ ಜನಕ್ಕುಲ್ನ ತಾಳ್ಮೆಗಳು ಒಂಜಿ ಮಿತಿಜ್ಜ ಉಂಡು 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 ಬಗದಾನೆ ನಲ್ಲ ಬಿಡ್ತಿದ್ದಾರೆ ಅಣ್ಣ ರಡ್ಡು ಪಾಲ್ದಾಗಲ ಬಲೆ ಮೆಲಾನೆ ಲೆತ್ತುನ್ ಹಾ ಅಣ್ಣ ಒಂತ ಸಹಕಾರ ಕೊರೊಡ್ಡಿಗಳು ಕೊರ್ಜನ ಬಾರಿ ಸಮಸ್ಯೆ ಉತ್ತುಂಡು ಜನಕ್ಕುಲು ತೆಲ್ಪಲೆ ಕಾಪುಡು ಉಂತಲೇ ಹಲೋ ಆ ಮಕ್ಕಳನ್ನ ಅವಸ್ಥೆ ತೋಲಿ ಕೆಲವುದಾಗಲು ಗೋಡೆ ಬಹುತನಾಗಲಿ ಒಂತೆ ಖರ್ಚಿ 19 ಅವು ಮುಗಿದ್ದು ಸಾಲ ಮಲ್ತದಲ್ಲ ಅಂಡಿ ಪಿರ ಇಲ್ಲಡೆ ಫೋನ್ ಖರ್ಚಿ ಕೊಡತ್ತೆ ಕಂಬಳ ಏತ್ ಬರ್ತ ಮುಗಿನ ಬಂದ್ರ ಬಸ್ ಲಜ್ಜೆ ಎಂಗಿಲ್ಲ ಬೆದ್ರದ ರಿಕ್ಷಾದಾಗಲೆಲ್ಲ ಅಭಿನಂದನೆ ಕೊರೋಡು ಈತೆ ರೇಟ್ ಅನ್ನು ಬಂಡ ಹಿಡಿದು 5 ರೂಪಾಯಿ ಹೆಚ್ಚಿ ಮಲ್ಪಿಜರಾಗಲಿ ಅಗಲಿನ ಒಂದು ಸೇವೆ ಭಾರಿ ಮುಖ್ಯ ಪೊಲೀಸ್ ಇಲಾಖೆದ ಸೇವೆ ಅಗ್ನಿಶಾಮಕ ದಳದಾಗಲಿ ಆರೋಗ್ಯ ಇಲಾಖೆದಾಗಲಿ ಬೊಕ್ಕ ಎನಿಮಲ್ ಹಸ್ಬೆಂಡ್ರಿದಾಗಲಿ ಮೊಗಲ್ನ ಮಾತ್ರ ಸೇವೆ ಉಂಡತೆ ಭಾರಿ ಮುಖ್ಯ ಹಲೋ ಕೋಟ್ಯಾನ್ರು ಉಳ್ಳೇರ ಅವಳು ದಾನೆ ಬಂದ್ಪೇರಾರ ಈ ಒಂದು ಎಲ್ಲಿ ಇರಲಿ ಅನ್ಬಿಡ್ಪಾರ ಇತ್ತು ಬರ್ತ್ಬೋಡು ಜನ ಓ ಬಿಡ್ಬಾಬ್ರ ಹಲೋ ಒಂಜಿ ಪ್ರಶ್ನೆ ಕೇಂದ್ರಿ ಐಕ್ ಉತ್ತರ ಪನ್ಮನಾಗ್ಲಿ ಫೋನ್ ಮಲ್ಪಡ್ಚಿ ಐಕ್ ಮೆಸೇಜ್ ಮಲ್ಪಲಿ ಇನ್ಬಾಕ್ಸ್ಗೆ ಅವಿತ್ತು ಮೊಬೈಲ್ ಸ್ವಿಚ್ ಆಫ್ ಅವರೆಲ್ಲ ಸಾಧ್ಯತೆ ಉಂಡು ರಾಜವನ್ನ ಹೊಂಡರತ್ತ ಆ ನಂಬರ್ ಐಕ್ ಮೆಸೇಜ್ ಮಲ್ಪಲಿ ಇನ್ಬಾಕ್ಸ್ ನಂಬರ್ ಒಂಜಿ ಪನೋಡತ್ತ ಬೊಕ್ಕ ಬಹುಮಾನ ಇಂಚ ಅಂದ್ಕೆಂಡ ಫೈನಲ್ ಲೈನ್ ಬೊಕ್ಕ ಐಕೆ ಚೀಟ್ ಪಾಡ್ರೋಂಡು ಏರ್ ಅದೃಷ್ಟವಂತೇರು ತೂಕ ಬಿಡ್ತಾರೆ ಬಳುವಾಯಿ ಮನೊಟ್ಟು ಶಿವರಾಮ್ ಹೆಗ್ಡರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಕಂಡಿಗೆ ದೇವಕ್ಕೆ ಈಶ್ವರ ಪೂಜಾರ್ನಲ್ಲೂ ಕೋಟಿ ಕರೆಕ್ಟ್ ಬಳುದಲ್ಲಿ ಭಾಗದ ಕುಳಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ್ತ ಬಳುವಾಯು ಮನೊಟ್ಟು ಶಿವರಾಮ್ ಹೆಗ್ಡರ್ನಲ್ಲೂ 22ನೇ ವರ್ಷದ ಮೂಡಬಿದಿರೆದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕುಟ್ಟಡೆ ಭಾಗವಹಿಸಾಯನ ಬಲ್ಲುದಲ್ಲಿ ಭಾಗದ 35 ಜೊತೆಲ್ಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಬಳುವಾಯು ಮನೊಟ್ಟು ಶಿವರಾಮ್ ಹೆಗ್ಡರ್ನಲ್ಲೂ 11.56 11.62 ಕೋಟಿ ಕರೆತ್ತ 0.06 ಫೈನಲ್ ಪ್ರವೇಶ ಮಲ್ದನ ಬಳುವಾಯು ಮನೊಟ್ಟು ಶಿವರಾಮ್ ಹೆಗ್ಡರ್ನ ಇಲ್ಲಂಗಿಡೈನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ ಚಪ್ಪಾಲೆ ಕಂಬಳ ಅಭಿಮಾನಿಗಳ ಒಂಜಿ ವಿಜ್ಞಾಪನೆ ಮುಲ್ಪ ಒಂಜಿ ಗಾಡಿದ ಕೀ ಏರೆಗಂಡ ತೆಗೆದಿತ್ತನ ದಯದೀದು ಮುಲ್ಪ
ವೇದಿಕೆ ದಲ್ಪ ಕೌಂಟರ್ ಕಂತು ಕೊರಡು ಒರಿಯರ್ನ ಗಾಡಿದ ಕೀ ದಕ್ಕದು ಪೋತನ್ಗೆ. ಹಲೋ ಓ ಓ ಓ ಅಗಲಿಡ ಒಂಜಿ ಪನ್ಲೆ ಗಾಡಿ ಉಂಡು ಅಜ್ಜ ಅಂದವಳು ಅಂದ ಗಾಡಿದ ಕೀ ತಿಕ್ಕಣಿಗೆ ಕಂತು ಕೊರಿಯರ್ ಮುಲ್ಪ ಕೊರಿಯರ್ ತಿಕ್ಕಂಡು ಹಾ ಇರುವೈಲ್ ಪಾಣಿಲ ಓ ಓ ಓ 22ನೇ ವರ್ಷದ ಬೆದರದ ಕೋಟಿಚನೆ ಜೋಡುಕರೆ ಕಂಬಳಡು ಭಾಗವಹಿಸೋದನ್ನ 35 ಜತೆ ಬಲ್ವೇಲಿ ಎರಲೆಡು ಫೈನಲ್ ಪ್ರವೇಶ ಮಲ್ದನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ಟಿನ 2ನೇ ನಂಬರ್ ದೇರ್ಲೇನ ಪರವಾದ್ಲ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗಡೆನ ಇರ್ಲೇನ ಪರವಾದ್ಲ ದಯದಿದು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಗಲ ಬೆಳವಾಯಿ ಉಮನೊಟ್ಟು ತಗಲಿ ಫೈನಲ್ ಕರೆದೆ ಪರಬರುಡು ಪನಪಲ ಪ್ರವೀಣ್ ಕೋಟ್ಯಾನ್ರು ಈ ಕರೆಕ್ಟ್ ಬೋರ್ಡನ್ನು. ಹಲೋ ಓ ಓ ನಾವಿರ್ದ ಮಲ್ಲಾಗ್ಲತೆ ಅಂದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಉಜ ನಂಬರ್ದಲ್ಲೂ ಕೋಟೆ ಕಿರೀಟುಲ್ಲ ಚೆನ್ನೈ ಕಟ್ಟೆ ಕಕ್ಕೆಪದ ಪಿರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನೇರ್ಲುಲ್ಲ ಬೈಂದೂರು ವಿವೇಕ್ ಪೂಜಾರ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಉಜ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಂಗಿಡವರು ಕಕ್ಕೆಪದ ಪಿರಂಗಾಲು ಕೃತಿಕ್ ಗೌಡರು ಕಕ್ಕಬದ ಪಿರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ನಾವರ್ದ ಮಲ್ಲ ಇರ್ಲಿಂಗಿಡವರು ಅನನ್ಯತ ಬೆಳೆಸಲ್ದಾಗ್ಲ ತೊಡರು ಪಂಚಶಕ್ತಿ ಬಾರದಿಲ್ದಾಗಲ ಹೊಸ್ಮಾರು ಸೂರ್ಯಶ್ ಇದಾಗಲ ತಯಾರ್ದು ಪಡೋಣ. ನಾವಿರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಕೋಟಿ ಕರೆಕ್ಟ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾನ ಒಂಜಿನ ನಂಬರ್ ನಿಲ್ಲ ಚೆನ್ನೈ ಕರೆಕ್ಟ್ ಕಕ್ಕೆಬದ ಪಿರಂಗಾಲು ಬಾಬು ತನಿಯಪ್ಪ ಗೌಡರ್ ನಿಲ್ಲ ಫೈನಲ್ ಪ್ರವೇಶ ಮಲ್ಪರ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಸ್ಪರ್ಧೆ ಇಡುಲ್ಲರಿ ಇರುವೈಲ್ ಪಾಣಿಲ ದಕ್ಕಲ ಕಕ್ಕೆಬದ ಪಿರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಏರ್ಲು ಕೋಟಿ ಕರೆಕ್ಟ್ ಇಪ್ಪನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ ಇಲ್ಲದ ಒಂಜನೇ ನಂಬರ್ದಲ್ಲಿ ಗಿಡವೇರು ಬೈಂದೂರು ವಿವೇಕ್ ಪೂಜಾರ್ ಚೆನ್ನೈ ಕರೆಕ್ಟ್ ಕಕ್ಕೆಬದ ಪಿರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಗಿಡವೇರು ಕಕ್ಕೆಬದ ಪಿರಂಗಾಲು ಕೃತಿಕ್ ಗೌಡರ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರರು ನಾವಿರ್ದ ಮಲ್ಲ ವಿಭಾಗದ ಮಲ್ಲ ಸಾಧನೆದ ಪುದರು ನಿರಂತರವಾದ ಬಹುಮಾನ ಪಡೆದು ಕಂಬಳ ಶ್ರೇಷ್ಠ ಪ್ರಶಸ್ತಿನ ಪಡೆದು ಬರ್ತದೆ ನಾವಿರ್ದ ಮಲ್ಲ ವಿಭಾಗಡು ಮಲ್ಲ ಪುಗರ್ತೇನು ಪಡೆಯನ ಇಲ್ಲದ ಯಜಮಾನ್ರಿ ಇನ್ನು ಯಾರನ್ನ ಪುದಾರ್ಡೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ಕಕ್ಕೆಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಇರ್ಲು ಚೆನ್ನೈ ಕರೆಕ್ಟುಲ್ಲ ಕಂಬಳ ಕ್ಷೇತ್ರ ನಾವಿರ್ದ ಮಲ್ಲ ವಿಭಾಗಡು ಸುಮಾರು 500 ದಶಕಗಳು ಹೆಚ್ಚು ಕಾಲ ಕಂಬಳ ಕ್ಷೇತ್ರಡು ಒಂದು ಮನೆತನದ ಇಲ್ಲದಾಗಲು ಮಾತ ಒಟ್ಟಾದ ಕಂಬಳ ಸ್ಪರ್ಧೆ ಮಲ್ತೊಂದು ನಿರಂತರವಾದ ಬಹುಮಾನ ಪಡೆದು ಬತ್ತಿನ ಇಲ್ಲದ ಯಜಮಾನರು ಕಕ್ಕೆಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಇರ್ಲು ಚೆನ್ನೈ ಕರೆಕ್ಟುಲ್ಲ ಒಂದು ವರ್ಷೋಡು ಚಾಂಪಿಯನ್ ಆಫ್ ದ ಇಯರ್ ಬಹುಮಾನ ಪಡೆಯನಕ್ಕೆಲ್ಲ ಕಕ್ಕೆ ಬದವದಾಗಲು ನಿರಂತರವಾದ 3-4 ವರ್ಷೋಡ್ಲ ಚಾಂಪಿಯನ್ ಆಫ್ ದಿ ಇಯರ್ ಪಡೆಯನಕಲು ಇರುವೈಲ್ ಪಾಣಿಲದಕ್ಕಲು ಕೋಟಿ ಕರೆಕ್ಟುಲ್ಲೇರು ಬೈಂದೂರು ವಿವೇಕ್ ಪೂಜಾರು ಇಂಚಪದ ದಿನಕ್ಲೆಡೆ ಎಲ್ಲೇ ವಿಭಾಗ ಮಲ್ಲ ವಿಭಾಗ ವಿಶೇಷವಾದ ನಾವಿರ್ದ ಮಲ್ಲ ವಿಭಾಗಡು ನಿರಂತರವಾದ ಪಾಲ್ಪಡೆದ ಬಹುಮಾನ ಪಡೆಯನ ಉದಯೋನ್ಮುಖ ಓಟಗಾರರು ಬೈಂದೂರು ವಿವೇಕ್ ಪೂಜಾರ್ಲು ಕೋಟಿ ಕರೆಕ್ಟುಲ್ಲೇರು ಕಕ್ಕೆ ಬದಾವು ಪೆರಂಗಾಲ್ ಕೃತಿಕ್ ಗೌಡರು ಬಹುಶಃ ಇನಿ ಅವೇ ಇಲ್ಲದ ಒರಿ ಉದಯೋನ್ಮುಖ ಓಟಗಾರೆ ಬಲ್ಲುದ ಮಲ್ಲ ವಿಭಾಗೋಡ್ಲ ನಾವಿರ್ದ ಮಲ್ಲ ವಿಭಾಗೋಡ್ಲ ಈ ವರ್ಷದ ಕೂಟಲಡ್ಲ ಅನೇಕ ಬಹುಮಾನ ಪಡೆಯನಂಚಿನ ಉದಯೋನ್ಮುಖ ಓಟಗಾರ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು ಚೆನ್ನೈ ಕರೆಟುಲ್ಲೇರು ಆಯ್ತಾ ಬೆರೀತ ಸಾಲು ತೊಡಾರು ಪಂಚಶಕ್ತಿ ಭಾರತೀಯ ದಕ್ಕಲಿಗಳ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಸ್ಯನ ಇರ್ಲು ನಾವಿರ್ದ ಮಲ್ಲ ವಿಭಾಗಗಳು ಆಯ್ತಾ ಬೆರೀತ ಸಾಲ್ಗೆ ತಯಾರಾದಿಪ್ಪೋಡು ಉಲ್ಲೇರ ಗೇಟ್ ದಲ್ಪ ಬರಡು ತೊಡೋರು ಪಂಚಶಕ್ತಿ ಬಾರದಲ್ದಾಗಲ ಹೊಸ್ಮಾರು ಸೂರ್ಯಶ್ರೀದಾಗಲ ಇಲ್ಲಿ ಗೇಟ್ ದಲ್ಪ ತೋಜಿಜಾರನ ಬರಡು ಇದು ಬೆರಿಕೆ ನಾವಿರ್ದಲ್ಲಿ ಇರಲಿನ ಸಾಲು 32 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರಿ ಇನ್ನು ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಇರುವೈಲ್ ಪಾಣಿಲ್ದಾಗಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕಕ್ಕೆ ಬದವ ಪೆರಂಗಾಲ್ದಕ್ಕಳು ವರಂತಲೆ ಕರೆಕ್ಟ್ ಬಲ್ದಾಗಲ ವರಂತಲೆ ಕಂತಂತಲೆ ಬಲೆ ಬಲೆ ಬಲೆ
ಲೆತ್ತು ನೋರ ಉಂತಲ್ಲ ಎರಡು ಬಲ್ದಾಗಲ್ಲ ಬಲೆ ಬಲೆ ಅಕುಲ್ಲ ಬರ್ತಾರೆ ಬೆರಿತ ಸಾಲದಾಗಲು ಬರ್ತಾರೆ ತಣ ತೊಡರು ಪಂಚಶಕ್ತಿ ಭಾರತದಾಗಲ ಬರೋಣ ಹಾ కోర్టు కిరెట్ 20 పన్నెల బాడ పూజారు వచ్చిన భర్త నావర్తమల్ రేట్లుల్ల చెన్నై కెట్ కక్కెపదో పెరంగాలు బాబు తన్యప్ప కౌటర్న నావర్తమల్ రేట్లుల్ల ಬೈಂದೂರು ವಿವೇಕ್ ಪೂಜಾರ 20 ಪನ್ನెల ಬಾಡ ಪೂಜಾರ వచ్చిన ಭರ್ತ ನಾవర్ತಮಲ್ ರೇಟ್ಲ ಇಂಗಿಡವಿರೆ ಕಕ್ಕೆಪదో ಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕೆಪదో ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನ ನಾವರ್ದಮಲ್ ರೇಟ್ಲ ಇಂಗಿಡವಿರೆ ನಾವೇರ್ ಪಗಾರದ ಗಂತಕ್ಕೆ ಬರ್ತಿರತ್ತಾ ಅನ್ನಂದ್ರು ನಾರು ಪಗಾರದ ಆತ ನಾನು ಒಂಜಿ ಪಾಲ್ದಾಗ ಸಂದರ್ಭ ಬಡೋಲೇರು ಆತಾ ಕಮಲ ಕೋಡೆ ಬುಲ್ಪುಗೆ ಪ್ರಾರಂಭ ಆತನು 244 ಜೊತೆ ಇರ್ಲಿನ ಭಾಗವಹಿಸಿಗಿಡು ಇನಿ ಬತ್ನಾಗಲೇ ಇನಿ ಪ್ರಾರಂಭ ಲೆಕ್ಕ ತೋಜುಂಡು ಅದೇ ಅಂಡ ಕೋಡೆ ಪ್ರಾರಂಭ ಆತನ ಕಮಲ ಇನಿ ಭಾನುವಾರ ಸುಮಾರು ಜನ ಇಲ್ಲ ಬರ್ತಾರೆ ಆರಾಮಡುಲ್ಲರು ಕೆಲವು ಜನ ಇನಿ ಬತ್ತನ ಮಾತ್ರ ಅದೇ ಕೆಲವು ಜನ ಕೋಡೆ ಪೋದು ಇನಿ ಬತ್ತೀರು ಕೆಲವು ಜನ ಕೋಡೆ ಇಡ್ಬೇಕ ಮೂಲೆ ಉಳ್ಳೇರು ಇಂಚ ಮಾತ ಕತೆ ಅದೇ ಅಂಚ ಓ ಒಂಜಿ ಬೈಕ್ ದಕ್ಕಿ ತಿಕ್ಕಿದ್ಲ ಪತಂ ಪೋಯರು ಅಂದ ತೆಕ್ಕುಡೊಂಜಿ ತಿಕ್ಕಿದನು ದಾಯಿಂಚ ದಕ್ಕಡು ಮಾಡುವ ಗೊತ್ತಾವ ಜಪ್ಪ ಅದೇ ಬುಡ್ಚಿನ್ ನಾನು ಓ ಫೋನಗ ವ್ಯವಸ್ಥೆ ಒಪ್ಪುಡಗಲೆಗೆ ಬೇತೆ ವ್ಯವಸ್ಥೆ ಉಂಟಾ ಅಂಚಾತ್ ಇತ ಈರಿನ ಸಂಗತಿ ದಕ್ಕದು పోయింది ಅಗಲು ಓ ಅಕಲೇಡ ದಕ್ಕಡ್ದು పోయినా ತಾವು ಅಗಲು ದಕ್ಕದು పోయినా ಅವ ಅಗಲ್ಟನಿಕೆ ಏನು ಡಾಪುಂಡಿತೆ ಆತ ಅಗಲು ಅದು ದಕ್ಕದು పోతేట ನಮ್ಮ ದಲಾಲ್ ಪರಾಪಜಿ ಅವನ್ ಅಗಲೇಡ ತಾವು ದಕ್ಕದು పోతున్నాಂಡ ಮೂಲ ವ್ಯವಸ್ಥೆ ಮಲ್ಪುಲಿ ನಮ್ಮ ಬತ್ತೆ ವ್ಯವಸ್ಥೆ ಮಲ್ಪೋಲಿ ಬತ್ತೆ ಪತಂ ಪೋಲಿ ಬಲೆ ಬಲೆ ಲೆತ್ತುನಿ ಬುಟ್ಟನಿ ನಟ ಬಾಲ್ದಾಗಲ್ಲ ಇರುವೈಲ್ಪಾಣಿಲದಾಗ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕಕ್ಕೆ ಇರುವೈಲ್ಪಾಣಿಲ ಬಾಡ ಪೂಜಾರ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಕಕ್ಕೆ ಬದಾವ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ ಚೆನ್ನೈ ಕರೆಕ್ಟ್ ನಾವೆರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ್ತ ಕಕ್ಕೆ ಬದಾವ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನ 11:56 12:02 ಭಾಗವಹಿಸಿನ 30 ಜೊತೆ ನಾವೆರ್ದ ಮಲ್ಲ ವಿಭಾಗದ ಇರ್ಲೇಡು ಸೆಮಿಫೈನಲ್ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಾರೆ ಕಕ್ಕೆ ಬದಾವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆರ್ಲು ಫೈನಲ್ ಪ್ರವೇಶ ಮಲ್ತಾರ ಕಕ್ಕೆ ಬದಾವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಎಲ್ಲರ ಗಿಡ ಕಕ್ಕೆ ಬದಾವ ಪೆರಂಗಾಲು ಕೃತಿಕ್ ಗೌಡರ್ ಅಣ್ಣ ತೊಡರೋ ಪಂಚಶಕ್ತಿ ಭಾರತದಾಗಲ ಬರೋಡು ಅಣ್ಣ ತೊಡರೋ ಪಂಚಶಕ್ತಿ ಭಾರತದಾಗಲ ಬತ್ತೇನಾ ಬರೋಡು ಅಣ್ಣ ಸೆಮಿಫೈನಲ್ ಪೊರ್ತೂರು ತಡ ಮಲ್ಪೊಡ್ಚಿ ಕಮಲ ಅಪ್ಪಗ ನಂತ ತಡ ಆತಂಡು ನನ್ನ ಒರಿದಿನ ಸೆಮಿಫೈನಲ್ದ ಮಾತ ಸ್ಪರ್ಧೆಯಲ್ಲಿ ಅಂತ ಜಲ್ದಿ ಮಲ್ತಂಡ ಭಾರಿ ತಡ ಆಪನ ಹಿಡಿದು ಕಮಲ ಅಂತ ಬೇಗ ಮಲ್ತಿಲೆ ಕಾಪುಂಡು ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಬರೋಡು ತೊಡರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೇರ್ಲು ಚೆನ್ನೈ ಕರೆಕ್ ಕೋಟಿ ಕರೆಕ್ ಒಸ್ಮಾರು ಸೂರ್ಯ ಶ್ರೀರತ್ನ ಸದಸ್ಯ ವಿಜೆಟ್ರು ಬತ್ತೇರಾ ಓ ಉಳ್ಳೇರು ಮುಲ್ಪ ಗೇಟ್ದಲ್ಲಿ ಪುಳ್ಳೇರು ಉಳ್ಳರಾ ಬರೋಡು ಆಗ್ಲಿ ಹಾ ಎತ್ತ ಬರೀಕ ನಾವರ್ದಲ್ಲಿ ಇರಲ್ಲ ಸಾಲು ಮುನಿಯಾಲ್ದಾಗಲು ಬಡ್ಕಲ ಹೆಚ್ಚ ನಿವಾಸದಾಗಲು ಕಲ್ಯ ಮಿತ್ತ ಬಟ್ಟದಾಗಲು ಬಡ್ಕಲ ಓ ಕಲ್ಯ ಮಿತ್ತ ಬೆಟ್ಟುಲ ಬಡ್ಕಲ ಏಲ ಹಾ ಬಡ್ಕಲ ಬೀಲ ಮುನಿಯಾಲು ಏಲ ಹಾ
ಅಣ್ಣ ತೊಡೋರ್ದಾಗಲು ಏರ್ ಬತ್ತಿದ್ದೀರಿ ಬತ್ತಾರಾ ಎಲ್ಲ ಯಜಮಾನ್ರು ಬರ್ತೀರಿ ಬತ್ತಾರಾ ಹಾ ಅದಕ್ಕೆಲ್ಲ ಜವಾಬ್ದಾರಿ ಉಂಟು ಮಲ್ಲ ಜವಾಬ್ದಾರಿ ಇದ್ದಾರೆ ಬಸ್ ಅಂದು ಆಕಳು ಬೆರೀತಾ ಸಾಲದಾಗ್ಲೂ ಉಳ್ಳಾರ ಅಲ್ಪ ಬತ್ತಾರತ ತೋಡಾರು ಪಂಚಶಕ್ತಿ ಬಾರ್ಜಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲು ಚೆನ್ನೈ ಕರೆಕ್ಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆಲ್ಲು ಕೋಟಿ ಕರೆಕ್ಟುಲ್ಲ ಭಾಗವಹಿಸುವಿನ 32 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿಡು ಸೆಮಿಫೈನಲ್ ನಾನೊಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲೇರಿ ಕೋಟಿ ಕರೆಕ್ಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನೆಲ್ಲ ಚೆನ್ನೈ ಕರೆಕ್ಟ್ ತೋಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ ಇರ್ಲಿನ ನಾಯರು ಗಿಡಪ್ಪೇರು ಬಡ್ಕಲ ಶಂಕರ್ ತೊಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲೇನು ಗಿಡಪ್ಪನ ಓಟಗಾರ್ ಸೂರ್ಯಶ್ರೀ ಹೊಸ್ಮಾರ್ದ ನಾವಿರ್ದ ಮಲ್ಲ ವಿಭಾಗದ ಇರಲು ಈ ವರ್ಷದ ಕೂಟಲಡೆ ನಿರಂತರ ಬಹುಮಾನ ಪಡೆತನಕಲು ಕರಿನ ಕಂಬಳದಲ್ಲ ಒಂಜನೇ ಬಹುಮಾನದ ತೀರ್ಪಡೆತನಗಳು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನೇರ್ಲು ನಾವಿರ್ದ ಮಲ್ಲ ವಿಭಾಗಡು ಬಲ್ಲುದ ಎಲ್ಲಿ ವಿಭಾಗಡು ಬಲ್ಲುದ ನಾವಿರ್ದ ಎಲ್ಲಿ ವಿಭಾಗಡ್ಲ ಇರ್ಲೇನ್ ಕಡದ ಬಹುಮಾನ ಪಡೆದು ಬರ್ತನ ಇಲ್ಲದ ಯಜಮಾನರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನೇರ್ಲು ಕೋಟಿ ಕರೆಕ್ಟುಲ್ಲ ಬಂಬ್ರಾಣ ಬೈಲು ಒಂದಿಸ್ ಶೆಟ್ರು ನಾವಿರ್ದ ಮಲ್ಲ ವಿಭಾಗಡ್ಲೆ ವಿಶೇಷವಾದ ಬಲ್ಲದ ಮಲ್ಲ ವಿಭಾಗಡು ನಿರಂತರವಾದ ಬಹುಮಾನ ಪಡೆದಿಪ್ಪನ ಅಕಾಡೆಮಿದ ಮುಖಾಂತರ ತರಬೇತಿ ಪಡೆಯಿನವ್ರಿ ಉದಯೋನ್ಮುಖ ಓಟಗಾರರು ಬಂಬ್ರಾಣ ಬೈಲು ಒಂದಿಸ್ ಶೆಟ್ರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನೇರ್ಲೇನ್ ಗಿಡವೇರು ತೋಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರರು ಮೂಡುಬಿದ್ರೆದ ಈ ಕಂಬಳಕೂಟದ ಮಲ್ಲ ಜವಾಬ್ದಾರಿ ಡಿಪ್ಪನಾರು ಮಲ್ಲ ಸಂಘಟನೆ ಮಲ್ಪನಾರು ಯುವ ಉದ್ಯಮಿಯಾದ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲೇಡು ಪ್ರಾರಂಭ ಮಲ್ತ ನಿರಂತರ ಬಹುಮಾನ ಪಡೆದು ಕರಿನ ವರ್ಷಲ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇಡು ಬಹುಮಾನ ಪಡೆಯಿನಾರು ಈ ವರ್ಷ ಈ ಕೂಟಗಳು ನಾವಿರ್ದ ಮಲ್ಲ ವಿಭಾಗಡು ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರು ತೋಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರನ ಇರ್ಲು ಚೆನ್ನೈ ಕರೆಟುಲ್ಲ ಬಡ್ಕಳ ಶಂಕರ್ ಬಹುತೇಕ ವಿಭಾಗಡ್ಲ ವಾ ವಿಭಾಗಡ್ಲ ಆಪುಂಡು ಎರ್ಲೇನ್ ಗಿಡತ್ತದೆ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಬಂದ್ಪಲೆಕ್ಕ ಇನಿ ನಿರಂತರವಾದ ಬಹುಮಾನ ಪಡೆದು ಬರ್ಪುನ ಉದಯೋನ್ಮುಖ ಓಟಗಾರೆ ಬಡ್ಕಲ ಶಂಕರ್ ಚೆನ್ನೈ ಕರೆಟಿಪ್ಪುನ ತೊಡಾರು ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ ರಂಜಿತ್ ಪೂಜಾರಿನ ಇರ್ಲೇನ್ ನಾವೆರಡು ಗಿಡಪ್ಪೇರು ಹಲೋ ನಮ್ಮನ ಏನಿತ್ತ ಈ ಕೂಟೋಗು ಮೂಡುಬಿದ್ರಿದ ARF ಸನ್ಮಾನ್ಯ ಶ್ರೀ ಮಂಜುನಾಥ್ ಗಾಣಿಗೆರು ಬತ್ತದು ನಮ್ಮಳ ಪುಲ್ಲೇರು ಮೊಲ್ತ ನಮ್ಮನ ಕಡಲ ಕೆರೆದ ಪೂರ ಉಸ್ತುವಾರಿ ತೂಪ್ನಾರ್ ನಮ್ಮನ ಕಂಬಳೋಗ್ ವಿಶೇಷವಾಯಿನ ಸಹಕಾರ ಕೊರ್ಪನಾರ್ ಮಾನ್ಯ ARF ಅರ್ನ ಫ್ಯಾಮಿಲಿ ಬೈದೇರ್ ARF ಒಕ್ಕ ಅರ್ನ ಕುಟುಂಬದ ಅಕ್ಲಿಗೆ ಮಸ್ತ್ ಜನ ಬೈದರು ಅಕ್ಲಿಗೆ ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನ ನಿಕ್ಲ ಮಾತೇನ ಪರವಾದ ತುಂಬಿರೋದ ಸ್ವಾಗತವನ್ನು ಬಯಸವೆ ಮಿತ್ತುಗಳ ಬಹುಶಃ ನಮ್ಮನೆ ಈ ಏರಿಯಾ ನಮ್ಮನ ಇಡೀ ನಮ್ಮನ ಕಂಬಳ ನಡಪನ ಇಡೀ ಏರಿಯಾದ ಒಂಜಿ ದೈ ನಡೆದು ಹಸುರೀಕರಣ
ನಲ್ಪ ಬಹಳ ಮಲ್ಲ ಒಂಜಿ ಕೆಲಸ ಮಲ್ತೊಂದುಲ್ಲೇರು ನಲ್ಲ ನನನಾತ್ ಬಹುಶಃ ಕೋಡೆ ಈತು ಚಳಿ ಇತ್ತು ನಾಳೆ ಮಸ್ತ್ ಜನಕ್ಕೆ ಚಳಿ ಆತಜಿ ತಪ್ಪು ದಾಡಿಟ್ಟು ಭಾರಿ ಜನ ಮೂಲಂತದ್ದು ಚಳಿತ ರಕ್ಷಣೆ ಮಲ್ದೇರು ನನಲಾತ ಅರ್ನ ಮೂಲಕ ಕೆಲಸ ಆವಡೆ ಅವರಿಗೆ ನನ್ನೂರ ಹೃತ್ಪೂರ್ವಕವಾಯಿನ ಸರ್ ತಮಗೆ ತುಂಬಿರೋದೇ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅವರೊಂದಿಗೆ ಶ್ರೀಯುತ ಗುರುಮೂರ್ತಿ ಅವರು ನಮ್ಮ ARF ಗುರುಮೂರ್ತಿ ಅವರು ಕೂಡ ಅವರೊಂದಿಗೆ ಆಗಮಿಸಿ ನಮ್ಮೊಂದಿಗೆ ಇದ್ದಾರೆ. ಕಡಲೆಕೆರೆಯ ಸಂಪೂರ್ಣ ಉಸ್ತುವಾರಿ ನೋಡಿಕೊಳ್ಳುವವರು ಗುರುಮೂರ್ತಿ ಅವರಿಗೆ ಕೂಡ ಎಲ್ಲ ಕಂಬಳ ಅಭಿಮಾನಿಗಳ ಪರವಾಗಿ ಹಾಗೂ ಕಂಬಳ ಸಮಿತಿಯ ಪರವಾಗಿ ತುಂಬಿರೋದೇ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ತೊಡರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನಿರ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ್ಟು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಿರ್ಲುಲ್ಲ ಬಡ್ಕಳ ಶಂಕರ್ ತೊಡರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ ನಾವರ್ದ ಮಲ್ಲ ಇಂಗಿಡವರಿ ಅಂದು ದಾನೆ ಮಾತಾಂಡು ನಾರು ಪಗಾರ ಇರತ್ತ. ಹಲೋ ಬೈಂದೂರು ವಿಶ್ವನಾಥ್ ದೇವಡಿಗೆ ತೊಡರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ನ ನಾವರ್ದ ಮಲ್ಲ ಇಂಗಿಡವರಿ ಅಂದ ಬಂಬರಾಮ್ ರೈಲು ವಂದಿತ್ ಶೆಟ್ರ್ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ ನಾರ್ದ ಮಲ್ಲ ಇಂಗಿಡವರಿ ನಾರ್ದ ಎಲ್ಲಿ ಸಾಲ್ದಗಳು ಇತ್ತೆ ಮೂಲ ಬರತ್ತೆ ನಾನು ಬದಲು ಮಲ್ಪೋಡ ಅನ್ನೊಂದು ಹಾಂ ಬೈಂದೂರು ವಿಶ್ವನಾಥ್ ತೋಡಾರು ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಏನ ಗಿಡಪ್ಪನಾರು ಕೋಟಿಕೆರೆ ಹೊಸ್ಮಾರ್ ಸೂರ್ಯಶ್ರೀ ತಗ್ಲಿಗೆ ಚೆನ್ನೈ ಕೆರೆ ತೋಡಾರ ಪಂಚಶಕ್ತಿ ತಗ್ಲಿಗೆ ಬಲಿ ಬಲಿ ರೆಡ್ ಬಲ್ ತಗಲ ಬಲಿ ಸಂದರ್ಭ ಬಿಡೋಲ್ಲರ ಅಣ್ಣ ನಾವರ್ದಲ್ಲ ಸಾಲ್ ತಗಲ ಮುನಿಯಾಲ್ ತಗಲ ಬಡಕಳ ತಗಲ ಅಣ್ಣ ಬರುಡು ಬರುಡು ಬತ್ತೇರ ಗೇಟ್ ತಡೆ ಇಜ್ಜಿ ಬರುಡು ಆಗಲು ಬರುಡು ನಾವಿರ್ದ ಎಲ್ಲಿ ವಿಭಾಗದ ರಡ್ಡು ಸಾಲು ಆಯ್ತಾ ಬಿರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲು ಅಡೆ ಮಾತಾ ವಿಭಾಗದ ಸ್ಪರ್ಧೆಲ್ಲ ಒಂಜಿ ಹಂತಕ್ಕೆ ಬರ್ಪುಡು ಕೊಡ ಇತ್ತು ಪೊರ್ತುಗು ಬಾರಿ ಆತ ಸಭೆ ಇತ್ತನು ಇನ್ನು ಐದು ಒಂತೆ ಕಮ್ಮಿ ಉಂಡು ಮತ್ತೆ ನವೀನರೇ ಕಮ್ಮಿ ಭಾನುವಾರ ಪ್ರಜಾಪ್ರಭುತ್ವ ದಿನದ ವಿಶೇಷವಾದ ಕಾರ್ಯಕ್ರಮಗಳು ಅನೇಕ ಜನ ಇಲ್ಲಡ್ಕು ತಂದು ನೇರ ಪ್ರಸಾರ ತೂಪುನಂಚಿನ ವ್ಯವಸ್ಥೆ ಉಳ್ಳೇರು ಇನ್ನು ಮೂಜಿ ಚಾನಲ್ದಾಗಲೂ ನೇರ ಪ್ರಸಾರ ಮಲ್ತಿದ್ದಾರೆ. ವಿಶೇಷವಾದ ಮಾತಾ ಕಂಬಳ ಕೂಟೋಡಿಲ್ಲ ಈ ವರ್ಷದ ಕೂಟಲೆಡೆ ನೇರ ಪ್ರಸಾರ ಮಲ್ತೊಂದು ವಾರದ ಮಧ್ಯ ಕಂಬಳದ ಬಗ್ಗೆ ವಿಮರ್ಶೆ ಮಲ್ತೊಂದು ಇಪ್ಪನ ನಮ್ಮ ಕುಡ್ಲ ಟಿ ವಿ ಚಾನಲ್ದಾಗಲು ಮೂಜಿ ವಾಹಿನಿದಾಗೆಲ್ಲ ನೇರ ಪ್ರಸಾರ ದೇಶ ವಿದೇಶಗಳ ಕಂಬಳದ ಪ್ರಪಂಚನ ವ್ಯವಸ್ಥೆ ರೆಡ್ ಬಾಲ್ ತಗಲ ಗಂಟೆ ಅಂತ ಹೇಳೋದಕ್ಕೆ ಒಟ್ಟು ಬಲ್ಲಿ ರೆಡ್ ಬಾಲ್ ತಗಲ ಅಣ್ಣ ಮುನಿಯಾಲ್ ತಗಲ ಬಡ್ಕಳ ಹೆಚ್ಚನ್ ನಿವಾಸ ತಗಲ ಬರೋಣ ಬತ್ತೇರಾ ಈಜಿ ಬರೋಡು ಬರೋಡು
ಕರಿಣ ಕಮ್ಲೊಡ್ಲ ಅತಿ ವೇಗಡು ಪಾರ್ನೆ ಇರ್ಲಿನ ದಾಖಲೆಗೆ ಬಹುಮಾನ ಘೋಷಣೆ ಆದಿತ್ತು. 2,000 ರೂಪಾಯಿನ ಅಲ್ಪದಾರವ್ರಿ ಕುರಿದು ಸಾಕಾರ ಮಲ್ತಿತ್ತೇರಿ ಎನ್ನ ಫೋನ್ ನಂಬರ್ ಕೊರ್ದಿತ್ತೇರಿ ಕಂಬಳ ಮುಗಿದಿಲ್ಲ ಪೋಂಡಲ್ಲ ಫೋನ್ ಬರೋದಿತ್ತು ಆಯ್ತಾ. ವಿಶೇಷತೆ ದಾನ ಎಂದು ಪಂಡ ಕಂಬಳ ಇತ್ತಿನಾಗಲು ಏರ್ಲ ಕೇಂದ್ರ ಜೇರಿ ಏರ್ಲ ಬಂತ ಜೇರಿ ದೂರೋಡು ಈ ಕಂಬಳ ನೇರ ಪ್ರಸೋಡು ತೂಪುನಾಗಲೇ ಫೋನ್ ಜಾಸ್ತಿ ಪಂಡ ಅಕ್ಲೆಗೆಲ್ಲ ಏತ್ ಮಲ್ಲ ಕಾಳಜಿ ಉಂಡು ಪಂಡ ಕಂಬಳದ ಬಗ್ಗೆ ಕಂಬಳದ ಫಲಿತಾಂಶದ ಬಗ್ಗೆ ಪೊಳ್ಳಳಿದಾರುವರಿ ಫೋನ್ ಮಲ್ತದ್ದು ಪಂಡೇರಿ ಮೂಡುಬಿದ್ರಿ ಬಹುಮಾನದ ಕೊರ್ಪರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ 22ನೇ ವರ್ಷದ ಒಂಜಿ ಕಂಬಳ ಕೊಟ್ಟುಡು ನಮ್ಮೊಟ್ಟಿಗೂ ಪಾಲ್ಪಡೊಂದುಲ್ಲೆರು. ಆಳ್ವಾಸ್ ಹೆಲ್ತ್ ಸೆಂಟರ್ದ ಡಾಕ್ಟರ್ ನೆಂಚಿನ ವಿನಯ್ ಆಳ್ವೇರ್ ಮೇರೆ ನಮ್ಮೊಟ್ಟಿಗೂ ಈ ಕೂಟೋಡು ಪಾಲ್ಪಡೊಂದುಲ್ಲೆರು. ಅರೆಲ್ಲ ಈ ಕಂಬಳ ಕೊಟ್ಟುಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ. ಅಂಚ ಇನಿತ ಕೂಟೋಡ್ಲ ಒಂಜಿ 2,000 ರೂಪಾಯಿದ ಬಹುಮಾನ ಘೋಷಣೆ ಆತಂಡು ಅತಿ ವೇಗೋಡು ವಾಯರ್ಲು ಪಾರ್ಯ ಅಕ್ಕಲ್ನ ಫೈನಲ್ ಮುಗ್ಗಿ ಪಕ್ಕ ಏರು ಅವೇನು ಮೆಸೇಜ್ ಕಡಬಡಿಯರ ಅಕ್ಲಿಗೆ ಲಕ್ಕಿದ ಪ್ರಕಾರ ಬಹುಮಾನ ಕೊರ್ಪಂಚಿನ ವ್ಯವಸ್ಥೆ. ಕೋಟಿ ಕರೆಕ್ಟ್ ಹೊಸಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನಿಲ್ಲ ಚೆನ್ನೈ ಕರೆಕ್ಟ್ ತೊಡರ್ ಪಂಚಶಕ್ತಿ ಬಾರಿಗಳ ಶ್ಲೋಕ್ ರಂಜಿತ್ ಪೂಜಾರ್ ನಿಲ್ಲ ಬಂಬರಾಣ ಬೈಲು ವಂದಿತ್ ಶೆಟ್ರು ಹೊಸಮಾರ್ ಸೂರ್ಯ ಶ್ರೀ ತೀರ್ನಿಲ್ಲ ಬೈಂದೂರು ವಿಶ್ವನಾಥ ತೊಡರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೇರ್ಲ ಗಿಡಪೇರು ನಾವಿದ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಬಿಡುತ್ತಿನ ಪ್ರಯತ್ನದಲ್ಲೇ ಅನ್ನ ಹೊರ ಬರಿಕ್ ಬೋಲೆ ನಿಗಳು ఒక ದುಂಬರೊಡ್ಚಿ ಒಂಚೂರು ಸೂಕ್ಷ್ಮವೈನ ಸ್ಪರ್ಧೆಯಲ್ಲಿ ಮತ್ತೆ ಇಪ್ಪುವ ಸೆಮಿಫೈನಲ್ ಸ್ಪರ್ಧೆ ನಮ್ಮ ಇರ್ಲೇನಾಗಲಿಗೆ ಇರ್ಲೇನ ಯಜಮಾನರಾಗಲಿ ತೊಂದರೆ ಕೊಡ್ರೆ ಬಲ್ಲಿ ಒಂಚೂರು ಸಾಕಾರ ಕೊರಡು ನಿಖಲ ಬಾರಿ ಉಮೇದಿಗೆ ಬಾರಿ ಮೆಚ್ಚಿದ ಕೋಡೆ ಮಾತ ಬೋದ್ನಾಗ್ಲೆ ಕಂಬಳ ತಡಾದಿಪ್ಪು ಇನಿ ಬತ್ನಾಗ್ಲೆ ನನಾತ್ ಕಂಬಳ ಇತ್ತಂಡ ಒಂದುಂಡು ಇನಿ ಮತ್ತೆ ಬತ್ನಾಗ್ಲು ಬಾರಿ ಆರಾಮಡುಲ್ಲಿರು ಮುನಿಯಾಲ್ದಾಗಲ್ಲ ಬಟ್ಕಲ ಹೆಚ್ಚ ನಿವಾಸ ಬತ್ತಿರತಾ ಬರೋಡು ಬರೋಡು ಈಗ ಬಡ್ಕಳದಾಗ ಬತ್ತೀರ ಬತ್ತೀರ ಮೊಗಲ್ದಾದ ಕತೆ ಮುನಿಯಾಲ್ದಾಗ ಬರೋಡು ಅಣ್ಣ ರಟ್ಪಾಲ್ದಾಗಲ ರಟ್ಪಾಲ್ದಾಗಲ ಸಾಕಾರ ಕೊಡೋಣ ಪ್ರತಿ ಸರ್ತಿ ಯಾಕಂದ್ರೆ ಸಾಲ ಪಟಕ ಬಿಡ್ತಾರ ಆತ ಅಂದ ಮುಗುಲ್ ಬಿಡುತ್ತೆ ಅಂದ್ ಯಾಕಂದ್ರೆ ಸಾಲ ಭಾರಿ ಖುಷಿ ಆದ ಜನಕ್ಲಿಗೆ ಅದೇ ಲೆತ್ತು ಒಟ್ಟು ಬಲೆ ಲೆತ್ತು ಬಿಟ್ರೆ ಎರಡು ಪಾಲ್ದಾಗಲ್ಲ ಓ ಎರಡು ಪಾಲ್ದಾಗಲ್ಲ ಬಿಡ್ರಿ ಎರಡು ಪಾಲ್ದಾಗಲ್ಲ ಗಂತು ಬಲೆ ತುಕ ಅಂದೆ ಲೆತ್ತು ನೀ ಬರಡು
ಪ್ರತಿ ಸರ್ತಿ ದುಮ್ಮಪಿರ ಪೋನ್ ಎಪ್ಪನ ಬಿಡ್ರಿಜ್ಜೆ ಪೊರ್ತಾಜೆ ಕರೆಕ್ಟ್ ಬರ್ತದೆ ಎಕಡ್ದಾತ್ ಪುರ್ತಾಣಿತ್ತೆ ಆತಾ ಎಕಡೆ ಇತ್ತು ಬರ್ತಾ ಬಿಡ್ದಾತಂಡು ಒಂಚೂರು ಸಾಕಾರ ಕೊರು ನಲ್ಲ ನಾವಿರ್ದ ವಿಭಾಗದ 2 ಸಾಲುಂಡು ಬಲ್ಲು ಮಲ್ಲ ವಿಭಾಗದ 2 ಸಾಲುಂಡು ಸೆಮಿಫೈನಲ್ದ 4 ಸಾಲು ಬಾಕಿಂಡ ಒಟ್ಟಿಗೂ 4 ಸಾಲು ಮುಗಿಂಡ ಈ ವರ್ಷದ ಮೂಡುಬಿದಿರೆದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟದ 22ನೇ ವರ್ಷದ 244 ಜೊತೆ ಇರ್ಲಿನ ಕೂಟ ಒಂಜಿ ಹಂತಕ್ಕೆ ಬರ್ಬೋದು ಅಣ್ಣ ಮುನಿಯಾಲ್ದಾಗ ಬರಡು ಬತ್ತಿದ್ದೀರ ಈಜಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಒಂಜನ ಬರ್ದಿರಲ್ಲ ಅಣ್ಣ ಬರಡು ರಂಜಿತ್ ಪೂಜಾರು ಕರೆಕ್ಟ್ ಉಳ್ಳೇರು ಅದೇ ಮಿತ್ತುಳ್ಳೇರಾ ಓಲಿತ್ತಂಡಲ್ಲ ಮಲ್ಲ ಜವಾಬ್ದಾರಿ ಅವರಿಗೆ ಇರ್ಲೇನ ಜವಾಬ್ದಾರಿ ಮಾತ್ರ ಅತ್ತೆ ಕಂಬಳದ ಮಲ್ಲ ಜವಾಬ್ದಾರಿ ಕೋಟಿ ಕರೆಕ್ಟ್ ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆಲ್ಲು ಚೆನ್ನೈ ಕರೆಕ್ಟ್ ತೊಡಾರ್ ಪಂಚಶಕ್ತಿ ಬಾರ್ಜಿಲ್ಲಾ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲುಲ್ಲ ತೊಡಾರ್ ಪಂಚಶಕ್ತಿ ಬಾರ್ಜಿಲ್ಲಾ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲು ಚೆನ್ನೈ ಕರೆಕ್ಟ್ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆಲ್ಲು ಕೋಟಿ ಕರೆಕ್ಟ್ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಕೋಟಿ ಕರೆಕ್ಟ್ ಬತ್ತನ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆರ್ಲು ಭಾಗವಹಿಸಿನ 32 ಜೊತೆ ನಾವಿದ್ದ ಮಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ ನಾನೊಂದು ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಾರೆ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆರ್ಲು ಫೈನಲ್ ಪ್ರವೇಶ ಮಲ್ತಾರೆ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆರ್ಲು ಗಿಡ ಬಂಬ್ರಾನ ಬೈಲು ಒಂದಿ ಸೆಟ್ರು 11:45 11:66 ನಾವಿರ್ದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತನ ಕಕ್ಕೆಬದ ಪೇರ್ಗಾಲ್ ಬಾಬು ತನಿಯಪ್ಪ ಗೌಡನ ಹೆರ್ಲಿನ ಪರವಾದ ಅಂಚನೆ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನ ಹೆರ್ಲಿನ ಪರವಾದ ನಾವಿರ್ದ ಮಲ್ಲ ವಿಭಾಗದ ಹೆರ್ಲಿನ ಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಬಲಿ ಅಣ್ಣ ಮುನಿಯಾಲ್ದಾಗಲು ಅಣ್ಣ ಬರುಡು ದಾನೆ ಬತ್ತಿದ್ದೀರಿ ಬಡ್ಕಲ್ದಾಗ್ಲು ಬರ್ತೀರಾ ಅಣ್ಣ ಬಡ್ಕಳದಾಗ್ಲು ಉಳ್ಳೇರಿ ಹಾ ಅಣ್ಣ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಒಂಜೆ ನಂಬರ್ ಅಣ್ಣ ಬರುಡು ಬರೀ ಕಲ್ಯ ಬಿತ್ತು ಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರ್ಲ ಬಡ್ಕಳ ಎಚ್ ನಿವಾಸ ಪಿನ್ ಪಾಲ್ರನ ಒಂಜೆ ನಂಬರ್ ದೇವ್ರಲ್ಲ ನಿಗಲ ತಯಾರ್ದು ಪುಡಣ ನಾಯರದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಪಡೆನ ಎರಡನೇ ಯಜಮಾನ ಕರೆ ನಿರ್ಣಯ ಪರ ಬರೋಣ ಅಣ್ಣ ಮುನಿಯಾಲ್ದಾಗ್ಲು ಬತ್ತಾರ ಬತ್ತೇರ ಮುನಿಯಾಲ್ದಕ್ಲೆ ಬರ್ತೀರಿ ಹಾ ನನ್ನ ಬೆರಿತಾಕಲ್ಲ ಬರೋಡು ಕಲ್ಯ ಮಿತ್ತೊಟ್ಟದಕ್ಕೆಲ್ಲ ಬಡ್ಕಲ್ದಕ್ಕೆಲ್ಲ ಬರೋಡು ನಾಯರದ ಎಲ್ಲಿ ವಿಭಾಗಡು ಏನಿತ್ತ ಕೂಟೋಡು ಒಟ್ಟು 129 ಜೊತೆ ಏರ್ಲು ಪಾಲ್ಪಡೆದಿತ್ತ
ಈ 129 ಜೊತೆ ಇರ್ಲೇಡು 4 ಜೊತೆ ಇರ್ಲೇಡು ಕೂಟೋಡು ಬರೀದ ಈ 4 ಜೊತೆ ಇರ್ಲೇನ ಸೆಮಿಫೈನಲ್ದ ಸ್ಪರ್ಧೆ ನನ್ನ ಶುರು ಅವರುಂಡು 22ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳದ ಈ ಒಂಜಿ ಕಂಬಳ ಕೂಟಗು ನಮ್ಮೊಟ್ಟು ಪಾಲ್ಪಡೆಯೊಂದುಲ್ಲೆರ್ ಅಲಂಗಾರಿ ವಲಯ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮೇಲ್ವಿಚಾರಕರು ವಿಠಲ್ ಮೇರೆಲ್ನ ಈ ಒಂಜಿ ಕಂಬಳ ಕೂಟಗು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ. ಹಲೋ ದಾಲೇಜ್ ಸ್ಟೇಜಿದ ಮೈಕದ ವಾಲ್ಯೂಮ್ ಒಂಚೂರು ಕಮ್ಮಿ ಪೋಡೋಣ. ಸ್ಟೇಜಿದ ಮೈಕದ ವಾಲ್ಯೂಮು ಒಂಚೂರು ಕಮ್ಮಿ. ನಾಯರದ ಎಲ್ಲಿಯ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಇತ್ತು ಶುರು ಆಪಣು ಶುರುಟು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ಎರ್ಲೆಗ್ಲ ಬಟ್ಕಳ HN ನಿವಾಸ ಮಿನ್ನು ಪೌಲರ್ನ 2ನೇ ನಂಬರ್ದ ಎರ್ಲೆಗ್ಲ ಸುರೂತ ಸೆಮಿಫೈನಲ್ ಕೋಟಿ ಕರೆಕ್ಟ್ ತಾಯರ ಒಂದುಲ್ಲೇರು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದೆರ್ಲು ಚೆನ್ನೈ ಕರೆಕ್ಟ್ ತಾಯರ ಒಂದುಲ್ಲೇರು ಬಟ್ಕಳ HN ನಿವಾಸ್ ಪಿನ್ನು ಪೌಲರ್ನ 2ನೇ ನಂಬರ್ದೆರ್ಲು ಕೋಟಿ ಕರೆಕ್ಟ್ ತಾಯರ ಒಂದಿಪ್ಪನ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ಎರ್ಲೇನ್ ಗಿಡವೇರು ಕುಂದ ಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಚೆನ್ನೈ ಕರೆಕ್ಟ್ ತಾಯರ ಒಂದಿಪ್ಪನ ಬಡ್ಕಳ HN ನಿವಾಸ ಪಿನ್ನು ಪೌಲರ್ನ 2ನೇ ನಂಬರ್ದ ಎರ್ಲೇನ್ ಗಿಡವನಾರು ಸೂಳೇಲು ಗುಂಡಿಬೈಲು ಪ್ರದೀಪ್ ನನ್ನ ಬೆರೀಕ್ ಬಲ್ಲುದು ಮಲ್ಲ ಒಂಜಿ ಸೆಮಿಫೈನಲ್ ಅತೆ ಹಲೋ ನಾಯರ್ದ ಎಲ್ಲಿಯರ ಡಾದ್ ಬಲ್ಲುದಾದ್ ನೆನ್ನೆ ಬೆರಿತ ನಾಯರ್ದ ಎಲ್ಲಿಯಕ್ಕೆ ಬರೋಡತ್ತೆ ನನ್ನ ಬೆರೀಕ್ ನಾಲೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಕಲ್ಯ ಮಿತ್ತೊಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರ್ರೆಗ್ಲ ಓ ಬಡ್ಕಳ HN ನಿವಾಸ ಪಿನ್ನು ಪೌಲರ್ನ 1ನೇ ನಂಬರ್ದ ನನ್ನ ಬೆರೀಕ್ ನಾಲೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದೆರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ಬಡ್ಕಳ HN ನಿವಾಸ ಪಿನ್ ಪಾಲ್ರನ್ನ 2ನೇ ನಂಬರ್ದೆರ್ಲುಲ್ಲ ಕುಂದ ಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ಇರ್ಲಂಗಿಡವಿರು ಸೂರಾಲು ಗುಂಡಿ ಬೈಲು ಪ್ರದೀಪರು ಬಡ್ಕಳ HN ನಿವಾಸ ಪಿನ್ ಪಾಲ್ರನ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರ್ಲಂಗಿಡವಿರು ಈ ವರ್ಷದ ನಾವಿರದ ಎಲ್ಲಿ ವಿಭಾಗಗಳು ಹೆಚ್ಚಿನ ಬಹುಮಾನವನ್ನು ಪಡೆದನಾಗಲೇ ಪುದರ್ ಬೇತೆ ಇತ್ತಂಡಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಏರ್ಲು ಕರೆಟುಲ್ಲ ಅಂಚನೆ ಎಲ್ಲಿಯ ಭಟ್ಕಳ ಎಲ್ಲಿಯ ಮೂಡಬಿದ್ರೆ ಆ ನೀರು ದಿನ ಮುಟ್ಟಲ್ಲ ಈ ಭಾಗಡ್ದೇ ಇರಲಿ ಅನ್ಕೊಳೋದು ಆ ಭಾಗಡು ತರಬೇತಿ ಮಲ್ತದೆ ಈ ಭಾಗದಾಗಲಿಗೆ ಮಾರೊಂದಿರ್ತದೆ ಅತ್ತಂದೆ 1ನೇ ನಂಬರ್ದ ಎರ್ಲಿನ ಕಟ್ಟಿದ ಬಹುಮಾನ ಪಡೆದನಾರು ಭಟ್ಕಳ HN ನಿವಾಸ ಪಿನ್ ಪಾಲ್ ಅನುಭವಿ ಎರ್ಲಿನ ಯಜಮಾನರನಾಗಲಿ ಅನುಭವಿ ಓಟಗಾರನಾಗಲಿ ಅವರಿ ಇನ್ನು ನೆನೆ ಬರ್ಬಿಡು ಉದಯ್ ಕುಮಾರ್ ಶೆಟ್ಟರ್ ಮುನಿಯಾಲು ಆಯ್ಕೆಳದ ಕಂಬಳಡೆ ಕಂಬಳಗ ವಾಹನ ಮುನಿದನಿಗೆ ತಂತ್ರಜ್ಞಾನ ಮಲ್ಪುಂಡಲ್ಲ ಆಯ್ಕೆ ಏನು ಸಂಪೂರ್ಣ ಆಯ್ತು ಆರ್ಥಿಕ ಜವಾಬ್ದಾರಿನ ವಹಿಸೋನ್ ಬೆಂದಾರ ಪಂತನಾರು ಹಲೋ ಇರುವೆರ್ಲ ಅನುಭವದಾಗಲಿ ಇರುವೆರ್ಲ ಗಿಡಪನಾಗಲ ಭಾರಿ ಅನುಭವದಾಗಲಿ ಬಹುಮಾನ ಇತ್ತೇರ್ನಾಗಲಿ ಮುರಾಣಿದ ಕಂಬಳಟ್ಲ ಪುದರ್ ಬೇತ ಇತ್ತನಲ್ಲ ಬಹುಮಾನ ಪಡೆದನಾಗಲಿ ಐದು ದುಂಬದ ಕಂಬಳಟ್ಲ ಬಹುಮಾನ ಪಡೆದನಾಗಲಿ ಅಂಚ ಕೆಲವುದಾಗಲಿಗೆ ಪೋತನ ಬಹುಮಾನನು ಪಿರ ಪತ ನೋಡೋದು ಒರಿನಾಗಲಿಗೆ ಇತ್ತನೇನು ವರ್ತ ನೋಡೋದು ಪ್ರತಿಷ್ಠೆದ ಸ್ಪರ್ಧೆ 129 ಜೊತೆ ಇರಲಿಡ ಕಡಲು ಮೀಂದದು ಈಡೆಗೆ ಮುಟ್ಟ ಬತ್ತದನಾಗಲಿ ಅದೇ ಅಂದೆ ಜನಕ್ಕೂ ಅಂತ ನನ್ನ ಫೈನಲ್ ತೂ ಒಂದೇ ಬೂಬಿಜೇರಿ ಇತ್ತೆ ಬತ್ತನಾಗೆಲ್ಲ ಕೆಲವು ಜನ ಉಳ್ಳೇರಿ ಅರ್ನ ಟಿವಿದಾರನ ಬೆತ್ತಡ್ಡಿ ಈರ ಅರೇನು ಉತ್ತದನ ಅತ್ತ ಆರು ಉತ್ತದನ ಅತ್ತ ಕಾರ್ಲ ನಮ್ಮ ಕುಡ್ಲದಾರನ ಬೆತ್ತಡ್ಡಿ ತೊಂದರೆ ಆರು ಬಲ್ಲಿ ಈರಿಡ್ದಾರೆಗೆ
ಅಂಚ ಬನ್ಯಾನೆ ಬೇಜಾರು ಮಲ್ಪೊಡ್ಚಿ ದಾಂಡ ಹಾಕಲ್ ನಾವು ಅಷ್ಟು ತುಳು ಕೋಡೆ ಕಾಂಟೆ ಕುಲ್ದೇರಿ ನನ್ನ ಮುಟ್ಟಲ ಹಾಕಲ್ ಕುಲ್ಲೊಂದುಲ್ಲೇರ ಬಂಡ ಒಂಜಿ ರೀತಿಡ್ ಪ್ರತಿಷ್ಠೆ ಬಕ್ಕೊಂಜಿ ರೀತಿಡ್ ಶಿಕ್ಷೆ ಅಲ್ಲ ಆ ಉಮೇದು ಆ ಉಲ್ಲಾಸ ಇತ್ತನ ಇಟ್ಟು ಕ್ಷಣ ಕ್ಷಣಕ್ಕೂಲ ಜಗತ್ತಿಗೆ ಪೋಪನ ಹಿಡಿದ ಹತ್ರ ಒವೇ ಒಂಜಿ ವಿಷಯನು ಮತ ಪರಾಪು ಜಗಲು ಮೂಜಿ ಚಾನಲ್ದಾಗಲಿ ನಮ್ಮನ ಚೆನ್ನಡದು ಪ್ರಾರಂಭ ಮಲ್ತನ ಅಭಿಯಾನ ಬುಡ್ಪರ್ಣ ಪನ್ಲೆ ಎಂಗಳು ಉತ್ತಬ ಅಣ್ಣ ಕಲ್ಯ ಮಿತ್ತ ಬಿಟ್ಟು ತಗಲು ಬರಡು ನವನೀಶ್ ಶೆಟ್ರಲ್ಲ ಎಂಗಲ್ಲ ಅಡ್ವನಂದಿ ಕೂರ್ದ ಚೆನ್ನನ ಇಂಟರ್ವ್ಯೂ ಮಲ್ಪರ ಅಗಲ್ನ ಸುಕುಮಾರ್ ಶೆಟ್ಟರ್ನಗಲ್ನ ಇಂಟರ್ವ್ಯೂ ಮಲ್ಪರ ಪೋಯ್ನ ಹಿಡಿದ ಬಕ್ಕ ಪ್ರತಿ ವಾರಲ್ಲ ನಮ್ಮ ಕುಡ್ಲಡೆ ಕಂಬಳ ವ್ಯವಸ್ಥಾಪಕರನ್ನ ಕಂಬಳ ಸಾಧಕರನ್ನ ಕಂಬಳದ ಬಗ್ಗೆ ಹೆಂಚಿನ ಇತ್ತಂಡಲ್ಲ ಪ್ರಚಾರ ಮಲ್ಪನಾಗ ಆಯ್ತು ಲೋಗೋ ಸುರೂಕು ಪಾಡ್ನಂಚಿನ ಲೋಗೋ ಅಡ್ವನಂದಿ ಕೂರ್ದ ಚೆನ್ನನ ಅಲ್ತಿಡ್ದು ಪ್ರಾರಂಭ ಆತನ ಅಭಿಯಾನ ಅಭಿಮತ ಚಾನೆಲ್ದಾಗಲಿ ಸುರೂಕು ಈ ಕಂಬಳದ ನೇರ ಪ್ರಸಾರದ ಪ್ರಾರಂಭ ಮಾಡ್ತಾನೆ ಮಾಧ್ಯಮ ಮಿತ್ರನಗಲ ಅಗಲ ನಿಂಗಲ ಅಭಿನಂದಿಸೋಡೆ ಪಲ ಐದಲ ಪ್ರೇಕ್ಷಕ ವರ್ಗ ಈ ಪೊರ್ತುಗುಲ ಈತ ಸಂಖ್ಯೆ ನಿಗಲು ಹೊರ ಪೋತನಗಲು ಕೂಡ ಬತ್ತಾರತಣ್ಣ ಇಲ್ಲಡ್ ಟಿವಿ ತೂತಲ ಕುಲ್ಲರ ಆವಂದೆ ಹೊರ ಸ್ವತಃ ಪೋ ತೂಡುದು ಬತ್ತಾರತ್ತ ನಿಗಲಿಗೆ ವಿಶೇಷ ಅಭಿನಂದನೆ ಕೊರಡು ಹಲೋ ಈತ ಜನಕ್ಕುಲುಂಡತೆ ತೀರ್ಮಾನ ಮಲ್ತಾತನ ನನ್ನ ಈತ ಪೊರ್ತು ಎಂತೂ ಉತ್ತಿನ ಹಿಡಿದ್ಬೇಕ ನನ್ನ ತೂ ಒಂದೇ ಬೋಬು ನಿಂಚ ಅದೇ ಅಂತ ನಮ್ಮ ತಡ ಮಲ್ಪರ ಬೊಕ ತಡ ಒಂಜಿ ಆಂಡ ಬಾರಿ ಕಷ್ಟ ಅಂದ್ ಇನಿ ನಮ್ಮ ರಾಷ್ಟ್ರಧ್ವಜನ ಅರಳಿಸದ ನಂಚಿನ ಒಂದು ರಡ್ಡನೇ ಅವಕಾಶ ನಮಕ್ ಈ ಕಂಬಳದ ಟೈಮ್ಡು ಸನ್ಮಾನ್ಯ ಅಭಯಚಂದ್ರ ಜೈನರನ್ನ ಅವಧಿಡು ವರಾಂಡ್ ಉಮನಾಥ್ ಕೋಟ್ಯಾನ್ರನ್ನ ಅವಧಿಡು ಇನಿ ಧ್ವಜಾರೋಹಣ ಮಲ್ತ ಒಂದು ನಮಕ್ ಎತ್ತು ಒಂದು ಕುಡ್ಲದ ಕಂಬಳಡ್ 2 ವರ್ಷ ಪಿರವು ಅವುಲ್ಲ ಧ್ವಜಾರೋಹಣ ಮಲ್ಪನ ಅವಕಾಶ ಸಿಕ್ಕಿದೆ ಸುರುಕು ನೇಷನ್ ಫಸ್ಟ್ ಅಂದ್ ಒಂಜಿ ಪಾತೆರ ಉಂಡು ಇಂಗ್ಲಿಷ್ ಎವರಿಬಡಿ ಥಿಂಕ್ಸ್ ಅಬೌಟ್ ದೇರ್ ರೈಟ್ಸ್ ನಾಟ್ ಅಬೌಟ್ ದೇರ್ ಡ್ಯೂಟೀಸ್ ಪ್ರತಿ ಒರಿಲ ಅಗಲಗಲ ಹಕ್ಕದ ಬಗ್ಗೆ ಪಾತೆರ್ನಾಗ ಕರ್ತವ್ಯದ ಬಗ್ಗೆ ಯೋಚನೆ ಮಲ್ಪನಾಗಲ್ಬೋದು ನಮಕ್ ಅಂಚಾದ ದೇಶಾಭಿಮಾನ ಬಹಳ ಮುಖ್ಯ ಹಲೋ ನಿನ್ನ ಬೆರಿತು ಸಾಲದಾಗಲಿ ಗೇಟ್ ದಲ ಬತ್ತೀರಾ ಬತ್ತೀರತ್ತ ಹಾ ಹಾ ಅಣ್ಣ ಬಲ್ಲದ ಮಲ್ಲ ಎಲ್ಲ ನಿಜ ಮಾಡ್ರಾಗಲು ಕೊಳಕೆ ವೃತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆಂಡ್ರ 2 ನಂಬರ್ ದಿರ್ಲು ಮಾಳ ಆನಂದಿನಿಲ್ಲ ಶೇಖರ ಶೆಟ್ಟರ್ನ 2 ನಂಬರ್ ದಿರ್ಲ ತಯಾರ್ದು ಪಡೋಣ ಕೊಂಬುಕೇನುಂಡು ಬರೋಡು ಬರೋಡಾಗ್ಲು ನಾಯರದ ಎಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸ್ಪರ್ಧೆದ ಇರಲು ತಯಾರಾಡುಲ್ಲೇರು ಕೋಟಿ ಕರೆಟ್ಟಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ ದೇರ್ಲು ಚೆನ್ನೈ ಕರೆಟ್ಟಿ ಬಡ್ಕಳ HN ನಿವಾಸ್ ಪಿನ್ನು ಪೌಲೇರ್ನ 2ನೇ ನಂಬರ್ ದೇರ್ಲು ಲೆತ್ತು ಒಟ್ಟು ಬಲೆ 2 ಬಾಲ್ದಾಗ ಒಟ್ಟು ಬಲೆನಾ
ಬುಟನೆ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಕೋಟಿ ಕರೆತ ಬರಿಟ್ ಶಿಸ್ತುಡೋರಿ ಕುಲ್ದಿರಾರ್ ಕ್ಯಾಮರಾದಾರ ಅವಲ ಹಿಡ್ದು ಚೇರ್ಡ್ ಕುಲ್ದನ ಕುರ್ಚಿದಾರ್ ಕುಲ್ದನ ಓ ಕ್ಯಾಮರಾದಾರ್ ಹಾ ಆ ಕಪ್ಪು ಪ್ಯಾಂಟ್ ಮತ್ತೆ ಹಸಿರು ಶರ್ಟ್ ಹಾಕಿದವರು ಕ್ಯಾಮರಾಮ್ಯಾನ ನೀವು? ಕ್ಯಾಮರಾಮ್ಯಾನ್ ಆದ್ರೆ ಮಾತ್ರ ಆ ಗಂಟೆ ಉಂತಲೆ ನನ್ನ ರಟ್ಟಪಾಲಗಳ ಗಂಟೆ ಉಂತಲೆ ಗಂಟೆ ತುಂಬಕೊಂಡು ಪಂಡ್ರೆ ಆಪುಜಿ ಫ್ಲಾಗ್ ಡಿಯರ್ ಉಳ್ಳೇರಣ್ಣ ಸುದೀಶ್ ಕುಮಾರ್ ಆರಿಗರ್ ಫ್ಲಾಗ್ ಉಂತಲೆ ಅಡಿಗೆ ಮೊಬೈಲ್ ಸತೀಶರ್ನ ಮೊಬೈಲ್ ಹ್ಯಾಂಗ್ ಆವೊಂದುಂಡುಗೆ ಚಾರ್ಜ್ ಇಜ್ಜೆ ಓ ಚಾರ್ಜ್ ಎತ್ತಿಜ್ ಬನ್ನೆಕ್ಕಂಡ ಎಕ್ಕಡ ಮೆಸೇಜ್ ದಿಂಜೊಂದುಂಡುಗೆ ಅಂದಪ್ಪ ಕಂಬಳ ಪ್ರಾರಂಭ ಆಯ್ನ ಹಿಡಿದು ಮುಕ್ತಾಯ ಮುಟ್ಟದ ಪೂರಾ ಸ್ಪರ್ಧೆ ಇಪ್ಪು ಚಾನ್ಸ್ ಇಪ್ಪು ಪೂರ ಇಟ್ಟು ಒಟ್ಟುಗು ಅತ್ಯಂತ ವೇಗದ ಓಟದ ಸ್ಪರ್ಧೆ ಏಪ ನಡತನು ಏರ್ನ ಎರ್ಲೆಗ್ ಬತ್ತನು ಸ್ಪರ್ಧೆದ ಸಮಯನು ವೇಗದ ಸಮಯನು ಮೆಸೇಜ್ದ ಮೂಲಕ ತೆರಪಾವಡು ಮಸ್ತ್ ಜನತ ಕರೆಕ್ಟ್ ಮೆಸೇಜ್ ಬರು ಅಲ್ಲ ಕರೆಕ್ಟ್ ಮೆಸೇಜ್ ಬರೈನಕ್ಲೆಗ್ ಪೂರ ಬಹುಮಾನ ತಿಕ್ಕಂದು ಐಟ್ ಚೀಟ್ ದೆತ್ತದು ಅಂದು ಐಟ್ ಸರಿಯಾಯಿನ ವೇಗದ ಟೈಮಿಂಗ್ಸ್ ಏರ್ ತೆರ್ಪಾವೇರ ಅವನ್ ಮಾತೆರ್ನ ಒಟ್ಟು ಚೀಟ್ ಪಾಡ್ದು ಐಟ್ ಒರಿಯಾಗಿ ಬಹುಮಾನ ಅಂಡ್ ಒರಿಯಾಗಿ ಎಷ್ಟು ಸಾರಿ ಪಾಡೋಲಿ ಮೆಸೇಜ್ ಒಂಜಿ ಕಂಡೀಷನ್ ಪಾಡ್ದು ಜಾತೈನಮ್ಮ ಒರಿಯಾಗಿ ಹೊರ ಮಾತ್ರ ಮೆಸೇಜ್ ಪಾಡ್ರ ಅವಕಾಶ ಅಂದ್ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಪಿರಮಲ್ಪ್ಲೆ ತು ಗಂಟೆ ಅಂತಲ್ಲ ತು ಕರಾಟ ಬಲ್ದಾಗಲ್ಲ ಒರಿಯಾಗಿ ಒಂಜೇ ಮೆಸೇಜ್ ಪಾಡಿನ ಅವಕಾಶ ನಿಕುಲ್ ಮಸ್ತ್ ಕಡಪಡಿಯಾರ ಸುರುವು ಕಡಪಡ್ದಾರು ಅವೆಂದೆ ತೊನ್ವೀರು ಪರಿಗಣನೆ ಅಂದಾಜ್ ಓ ನಾಯರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಪಡೆಯಿನ ಕಕ್ಕೆ ಪದವು ಪೆರಂಗಾಲು ಬೊಕ್ಕ ಹೊಸ್ಮಾರು ಸೂರ್ಯ ಶ್ರೀದಕ್ಲೆ ನೀಕಲು ಫೈನಲ್ ದ ಕರೆ ನಿರ್ಣಯ ಮಲ್ಪರ ಬರುಡು ಅಡೆಗೊಂತವ್ರಾ ಅಣ್ಣ ಜೋಕುಲು ಒಂಚೂರು ಲೇಕಡ ಪಡ್ಲ ಅಲ್ಪ ಹಲೋ ಹಲೋ ಜೂನಿಯರ್ ದಿರ್ಲತೆ ಅಂದ
ಅವಳ ಬಾರಿ ಸರ್ವಿಸ್ ಆಗ್ಲತ್ತ ಇರುವಲ್ಲ ಅಲ್ಪ ಜೋಕ್ಲೇನ ಅಲ್ಪ ಹಾ ಅಲ್ಪ ಜೋಕುಲು ಒಂಚೂರು ರೂಪಾಯಿ ಇಲ್ಲ ಹಾ ಬೇಡದ ಪಿದೆ ಇಲ್ಲ ಉಳೆ ಪೋಡು ಏರ್ ಜೋಕುಲು ಚೆನ್ನೈ ಕರ್ತಾ ಬರೀಟು ಉಲಾಯ್ಬಹುದಿರಾ ಅಂದ ಅಂದ ಅಲ್ಪ ಏರ್ಲ ಇಜ್ಜರ ನಮ್ಮನಾಗಲೇ ಉಳ್ಳೇರು ಉಳ್ಳೇರು ಅಲ್ಪ ಉಳ್ಳೇರತೆ ಅವು ಇಪ್ಪಡು ಜೋಕುಲು ಒಂದು ಇಂಚ ಗೊತ್ತುಂಡೆ ಅಗಲಗಿಲ್ಲ ಕಂಟಿಯಲ್ಲಿ ಉದ್ದ ಮಲ್ತು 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 ಸಾಕಾದ ಬೋಡು ಕೆಲವುದಕ್ಕೆಲ್ಲ ಕಂಟಿಯಲ್ಗೆ ನೀ ಎಣ್ಣೆ ತಿಕ್ಕೊಡ ಹೋಗ್ಬೋದು ಅದೇ ಆತು ಬಗ್ಗೆ ತೂತಿಯರ ಉದ್ದ ಮಲ್ತದೆ ಅಂಡ ಬುಡ್ತೀಯರತೆ ಮಕ್ಕಳು ಕೋಟಿ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂದಿನ ನಂಬರ್ ತಿರಲಿಲ್ಲ ಚೆನ್ನೈ ಕೆರೆ ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ನು ಪೌಲ್ರನ್ ರಡ್ನೇ ನಂಬರ್ ತಿರ್ಲಿಗೆ ಮುನಿಯಾಲಿಯೇ ಭಟ್ಕಳ ಬಿ ಪ್ರತಿ ಸರ್ತಿ ಆತ ಜಾತಿ ಬಂಡ ಆಪಣ ತುಂಗ ಬಾರಂದಡಿ ಮಾಸ್ಟರ್ಗಟ್ಟೆ ಸ್ವರೂಪೇರು ಮುನಿಯಾಲ್ ತಿರ್ಲಿಲ್ಲ ಸೂರಾಲಗುಂಡಿ ಬೇಲ್ ಪ್ರದೀಪ್ ಏರು ಭಟ್ಕಳ ತಿರ್ಲಿಲ್ಲ ಹಲೋ ಒಂದು ದಾದ ಈ ನಮೂನಿ ಅಂಡ ಎಂಚ ಕಂಬಳ ಸುಧಾರಣೆ ಎಂಚ ಏರಿ ಎಂಚಿನ ಬಂಡಲ ಎಂಕೊಂಜಿ ಸಂಶಯ ಉಂಡು ಎಂಚ ದುಂಬಗ್ ಕಂಬಳ ಆಪುಂಡ ಇಜ್ಜ ಅಂದ್ ದಾಯ ಗೊತ್ತುಂಡೆ ಇಂದೆತ್ತ ಕೇಸು ಬೆಂಗಳೂರದ ಕೇಸು ಕೋರ್ಟ್ ರೋಡ್ ನಡತೊಂದುಂಡು 5ನೇ ತಾರೀಕು ಕೊಂಡು ಇನ್ನ ಜಲ್ಲಿಕಟ್ಟು ಐನು ಡೆತ್ತ ಅಣ್ಮರಣಿ ಕೋಟಿ ಕರ್ತಗಳು ಉಂತೋಡು ಬಣ್ಣ ಉಂತೋಡು ಕೊರಡು ಎನಿಮಲ್ ಕ್ರೂಯಲ್ ಆಕ್ಟ್ 1960 ದಾದ ಪನ್ಪೆರಿನ ಪಂಡ ದ ಅನಾಟಮಿ ಆಫ್ ದ ಬಫೆಲೋ ಈಸ್ ನಾಟ್ ಮೆಂಟ್ ಫಾರ್ ರೇಸ್ ಕೋಣದ ದೈಹಿಕ ರಚನೆ ಓಟಕ್ಕೆ ಪೂರಕವಾಗಿಲ್ಲ ಹಾಗಾಗಿ ಅದನ್ನು ಹೊಡೆದು ಬಡಿದು ಹಿಂಸಿಸಿ ಅದನ್ನು ಓಡಿಸಲಾಗ್ತದೆ ಎಂದಾಗಲ ಕೋರ್ಟ್ ವಾದ ಬರೆದು ಕೊಡ್ತ ನಮಲ 24 ಗಂಟೆ ಇರ್ದವಾಯಿ ಕಂಬಳ ಮುಗಿಜಿಂಡ ಕಂಬಳ ಉತ್ತ ಹೊಡುವನ್ನ ಪರಿಸ್ಥಿತಿ ಅಗಲುಳ್ಳೇರು ನಮ್ಮನ ಈತ್ ಪ್ರಸಿದ್ಧವಾಯಿನ ಕಂಬಳ ಈತ್ ಅಂತಾರಾಷ್ಟ್ರೀಯ ಖ್ಯಾತಿ ಪಡೆನಾಗ ರೈಟದ ಬಗ್ಗೆ ಯೋಚನೆ ಮಲ್ಪನ ಆಯ್ತು ಒಟ್ಟುಡೆ ಕರ್ತವ್ಯದ ಬಗ್ಗೆ ಎಲ್ಲ ಮಾತಾಡಲ್ಲ ಚಿಂತನೆ ಮಲ್ತಂಡ ಮಾತ್ರ ಒಂದೇನು ವರ್ತೊಂಡ್ರೆ ಸಾಧ್ಯ ಅಂದ್ ಓಲಾಂಡಲ ಇರ್ಲೆಗ್ ಬಾಯಿ ಬರಪೇದಂಡ ದಾದ ಬಂತವನ ದಾನ ಇರ್ಲು ಏತು ಶಾಪದೀತ್ವನ ಪನರ ಸಾಧ್ಯಜಿ ಸುಧೀಶ್ ಕುಮಾರ್ ಆರಿಗೇರಿ ಫ್ಲಾಗ್ ಡುಳ್ಳೇರು ಏರು ಕಟ್ಟದು ಏರು ಗಿಡ್ತದು ತೀರ್ಪುಗಾರದ ಅನುಭವ ಇತ್ತನಾರಲಾರು ಸುಧೀಶರೇ ನನ್ನ ಹಿರೇಗೆ ಸರಿ ಆಯ್ಲಕ್ಕೆ ಬಿಡ್ಪಲೆ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪ ಕೋಟಿ ಕರೆಕ್ಟ್ ಮುನಿಯಾಲ್ ಎ ಚೆನ್ನೈ ಕರೆಕ್ಟ್ ಭಟ್ಕಳ ಬಿ ಉಂತಲೆ ಉಂತಲೆ ಅಣ್ಣ ಕೋಟಿ ಕೆಟ್ಟದಗಳು ಚೂರು ಜಾಗ್ರತೆ ಮಲ್ತೊಡು ಗಂತ ಬಣ್ಣಾಗ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಬನ್ನಿ ಲಿತ್ತು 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 ನೀ ಮಲ್ಪಲೆನ ಅಣ್ಣ ಗಂಟೆ ಉಂತಲಿ ಗಂಟೆ ಉಂತಲಿ
ಬರ್ತಾರೆ ಕೋಟಿ ಕರೆಕ್ಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಡ್ಕಳ ಎಚ್ಎನ್ ನಿವಾಸ ವಿನ್ನು ಫೌಲರ್ 2ನೇ ನಂಬರ್ದಲ್ಲೂ ನಾಯರ್ದಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಸಮ 11:64 ಈ ವರ್ಷದ ಕೂಟಡು ಸುರೂತ ಸಮ ಸೆಮಿಫೈನಲ್ದ ಸ್ಪರ್ಧೆ ನಾಯರ್ದೆಲ್ಯ ವಿಭಾಗ ಡಾಕ್ಟರ್ ವಿನಯ್ ಆಳ್ವೇರು ಏಪಲ ಬರ್ಪುಜೇರಿ ಕಂಬಳಾಗಿ ಆರ್ ಬತ್ತನ ಪೊರ್ತುಡು ಸಮ ಅಂಡ್ ಅಂದ್ ಹಲೋ ಗಂತಿಗೆ ಬರ್ರ ಪೊರ್ತಾಂಡ್ ಗಂತಿಡು 3/4 ಗಂಟೆ ಟೈಮ್ ದೇ ತೊಂಡಿರಿ ಮತ್ತೊಂದು ಚಿಲ್ರೆ ಅಡಿ ಪಾರ್ದು ಸಮ ಮಲ್ತೊಂಡಿರಿ ಆಂಡ ಒಂಜಿ ರೋಚಕ ಕ್ಷಣ ಅಗಲಗಲ್ನ ಕಿಸೆತ್ತ ಕೈ ಅಗಲಗಲ್ನ ಕಿಸೆಟ್ಟಿ ಒರಿಂಡು ಅಂದ್ ಬೌದ್ಯರ ಯಾಕಂದ್ರೆ ನೆತ್ತ ಬೆರಿತಾಗಲಿ ಬರೋಡು ಪಂತನ ಅದಾಗ ಬೌದ್ಯರಾಗಲಿ ಬತ್ತಾರ ಗಿಡ್ತಾಳೆ ಬತ್ತಾರ ಬಲದ ಮಲ್ಲಾಗಲಿ ನಾನೊಂದು ಸಾಲ ಗಿಡ್ಪರ ಉಂಡ ನಾಯರದಲ್ಲಿ ಕಲ್ಯಮಿತ್ತಬಿಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರ್ ನಿರ್ಲು ಚೆನ್ನೈ ಕಿರಟುಲ್ಲ ಕೋಟೆ ಕೆರೆಟ್ಟು ಬಡ್ಕಳ ಎಚ್ಎನ್ ನಿವಾಸ ಪಿನ್ ಪಾಲ್ರನ ಉಚ್ಚ ನಂಬರ್ ಇರಲಿಲ್ಲ ಸರಿ ಮಿಜಾರೋ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಕಲ್ಯಮಿತ್ತಬಿಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರಿನ ನಾವರದಲ್ಲಿ ಇರ್ಲಿಂಗಿಡವ್ರಿ ಪಟ್ಟೆ ಗುರುಚರಣ್ರು ಬಡ್ಕಳ ಎಚ್ಎನ್ ನಿವಾಸ ಪಿನ್ ಪಾಲ್ರನ ಉಚ್ಚ ನಂಬರ್ದ ನಾವರದಲ್ಲಿ ಇರ್ಲಿಂಗಿಡವ್ರಿ ಹಲೋ ನಾಯರ್ದೆಲ್ಲಿಯ ಈ ಸೆಮಿಫೈನಲ್ ಸ್ಪರ್ಧೆ ಆಯ್ ಕೂಡಲೇ ಬಲ್ಲದ ಮಲ್ಲ ಸೆಮಿಫೈನಲ್ ಐದು ಬೊಕ್ಕ ಸಮದಕ್ಕಲ್ ತಯಾರಾದ ಬರೋಣ ನಾಯರ್ದ ಎಲ್ಲ ವಿಭಾಗದ ಸ್ಪರ್ಧೆದ ತೀವ್ರತೆ ನಮಕ್ ಅರ್ಥ ಅಂಡು ಈ ಉದ್ದದ ಕರೆಕ್ಟ್ಲ 11:64 ನಾಯರ್ದ ಎಲ್ಲ ವಿಭಾಗದ ಒಂದು ಟೈಮಿಂಗ್ಸ್ ಸಮ ಬರ್ಪುನ್ ಪಂಡ ಈ ಸ್ಪರ್ಧೆದ 125 ಮೀಟರ್ದ ಈ ಉದ್ದದ ಕರೆಕ್ಟ್ಲ 11.64 ಸಮಯಡು ಬತ್ತದು ಸಮ ಸ್ಪರ್ಧೆ ಕೊರಿನ್ಯ ಒಂಜಿ ದಾಖಲೆ ಬಾರಿ ಜನ ಲೆಕ್ಕ ಪಾಡೋದಿಲ್ಲ ನಾಯರ್ದ ಎಲ್ಲೇ ವಿಭಾಗಡೆ ಈತ ಸ್ಪೀಡ್ ಇತ್ತಿಂದ ಅಂಡ ಈ ಎರ್ಲು ನಾಯರ್ದ ಮಲ್ಲ ಐದೊಕ್ಕ ಬಲ್ಲುದ ಮಲ್ಲ ಹೋಗು ಬನ್ನಗ ಈ ಸ್ಪರ್ಧೆದ ತೀವ್ರತೆ ಎಂಚೆ ಇಪ್ಪು ವೆಟರ್ನರಿ ಸೈನ್ಸ್ ಅಂಚೆನೆ ಪನ್ಪುಣ್ಗೆ ಜೂನಿಯರ್ ದಾಖಲೆಗೆ ಹೆಚ್ಚು ಪಾರ ಸೀನಿಯರ್ ಹಿಡ್ತಾನೆ ಅಣ್ಣ ಸಮ ಬತ್ತನಾಗಲಿ ಕಡೆಗೆ ಗಿಡಪರ ಸಮ ಬತ್ತನಾಗಲಿ ಕಡೆಯತ ಸಬ್ ಸಾಲು ನಿಖಲನೆ ಸೆಮಿಫೈನಲ್ದ ಸಾಲು ನಿಖಲ ಈಗ ಪೂರ ತಯಾರಾದ ರೆಡಿಯಾದ ಗೇಟ್ ದಡೆ ಬರಡು ಅಣ್ಣ ಬಲ್ಲದ ಮಲ್ಲ ಇರಲಿ ನಿಜ ಮಾಡ್ರಾಗ್ಲಿ ಕೊಳಕಿರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2 ನಂಬರ್ದಿಲ್ಲ ಮಾಳ ಆನಂದಿನಿಲ್ಲ ಶೇಖರೇಶ್ ಶೆಟ್ಟರ್ನ 2 ನಂಬರ್ದಿರ್ಲ ಅಣ್ಣ ಬರಡು ಕೊಳಕಿರುತ್ತರದಾಗ್ಲಿ ಬತ್ತೀರಾ ಮಾಳ ಆನಂದಿನಿಲ್ಲದಾಗ್ಲಿ ಬರೋಣ ಇತ್ತೇರ್ ಬರ್ರ ಮಾಳದಾಗ್ಲಿ ಬರಡು ಸುರುತೈತ ನಾವೆರ್ದಲ್ಲಿ ಪೂಜಾರ್ ನಿರ್ಲು ಚೆನ್ನೈ ಕಿರಟುಲ್ಲ ಕೋಟೆ ಕಿರಟು ಬಡ್ಕಳ ಎಚ್ಎನ್ ನಿವಾಸ ಪಿನ್ ಪಾಲ್ರನ ಉಜ್ಜ ನಂಬರ್ ಇರ್ಲಿಲ್ಲ ಐನ ಬೇರೆ ಇತ್ತ
ಬಲ್ಲದ ಮಲ್ಲಾಗಲಿ ಗೇಟ್ ಗೇಟ್ ದೊಲೈ ಬರೋಡು ಒಳಕ್ಕೆ ವೃತ್ತೂರದಾಗಲು ಬತ್ತಿರತ್ತೆ ಆನಂದ ನಿಲಯದಾಗಲು ಬರೋಡು ಅಣ್ಣ ಮಾಳದಾಗಲೇ ನಿನ್ನ ಬೆರೀತಾ ಚಾಲು ಮಾಳದಾಗಲ ಸಾಲು ಕೊಳಕೇರು ಬತ್ತೂರ್ಲ ಮಾಳದಲ್ಲ ಸಾಲದ ಬೆರೀಕು ಸಮಾಯನಾಗಲು ಬರೋಡು ಬರೋಡೆ ಹಲೋ ಓ ಈತನೇಟ ಕೀ ಮಾತ್ರ ತಿಕ್ಕೊಂದಿತ್ತು ನಿಂಕ್ಲೆ ಬೇತೆ ಬೇತೆ ನಿತ್ಯ ಒಂಜಿ ಮೊಬೈಲ್ ತಿಕ್ಕಂಡು ಸಮ ಬಂದಾಗ ಅಂತ ನೋಕಿಯಾ ಸೆಟ್ ಏರ್ ಕಳೆವೊಂದು ನಕಲು ಬತ್ತದ ಮೊಬೈಲ್ ಪತ್ತೊಂದು ಪೋಡು ಮಂಜೊಡ್ಡಲ್ಲಿ ಪತ್ತಿಕ್ಕದು ನಣ್ಣ ಎಲ್ಲನ ಎರಡನೇ ನಕಲ್ನ ಆದಿಪ್ಪರ ಯಾವ ಮಿಜಾರೋ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಕಲ್ಲೆ ಮಿತ್ತಪೆಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರನ ನಾವರದಲ್ಲಿ ಇರ್ಲಿಂಗಿಡವೆ ಪಟ್ಟೆ ಗುರುಚರಣ್ರು ಬಡ್ಕಳ ಎಚ್ ನಿವಾಸ ಪಿನ್ಪಾಲ್ರನ್ನ ವಿಜಯ ನಂಬರ್ದ ನಾವರದಲ್ಲಿ ಇರ್ಲಿಂಗಿಡವೆ ನಾಯರ್ ದೇವಿಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಯೊಳಗಿರಿ ಕಲ್ಯ ಮಿತ್ತಬೆಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ ಇರ್ಲುಲ ಬಡ್ಕಳ ಎಚ್ ಎನ್ ನಿವಾಸ ಪಿನ್ನು ಪೌಲರ್ನ ವಂಜನೆ ನಂಬರ್ದ ಇರ್ಲುಲ ಚೆನ್ನೈ ಕೆರೆಟ್ ತಯಾರೊಂದಿಪ್ಪುನ ಕಲ್ಯ ಮಿತ್ತಬೆಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ ಇರ್ಲೇನ್ ಗಿಡ ಅವನಾರು ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ ಕೋಟಿ ಕರೆಟ್ ತಯಾರೊಂದಿಪ್ಪುನ ಬಡ್ಕಳ ಎಚ್ ಎನ್ ನಿವಾಸ ಪಿನ್ನು ಪೌಲರ್ನ ವಂಜನೆ ನಂಬರ್ದ ಇರ್ಲೇನ್ ಗಿಡ ಅವನಾರು ಪಟ್ಟೆ ಗುರು ಶರಣೇರ್ ನಾಯರದ ಎಲ್ಲೆ ವಿಭಾಗದ ಭಾಗವಹಿಸಿನ 121 ಜೊತೆ ಇರ್ಲಿನ ಈ ಸ್ಪರ್ಧೆ ಸೆಮಿಫೈನಲ್ ಸ್ಪರ್ಧೆ ಇತ್ತೆ ಪ್ರಾರಂಭ ಒಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಆಂಡ್ ಸಮ ಬರ್ತದೆ ನನೋರು ಹಾಕಲ್ ತಯಾರಿಡುಲ್ಲೇರು ನನೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಕಲ್ಯ ಮಿತ್ತ ಬೆಟ್ಟುದಕ್ಕಲ್ಲ ಬಡ್ಕಳ ಎಚ್ ಎನ್ ನಿವಾಸಿದಕ್ಕಲ್ಲ ತಯಾರಿಡುಲ್ಲೇರು ಹಲೋ ಮತ್ತೆ ತಯಾರ ಒಂದು ಉಂಡತಿ ಇನಿ ಇತ್ತ ನಾವೇರ್ ಮತ್ತೆ ಪಗತ್ ದಾಂಡ ನಾವೇರ್ ಪಗತ್ ದಾಂಡ ನಾರ್ ಪಗತ್ ದಾಂಡ ಅಂದ್ರೆ ಉಂತ್ಯರ ಪಿರಮಲ್ತದ ಬುಡನೆ ಒಂದು ನಿಗಿಲ್ ಬನ್ನಾಗಲ್ಲ ಅಂಚೆನೆ ಬನ್ಪೆರ ಬರ್ಪನ ಶನಿವಾರದಾನೆ 1 ತಾರೀಕಿಗೆ ಆಯ್ಕಳ ಭಾವದ ಕಾಂತ ಬಾರೆ ಬುಧಬಾರೆ ಜೋಡು ಕರೆ ಕಂಬಳ ನಿಖಿಲ್ ಅಲ್ಪ ಬುಡ್ಪಾವನ ಇತ್ತನ ಪನ್ಲೆ ಉತ್ತಪ ವಾ ಬರ್ತುಗ್ಲ ఆయన ಬೆರೀತ ಶನಿವಾರ 2ನೇ ತಾರೀಕಿದಾನೆ ಕುಡ್ಲದ ಜಪ್ಪಿನ ಮೊಗರದ ಜಯ ವಿಜಯ ಜೋಡುಕರೆ ಕಂಬಳ ఆయన ಬೆರೀತ ಶನಿವಾರದಾನೆ ವಾಮಂಜೂರುದ ತಿರುವಾಯಿಲಗುತ್ತದ ಶಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳ ಬೇಗ ಬಂಡ ಪೂರ ಮದತ್ವ ಹೋದನ್ನ ಏಪ್ರಿಲ್ ಮುಟ್ಲ ಉಂಡು ಕಂಬಳ ಭಾರಿ ಒಂಜಿ ಸಂತೋಷದ ಸುದ್ದಿ ಬೊಕ್ಕ ಮಾತೆರೆಗಳ ಪ್ರೀತಿದ ಅಂಚನೆ ಭಕ್ತಿದ ಒಂಜಿ ಆಹ್ವಾನ ಸೀಮೆದ ದೇವರು ಪುತ್ತಿಗ ಸೋಮನಾಥೇಶ್ವರ ದೇವಸ್ಥಾನ ಸರ್ವಾಂಗ ಸುಂದರವಾದ ಜೀರ್ಣೋದ್ಧಾರ ಆದ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಫೆಬ್ರವರಿ 22 ತಾರೀಕು ಹಿಡಿದು ಮಾರ್ಚ್ 7ನೇ ತಾರೀಕು ಮುಟ್ಟ ನಡಪರುಂಡು 18 ಮಾಗಣೆಗೆ ಸಂಬಂಧಪಟ್ಟಂಚಿನ ದೇವರು ದಿನ ದೀನೇ ಹಿಡಿದ ಬೊಕ್ಕ ಮುಡುಬಿದ್ರದ ಕಂಬಳ ಮಲ್ಪೊಲಿ ಅನ್ನೋ ಒಂಜಿ ಕೆಲವು ದಗಲದ ಆಕ್ಷೇಪ ಆತಂಕ ಮಾತಾಯ್ತನು ದೇವಸ್ಥಾನದಾಗಲೇ ಪ್ರಕಟಣೆ ಮಲ್ದೇರಿ ದುಮ್ಮು ದಿನ ನಿಗದಿ ಆತನೇನು ಬದಲಾವಣೆ ಮಲ್ಪರಜ್ಜಿ ಕ್ಷೇತ್ರಗೂ ಬರ್ತದೆ ಪ್ರಾರ್ಥನೆ ಮಲ್ತದ್ದು ತಪ್ಪು ಕಾಣಿಕೆ ಪಾಡ್ದು ಸರ್ವ ಪೂಜೆ ಮಲ್ತದೆ ಪ್ರಸಾದ ಪತೊಂದು ಪೋಡು ಒಂದು ಆ ಪ್ರಕಾರ ಕ್ಷೇತ್ರದ ಶಾಸಕರು ಕಂಬಳದ ಅಧ್ಯಕ್ಷರಾದಿಪುನ ಸನ್ಮಾನ್ಯ ಉಮನಾಥ್ ಕೋಟ್ಯಾನ್ರನ ನೇತೃತ್ವಡು ಪೂರ ಸೇವೆಯನ್ನು ಸಲ್ಲಿಸಾದ ಅಲ್ಪನೇ ಕಂಬಳದ ಆಮಂತ್ರಣ ಪತ್ರದ ಬಿಡುಗಡೆದ ಕಾರ್ಯಕ್ರಮ ಮಲ್ತದ ಫೆಬ್ರವರಿ 22 ಮಡ್ದು
ಮಾರ್ಚ್ 7ನೇ ತಾರೀಕು ಮುಟ್ಟ ಸೀಮೆದ ದೇವರನ್ನ ಸರ್ವಾಂಗ ಸುಂದರವಾದ ರೂಪಗಳು ನನಗೆ ಮಾತು ಅವರ ತೂಡ ದುಬ್ಬುಲ ಪೋದು ಏತು ಮಲ್ಲ ಬೇಲೆ ಆತನ ಆ ಒಂದು ಪಣದು ಒಂಜೇ ದಿನ ಹತ್ತನಲ್ಲ ಬೆತೆ ಬೆತೆ ದಿನೊಟ್ಲಾವು ಒಂದು ದರ್ಶನ ಮಲ್ತದ್ದು ಪುಣ್ಯ ಬಾಗಿಲು ಆವಡು ಒಂದು ಪಣದು ಆ ಸೀಮೆಗೆ ಸಂಬಂಧಪಟ್ಟಿನ ಜಾಗಡಾಪನ ಒಂದು ಕಂಬಳ ಈ ಕಂಬಳ ಹಿಡ್ದು ನೆಗಿಲಿಗೆ ಮಾತೆರೆಗಳು ಒಂದು ಆಮಂತ್ರಣ ಕೊರೊಂದಿಲ್ಲ ಮಲ್ಪಡು ಬೋರ್ಕಟ್ಟದ ಎರ್ಲೆನತು ಅನ್ನಂಚಿನ ರವಿ ಆರ್ನ ಮೊಬೈಲ್ ಒಂದು ತಿಕ್ಕದನು ಅಂಚ ಪನ್ಪುಂಡು ಬೋರ್ಕಟ್ಟೆ ರವಿ ಬತ್ತದ ಕೊನೆಯರಡ ಕೊರಳಿ ಹತ್ತಂಡ ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ರು ಅಲ್ಲಿ ಒರಿ ಬತ್ತೇರು ಕೈ ಬೀಜ ಒಂದು ಇಂಚೆ ಬರ್ಪನಾರ ಈರ್ನ ಪುದರ್ ಇಂಚ ರವಿಯ ತರ್ಲೆ ಎವಡೆ ಸೀದಾ ಇರು ತುಲೆ ಕಳೆ ಒಂದು ಬೇತೆತ್ತು ಬತ್ತನ ಸ್ಟೈಲ್ ತುವೇರ ನಿಗಲಿ ಕೊರೋನಾಗ ಗಿರಿದರ್ಲು ಬತ್ತಲೆಕ್ಕನೆ ಬತ್ತನಾರು ದಲ್ಲ ಬೇಜಾರಿಚ್ ಉಂತಲೆ ಕಲ್ಲಮಿತ್ತಟ್ಟು ಶ್ರೀಧರ ಕರೆಯಣ್ಣ ಪೂಜಾರನೇರಲು ಚೆನ್ನೈ ಕರೆಟ್ ಬಡ್ಕಳ ಎಚ್.ಎನ್. ನಿವಾಸ ವಿನ್ನು ಫೌಲರ್ನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಟ್ ನಾಯರದ ಎಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ್ತ ಕಲ್ಯಮಿತ್ತಬೆಟ್ಟು ಶ್ರೀಧರ ಕರೆಯಣ್ಣ ಪೂಜಾರನೇರಲು ಇನಿತ್ತ ಕೂಟದ ನಾಯರ್ದ ಎಲ್ಲ ವಿಭಾಗಗಳು ಭಾಗವಹಿಸಾಯಿನ 120 ಜತೆಯರ್ಲೆಡು ಫೈನಲ್ ಪ್ರವೇಶ ಮಲ್ತೇರು 11:37 11:85 ಕೋಟಿ ಕರೆತ್ತ ಫೈನಲ್ ಪ್ರವೇಶ ಬಡೆಯಿನ ಕಲ್ಲಮಿತ್ತ ಬೆಟ್ಟು ಶ್ರೀಧರ ಕರ್ಯಣ್ಣ ಪೂಜಾರನ ಇರ್ವೇನ್ ಗಿಡ ಐನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಅರೆಗಳೊಂದು ತಾಟಿಜ್ಜ ಅಂತೂ ಎರ್ಲೇನೇ ಮಾನ್ರ ನಗಲಿಗೆ ಫಸ್ಟ್ ಸೆಕೆಂಡ್ ಇಯರ್ ಬರ್ಪೇರಿನ ಸ್ಪರ್ಧೆ ತೀರ್ಮಾನ ಅಂಡಲ್ಲ ಗಿಡವ್ ನಗಲಿಗೆ ಕಾಲ್ ಪವನ್ ಒಂಜಿ ಗ್ಯಾರಂಟಿ ಅಂಡ್ ಫಸ್ಟ್ ಸೆಕೆಂಡ್ ಬತ್ತನ ಪ್ರತಿ ಊರಿಯಾಗಲ ಕಾಲ್ ಪವನ್ದ ಬಹುಮಾನ ಬಂದುಲೆ ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ 2 ನಂಬರ್ದಲ್ಲೂ ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನ 2 ನಂಬರ್ದಿರಲಿಲ್ಲ 22ನೇ ವರ್ಷದ ಕಕ್ಕಮದ ಪೆರಂಗಲು ಕೃತಿಕ್ ಗೌಡರು ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ 2 ನಂಬರ್ದ ಮಲ್ಲಮಲ್ಲರ್ಲಂಗಿರುವರು ಬರ್ಕಳ ಶಂಕರ್ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನ 2 ನಂಬರ್ದ ಮಲ್ಲಮಲ್ಲರ್ಲಂಗಿರುವರು ಹಲೋ ಬ್ರಹ್ಮಶ್ರೀ ಮುಗೇರ ಮತ್ತು ಮಹಾಂಕಾಳಿ ದೈವಸ್ಥಾನ ಪುನರ್ನವೀಕರಣ ಹಾಗೂ ಪುನರ್ ಪ್ರತಿಷ್ಠಾಪನಾ ಸಮಿತಿ ಕುದುರೈಲು ಮೂಡುಕೋಣಾಜೆ ಗ್ರಾಮ ನಮನ ಕಂಬಳದ ಎರುತ್ತಾರೆ ಎರ್ಲಿನ ಬರ್ತ್ಡೇ ಆಚರಿಸವನಂಚಿನ ಕೊಪ್ಪದೊಟ್ಟು ರಾಘವ ಪೀಸ್ ಸುವರ್ಣ ಮೇರ್ನ ನೇತೃತ್ವಡು ನಡಪುನಂಚಿನ ಬಹುಪಾಲ ಆರ್ನ ಸಮಟ್ಟು ಆತನಂಚಿನ ಈ ಒಂಜಿ ಬ್ರಹ್ಮಶ್ರೀ ಮುಗೇರ ಬಕ ಮಹಾಕಾಳಿ ದೈವಸ್ಥಾನದ ಪುನರ್ನವೀಕರಣ ಪುನರ್ ಪ್ರತಿಷ್ಠಾಪನಾ ಮಹೋತ್ಸವಗಳ ನಿಗಲ್ ಮಾತ ಬರಡು ಪಣದ ವಿಶೇಷವಾದ ಪ್ರಾರ್ಥನೆ ಮಲ್ತೊಂದುಲೇರು ಭಾರಿ ಪೊರ್ಲು ಉಂಡು ಒಂಜಿ ಕೋಟಿದ ಬಜೆಟ್ ಬಹುಪಾಲ ಆರೇ ಪಾಳ್ತೇರು ಕರೆಕ್ಟ್ ತಯಾರ ಅಂದುಲ್ಲೇರಿ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಟ್ರನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕಕ್ಕಪದ ಪರಂಗಾಲ್ ಕೃತಿಕ್ ಗೌಡ್ರೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ 2 ನಂಬರ್ದಲ್ಲಿ ಗಿಡವರೆ ಅಣ್ಣ ಅಲ್ಲಿ ಯಾರು ಕೂತ್ಕೊಳ್ಳಿಲ್ಲ ಶಂಕರ್ ಮಾಳ ಆನಂದ ನಿಲಯ ಶೇಖರೇ ಎರ್ಲೆನಗಲೇ ಪನ್ಪೆರಂತ ಪಿರಪೋಡು ನಿಗಿಲ್ ಪಿರಪೋಡು ಕೋಟಿಕರೆ ಮಾಳ ಆನಂದ ನಿಲಯದಕ್ಕೆ ಚೆನ್ನೈ ಕೊಳಕಿರುವತ್ತೂರದಕ್ಕೆ ಪಿರಾಲಪೋಡು ಅವಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆಡುಲೇರಿ ಕೋಟಿ ಕರೆಟ್ಟಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ನೆರಲು
ಬಿ ಅತ್ ರಡ್ಲ ಬಿ ಚೆನ್ನೈ ಕೆರೆಟ್ ತಯಾರ ಒಂದುಲ್ಲೇರಿ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರನ್ನ ಬಲದ ಮಲ್ಲ ವಿಭಾಗದಿರಲು ಇನಿ ಕಂಬಳ ಕ್ಷೇತ್ರದ ಅತ್ಯಂತ ಹಿರಿಯ ಸುಮಾರು 5 ದಶಕದ ಇತಿಹಾಸ ಇಪ್ಪುನಗಲು ಅಣ್ಣ ಸಮಸಮಯನಕಲು ಕೊಳಕ್ಕೆ 20 ನೆತ್ತ ಬೆರಿಕ ನೆಕ್ಲಿಕ್ಕೆ ಸ್ವರ್ಗೀಯ ಸುಬ್ಬಯ್ಯ ಕೋಟಿ ಅಂದರು ಐದು ಬೊಕ್ಕ ಪರಂಪರೆಯನ್ನು ಮುಂದುವರಿಸಬಹುದು ನಗಲಿ ಭಾಸ್ಕರ್ ಕೋಟ್ಯಾನ್ ಸಹೋದರರು ಅಡ್ಡಪಲ ಐಡಿ ಕಣ ಬಲ್ಲುಡು ನಾವೆರಡು ಮೂಜಿ ವಿಭಾಗಗಳ ಸ್ಪರ್ಧೆನ ಕುರಿತು ಕಂಬಳುಡು ಆಪತ್ತು ಬರ್ನಾಗ ಐಕ್ ಪುಗ್ಗೆಲ್ ಕುರಿತು ಪ್ರತಿಭಟನೆ ಮಲ್ಪನ ಸಂದರ್ಭ ಹೊಡ್ದು ಪತ್ತಿನೇ ಪ್ರತಿ ಒಂದು ಹಂತೊಡ್ಲ ಕಂಬಳನ ವರ್ಪರ ಪ್ರೋತ್ಸಾಹ ಸಹಕಾರ ಕೊರಬಹುದು ನಗಲಿ ಮಾತೆರನ ಒಟ್ಟು ಸೇರ್ಸ ಒಂದು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನರ ಅಧ್ಯಕ್ಷತೆದ ಅವಧಿ ನಡೆದ ನಂಚಿನ ಆ ಪ್ರತಿಭಟನೆ ಕೋಟಿ ಕರೆಟ್ಟುಳ್ಳೇರಿ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರು ಸ್ವರ್ಗೀಯ ಆನಂದ ನಿಲಯ ಆನಂದ ಶೆಟ್ರನ ಆ ಒಂದು ಕನಸನ್ನು ನನಸು ಮಲ್ತೊಂದು ಇನಿ ಯಾರನ್ನ ಸುಪುತ್ರರು ಶೇಖರ ಕೋಟೆ ಅನ್ನೋದು ಪತ್ತಿನವನ್ನು 4 ಜನ ಒಂದು ಉದ್ಯಮಿಲಾದೀತದೆ ಕೃಷಿಕರಾದೀತದೆ ಇಲ್ಲಡೆ ಸ್ವತಃ ಈಜು ಕೊಳಲ್ನ ಮಲ್ತದೆ ಕಂಬಳಡು ಎ ಬಿ ಇರ್ಲೇನು ಕಟ್ಟದು ಸ್ಪರ್ಧೆನ ಕೊರೊಂದಿಪ್ಪನಾಗಲಿ ಕಡಿನ ಕಂಬಳಡು ಅಡ್ವೆದ ಕಂಬಳಡು ಬಲ್ಲದ ಮಲ್ಲ ವಿಭಾಗಗಳು 2ನೇ ಬಹುಮಾನದ ಗೌರವದ ತೀರ್ಪುಲ ಪಡೆದನಾಗಲು ಅಂಚನೆ ಕೊಳಕೆ 20 ಈ ವರ್ಷದ ಕೂಟೋಡು ಸುಮಾರು 3 ಬಹುಮಾನವನ್ನು ಅಕ್ಕಲ ಪಡೆದನಾಗಲು ತೀವ್ರವಾಯಿನ ಸ್ಪರ್ಧೆ ನನಂಜು ಕಡೆಟಿ ನಂದಳಿಕೆದ ಎ ಬಿ ಸೆಮಿಫೈನಲ್ ಪ್ರವೇಶ ಆತನ ಏಲ ಶೀಲ ಅಂತೂ ಅಂತೂ ನಿರ್ಧಾರ ಆತನ ಎರ್ಲೇನಾಗಲಿಗೆ ಪ್ರಥಮ ದ್ವಿತೀಯ ಏರೆಗೆ ಅವು ತೀರ್ಮಾನ ರೇಸ್ಡ್ ಹಾಕೊಂಡು ಇರ್ಲಿನ ಗಿಡವನಾಗಲಿಗೆ ಕಾಲ್ ಪವನು ಗ್ಯಾರಂಟಿ ಆತನ ಮಾತಿರಲ್ಲ ಸೆಮಿಫೈನಲ್ ಪ್ರವೇಶ ಮಲ್ತಾನೆ ಇರ್ಲೇನಾಗಲಿಗೆ ಫೈನಲ್ ಪ್ರವೇಶ ಮಲ್ತಾನೆ ಫೈನಲ್ ಸೆಮಿಫೈನಲ್ ಡಿ ಸ್ಪರ್ಧೆ ಡಿಪ್ಪುನಾಗಲಿ ಫಸ್ಟ್ ಸೆಕೆಂಡ್ ಬಹುದನಾಗಲಿ ಸೆಮಿಫೈನಲ್ದು ಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ದು ಫಸ್ಟ್ ಸೆಕೆಂಡ್ಗೆ ಇರ್ತದಾಗಲಿ ಅಣ್ಣ ನಾವರ್ದಲ್ಲಿ ಸಾಲದಕ್ಕೂ ಬರಡು ಹಲೋ ಸಮಯನಕಲಣ್ಣ ಸಮ ಬತ್ತನ ನಾವಿರ್ದ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ವಂಜನ ನಂಬರದಲ್ಲ ಬರ್ಕಳ ಹೆಚ್ಚ ನಿವಾಸ ಪಿನ್ನಪಾಲ್ರನ 2 ನಂಬರದಲ್ಲೂ ಅಣ್ಣ ನೆತ್ತ ಬೆರಿಕ ನಿಕ್ಲಿಕ್ಕೆ ಸಾಲ ತಯಾರ ಬರೋಡು ನಿಕಲ ಸರಿ ಬಾರಿ ಪುರ್ಲುದ RK ರಾಮಕೃಷ್ಣ ಭಟ್ರನ ಪೂರ ಲೈಟಿಂಗ್ಸ್ ಪೆಂಡಾಲ್ ಚಪ್ಪರ ಎಂಚಿನ ಮಾತ ವ್ಯವಸ್ಥೆ ಉಂಡು RK ರಾಮಕೃಷ್ಣ ಭಟ್ರನ ಮೂಲಕ ಅಂಚಿನ ವ್ಯವಸ್ಥೆ ಇನಿ 25,000 ಜನತ ವ್ಯವಸ್ಥೆ ಬೋರ್ಡ್ ಅಂಡಲ ಮಲ್ಪನ ಒಂಜಿ ಸಾಮರ್ಥ್ಯ ಇತ್ತನ ಅಂಚಿನ ಒಂಜಿ ಕಂಬಳ ಕ್ಷೇತ್ರಗೂ ಪ್ರಾಯಶಃ 6 ಕೊಳತೆ ಮಜಲದ ಕಂಬಳಗೆ ಅರೇನು ಪ್ರವೇಶ ಮಲ್ತಾನೆ ಅಂದ ಜನೊಟ್ಟು 5 ಬೊಕ್ಕ ಅರ್ಪಿರ ತಿರುಗಿ ತೂತಿಗೇರಿ ದನಕೀರ್ತಿ ಬಲಿಪೇರು ಎಂಗಲ್ನ ಆಹಾರ ಮಂತ್ರಿಗಳಾದ 22 ವರ್ಷಲ 6ನೇ ಉಸ್ತುವಾರಿ ನಡತೊಂಬತ್ತನ ಕೊಡೆ ದಿನೊಟ್ಟು ಬತ್ತನ ಮಾತಿರೆಗಳ ಅನ್ನ ಸಂತರ್ಪಣೆ ಇತ್ತನೆ ಬತ್ತನಗಲಿ ಊಟೋಪಚಾರದ ವ್ಯವಸ್ಥೆ ಎಂಚಿನ ಇತ್ತಂಡಲ್ಲ ಅತಿಥಿ ಸತ್ಕಾರ ಸಮಿತಿದ ವತಿಯಿಂದ ಇತ್ತಂಡಲ್ಲ ಆಯ್ತಾ ಆತಿಥ್ಯದ ಜವಾಬ್ದಾರಿನ ವಹಿಸೊಂದನಾರು ದನಕೀರ್ತಿ ಬಲಿಪೇರಿ ಇನಿ ಅತ್ತೆ ಕರಿನ 22 ವರ್ಷದ ಬೊಕ್ಕಲ ಸ್ಕೈ ವ್ಯೂದ ರತ್ನಾಕರ್ ನನ್ನೆಲ್ಲ ಒಂಜಿ ಹೊಸ ಪ್ರಯೋಗವನ್ನು ಮಲ್ತದ ಆನ್ಲೈನ್ ಉಪಯೋಗ ಮಲ್ಪರೆಯರ್ಲ ತಯಾರಿಜ್ಜಾಂಡವಳು ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬೊಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ವ್ಯವಸ್ಥೆ ಮಲ್ತದೆ ನೀಗಳಿತ್ತ ತೂಯರೆ 2 ಲೈಟ್ಲ ಒಟ್ಟಿಗೆ ಪೊತ್ತುಂಡು 2 ಟೈಮಿಂಗ್ಸ್ಲ ಒಟ್ಟಿಗೆ ಬೂರುಂಡು ಏರ್ಲ ಚರ್ಚೆ ಮಲ್ಪರ್ಲ ಇಜ್ಜಿ ಪಾತೆರಲ್ಲ ಇಜ್ಜಿ ಆ ತಂತ್ರಜ್ಞಾನದ ಒಂದು ವ್ಯವಸ್ಥೆ ಇರ್ದ ಆತರ ಪಾಪದಗಲಿಗಳ ನ್ಯಾಯ ತಿಕ್ಕು ನಂಚಿನ ಏರ್ಲ ಮನಸ್ಸಿಗೆ ಬೇಜಾರು ಮಲ್ತೊಂದು ಪೋಪು ನಂಚಿನ ಪರಿಸ್ಥಿತಿನಿ ಕಂಬಳಡಿಜ್ಜಿ ಸ್ಕೈ ವ್ಯೂದ ರತ್ನಾಕರ್ ಪೊಲೀಸ್ ಇಲಾಖೆ 22ನೇ ವರ್ಷದ ಈ ಒಂಜಿ ಕಂಬಳ ಕೂಟಗೂ ಪಟ್ಲ ಫೌಂಡೇಶನ್ನ ಅಧ್ಯಕ್ಷರಾಯನಂಚಿನ ಪಟ್ಲ ಸತೀಶ್ ಶೆಟ್ರ್ ಬತ್ತದೀರ್ ಆರೆಗ್ ಕಮಲಾ ಸಮಿತಿದ ಪರವಾದ ಗೌರವಪೂರ್ವಕ ಅಭಿಮಾನಿ ಬಳಗದ ಪೂರಕಲ ಅರೆಗೆ ವಿಶೇಷವಾದ ಗೌರವದ ಸ್ವಾಗತವನ್ನು ಬಯಸುವುದಿಲ್ಲ
ಅಂಚನೆ ಕೊಲಕಾಡಿ ಗುತ್ತದ ನೀಲೇಶ್ ಶೆಟ್ರಲ್ಲ ಬತ್ತದೇರು ಆರೆಗ್ಲ ಆತ್ಮೀಯವಾದ ಸ್ವಾಗತವನ್ನು ಮಲ್ತದ್ದು. ಹಲೋ ಓ ಬಿನ್ಯರ್ ನನ್ನ ಬರುವುದಿಲ್ಲ ಅತ ಪಟ್ಲ ಸತೀಶ್ ಶೆಟ್ರು ಇತ್ತೆ ಬತ್ತನು ಹಾ ಬಿನ್ಯರ್ ಯಾರನ್ನ ಪಲ ಬಹುದಿರಿ ಪಿರಬಲ ಪಿರಬಲ ರಾಟ ಪಲ್ಲ ಪಿರಬಲ್ ಪ್ಲೇ ಆಯ್ತು ಒಟ್ಟುಡೆ ಪಿರಬಲೆ ಕೋಡೆ ಶುರುವಾತನ ಕಂಬಳ ಹೊರ ಇಲ್ಲಡೆ ಪೋದು ಬತ್ತದು ಕೂಡ ಕಂಬಳಕ್ಕೆ ಬತ್ತದು ಅಡ ಸಮ ಸಮಯನಕಲು ನಿಗಲೆ ಈ ಕಂಬಳಡೆ ಈತು ಸಾವಿರ ಸಾವಿರ ಸಂಖ್ಯೆ ಸೇರ್ದು ಕಂಬಳನೊಂಜಿ ವೈಭವಡ ಮೆರಪಾಯಿ ನೆಂಚಿನ ನಿಗಲಿನ ವಿಶೇಷವಾದ ಅಭಿನಂದನೆ ಮಲ್ತೊಂದುಲ್ಲ ಬಲೆ ಒಟ್ಟು ಬಲೆ ನಮ್ಮ ಕುಡ್ಲದಾಗಲೇ ಉಂಟಲೆ ಬಲೆ ಕಂಬಳನೆ ಅಲ್ಪ ವೇದಿಕೆದ ಬಲಭಾಗಡು ಕಾರ್ ಪಾರ್ಕಿಂಗ್ ಅಲ್ಪ ಒಂಜಿ ಗಾಡಿ ಅಡ್ಡದೀತಾರ ದಯಮಲ್ತದ ಆ ಗಾಡಿನ ತೆರವುಗೊಳಿಸೋಡು ಗಾಡಿ ನಂಬರ್ K19 MB 1638 ರಿಡ್ಸ್ ಕಾರ್ ದಯಮಲ್ತದ ಅವೇನೆ ತೆರವು ಮಲ್ಬಡ್ಬಂಡ ವಿನಂತಿ ಮಲ್ತೊಂದುಲ್ಲ ಓಬೋ ಅಣ್ಣ ಹೊರ ಉಂಟಲೆ ರಡ್ಡು ಪಾಲಕ್ಲ ಬಲೆ ಹೊರ ಉಂಟಲೆ ಬಲೆ ಕೊಳಕೆ 20 ಭಾಸ್ಕರ ಎಸ್ ಕೋಟ್ಯಾಂಡ್ರನ 2ನೇ ನಂಬರ್ ದೇರಲ್ಲ ಚೆನ್ನೈ ಕರೆಟ್ಟಿ ಪೆರಂಗಾಲ ಕೃತಿಕ್ ಗೌಡ್ರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಇರ್ಲೇನು ಗಿಡ್ಪೇರಿ ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟನ 2ನೇ ನಂಬರ್ ದೇರಲ್ಲ ಕೋಟಿ ಕರೆಟ್ಟಿ ಭಟ್ಕಳ ಶಂಕರ್ ಮಾಳ ಆನಂದ ನಿಲಯದ ಇರ್ಲೇನು ಗಿಡಪು ಬೇರೆ ನೆನೆ ಬೆರೀಕ್ ಸಮ ಸಮ ಬತ್ತನ ಮುನಿಯಾಲ್ದಾಗಲ್ಲ ಭಟ್ಕಳದಾಗಲ್ಲ ಹಲೋ ಮುನಿಯಾಲ್ದಕ್ಕಲ್ಲ ಭಟ್ಕಳದಕ್ಕಲ್ಲ ಬತ್ತಾರ ಸಮ ಸಮಯನಕಲು ಉಡುಪನ ಅಂದಾಜು ಉಂಡತೆ ಇತ್ತವರ ಉಂತವರ ಓ ಇತ್ತವರ ಉಂತವರ ರಡ್ಡು ಪಾಲಕುಲ ಬುಡ್ಪೂಜಿ ಪಂತಿರಪ್ಪನೆ ಬುಡ್ಪೂಜಿ ಉಂತವರ ರಡ್ಡು ಪಾಲಕುಲ ಏತು ಪುರ್ಲು ದೇವರುತ್ತಕ್ಕೆ ಒತ್ತು ಬೈರ್ಲು ಬುಡ್ಪೂಜಿ ಪನ್ನಾಗ ಬಾರಿ ಪೊರ್ಲು ಉಂತುವ ಆ ಬರೀಟ್ ತೀರ್ಪುಗಾರರಾದು ಈ ಬರೀಟ್ ತೀರ್ಪುಗಾರರಾದು ಸಹಕಾರ ಕೋರ್ನಿಯಾಗಲು ಭಾರಿ ಜನ ಉಳ್ಳೇರು ಆಗ್ಲಿನ ಮಾತಾಡಲ್ಲ ಈ ಸಂದರ್ಭಗಳು ಸ್ಮರಿಸೋ ಒಂದು ವೈದ್ಯಕೀಯ ಇಲಾಖೆ ಆರೋಗ್ಯ ಇಲಾಖೆ ಫೈರ್ ಬ್ರಿಗೇಡ್ ಪೊಲೀಸ್ ಇಲಾಖೆ ಅರಣ್ಯ ಇಲಾಖೆ ಈ ಸುಂದರ ಪರಿಸರ ಬರೋದಂಡ ಅರಣ್ಯ ಇಲಾಖೆದ ಕೊಡುಗೆಲ್ಲ ಭಾರಿ ಅವೇನು ಪೂರ ಈ ಸಂದರ್ಭ ಕಡಾಂಡಲ 244 ಜೊತೆ ಇರಲಿನ ಪಾಲ್ಗೊಳ್ಳುವಿಕೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಕೋಟಿ ಕರೆಕ್ಟ್ ಬರೀಕನ ಸಮ ಸಮಯನಕಲು ಭಟ್ಕಳ ಹೆಚ್ಚನ ನಿವಾಸದಕಲ ಮುನಿಯಾಲ್ದಕಲ್ ಹಲೋ ಓ KA 19 MB 1638 ರಿಡ್ಜ್ ಕಾರ್ ಬಾರಿ ಅಡಚಣೆ ಆತಂದು ಮತ್ತೆ ಚಾಲಕರು ಜಿಲ್ಲ ಮಾಲಕರು ಕೂಡ್ಲೆ ಅಲ್ತ ದೆಪ್ಪೋಡು ತಕ್ಷಣ ಅಡೆಪೋದು ದೆಪ್ಪೋಡು ದಯದಿದು KA 19 MB 1638 ರಿಡ್ಜ್ ಕಾರ್ ಬಲೆ ಒಟ್ಟು ಬಲೆ ರಡ್ಡು ಪಾಲಕ ಒಟ್ಟು ಬಲೆ ಬಿಡ್ರಣ 38 ಒಂಜಿ ಟೈಮ್ ಇತ್ತಂದ್ರೆ 39ಗೆ ಇರ್ಲೇನು ಮುಂತವರ ಪನ್ನಡೆ ಮುಂತವಡು ಹಲೋ ಓ ಬುಡ್ಪೇರಾ ಬುಡ್ರನೆ ಬರೋದಿಲ್ಲ ಒಂಜಿ ಟೈಮ್ ಇತ್ತಂದ್ರೆ ಎಂಚ ಕಾರ್ ಎರ್ಲೆಗೆ ತಾಗು ಪಣದು ಇತ್ತ ಕಾಲ ಬದಲಾತಂಡು ಕಾರ್ ಬರಿಕದಿಲ್ಲ ಎರ್ಲೆಗೆ ತೊಂದರೆ ಆಪಣು ದಯನ ಎಂಗಲ್ನ ಎರ್ಲೆನ ಬಿಲೆಟ್ಟು ನಿಗಲ್ನ ರಡ್ಡು ಕಾರ್ ಬರ್ಪಣು ಕಾರ್ಗೆ ಪೆಟ್ಟವರು ಇರ್ತಾನೆ ಓ ಪೊಂಜವನ ಸಬಿಟ್ಟು ಆಂಜವನಗಲು ಉಲ್ಲರು ಪಣ್ಣ ಸುದ್ದಿ ಬೋತನು ಕಡೆ ತಗಳಿಗೆಡ್ಲಣ್ಣ ಬೊಚ್ಚು ನಿಯಮ ಮಾತಿರಲ್ಲ ಅಣ್ಣ ಗಂಡಸರು ಹೆಂಗಸರ ಸ್ಥಾಗದಲ್ಲಿ ಹೋಗಿ ನಿಂತಿದ್ದೀರಿ ದಯವಿಟ್ಟು ಕೆಳಗೆ ಬರ್ತಿರೋದು ಮಹಿಳೆಯರಿಗಾಗಿ ಕಾದಿರಿಸಿದ ಸ್ಥಳ ನಿಮ್ಮ ಮನೆಯವರೇ ಆಗಿದ್ದರೂ ಕೂಡ ಇಲ್ಲಿ ನಮ್ಮ ನಿಯಮ ಜಾರಿ ಆರು ಬತ್ತದ ಮೆಲ್ಲ ಪನ್ನಿ ತುಳು ಯಾರಿಗಲೂ ಒಂಜಿ ಏತು ಒಂಜಿ ಅಭಿಮಾನ ಉಂಡು ದಾದನ ಏನ ಗುಟ್ಟು ಬಾತಿರ್ನಾರಿಗೆ ಇಂಚಿಲ್ಲ ಅಂದೆ ಎನ್ನಿ ಅನ್ ಪಾಪ ಅನ್ ಪೊಂಜುವಿನ ಸಬಿಟ್ಟು ಆಂಜೋವು ಯಾನ ಏಪಲ್ಲ ನೆನಪು ಮಲ್ಪೆ ಮ್ರಾಣಿದ ಕಂಬ್ಲಾಡ್ಲ ನೆನಪು ಮಲ್ತದೆ 1925 ಇಸ್ವಿಡಿ ಗುಲಾಬಿ ಅಕ್ಕ ಅಂದು ಉಭಯ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿತ್ಯರು ಆರೇ ಮುರಾಣಿ ಮುಲ್ಕಿದ ಕಂಬ್ಲಾಡ ಪನ್ನಿ ಆದಿನೊಟ್ಟು ಪೊಂಜು ಕಂಬಳಗೆ ಬರ್ಪಿದ್ರು ಆರೆಗೆ ಬರ್ರ ಆಯ್ಜಿಗೆ
ಮನದಂಡ ಪತ್ರಿಕೆ ಇಡು ಬತ್ತನಿಗೆ ಮನೆಯ ಮಗಳೇ ಕಂಬಳಕ್ಕೆ ಗೈರಾಜರು ಇನಿ ಅಂಚೆಜ್ಜಿ 4 ಬೋರ್ಡ್ ಮಾಡ್ದ ಅತ್ತಂದ ಬೇತೆ ಕಡೆ ಎಟ್ಲ ಉಳ್ಳೇರು. ಹಲೋ ಬುಡ್ಪರ ಬರ್ಪನ ಶನಿವಾರ ದಾನಿ ಐಕಳ ಭಾವದ ಕಂಬಳ ఆయన ಬೆರೀತ ಶನಿವಾರ ದಾನಿ ಜಪ್ಪಿನ ಮಗುರದ ಕಂಬಳ ఆయన ಬೆರೀತ ಶನಿವಾರ ದಾನಿ ತಿರುವೈಲ್ಗುತ್ತದ ಕಂಬಳ ಮಾಳ ತಕ್ಕಲು ಕೋಟಿ ಕರೆಕ್ಟ್ ಕುಳಕ್ಕಿರುವ ತೋರ ತಕ್ಕಲು ಚೆನ್ನೈ ಕರೆಕ್ಟ್ ಹೊರಡ್ಡ ಪಲ್ಲಕ್ಕಲು ಬಿಟ್ರನೆ ಉಂತವರ ಪನ್ನಡೆ ಉಂತವಡು ದುಮ್ಮು ದುಂಪತ್ತೊಂದು ಪೊರಜ್ಜಿ ಅಡ ಉಂತವರ ಪನ್ನಡೆ ಉಂತಲೆ ನಡಪ ಒಂದು ಪಂಡ ಆಪುಜಿಂದು ರಡ್ಡ ಕರೆತೋಕಲ್ಲ ಗಂತಕ್ಕೆ ಬಂದಾಗ ಒಂತ ಜಾಗ್ರತೆ ಮಲ್ತೊಲ್ಲೆ ಹಲೋ ಓ ದಾನೆ ಬನ್ಪೇರು ಅಪ್ಪಣ್ಣೆ ಪ್ರಯತ್ನ ನೋಡಲೇರು ಅವು ಇಪ್ಪಡೆ ಭಾಸ್ಕರ್ ಕೋಟಿ ಅಂದ್ರದ್ದು ಅದು ಬನ್ಪೇರು ಅರ್ಲ ಪುಟ್ರಾಣೆ ಪನೊಂದುಲ್ಲೇರತೆ ಅಣ್ಣ ಸರಿ ಅವಡತೆ ಅಣ್ಣ ಸಮ ನಕಲು ಬತ್ತಿಜಾರ ನಿಕಲ ಮುನಿಯಾಲ್ ತಕಲ್ಲ ಬಡ್ಕಳ ಹೆಚ್ಚ ನಿವಾಸ ತಕಲ ಹಲೋ ಅಣ್ಣ ಕರಕ್ ಬಲೆ ನೆತ್ತ ಬೆರಕೆ ನಿಕ್ಲಿಕ್ಕೆ ಸಾಲು ಅಗಲಿನಂಡಲ ಜನ ಕಾಪೇರು ಮೊಗ್ಲಿನ ಒಂಜಿ ಬುಡ್ಪವನ ವ್ಯವಸ್ಥೆ ಅವಡತ್ತ ಕೋಟಿ ಕೆರೆಟ್ ಉಳ್ಳಿರ ಮಾಳದಾಗಲಿ ಚೆನ್ನೈ ಕೆರೆಟ್ ಉಳ್ಳಿರ್ದರಿ ಉಳ್ಳಿರಿ ಜ್ಯೂಸ್ ಹರಿಮಲ್ ಸುತ್ತಲ್ಲ ಎಡೆಗೆ ನಡಪ ಒಂದು ಪೊರಜ್ಜಿ ಉಂತಲೆ ಇತ್ತೆ ಬತ್ತನ ಇನಿ ಬತ್ತನಕ್ಕೆಲ್ಲ ಮಾಹಿತಿಗೆ ಕಣೆಪಲಾಯಡೆ 13 ಜತೆ ಬಡ್ಲುದ ಮಲ್ಲ ವಿಭಾಗಡು 23 ಜತೆ ಬಲದು ಎಲ್ಲಿಯ ವಿಭಾಗಡು 35 ಜತೆ ಅಡ್ಡಪಲಾಯಡ 6 ಜತೆ ನಾವೆರ್ದ ಮಲ್ಲ ವಿಭಾಗಡು 32 ಜತೆ ನಾವೆರ್ದ ಎಲ್ಲಿಯ ವಿಭಾಗಡು 129 ಜತೆ ಒಟ್ಟು 244 ಜತೆ ಇರಲಿನ ಪಾಲ್ಗೊಳ್ಳುವಿಕೆಡೆ 22ನೇ ವರ್ಷ ಕಂಬಳ ಯಶಸ್ವಿ ಮುನ್ನಡೆಯುಂಡು ಎಲ್ಲ ವಿಭಾಗಗಳು ಸೇರಿದಂತೆ ಹಲೋ ಎಂಗಲ್ ಉತ್ತಮ ಎಂಗಲ್ನ ಬಗ್ಗೆ ಯೋಚನೆ ಬಡ್ಚಿ 244 ಜತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ. ಸನ್ಮಾನ್ಯ ಶಾಸಕರು ಕಂಬಳ ಸಮಿತಿ ಅಧ್ಯಕ್ಷರಾಗಿರುವಂಥ ಗೌರವಾನ್ವಿತ ಉಮಾನಾಥ್ ಕೋಟ್ಯಾನ್ರವರ ಸಾರಥ್ಯದಲ್ಲಿ ನಡೆಯುವಂತಹ 22ನೇ ವರ್ಷದ ಕಂಬಳ ಎಂಗ್ಲುತ್ತದಾಂಡು ಸರಿಮಲ್ಪುಲೆಡೆಗೆ ಅಂಚ ಪತೊಂದು ಬೋಂಡ್ ಆಪನಾ ಏರ್ಲಂಡ್ ಉಂತಾವ ಬಂದು ಪತೊಂದು ಫಾರೆಜ್ ಆತ ನಿಕಲ ಹಲೋ ಬನ್ನಗ ಒಂತ ಜಾಗ್ರತೆ ಮಲ್ತೊನ್ಲೆ ಹಲೋ ಓ ಮೈಕಲ್ ಪಾಫ್ ಮಲ್ದಿಲೆ ಫ್ಲಾಗ್ ದಾರುಲೇರೆ ಅಗಲೆ ಕಿರಿಕಿರಿ ಅವು ಬೊಡ್ಚಿ ಅಪ್ಪಣ್ಣ ನಿನ್ನೆ ಬೆರಿತಾಗಲ್ ಬರ್ತೀರಾ? ಬುಡುಪುನ ಲಕ್ಷಣ ಉಂಡು.
ಈತ್ ಸಂಖ್ಯೆಯ ಜನಕ್ಕುಲು ಕಾತೊಂದಿ ಪುನಃ ಅಗಲೆಗಾಂಡಲ ಒಂಚೂರು ಗೌರವ ಕೊರ್ದು ಬೇಗ ಬಿಡ್ಲಣ್ಣ ಈ ಪೊರ್ತುಡು ಮಲ್ಲ ಮಲ್ಲ ವೆನ್ನಿಯರ್ನಗಲಿ ವೇದಿಕೆ ಉಳ್ಳೇರು ಮುಲ್ತಾಕಿಲ್ನ ಬುಡ್ಲೆ ಬೇತೆ ಬೇತೆ ದೇಶದೊಂಜಿ 2-3 ಕಾಲ್ ಬತ್ತನು ಆಕೆಲ್ ಪನ್ನ ಒಂಜೇ ವಿಷಯ ಅವು ದಾನೆ ಆಕಲಿಗೆ ಒಂಜಿ ನಿಯಮ ಇಜ್ಜ ಒಂಚೂರು ಸುಧಾರ್ಥ ಬುಡ್ಕಣ್ಣ ಒಂಚೂರು ಸುಧಾರ್ಕ ದಾಯ ಬಂಡ ಕಾತು ಮುಲ್ಲೇರು ನಮ್ಮನ ಆವಂದನ ಪೇಟದಾಗಲಿ ಕ್ಯಾಮರಾ ಇತ್ತನಾಗಲ್ ಪೂರಾ ಫೋಟೋಗ್ರಾಫರ್ಸ್ ಹತ್ತು ಪೇಟದಾಗಲ್ನ ಕ್ಯಾಮರಾದಾಗೆಲ್ಲ ಉಳ್ಳೇರು ಮುಳ್ಳು ಅವು ನಮಕ್ಕೆ ನೆನಪಿಪ್ಪಡು ಹಲೋ ಕಂಬಳದಾಗಿನ ಒಗ್ಗಟ್ಟು ಕಂಬಳನ ಹೊರ್ತೊನ್ಯ ರೀತಿ ಈ ಹೋರಾಟನ ಮಾತುದು ಆ ದಿನಕ್ಕೂ ನಾಡ್ದ ಪ್ರಜಾವಾಣಿ ಪತ್ರಿಕೆಯ ಮುಖಪುಟ್ಟೊಟ್ಟು ಬರೆಯರು ಉಡುಪೇರ ಕಂಬಳದಲ್ಲಿ ಇದ್ದ ಒಗ್ಗಟ್ಟು ಅವರು ತೋರಿಸಿದಂತಹ ಒಗ್ಗಟ್ಟಿನ ಪ್ರದರ್ಶನ ನಮ್ಮ ನೇತ್ರಾವತಿ ತಿರುವು ಯೋಜನೆಯವರಲ್ಲಿ ಇರ್ತಿದ್ರೆ ಆ ಯೋಜನೆ ಯಾವತ್ತೂ ಕೈಗೂಡ್ತಾ ಇತ್ತು ಅಂತ ಬರೆಯರು ಕಂಬಳದಾಗೆಲ್ಲ ಒಗ್ಗಟ್ಟಿನ ಮಲ್ತನ ಪ್ರಶಂಸಿಸಿನ ರೀತಿ ಅವು ಅಂಡ ನಮ್ಮ ಇನ್ನೂರು ತೊಂದರಲ್ಲ ಅದೇ ಪ್ರಯತ್ನ ಮಲ್ಪೊಡತಣ್ಣ ಕೋಡೆಡ್ದ ಬಕ್ಕ ಬತ್ತಪೋಯಿ ನೆಂಚಿನ ಬಿನಿಯರು ಕೋಡೆಡ್ದ ಬಕ್ಕ ಬತ್ತಪೋಯಿ ನೆಂಚಿನ ಪ್ರೇಕ್ಷಕ ವರ್ಗ ಕೋಡೆಡ್ದ ಬಕ್ಕ ಭಾಗವಹಿಸಿ ನೆಂಚಿನ ಎರ್ಲಿನ ಯಜಮಾನರ ಬಕ್ಕ ಅಭಿಮಾನಿ ಬಳಗ ಒಂದು ಮಾತ್ರ ಈ ಮಣ್ಣದ ಪುಣ್ಯದ ಫಲ ಅಣ್ಣ ರಡ್ಡ ಬಾಲ ಗೊಬ್ಬರ ಬೆಲೆ ಪುರ್ತಾಣ ಪುರ್ತಾಣ ಕರೆಕ್ಟ್ ಬತ್ತು ಬಾರಿ ಪುರ್ತಾಣ ನಿಗಲೆ ದಾದಾ ಒಂದುಂಡು ಪುಟ್ರಣ ಪುಟ್ರಣ ಹಾ ಕೋಟಿ ಕರೆಕ್ಟ್ ಮಾಳದಾಗ್ಲಿ ಚೆನ್ನೈ ಕರೆಕ್ಟ್ ಕುಳಕ್ಕೆ 20 ಚೆನ್ನೈ ಕರೆತ್ತ 11-18-11-39 ಭಾಗವಹಿಸೋದನ್ನ 23 ಜೊತೆ ಬಲ್ಲದ ಮಲ್ಲ ವಿಭಾಗದ ಇರಲಿಡಿ ನನಂಜಿ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ತೀರಿ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ 2ನೇ ನಂಬರ್ ದಿರ್ಲು ಚಪ್ಪಾಳಿ ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಕುಳಕ್ಕೆ 20 ಭಾಸ್ಕರ ಎಸ್ ಕೋಟಿ ಅಂದ್ರೆ 2ನೇ ನಂಬರ್ ದಿರ್ಲು ಏನು ಗಿಡ್ತಾನೆ ಕಕ್ಕೆ ಪದ ಉಪ್ಪೆರಂಗಾಲು ಕೃತಿಕ್ ಗೌಡರೇ
ಅಣ್ಣ ಸಮ ನಕಲ್ ಬಲೆ ಹಲೋ ಹೋಗು ಕೆಲವುದಾಗಲಿ ತರ ಬೆಚ್ಚ ಹೆಸರು ಹಾತಳುತ್ತೆ ಮೆಸೇಜ್ ಮಾಡ್ತಾನೆ ನಕಲಿಗ ಹಲೋ ಬನ್ನಿ ಸಮ ನಕಲ್ ಬತ್ತಿಜರು ಬರ್ಪೇರಿ ದಯಬಂಡ ಇರುವೆರ್ಲ ಬಹುಮಾನ ಪಡೆದನಾಗಲಿ ಇರುವೆರ್ಲ ಸಮ ಮಲ್ತೊಂದನಾಗಲಿ ಬರ್ಪೇರಿ ಅಣ್ಣ ಸಮ ನಕಲ್ ಸಮ ಬತ್ನಕಲ್ ಕೂಡ್ಲೆ ಬರೋಣ ಆ ತರಕ್ಕೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ 1ನೇ ನಂಬರ್ ದೇರ್ಲುಲ ಬಡ್ಕಳ ಎಚ್ ನಿವಾಸ ವಿಂದು ಪೌಲನ 2ನೇ ನಂಬರ್ ದೇರ್ಲು ನಾಯರದಲ್ಲಿ ಭಾಗದ ಏಕಡೆ ಸಮ ಬತ್ನಕಲ್ ನನ್ನೂರ ಸೆಮಿಫೈನಲ್ ಸ್ಪರ್ಧೆಗೆ ಬರು 1ನೇ ನಂಬರ್ ದೇರ್ಲುಲ ಬಡ್ಕಳ ಎಚ್ ನಿವಾಸ ಪಿನ್ನು ಪಾಲ್ರನ 2ನೇ ನಂಬರ್ ದೇರ್ಲು ಅಣ್ಣ ನಕಲ್ ಬರಡು ಬಲೆ ಸಮ ನಕಲು ತಡ ಮಲ್ಪರಜ್ಜಿ ಹಲೋ ಓಬೋ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ದ ಕರೆ ನಿರ್ಣಯ ಮಲ್ಪರ ನಂದಳಿಕೆ ಶ್ರೀಕಾಂತ್ ಭಟ್ಲ ಕೊಳಕೆ ಇರುವತ್ತೂರು ಭಾಸ್ಕರ ಎಸ್ ಕೋಟ್ಯಾನ್ ಓ ನನ್ನ ಗಿಡ ಒಂದು ಬರೋಡಕಲು ಓ ನನ್ನ ಗಿಡ ಒಂದು ಬರೋಡಕಲು ಪಂತಜರು ಇತ್ತ ಬತ್ತಿರಾತೆ ಕರೆಕ್ ಬಲೆ ನಂದಳಿಕೆ ಬಲೆ ಅಣ್ಣ ಸಮ ನಕಲ್ ಬಲೆ ಕರೆಕ್ಟ್ ಬತ್ತಾನ ರೆಡ್ ಬಾಲ್ ದಕ್ಕಲ ಬತ್ತೀರಾ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಗಿಡವನಕ್ಲ ಒಂದ್ ಪುದಾರ್ ಕೇನ್ಲೆ ಅವೇ ಪನ್ಪ ಬಲ್ಲದ ಮಲ್ಲ ವಿಭಾಗಡು ಸೆಮಿಫೈನಲ್ ದ ಸ್ಪರ್ಧೆ ತಯಾರಿಡುಲೇರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ಬಕ್ಕ 3ನೇ ನಂಬರ್ದಿರ್ಲು ಕೋಟಿ ಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಿರ್ಲಿಗ ಚೆನ್ನೈ ಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದಿರ್ಲಿಗ ಬಮ್ರಾಣ ಬೈಲು ಒಂದಿತ್ತು ಶೆಟ್ರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಬಲ್ಲದ ಮಲ್ಲ ಗಿಡವರು ಬತ್ತೆರ ಸಮ ಬತ್ನಕ್ಲೆ ಸಮ ನಕಲ್ ಬರೋಡು ಹಲೋ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಿರ್ಲು ಗಿಡ ಒಂದು ಬರ್ಪೇರಿ ಬಮ್ರಾಣ ಬೈಲು ಒಂದಿತ್ ಶೆಟ್ರ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಬಲ್ಲದ ಮಲ್ಲ ಗಿಡ ಒಂದು ಬರ್ಪನಾರ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸ್ಪರ್ಧೆಡು ಗಿಡ ಒಂದು ಬರ್ಪೇರು ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1ನೇ ನಂಬರ್ದಿರ್ಲೇನೆ ಬಮ್ರಾಣ ಬೈಲು ಒಂದಿತ್ ಶೆಟ್ರ್ ಹಲೋ ನಾವರ್ದ ಇಲ್ಲ ಸಾಲ ದಕ್ಲ ಎಕಾಡ್ದ ಬಕ್ಕಲ್ ಎತ್ತೊಂದುಂಡು ಇತ ಈ ಎರ್ಲು ಬತ್ತಂದಂಡ ಕರೆಕ ಅಲಿಯಾಪಣು ಅಕಲ ಒಂಜಿ ಅಕೇರಿದ ಸಾಲ ಇಪ್ಪುನು ಬರೋಡತ್ತಾಕಲೆ ಕರೆಕ್ ಬರೋಡತೆ ಬರೋಡು ಅನಾ ಮುನಿಯಾಲ್ ದಕ್ಕಲ್ಲ ಬಡ್ಕಳ ಹೆಚ್ಚನ್ ನಿವಾಸ ದಕ್ಕಲ್ಲ ಕರೆಕ್ ಬಲನ ಬಲೆ ಮುನಿಯಾಲ್ ದಕ್ಕಲು ತೋಜುವೆರು ಬಲೆ ಬಡ್ಕಳ ಹೆಚ್ಚನ್ ನಿವಾಸ ದಕ್ಕಲ ನಿಕಲ ಬಲೆ ಸಮ ಬತ್ನ ಇರ್ಲು ಕೂಡ್ಲೆ ಆ ತರಕ್ಕೆ ಪೋಡಣ್ಣ ನಿಕ್ಲನ ಸ್ಪರ್ಧೆ ನಡತದ ಸುಮಾರು ಪೊರ್ತ ಆಂಡ್ ಅಂದು ಬರೋಡು ಒಂಜಿ ಪಾಲ್ದಕ್ಕಲು ತೋಜುವೆರು ಅಣ್ಣ ಬಡ್ಕಳ ಹೆಚ್ಚ ನಿವಾಸದಕ್ಕಲು ಬರೋಡಣ್ಣ ಕೂಡ್ಲೆ ಬರೋಡ್ ನಿಕಲು
ಪಲ್ಲೆ ಪಲ್ಲೆ ಅಣ್ಣ ಪುಡ್ಲೆ ಅಣ್ಣ ಪುಡ್ಲೆ ಒಂತೆ ಜಲ್ದಿ ಮಲ್ಪಡತ್ತ ಅನ್ನ ಓ ತಡ ಮಲ್ಪರಜ್ಜಿ ಹಾ ಪಲ್ಲೆ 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 ಅಣ್ಣ ಸಾಲ್ ತಗೊಳ್ ಬಲ್ಲೆ ನಾವರದಲ್ಲಿ ಸಾಲ್ ತಗೊಳ್ ಕರೆಕ್ಟ್ ಬಲ್ಲೆ ಬರ್ಕಳ ಹೆಚ್ಚ ನಿವಾಸ ತಗೊಳ್ ಬರ್ತಾರ ಮುಡಿಯಾಲ್ ತಗೊಳ್ ಬಲ್ಲೆ ಬಲ್ಲೆ ಕರೆಕ್ಟ್ ಬಲ್ಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜನೆ ನಂಬರ್ದೆರ್ಲು ತಯಾರಾಂದುಲ್ಲ ಕೋಟಿ ಕರೆಕ್ಟ್ ಬಮ್ರಾಣ ಬೈಲು ಒಂದಿ ಶೆಟ್ರ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜನೆ ನಂಬರ್ದಲ್ಲ ಏರ್ಲೈನ್ ಗಿಡಪ್ಪು ಒಂಜೆ ಇಲ್ಲದ ಎರಡು ಜೊತೆ ಇರ್ಲು ಸೆಮಿಫೈನಲ್ ಡುಲ್ಲ ಬಲದ ಮಲ್ಲ ವಿಭಾಗಡು ABC ಮೂಜಿ ಜತೆ ಇರಲೇನು ಕಟ್ಟದೆ ಈ ವರ್ಷದ ಮಾತ ಕಂಬಳ ಹಿಡಿದು ಪಾಲ್ಪಡೆದು ಬತ್ತನಾರು ನಂದಳಿಕೆ ಶ್ರೀಕಾಂತ ಭಟ್ರು ಆತ ಮಾತ್ರ ಭಾಗವಹಿಸಿದ ಈತ ಕಂಬಳ ಶ್ರೀಕಾಂತ್ ಭಟ್ನ ಬಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ಗೌರವದ ತೀರ್ಪಡೆದನಾಗಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ನಂದಳಿಕೆ ಹೌದಾ ಟೈಮಿಂಗ್ ಸಿಜ್ಜಿ 11:40 ಭಾಗವಹಿಸದನ 23 ಜೊತೆ ಇರಲೇಡಿ ಬಲದ ಮಲ್ಲ ವಿಭಾಗಡು ಸೆಮಿಫೈನಲ್ ಒಂಜೇ ಇಲ್ಲದ ಏ ಬೊಕ್ಕ ಸಿಯರ್ಲು ಭಾಗವಹಿಸೋಡ ಅದು ಬತ್ತನಂಚಿನ ಈ ಸಂದರ್ಭಡ್ಲ ಕ್ರೀಡಾತ್ಮಕ ಮನೋಭಾವಡೆಯನ್ನು ಸ್ವೀಕಾರ ಮಲ್ತೊಂದು ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜನೇ ನಂಬರ್ದಿರ್ಲು ಇನಿತ ಕೂಟೋಡು 23 ವ್ಯವಸ್ಥೆ ಭಾಗವಹಿಸೇನೆ ಇರಲಿಡೆ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತೇರಿ ಫೈನಲ್ ಪ್ರವೇಶ ಮಲ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂದನೇ ನಂಬರ್ದಿರ್ಲೇನು ಗಿಡ್ತನಾರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ಮೇರೆಗಿಜ್ಜ ಸ್ಪರ್ಧೆ ಆಗ್ತಂದ ನನಗೆಲ್ಲ ಅಂದಾಜಿಡಿ ಹಲೋ ಪಲ್ಲೆ ಇತ್ತ ಬತ್ತನ ಸಮಯ 11:40 ಅಣ್ಣ ಸಮಯ ನಕಲು ಬತ್ತಿಜಾರ ನಿಕಲು ಬತ್ತಿಜಾರ ನನ್ನ ಏರ್ಲ ಬತ್ತಿಜಾರ ಕರೆಕ್ಟ್ ಬಲೆ ಅವಲೆ ಉಂಟು ನಾಪುಂಡ ಅಕಲ್ ಬರ್ಪೇರು ನಿಕಲ್ ಬಲೆ ಹಲೋ ಅಣ್ಣ ಬರ್ಕಳ ಹೆಚ್ಚ ನಿವಾಸ ತಕಲ್ ಬರಡು ಬರ್ಪೇರು ಬಾಗಲು ಕರೆಕ್ಟ್ ಇರ್ಲು ಉಂಡ್ಲತ್ತ ಅಂದ್ ಬಹುಶಃ ಮುನಿಯಾಲ್ ತಕಲು ತೋಜುವೇರು ಬರ್ಕಳ ಹೆಚ್ಚ ನಿವಾಸ ತಕಲಣ್ಣ ನಿಕಲ್ ಬರಡು ಕೂಡ್ಲಿ ಕೊಡ್ತಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜನ ನಂಬರ್ದ ಬಲ್ಲವಲ್ಲರ್ಲೋ ಒಂಜೇ ಇಲ್ಲದರ ಎ ಬೊಕ್ಕ ಬಿ ಸೆಮಿಫೈನಲ್ ಪ್ರವೇಶ ಮಲ್ತ ನಡೆದಾತ್ರ ಅಗಲೈ ಹೊಂದಾಣಿಕೆ ಮಲ್ತೊಂದು ನಂದಳಿಕೆ 11:98 ಅಣ್ಣ ಪೆಟ್ಟಿಲ್ಲ ಅಲ್ಲಿ ಅರಡಗರ್ವಂಡ ಇರಗಿ ಟಿ ವಿ ದರ್ಡ ಅಣ್ಣ ಸಮಯ ನಕಲಣ್ಣ ಎಕ್ಕಡದ ಪಕ್ಕಲ್ ಎತ್ತೊಂದೇವಲ್ಲ ಬಲ್ಲದ ಮೆಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ ನೇರ್ಲಿನ ಪರವಾದ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರ ನೇರ್ಲಿನ ಪರವಾದ್ಲ ದಯದೀದು ನಂದಳಿಕೆ ಶ್ರೀಕಾಂತ ಭಟ್ರು ಅಂಚನೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರು ದಯದೀದು ಕರೆದೆ ಪರ ಬರೋಡಣ್ಣ
ಅಣ್ಣ ಬಡ್ಕಳ ಹೆಚ್ಚನ್ ನಿವಾಸ ತಕ್ಕಲು ಬತ್ತಿಜಾರಾ ಬಡ್ಕಳದವರು ಅಣ್ಣ ಬರ್ಬೇಕು ನೀವು. ಬಲೆ ಬಲೆ ಕರೆಕ್ಟ್ ಬಲೆ. ಹಲೋ ಓ ಬಾರಿ ಒಂಜಿ ಆಸಕ್ತಿದ ವಿಷಯ ಹೆಚ್ಚ ಕಡಿಮೆ ಟೈಮಿಂಗ್ಸ್ ತಂದು ಪಾರಿಂದ ಏರ್ ಪಂಡೆದ ಆಗಲಿ 2,000 ರೂಪಾಯಿದು ಒಂಜಿ ನಗದು ಬಹುಮಾನ ಘೋಷಣೆ ಮಲ್ತಿತ್ತಂಡು ಅತ್ತ ಬತ್ತನ ಮೆಸೇಜ್ ಇಲ್ದಾನೆ ಆಯ್ನ ಚೀಟಿ ಒಂಜಿ ನೂದು ಚೀಟಿ ಬರೆಯಿಂದಾನೆ ಪೂರಾ ಪರಿಶ್ರಮ ಮಲ್ತದ ಬೂಲ್ ಬರೆದಾನಗ ಬೇತೆ ಫಸ್ಟ್ ಪೂರ ಟೈಮಿಂಗ್ಸ್ ಕಮ್ಮಿ ಆದ ಹೋದು ಬೇತಿನ ಟೈಮಿಂಗ್ಸ್ ಆಡ್ಮೂಲು ಹೊರ ಮೆಸೇಜ್ ಮಲ್ತನಕ್ಲೆ ಪಿರವರ ಮೆಸೇಜ್ ಮಲ್ಪನ ಅವಕಾಶ ಉಂಡ ನನ್ನರ ಅವಕಾಶ ಮಲ್ಪರ ಬೇತೆ ಪುದಾಡ್ ಮಲ್ಪೊಲಿ ಆಗಲಿ ಇನ್ನಿಗಿಲ್ದ ನಂಬರ್ ಮಲ್ಪಡತೆ ಬಹುಮಾನ ಅವಕಾಶ ಉಂಡ ಇತ್ತೆ ಪಲ್ಲೆ ಮಲ್ಪೊಲಿ ಅಪ್ಪ ಮಲ್ಪೊಲಿ ಮಲ್ಪೊಲಿಯಾ ಮಲ್ಪೊಲಿ ಹಾ ದಯಬಂಡ ಕೊರ್ಪುಣ್ಣ ಮನೆತೆ ಅತ್ತ ಅಂದ್ ಚೀಟ್ದ ತಾಂಡ ಆಗಲಿ ಬಹುಮಾನ ಇತ್ತೆರಡ ಬಹುಮಾನ ಸ್ಟೇಜ್ ಇದು ಬಹುಮಾನದ ತೊನ್ನಕ ಬರೋಡಾಗಲಿ ಬಲೆ ಸಮ ಸಮಯ ಬಲೆ ಅಂದ್ ಹಾ ಹಲೋ ನಾವರ್ದಲ್ಲಿ ವಿಭಾಗಡು ಸೆಮಿಫೈನಲ್ ಸಾಲಡ್ ಸಮಾಸಮ ಬತ್ತದ ಪಿರವರ ಸೆಮಿಫೈನಲ್ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬಡ್ಕಳ ಹೆಚ್ಚನ್ ನಿವಾಸ ಪಿನ್ನುಪಾಲ್ರನ್ನ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕುಂದಬಾರನಾಡಿ ಮಾಸ್ತಕಟ್ಟೆ ಸ್ವರೂಪೇರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನ ನಂಬರ್ದ ನಾವರದಲ್ಲಿ ವಿಭಾಗದ ಗಿಡಬೇರು ಸೂರಲ್ಗೊಂಡಿ ಬೈಲ್ ಪ್ರದೀಪರೆ ಬಡ್ಕಳ ಹೆಚ್ಚನ್ ನಿವಾಸ ಪಿನ್ನುಪಾಲ್ರನ್ನ 2ನೇ ನಂಬರ್ದಲ್ಲಿ ಗಿಡಬೇರು ಕೋಟಿಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲಿ ಚೆನ್ನೈ ಕರೆ ಬಡ್ಕಳ ಹೆಚ್ಚನ್ ನಿವಾಸ ಪಿನ್ನುಪಾಲ್ರನ್ನ 2ನೇ ನಂಬರ್ದಲ್ಲಿ ಸಮಾಸಮ ಬತ್ತದ ಪಿರವರ ನಾಯರದ ಎಲ್ಲ ವಿಭಾಗಗಳು ಭಾಗವಹಿಸೇನ 129 ಜೊತೆ ಎರಲೆಡು ಸೆಮಿಫೈನಲ್ ಕೂಟೋಳು 2 ಜೊತೆ ಇರಲು ಒರಿದವರ ಸಮಾಸಮ ಬತ್ತದ ವರ ಈಕ್ವಲ್ ಬತ್ತನ ಎರಲೆಗೆ ನನ್ನೂರ ಸೆಮಿಫೈನಲ್ ದ ಸ್ಪರ್ಧೆದ ತಯಾರಿಡುಲ್ಲೇರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ಎರಲುಲ ಬಡ್ಕಲ ಎಚ್ಚನ್ ನಿವಾಸ ಪಿನ್ನು ಪೌಲರ್ನ 2ನೇ ನಂಬರ್ದಿರ್ಲು ಕೋಟಿ ಕರೆಕ್ಟ್ ತಯಾರ ಒಂದಿಪ್ಪನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ಇರ್ಲಿನ್ ಗಿಡ ಅವನಾರು ಕುಂದ ಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪರು ಚೆನ್ನೈ ಕರೆಕ್ಟ್ ತಯಾರ ಒಂದಿಪ್ಪನ ಬಡ್ಕಲ ಎಚ್ಚನ್ ನಿವಾಸ ಪಿನ್ನು ಪೌಲರ್ನ 2ನೇ ನಂಬರ್ದ ಏರ್ಲೈನ್ ಗಿಡಪ್ಪನಾರು ಸೂರೇಲು ಗುಂಡಿಬಾಯಿಲ್ ಪ್ರದೀಪ್ ವರ ಸಮ ಬತ್ತದು ನನ್ನೂರ ತೀವ್ರವಾಯಿನ ಸ್ಪರ್ಧೆದ ತಯಾರಿಡು ಮುನಿಯಾಲ್ ದಕ್ಕಲ್ಲ ಬಡ್ಕಲ್ ದಕ್ಕಲ್ಲೇರು ಈ ಸೆಮಿಫೈನಲ್ ಆಯ್ ಕೂಡ್ಲೆ ಫೈನಲ್ಗೆ ಪ್ರವೇಶ ಪಡೆಯಿನ ಮಾತ ಇರ್ಲುಲ ಮಂಜೊಟ್ಟಿಗೆ ಬತ್ತದು ಬಾರಿ ಒಂಜಿ ಪೊರ್ಲುಡು ಗೌರವಪೂರ್ವಕವಾದ ಫೈನಲ್ ದಯರ್ಲು ಕರೆಕ್ ಜಪ್ಪನ ಒಂಜಿ ಕಾರ್ಯಕ್ರಮ ಉಂಟು ಫೈನಲ್ ಪ್ರವೇಶ ಪಡೆಯಿನ ಮಾತ ಇರ್ಲುಲ ಇರ್ಲೇನ್ ಮಾತ ಬೇಗ ಬೇಗ ತಯಾರು ಮಲ್ತದ ನಿಕುಲು ಮಂಜೊಟ್ಟು ದಡೆ ತಯಾರು ಮಲ್ತದ ಬರಡು ಬಲ್ಲದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಪಡೆಯಿನ ನಂದಳಿಕ ಶ್ರೀಕಾಂತ್ ಭಟ್ರಲ ಕೊಳಕೆ 20 ಭಾಸ್ಕರ ಎಸ್ ಕೋಟ್ಯಾ ಅಂದ್ರಲ್ಲ ಫೈನಲ್ ಕರೆ ನಿರ್ಣಯ ಮಲ್ಪರ ಬರೋಡು ಭಾಸ್ಕರ್ ಕೋಟಿ ಅಂದ್ರನ ಪರವಾದ ಮೂಲ ಉಲ್ಲೇರು ನಂದಳಿಕೆ ದಕ್ಕಲು ಬರೋಡಣ್ಣ ಕೂಡಲೇ ಬರೋಡು ನಂದಳಿಕೆ ದಕ್ಕಲು ನಾಯರ್ದ ಎಲ್ಲಿ ವಿಭಾಗಡು ಸುರೂಡ್ದಿಂಚಲ ಬಾರಿ ತೀವ್ರವಾಯಿನ ಸ್ಪರ್ಧೆ ಬಾರಿ ಎಡ್ಡೆ ಟೈಮಿಂಗ್ಸ್ ಮಾತೇರ್ನಲ್ಲ
11.64 ಸೆಮಿಫೈನಲ್ ಈಕ್ವಲ್ ಆಯರ್ 11.64 ಯಾರು ಪಕಡ್ಲಿ ರಡ್ಡು ಪಾಲ್ ದಕ್ಕಲ ನನ್ನರ ತೀವ್ರವಾಯಿನ ಒಂಜಿ ತಯಾರಿಡ್ಲ ಸ್ಪರ್ಧೆಡ್ಲ ಉಲ್ಲೆರೆ ಮುನಿಯಾಲು ಎ ಬಡ್ಕಳ ಬಿ ಕೋಟಿಕ್ಕರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈಕರ ಬಡ್ಕಳ ಹೆಚ್ಚ ನಿವಾಸ ಪಿನ್ನೋಪಾಲ್ರನ್ನ 2ನೇ ನಂಬರ್ದಲ್ಲಿ ನಿಖಿಲ್ ಯಾರು ಪಕಡ್ಲಿ 22ನೇ ವರ್ಷದ ಬೆದರದ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬ್ಳಡ್ ಒಟ್ಟುಗು 244 ಜೊತೆ ಎರಲು ಪಾಲ್ ಪಡೆದು ಬಾರಿ ಯಶಸ್ವಿಯಾದ ಮುನ್ನಡೆದು ಫೈನಲ್ದ ಹಂತೋಗು ಬರೊಂದುಲ್ಲ ಈ ಒಂಜಿ ಸಾಲ ಆಂಡಂದಾಂಡ ಮಾತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತಿಲ್ಲ ಕಾಪ್ ಅಂದ್ ಪೋಯಿ ವರ್ಷ ನಾಯರ್ದೆಯಲ್ಲಿ ಒಬ್ಬಗಳು ಒಂಜನೇ ಬಹುಮಾನ ಪಡೆತ್ನಾಕಲು ತೋಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ಗಿಡತ್ನಾರ್ ಕಕ್ಕೆ ಪದವು ಪೆರಂಗಾಲ್ ಕೃತಿಕ್ ಗೌಡೇರ್ ಪೋಯಿ ವರ್ಷ ನಾಯರ್ದೆಯಲ್ಲಿ ಒಬ್ಬಗಳು 2ನೇ ಬಹುಮಾನ ಪಡೆತ್ನಾಕಲು ನಾವೊಂದ ಆಶ್ರಿತ ಐಶಾನ್ ವಿಶ್ವನಾಥ್ ಪೂಜಾರನ್ ಒಂಜನೇ ನಂಬರ್ದೆರ್ಲು ಗಿಡತ್ನಾರ್ ಪಟ್ಟೆ ಗುರುಚರಣನ್ ಫೈನಲ್ ಪ್ರವೇಶ ಪಡೆಯಿನ ಮಾತಾರ್ಲೆ ನಕ್ಲೆಗೆ ಇತ್ತೇನೆ ಇಂಕ್ಲೂಸ್ ಸೂಚನೆ ವಿನಂತಿ ಮಲ್ತೊಂದುಲ್ಲ ನಿಕುಲು ಮಾತ ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪರ ತಯಾರಿ ಮಲ್ತದು ಮಂಜೊಟ್ಟಿದಡೆ ಬರುಡು ಅಕೇರಿದ ಒಂಜಿ ಸೆಮಿಫೈನಲ್ದ ಸ್ಪರ್ಧೆಡುಲ್ಲ ನಾಯರದೆಲ್ಲೆವು ಭಾಗದ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದೆರ್ಲು ಬಡ್ಕಳ ಎಚ್ ನಿವಾಸ ಪಿನ್ನು ಪೌಲರ್ನ 2ನೇ ನಂಬರ್ದೆರ್ಲು ಕೋಟಿ ಕರೆಕ್ಟ್ ಮುನಿಯಾಲು ಎ ಚೆನ್ನೈ ಕರೆಕ್ಟ್ ಬಡ್ಕಳ ಬಿ ಪಿರಬಲೆ ಹಲೋ ಓ ಇತ್ತನ ಆಲೋಚನೆ ಮಲ್ಪೊಡಿತ್ತನ ಓ ಈತಿ ಜನ ನನ್ನೆಲ್ಲ ಉತ್ತಿರತ್ತೆ ಪನ್ನಂದು ಐಕೋಸ್ಕರ ಎಲ್ಲ ಬೇಗ ಬಿಟ್ಟುಡ್ಚ ಬುಡುಡು ಮಲ್ಪರಜ್ಜಿ ಫೈನಲ್ ದ ಸ್ಪರ್ಧೆ ತೂದೇ ಪೋಡು ಬಂದು ಉಂತುದೇರು ಮಾತಾ ಮಕ್ಕಳು ತಡ ಮಲ್ಪರಜ್ಜಿ ಈ ಒಂಜಿ ಸಾಲ ಆಂಡದಾನ ಮಾತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತಲೆ ಕಾಪ್ ಅಂದ್ ರಡ್ಡಿ ಜತ್ತೆ ತಗಲ ಬಲ್ಲುದಾಗಲೇ ಅರ್ಧ ಗಂಟೆದ ಒಂಜಿ ಅವಕಾಶ ಎಂಗಿಲ್ಲ ಕೊರಡು ಒಂದು ಪಂತೇರು ಕೊರ್ಪ ಅಂದೆಂಗ್ಲು ಉಪ್ಪು ದಾತನು ಖಂಡಿತವು ಅಂದ್ ಅಡೆ ಉಂತಲೆ
ಸುರೇಶ್ ಕೆ ಪೂಜಾರ್ಲ ಈ ಬರಿಗೆ ಬತ್ತಿರ ಬರಿಟ್ಟಿದ್ದಾರೆ ಭಾರಿ ನಿರೀಕ್ಷೆ ಒಂತೆ ನಮ್ಮ ಸಮಾಧಾನ ಹುಡುಕ್ತಾರ ಪಂಡ ಬಲ್ಲುದ ಮಲ್ಲಾಗಲಿ ಮರ ಬೇಗಿತ್ತದ ನೀರು ಪಾಡ್ದು ಬರ ಅರ್ಧ ಗಂಟೆ ಟೈಮ್ ಬೋರ್ಡ್ ಕೇಂದಿರ ಅರ್ಧ ಗಂಟೆ ಕೊರತೆ ಎಂಗಳು ಹಲೋ ಕಾರ್ಯಕ್ರಮ ಎಲ್ಲ ಪ್ರಾರಂಭ ಆಗಿದೆ ಪುಟ್ರನೆ ಬರುವುದಿಲ್ಲ ಹೊರ 11.64 ಸಮ ಮಲ್ತೊನ್ಯ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ 1 ನಂಬರ್ ಜರಲ್ಲ ಕೋಟಿ ಕೆರೆಟ್ ಬಿಡ್ಪೇರ ಭಟ್ಕಳ ಎಚ್.ಎನ್. ನಿವಾಸ ಪಿನ್ನುಪಾಲರ 2 ನಂಬರ್ ಜರಲ್ಲ ಚೆನ್ನೈ ಕೆರೆಟ್ ಸೂರಾಲಗುಂಡಿ ಬೈಲು ಪ್ರದೀಪೇರಿ ಭಟ್ಕಳ ಎಚ್.ಎನ್. ನಿವಾಸದಿರ್ಲೆಲ್ನ ಕುಂದಬಾರಂದಡಿ ಮಾಸ್ಚಿಕಟ್ಟೆ ಸ್ವರೂಪಿರಿ ಮುನಿಯಾಲ್ದಿರ್ಲೆಲ್ನ ಗಿಡ್ಪುವೇರಿ ಹಲೋ ಒಂದು ಕಡೆತ ಸಾಲದಲ್ಲ ತಡ ಆಗ್ತತೆ ಸಂದರ್ಭ ಗೇಟ್ ಮಾತ್ರ ಬಂದ್ ಮಲ್ದಿನ ಕಾಂಪ್ಲಿಮೆಂಟರಿ ಕೇಸಸ್ ಉಂಡ ಗೇಟ್ ತಲ್ಪ ಬಂದತೆ ಅಂದು ಅಣ್ಣ ಆ ಕೆಂಪು ಟೀ ಶರ್ಟ್ ಹಾಕೊಂಡಿದ್ದೀರಲ್ಲ ನೀವು ಯಾರಾದರೂ ನಿಮ್ಮ ಮುಂದೆ ಇಬ್ಬರನ್ನು ನಿಲ್ಲಿಸಬೇಕು ಹೌದು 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 ನೀವು ಕೋಣಗಳಿಗೆ ಆಗುದಿಲ್ಲ ಅದು ಹೌದು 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 6ನೇ ವಿಷಯ ಬೇತ ದಿನೋಲ್ಲ ತೂತು ನಾವು ಇರಲ್ಲ ಕೆಂಪು ಟೀ ಶರ್ಟ್ ದೆಪ್ಪವನ್ನ ಅಂದಾಜು ಇರ್ತೀರ ಯಾಕೆಂದರೆ ಪ್ರೇಕ್ಷಕರನ್ನು ನಾವು ಕರೆಯುವುದು ಸಹೃದಯ ಪ್ರೇಕ್ಷಕರು ಅಂತ ಬರೇ ಪ್ರೇಕ್ಷಕರಲ್ಲ ಜವಾಬ್ದಾರಿಯುತ ಪ್ರೇಕ್ಷಕರು ಹಾಗೆ ಹಲೋ ಏತೊಂಜು ಶಿಷ್ಯರು ತೂದೇರ ಮಂಜೊಟ್ಟಿಡು ಜನಕುಲ್ ತುಲೆ ಅಲ್ಲ ಯಾರು ಬೇಜಾರಾದ ಪಿರಬೋಯ್ನ ಕೆಂಪು ಟೀ ಶರ್ಟ್ ಇದ್ದಾರೆ ಹತ್ತತ್ತ ಕೋಟಿ ಕೆರೆಟ್ ಮುನಿಯಾಲದಾಗ್ಲಿ ಚೆನ್ನೈ ಕೆರೆಟ್ ಭಟ್ಕಳದಾಗ್ಲಿ ಕೋಟಿ ಕೆರೆತ್ತ 1172 ಕೋಟಿ ಕೆರೆಟ್ ಬತ್ತನ ಮುನಿಯಾಲಿ ಉದಯ್ ಕುಮಾರ್ ಶೆಟ್ನ 1ನೇ ನಂಬರ್ ದಿರ್ಲು ಭಾಗವಹಿಸೋದನ್ನ 129 ಜೊತೆ ಇರ್ಲೇಡಿ ವರ ಸಮ ಮಲ್ತೊಂದು 2ನೇ ಪ್ರಯತ್ನಡು ಫೈನಲ್ ಪ್ರವೇಶ ಮಲ್ತಿರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ 1ನೇ ನಂಬರ್ ದಿರ್ಲು ಚಪ್ಪಾಳಿ ಜೊತೆ ಫೈನಲ್ ಪ್ರವೇಶ ಮಲ್ತನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ 1ನೇ ನಂಬರ್ ದೇರ್ಲೇನು ಗಿಡ್ತನಾರು ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪಿರಿ 11 ಪಂತಂಡು ಅಂದು ಅರ್ಧ ಗಂಟೆ ಸಮಯ ಕೊರ್ತುಂಡು ಅಂಚನೆ ಫೈನಲ್ ಪ್ರವೇಶ ಮಲ್ತನ ಎರ್ಲೇನ ಯಜಮಾನ್ರ ನಗಲವರ ಪಟ್ಟಿ ತಿಕ್ಕೊಂಡು ಒಂದು ಪಂತೊಲಿ ನನ್ನವರ ನಿಗ್ಲೆ ನೆನಪು ಮಲ್ಪುಬ
22ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ಒಟ್ಟು 244 ಜೊತೆ ಕೋಣಗಳು ಪಾಲ್ಗೊಂಡು ಕಣೆಹಲಿಗೆ ವಿಭಾಗದಲ್ಲಿ 13 ಜೊತೆ, ಹಗ್ಗ ಹಿರಿಯ ವಿಭಾಗದಲ್ಲಿ 23 ಜೊತೆ, ಹಗ್ಗ ಕಿರಿಯ ವಿಭಾಗದಲ್ಲಿ 35 ಜೊತೆ, ಅಡ್ಡಹಲಿಗೆ ವಿಭಾಗದಲ್ಲಿ 6 ಜೊತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 38 ಜೊತೆ, ನೇಗಿಲು ಕಿರಿಯ ವಿಭಾಗದಲ್ಲಿ 129 ಜೊತೆ, ಹೀಗೆ ಒಟ್ಟು 244 ಜೊತೆ ಓಟದ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ 22ನೇ ವರ್ಷದ ಕಂಬಳೋತ್ಸವ ಕ್ಷೇತ್ರದ ಶಾಸಕರು ಗೌರವಾನ್ವಿತ ಅಧ್ಯಕ್ಷರು ಆಗಿರುವಂತಹ ಸನ್ಮಾನ್ಯ ಉಮಾನಾಥ್ ಕೋಟ್ಯಾನ್ರವರ ದಿವ್ಯ ಸಾರಥ್ಯದಲ್ಲಿ ಫೈನಲ್ ಅಂತಿಮ ಸುತ್ತಿನ ಪ್ರವೇಶಕ್ಕೆ ಎಲ್ಲ ಸಿದ್ಧತೆಗಳು ನಡೀತಾ ಇದೆ. ಒಂಜಿ 1/4 ಗಂಟೆದ ಪುರ್ಸೊತ್ತು ಉಂಡಣ್ಣ ನಿಗಲಿಗೆ ಒಂಚೂರು ರಿಲ್ಯಾಕ್ಸ್ ಆದ ಆ ಕಡೆ ಕೈ ಕಟ್ಟದ ನಗಲು ನನ್ನ ಬುಡ್ತಿಜೀರು ಅವರ ಬುಡ್ದು ಅಂಚಿಂಚಿ ಒಂತೆ ರಿಲ್ಯಾಕ್ಸ್ ಆಂಡ ಟೈಮ್ ತಿಕ್ಕೊಂಡು ನಿಗಲಿಗೆ ಬ್ಯಾಂಡ್ ತಗಲು ಒಂಜಿ ಈ ಲೇಟೆಸ್ಟ್ ಒಂಜಿ ಪದ್ಯ ಬರ್ತಲೆ ಓಲ ಭಾರಿ ಪೊರ್ಲದ ಪದ್ಯ. NS ಬ್ಯಾಂಡ್ ಮೂಡಬಿದ್ರಿ ಕರಿನ ಕೆಲವು ವರ್ಷದ ಬಕ್ಕಲ ಅಕಲೇ ಬ್ಯಾಂಡದ ವ್ಯವಸ್ಥೆ ಮಲ್ಪನಗಲು ಬೆದ್ರದಗಲೆ ಇಂಚಪ್ಪದ ವಿಶೇಷ ಅಂದ್ಬಂಡ ಭಾರಿ ಪೊರ್ಲದ ಒಂಜಿ ಸಮವಸ್ತ್ರ ಯೂನಿಫಾರ್ಮ್ಲ ಬರ್ತದೆ ನಗಲ್ನ. ಭಾಸ್ಕರ್ ಕೋಟ್ಯಾನ್ರು, ಅಜಿತ್ ಕುಮಾರ್ ಜೈನ್ರು ಪುರ ಭಾರಿ ಒಂಜಿ ತಡಾಂಡಲ್ಲ ನೆಮ್ಮದಿರಿ ಪೊರ್ಲು ಡಾಂಡತ ಅಂದ್ಪಣದು ಬರಂದುಲ್ಲೆರಿ ಈ ಬರಿಕ್. ಇದ ಮುಟ್ಟ ಭಾಸ್ಕರ್ ಕೋಟ್ಯಾನ್ ರೆಗ್ಲ ಅಜಿತ್ಯ ರೆಗ್ಲ ಉರ್ತನು ನನ್ನೈತೆ ಬೇತೆ ಪದ್ಯ ಹಾಂ ಹೋಟೆಲ್ದಾಗಲೇ ಬಚ್ಚಂಗಾಯಿದಾಗಲೇ ಪೂರ ಭಾರಿ ಕಟ್ಮುಲ್ ದೀತೆ ಇವತ್ತು ಒಂಜಿ ಗ್ಯಾಪ್ ತಿಕ್ಕು ಗೊತ್ತಾಗಲಿ.
ಅಲ್ಲಿ ಮೇಲೆ ಗಂಡಸರು ಹೋದವರು ಕೆಳಗಿಳಿಯಿರಿ. ಮೇಲೆ ಹೋದವರು ಗಂಡಸರು, ಯುವಕರು ಬಿಟ್ಟು పోయినాకలు అన్నానికి తిరుచప్పలే అంజవు ఆ మొబైల్ పత్తం తిప్పునాకలే తిరుచప్పలే దయదీది ಅವ್ರು ನಿಗಲು ಉತ್ತರ ಆಪುಜಿ ಕಾರ್ಯಕ್ರಮ ಮುಗ್ಗಿನಟ ಮಹಿಳೆಯರಿಗೆ ಪುನಂಚಿನ ಜಾಗವು ಇಲ್ಲಿ ಕೈ ಕಟ್ಟದು ಉತ್ತನಾರಂತ ಕೈ ಬಿಡ್ಪಾರ ಆ ಕುಲ್ಯರ ಅಡಿಗೆ ವಾಪುಜಿ ಬೇಜಾರು ಮಲ್ತಾನ ರಜ್ಜಣ್ಣ ಇನ್ನಿತ್ತ ಮಟ್ಟಿಡು ಮುಲ್ತಾನೆ ಯಮಂಗಲ್ಲ ಆ ರಡೇಗೆ ಅವರ ಕುಲ್ಯರು ತೋಜರ ಬಲ್ಲಿಂದ ಬೊಕ್ಕ ಗೊತ್ತಾಂಡರೆ ಎಂತೂ ತೋಜಿದ ಆತ ನನ ಉತ್ತದು ಕೂಡ ರಡ್ ಸಾರಿ ಪಾನ್ಪುರ ಬೊಡ್ಚಿಂದು ಏರಿ ನಾವೆರ್ದೆಯಲ್ಲಿ ಕರೆದೆಪ್ಪರ ಬುಕ್ಕ ಬುಕ್ಕಂಜಿ ಮುನಿಯಾಲ್ ದಕ್ಕಲು ಬರ್ತದೇರಿ ಕಲ್ಯ ಮಿತ್ತೊಟ್ಟು ತಗಲು ಬರಡು ತಣ್ಣ ಕರೆದೆ ಪರ ಕಲ್ಯ ಮಿತ್ತೊಟ್ಟು ತಗಲಿ ಕೂಡಲೇ ಬರಡು ಕರೆದೆ ಪರ ದಯದೀದ್ ಬಲೆ ಬೇತ ಕಡೆಟ್ ಮಾತಾಡ ನೆಕ್ಕ ನಲ್ಪರಿತ್ತಂದು ಫೇಬಿಯನ್ ಕೊಲಾಸೋ ವೇದಿಕೆ ಅಣ್ಣ ಎಲ್ಲರೂ ತಡ ಮಾಡ್ಕೊಡ್ತೇವ ಎಲ್ಲೂ ಬಾಣ ಮಂಜಾಡ್ತಾರೆ ಅಲ್ಲ ಬೇಕು ಇಪ್ಪತ್ತೆರಡನೇ ವರ್ಷದ ಮೂಡುಬಿದಿರೆಯ ಕೋಟಿಜನೆಯ ಜೋಡುಕರೆ ಕಂಬಳೋತ್ಸವದಲ್ಲಿ 244 ಜೊತೆ ಕೋಣಗಳು ಒಟ್ಟು ಪಾಲ್ಗೊಂಡು ಕಣೆಹೊಲಿಗೆ ವಿಭಾಗದಲ್ಲಿ 13 ಜೊತೆ ಕೋಣಗಳು ಭಾಗವಹಿಸಿದ್ದು 6 ಕೋಲು ನಿಶಾನಿಗೆ ನಿಟ್ಟೋಡಿಕಾನ ರಾಮಸುವರ್ಣರ ಕೋಣಗಳು ನೀರು ಹಾಯಿಸಿ 6 ಕೋಲಿನ ನಿಗದಿತ ಬಹುಮಾನ ಒಂದು ಪವನಿಗೆ ಅರ್ಹತೆಯನ್ನು ಪಡೆದಿದ್ದಾರೆ. ಒಡ್ಡಾಪಿ ಸುರೇಶ್ ನಾಯ್ಕ್ ಅವರು ಕೊಕ್ಕರ್ಣೆ ನಿಟ್ಟೋಡಿಕಾನ ರಾಮಸುವರ್ಣನ ಕೋಣಗಳನ್ನು ಕಣೆಹೊಲಿಗೆಯಲ್ಲಿ ಮೆಟ್ಟಿದವರು.
ಕರೆಕ್ಟ್ ಜಪ್ಪರ ಸ್ವಯಂ ಸೇವಕರ ನಗರ ತಂಡ ಪ್ರತಿ ವರ್ಷದೊಳಗನೆ ಅಧ್ಯಕ್ಷರ ನೇತೃತ್ವಡು ಈ ನೆಮ್ಮದಿದ ಕ್ಷಣಟ್ಟು ಕರ್ತೃತ್ವ ಮನೋಭಾವಡು ಎಲ್ಲ ಜಪ್ಪಡದು ಕರೆಕ್ಟ್ ಜಪ್ಪನಂಚಿನ ಒಂದು ಕ್ರಮ ಸ್ವಯಂ ಸೇವಕರಿಗೆ ಒಂದು ಒಳ್ಳೆ ಅವಕಾಶ. ಪರಿಪೂರ್ಣದ ಪದ್ಯವು ಚಪ್ಪಾಳ ತಟ್ಟುಗಣ ಇತ್ಪೂರ್ವ ಭಾಷದೆ ತೊಂದರೆ ಕರೆಕ್ಟ್ ಜಪ್ಪನಾಗ ಎಲ್ಲೆಡು ತುಂಬು ಸ್ವಯಂ ಸೇವಕರನಾಗಲಿ ಉಲ್ಲಾಸಡು ಉತ್ಸಾಹಡು ಧನ್ಯತಾ ಭಾವನೆ ಕರೆಕ್ಟ್ ಜಪ್ಪನ ಹಂಚಿನ ಒಂದು ಕ್ರಮ ಇತ್ತಲು ಅವೆಲ್ಲ 1,000 ಇತ್ತರಿಂದ ಈಗ ಸ್ವರೂಪು ರೆಡಿಯಾಗುವುದು ದಯವಿಟ್ಟು ಗಮನಿಸಲಿ. ಸ್ವಯಂ ಸೇವಕರನ ತಂಡದಾಗಲಿ ನಾನು ಭಾಗವಹಿಸಿದ 13 ಜೊತೆ ಕಣಪಲಾಯ್ದು ಎರಲೇಡು ಒಂದು ರೆಕಾರ್ಡ್ 13 ಜೊತೆ ಇಂಚಪ್ಪದ ವರ್ಷಗಳು ಕಣಪಲಾಯ್ಡು ಒಲ್ಲ ಇದು ಸೇರಿದೆ ನಿಟ್ಟೋಡಿಕಾನ ರಾಮಸುವರ್ಣರು ಆಜರಕೋಲ್ ನಿಶಾನಿಗೆ ನೀರು ಪಾಡದು ಆಜರಕೋಲ್ದ ಬಹುಮಾನ ಒಂಜಿ ಪವನ್ಗೆ ಅರ್ಹತೆ ಏರ್ಪಡಿದಿರಿ. ಒಡ್ಡಾಪಿ ಕೊಕ್ಕರ್ಣೆ ಒಡ್ಡಾಪಿ ಸುರೇಶ್ ನಾಯ್ಕರು ಪಲಾಯ್ಡಿಗೆ ಇರ್ತಾನೆ. ಬಲ್ಲ ಮಳೆ ವಿಭಾಗಗಳು ಭಾಗವಹಿಸಿದ 23 ಜೊತೆ ಎರಲೇಡಿ ಫೈನಲ್ ಪ್ರವೇಶ ಮಾಡ್ತಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏಲ ಕೊಳಕೆ ಹೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬೀಲ ಕೋಟಿ ಕರೆಕ್ಟ್ ಕೊಳಕೆ ಹೊತ್ತೂರು ಭಾಸ್ಕರ ಕೋಟೆ ಅಂಡ್ರನ 2ನೇ ನಂಬರ್ ದೇರ್ಲು ಜಪರ ಕಕ್ಕೆ ಪದವು ಪೆರಂಗಾಲು ಕೃತಿಕ್ ಗೌಡರಿ ಕೊಳಕೆ 20 ದೇರ್ಲೇನು ಗಿಡಪು ಬೇರಿ ಚೆನ್ನೈಕರ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದೇರ್ಲಿಗೆ ಬೊಂಬರಾಣ ಬೈಲು ಒಂದಿಷ್ಟು ಶೆಟ್ರು ನಂದಳಿಕೆದ ಎರಲೇನು ಗಿಡಪು ಬೇರಿ. ಭಾಗವಹಿಸಿದ 35 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗದ ಎರಲೇಡು ಫೈನಲ್ ಪ್ರವೇಶ ಮಲ್ತಿದ್ದೀರಿ. ಬಿಳವಾಯಿ ಪೆರೋಡಿ ಪೂತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟನ 2ನೇ ನಂಬರ್ ದೇರ್ಲು ಕೋಟಿ ಕರೆಕ್ಟಿ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗಡೆರನ ಇರಲು ಚೆನ್ನೈ ಕರೆಕ್ಕೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತುದೇರ್ಲೇನು ಗಿಡಪೇರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳವಾಯಿ ಉಮನೊಟ್ಟು ದೇರ್ಲೇನು ಗಿಡಪೇರು ಭಜಗೋಳು ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು. ಭಾಗವಹಿಸೋದನ್ನ ಆಜಿ ಜೊತೆ ಅಡ್ಡಪಲಾಯಿಡು ಒಂದು ವಿಷಯ ನೆಟ್ಟೆಯರ್ನಿ ನಿನ್ನೆ ಪೂರ ಕಡೆಟ್ಟು 10 ಜೊತೆ 2-3 ಜೊತೆ ತೆಂಗಿನ ಕಾಗಜಿಡೆ ಪಾಡ್ದ ಪ್ರಿಂಟ್ ಮಲ್ತದ ಎಡ್ಮ ಜೊತೆ ಹಿಡ್ದು ಹೆಚ್ಚ ಅಂಡ ಅಡ್ಡಪಲಾಯಿಗಿಲ್ಲ 2 ಪವನ್ ಎಡ್ಮ ಜೊತೆ ಹಿಡ್ದು ಕಮ್ಮಿ ಅಂಡ 1 ಪವನ್ ಒಂದು ಇನ್ನು ಆಜಿ ಜೊತೆ ಭಾಗವಹಿಸೋದನ್ನತ್ತ ಬಹುಮಾನಡು 10 2 ಪವನ್ 1.5 ಪವನ್ ಒರೇನು ರೈಟ್ 2 ಆಜಿ ಜೊತೆಗೆ 1 ಪವನ್ಲ 1/2 ಪವನ್ಲ ಬಹುಮಾನ. ನಾರಾವಿ ಯುವರಾಜ್ಯ ನೀರಿನ 1ನೇ ನಂಬರ್ ದೇರ್ಲು ಕೋಟಿ ಕರೆಕ್ ಜಪ್ಪರ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ 2ನೇ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ ಜಪ್ಪರ ಭಟ್ಕಳ ಹರೀಶರ ನಾರಾವಿ ಯುವರಾಜ್ಯ ನೀರಿನಿರಲಿಲ್ಲ ಬೈಂದೂರು ಸುರೇಶ್ ಪೂಜಾರು ಬೋಳಾರ ತ್ರಿಶಾಲ್ಕೆ ಪೂಜಾರನಿರಲಿಲ್ಲ ಗಿಡ್ಪೇರೆ. ಭಾಗವಹಿಸಿದ 32 ಜೊತೆ ನಾವೆರ್ದ ಎಲ್ಲಿ ಮಲ್ಲ ವಿಭಾಗದ ಇರಲಿಡಿ ಫೈನಲ್ ಪ್ರವೇಶ ಮಲ್ತೀರಿ. ಹೊಸಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಇರಲು ಕೋಟಿ ಕರೆಕ್ಕೆ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರನ್ನ ಇರಲು ಚೆನ್ನೈ ಕರೆಕ್ಕೆ ಬಂಬ್ರಾಣ ಮೈಲು ಒಂದಿಷ್ಟು ಶೆಟ್ಟರು ಹೊಸಮಾರು ಸೂರ್ಯಶ್ರೀ ಇರಲಿಲ್ಲ ಕಕ್ಕೆ ಪದವು ಪೆರಂಗಾಲು ಕೃತಿಕ್ ಗೌಡರಿ ಕಕ್ಕೆ ಪದವು ಇರಲಿಲ್ಲ ಗಿಡಪು ಬೇರೆ. ಭಾಗವಹಿಸಿದ 129 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿ ಫೈನಲ್ ಪ್ರವೇಶ ಮಲ್ತಿದ್ದೀರಿ. ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ ದೇರ್ಲಿಲ್ಲ ಕಲ್ಯಮಿತ್ತ ಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ್ನಲ್ಲ ಕೋಟಿ ಕರೆಕ್ಟಿ ಮುನಿಯಾಲ್ದಾಗಲಿ ಚೆನ್ನೈ ಕೆರೆ ಕಲ್ಯಮಿತ್ತ ಬೆಟ್ಟದಾಗಲಿಗೆ ಕುಂದಬಾರಂದಡಿ ಮಾಸ್ಟರ್ಕಟ್ಟೆ ಸ್ವರೂಪಿರಿ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ಗಿಡ್ಪುಬೇರಿ ಮಿಜಾರ ಶತ್ತಪುರ ಶ್ರೀನಿವಾಸ ಗೌಡರಿ ಕಲ್ಯಮಿತ್ತ ಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ್ನ ಇರಲೇನೆ ಗಿಡಪು ಬೇರೆ. ಅಣ್ಣ ಅರ್ಧ ಗಂಟೆದ ಪುರುಷದ ಕೇಂದ್ರ 21 ಮಿನಿಟ್ ಮುಗ್ಗಿಣಿ. ಒಂಬತ್ತು ಕಾಲುಗೂ ಸರಿಯಾದ ಕರೆಕ್ ಜಪ್ಪರ ಸುರುಕು ಬಲ್ಲದು ಮಲ್ಲಾಗಲೇ ಐನ ಬೆರಿಕ್ ಬಲ್ಲದು ಎಲ್ಲಿ ಆಗಲೇ ಐನ ಬೆರಿಕ್ ಅಡ್ಡ ಬಲ ಇದಾಗಲೇ ಐನ ಬೆರಿಕ್ ನಾವಿರ್ದ ಮಲ್ಲ ಕಡೆಗೆ ನಾವಿರ್ದ ಎಲ್ಲಿಯ ಈತ ಜೊತೆ ಇರಲೇನಾಗಿಲ್ಲ 9:15 ಗಂಟೆಗೆ ಸರಿಯಾದ 8:45 ಪಂತ ಅರ್ಧ ಗಂಟೆದ ಸಮಯ ಬೋರ್ಡು ಬಂತೀರಿ
ಅರ್ಧ ಗಂಟೆ ಸಮಯ ಕೊರ್ತಾ ಈ ಪೊರ್ತುಡು ಬಚ್ಚಂಗಾಯ್ದಾಗಲೆಗ ಹೋಟೆಲ್ದಾಗಲೆಗ ಚರ್ಮುರಿದಾಗಲೆಗಲ ಒಂದು ಅವಕಾಶ ತಿಕ್ಕಣೆ ಭಾರಿ ಪೊರ್ಲದ ಅವಕಾಶ ಜನಕ್ಲೆಗಲ ಒಂತ ವಿಶ್ರಾಂತಿ ತಿಕ್ಕಣೆ ದಯಾನ್ ಬಂಡ ತಡ ಉಂಡತ ಒಂಚೂರು ಅಂಚಿಂಚಿ ಪೋದ್ ಬರ್ಕ ಅನ್ನ ಅಲ್ಲೇ ಏರ್ ನೇರ್ಲ ನಮ್ಮದು ಹೊರಂಬ ಕಾಲು ಗಂಟೆಗೆ ಸರಿಯಾದ ಫೈನಲ್ ಪ್ರವೇಶ ಮಾತ್ರ ಇರಲಿನಗಲೇ ಕರಿಕೆ ಜಪ್ಪರ ತಯಾರಾದ ಬರುವುದು ಫೈನಲ್ ಪ್ರವೇಶ ಮಾತ್ರ ಇರಲಿನ ಕರಿಕೆ ಜಪ್ಪರ ಅವರ ಆ ಪರ್ತುರ ಅಧ್ಯಕ್ಷರಲ್ಲ ಅತಿಥಿಲ್ಲ ಒಂಜಾಗ್ಲಿಗೆ ಶುಭಾಶಯ ಪಂಡದು ಕರಿಕೆ ಜಪ್ಪಡ್ರ ಬತ್ತರಡ ಬಾರಿ ಪೊರ್ಲು 9:15 ಗಂಟೆಗೆ ಲೆಪ್ಪುವ ಫೈನಲ್ ಬತ್ತು ಬೊಕ್ಕ ನರಿಂಗಾಣದ ಕಮ್ಮಡು ಅತ್ಯಂತ ಹೆಚ್ಚು ಜೊತೆಯರು ತೆರೆದಿಟ್ಟವಳು ಪರಪಾಡದನ ವಿಭಾಗಡೆ 104 ಜೊತೆ ಇರಲಿಲ್ಲ ಪಾರಿಪರುಡು ಒಂದು ತಗೊಂಡಲ್ಲ ಎವರೇಜ್ ಒಂದು ಜೊತೆ ಇರಲಿಕ್ಕೆ 1 ನಿಮಿಷ 10 ನಿಮಿಷದ ಟೈಮಿಂಗ್ ಕೂಡ ಎಲ್ಲಿನ ಸಂಖ್ಯೆ ಹೆಚ್ಚಾಗಲೇ ಅಲ್ಪ ಸಮಯದ ಪ್ರಶ್ನೆಗಳು ಬರ್ತವೆ ಅಂಡ ಕಂಬ್ಳಡ್ ವಿಶೇಷತೆ ಬಂಡ 4 ಬಹುಮಾನ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ಕರೆಕೆರ್ಲು ಜಪ್ಪನಗನೆ ಬೊಳ್ಳಿದ ನಾಣ್ಯಲ ಶೀಲ ಕೊರ್ಪನ ಕ್ರಮಕ್ಕೆ ಒಂದರೆ ಮೂಡುಬಿದಿರದ ಕಂಬಳದ ವಿಶೇಷತೆಯಲ್ಲಿ ಪ್ರಥಮ ಪಕ್ಕ ದ್ವಿತೀಯ ಫೈನಲ್ ಪ್ರವೇಶವಂತನ 2 ನಗಲಿಗೆ ಪ್ರತಿವರಿಯಾಗಿನ ಕಾಲ್ ಪವಂದ ಒಂದು ಬಹುಮಾನದ ಕೊಡುಗೆ ತುಮೂರು ಮಕ್ಕಳ ನಡೆತಂದೋದು ಅಣ್ಣ 9:15 ತಿಗಲ್ ಬರಲು ಕರೆಕ್ಟ್ ಜಪ್ಪರ
ಇನಿ ಕಾಂಡೆ ಒಂಜಿ ಕೀ ತಿಕ್ಕದನು ಆರು ಬಹುಶಃ ಇಲ್ಲಡೆ ಬೋದು ಬೇತೆ ಕೀ 19 ಕುಣತಿರದನ್ನ ಕೀ ಮೂಲೆ ಉಂಡು ಸಂಬಂಧಪಟ್ಟಿನಕ್ಕೆಲ್ಲ ಈಗ ಬೋಡಿತನ ಅಂಚಿನ ದಾಖಲೆ ಕೊರೆದು ಕಂಬಳದ ಕಚೇರಿ ಕೊರ್ಪ ಬೀಗಿದ ಕೈನು ಅಲ್ಪಡ್ದಾಕಲು ದೆತ್ತ ನೋಡು ಕಂಬಳಡಿ ಮಸ್ತ್ ಅಭಿವೃದ್ಧಿದ ಕೆಲಸ ಆತನ ಇನ್ನಿಗೆ ಮನುಷ್ಯವರು MRPLದ ಮೂಲಕ ಮಾನ್ಯ ಶಾಸಕರು ಸುಮಾರು 17 ಲಕ್ಷ ರೂಪಾಯಿ ಮಿತ್ತದ ಯೋಜನೆಯನ್ನು ಕೊಣತದ ಒಂಜಿ ಗುತ್ತದ ಚಾವಡಿ ಬಹುಶಃ ಉಭಯ ಜಿಲ್ಲೆಡ್ಲ ಆ ಕಂಬಳ ಇಜ್ಜನ್ ಅಂಚಿನ ಒಂಜಿ ಪಾರಿಪೂರ್ವದ ವ್ಯವಸ್ಥೆ ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ 1865 ಪೋರ್ಚುಗೀಸರ್ನ ವಿರುದ್ಧ ಹೋರಾಡಿನಂಚಿನ ಮೂಡುಬಿದಿರದ ನೇರ ಸಂಪರ್ಕ ಇತ್ತನ ಸಂಬಂಧ ಇತ್ತನಂಚಿನ ಚೌಟರ ರಾಣಿ ಹಬ್ಬಕ್ಕನ ಪುದರದೀತನ 2003 ದಾಂಡಲ ಐಕಿ ಭವ್ಯವಾಯಿನ ಒಂಜಿ ಮೂರ್ತಿ ಸ್ಥಾಪನೆ ಆಯ್ನಿ ಇಂಚಪ್ಪದ 2 ವರ್ಷ ಪಿರಪ್ಪ ಶುದ್ಧವಾಯಿನ ಸ್ವಾತಂತ್ರ್ಯ ನಮ್ಮ ದೇಶಕ್ಕೂ ಬಲಿದಾನ ಕೊನೆಂಚಿನ ಸೇನಾನಿನ ಪುದರ್ನ ಸ್ವಾಗತ ಗೋಪುರ ಗೋದೀತನು ಸುಮಾರು ಲಕ್ಷ ರೂಪಾಯಿದ ಖರ್ಚಿದ ಕಂಪೌಂಡ್ ವಾಲ್ ಇದು ಮುಟ್ಟ ಆತನು ನನ್ನಲ್ಲ ಅನೇಕ ಕೆಲಸ ಕಾಮಗಾರಿಲ ಅವರ ಉಂಟು ಬರ್ಪಣ ವರ್ಷದ ಬೊಕ್ಕ ಸೋನುಡ್ದೆ ಸೆಪ್ಟೆಂಬರ್ ತಿಂಗಳದ್ದೇ ಮೂಡುಬಿದಿರದ ಕರೆಕ್ಟ್ ಎರ್ಲಿನ ಕುದಿ ಮಲ್ಪನಂಚಿನ ಒಂಜಿ ಪೂರ ರೀತಿಯ ವ್ಯವಸ್ಥೆ ಎಲ್ಲ ಮಲ್ಪನ ಪ್ಲ್ಯಾನ್ ಪಾಡೋದು ದಾಯನ್ ಬಂಡ ಸುರು ಭಾರೀ ಕುದಿಕಿ ಎರ್ಲು ಬರ್ಪೆದ ಏರೆಲ್ಲ ದೂರಂದೆ ಮಿತ್ತಿಗೆ ನನ್ನ ಎಂಚ ಮಲ್ಪಡುವನ ಬಗ್ಗೆ ಗಂಭೀರ ಯೋಚನೆ ಮಲ್ತಂದ ಈಗ ಸರಿಯಾದ ಒಂದು ಕೇಂದ್ರ ಪ್ರದೇಶ ಇಪ್ಪುನಂಚಿನ ಕಂಬಳ ಹಿಡಿದ ಹತ್ರ ಮಾತೆರೆಗಳ ಅನುಕೂಲ ಆಪಲಕ್ಕೆ ಒಂದು ಟ್ರಯಲ್ಗೆ ಬೋರ್ಡು ಒಂದು ಪಣದು ಮಲ್ದನ ಆ ಉದ್ದೇಶ ಈಡೇರ ಅವಲ ವ್ಯವಸ್ಥೆ ಮಿತ್ತಿಗಾಪಣ ವಿಶೇಷವಾದ ಶೌಚಾಲಯ ಕೆಲವು ಲಕ್ಷ ರೂಪಾಯಿ ಖರ್ಚು ಮಾಡ್ತದೆ ಇವರು ಪ್ರತ್ಯೇಕವಾದ ಎಡ್ಮ ಶೌಚಾಲಯದ ವ್ಯವಸ್ಥೆ ದುಮ್ಮೊಂಜಿ ಇತ್ತಲೇಕನೇ ಬೊಕ್ಕೊಂಜಿ ಕಡೆ ಇಟ್ಟು ವ್ಯವಸ್ಥೆ ಮಲ್ತಾನೆ ಅವು ಎಂಚ ಕನ ಕಟ್ಟಂಡ ಗೊತ್ತಿಜ್ಜಿ ಏತು ಪೊರ್ತುಗು ಬರಡು ಒಂದು ಪಣದ ಹಂಗೆಲ್ಲ ಒಕ್ಕಾಡಿದ ಕಂಬಳ ಸಮಿತಿ ಅಧ್ಯಕ್ಷ ರಶ್ಮಿನ್ ಶೆಟ್ರು ಈ ಪೊರ್ತುಗು ಬೋದರು ಇರು ಬರಡುಂದೇ ಕಾತೊಂದು ಇತ್ತನಲ್ಲ ಹೆಂಗಳು ಫೈನಲ್ಗೆ ಏರ್ಲೆಂಜ ಬಿಡ್ರ ಬರ್ತಾರೆ ಭಾರಿ ವಿಶೇಷ ಪಂಡ ಕೊರೋನಾದ ಸಂದರ್ಭಡ್ಲ ಪೂರಾ ಕಂಬಳಲು ಉತ್ತಿನದಾಗ ಕಂಬಳ ಉತ್ತ ಒಂದೇ ಆನಿ ಆಯ್ತು ಸಂಘಟನೆ ಮಲ್ದನಾರು ಒಕ್ಕಾಡಿಗಳಿದ್ದಾರೆ ಸ್ಪೆಷಲ್ ಅಲ್ತ ಒಂಜಿ ಕಂಬಳ ಮಾತ್ರ ಅವಕಾಶ ಮಲ್ತೊಂದೇರು ಶುರು ಆನಾಗ ಪ್ರಾಬ್ಲಮ್ ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಇರ್ಲೇನಾಗಲಿ ನಿಖಿಲಾತಿಗೆ ನಿಖಿಲಿ ಪುನತ್ತೆ ಇದು ಜನ ಕಾತೊಂದಿಪ್ಪು ನಿಖಿಲಗಿಂದ ಬನ್ನ ನಿಖಿಲ ಅರ್ಥ ಮಲ್ತ ನೋಡು ನೀವೆಲ್ಲ ಯಾವ ಕಡೆ ಹೊರಟವರು? ಕನ್ನಡನ, ಹಿಂದಿ, ತುಳು ತುಳು ಒಚ್ಚು ಬಿದ್ದಾಗೆ ಹಾಂ ಹಾವು ದೆಪ್ಪಲೆ ದೆಪ್ಪಲೆ ಎರ್ಲಿಕ್ಕೆ ತೊಂದರೆ ಆಗಲಿಕ್ಕೆ ಒಂದು ಚೂಲೆ
ಫೋಟೋಗ್ರಫಿ ಏತು ಮುಖ್ಯ ಅನ್ಪಂಡ ಜಾಗತಿಕ ಮಟ್ಟದ ಕುರಿತ ಬಹುಮಾನ ಮತ್ತು ಕಂಬಳದ ಕಣಪಲ ಇದೆ. ಜಾಗತಿಕ ಮಟ್ಟದ ಕಂಬಳದಕ್ಕೆ ಬಹುಮಾನ ಬರ್ತದೆ. ಕಂಬಳ ಸ್ಪರ್ಧೆಗೆ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದಲ್ಲಿ ಮತ್ತನ ತೈಲ ವರ್ಣದ ಚಿತ್ರದ ಸ್ಪರ್ಧೆಗೆ ಪ್ರಥಮ ಬಹುಮಾನ ಪಡೆಯಿ ಕಣಪಲ ಇದೆ ಇರಲಿಗಿರ್ಪಂತ ಆ ದೃಶ್ಯ. ಬಲದ ಮಲ್ಲಗಲೇ ಹಲೋ ಬಲದ ಮಲ್ಲ ವಿಭಾಗದ ನಂದಳಿಕೆದಾಗಿಲ್ಲ ಕೊಳಕೆ ಗೊತ್ತಿರ್ತದಿಲ್ಲ ಕೋಲಾರಣ್ಣ ಪರವಡು ನಿಗಲಿತ್ತೆ. ಬೆಳವಾಯಿ ಪರವಡು ಪುಟ್ಟಿ ಗುರ್ತದಾಗಲ್ಲ, ಬೆಳವಾಯಿ ಉಮಾನಟ್ಟದಾಗಲ್ಲ, ನಾರಾಯಣದಾಗಲ್ಲ, ಬಡವರದಾಗಲ್ಲ, ಹೊಸಮಾರ ಸೋದಸ್ಯದಾಗಲ್ಲ, ಕಕ್ಕೆ ಬದಲದಾಗಲ್ಲ, ಮುನಿಯಾಲದಾಗಲ್ಲ, ಕಲ್ಲು ಬಿಟ್ಟು ಬಿಟ್ಟಾಗಲ್ಲ ನಿಗಲ ಏನಂತ ಬೇಗ ಬರೋಣ. ಇಷ್ಟೇನೇ ಸಮಯ ಬಾರಿ ಆತಂಕ. ಕೂಡಲೇ ಬರಡು ನಿಗಲಿ, ಕೂಡಲೇ ಬರಡು. ಈಗ ಅದು ಮಾಡ್ತೋದಿ ಪುನಃ ಬರ್ಬಿಡತ್ತೆ ಫೈನಲ್ ಮಾತು. NS ಬ್ಯಾಂಡ್ ಮಾಡಬೇಕು ಭಾರಿ ಪದಗಳು ಬ್ಯಾಂಡ್ ವಾದನದ ಮೂಲಕ ಈ ಒಂಚೂರು ಚಪ್ಪೆ ಹತ್ತನ ಭಾರಿ ಪೊಲಿ ಆಕರ್ಷಣೆ ಮಲ್ತೇನೆ. ಕೋಡೆ ಬತ್ತದಿನಾಗಲಿ ಇತ್ತೆ ಮುಟ್ಟಲ ವಾ ಕಾರ್ಯಕ್ರಮ ಮಗುಬಾರ್ಲ ಇಜ್ಜಿ ಕಂಬಳನಿ ನಮನ ಕಾರ್ಯಕ್ರಮ. ಹಲೋ ಕೊಂಬು ಕೇನುಜಿ ಭಾರಿ ಜೋರೋಡಿತ್ತನು ಕೊಂಬು. 1/4 ಗಂಟೆ ಬೋದು, 3/4 ಗಂಟೆ ಅವನು ಬತ್ತ, ನನ್ನ ಅರ್ಧ ಗಂಟೆ ಬೋದು, 9ವರೆಗೆ ನಿಗಲಿಗೆ ಪಂಡದ ಬೋದು, 3/4 ಗಂಟೆ ಅವನು
ಅರ್ಧ ಗಂಟೆ ಟೈಮ್ ಕೇಂದ್ರ ನಿಖಿಲ್ 3/4 ಗಂಟೆ ಕೊಡ್ತಾ. ಭಾರಿ ಪೊರ್ಲುದ ಅಡಿಗೆ ಮಲ್ಪನ ಮಾತ್ರ ಮುಖ್ಯತ್ತು. ನಗು ಮುಕ್ಕೊಟ್ಟ ಇದು ಸೇವೆ ಮಲ್ಪನ ವ್ಯವಸ್ಥೆ ಮಲ್ಪನ ಮಂತ್ರ ಜವಾಬ್ದಾರಿ ಇಲ್ಲ ಆತೆ ಮುಖ್ಯದ. ರಾಜೇಶ್ ಮಲ್ಯರ ಜವಾಬ್ದಾರಿನೇ ಮುಖ್ಯವಾದ ವಹಿಸೊಂದು ಬತ್ತನಗಲೇ ಪೂರ ಸಂತೃಪ್ತ ಭೋಜನ. ನೀರ್ದ ವ್ಯವಸ್ಥೆ ಸ್ವಾತಿಕ್ ಮಲ್ಯರಿಗೆ. ಮಾತು ಅಗಲಗಲಿ ಅಂಡ ಒಂಜಿ ವಿಷಯ ನೆನಪು ಮಲ್ಪಡು. ಪ್ಲಾಸ್ಟಿಕ್ ಮುಕ್ತ ಆತಿಜಿ ನಮನ ತ್ಯಾಜ್ಯ ಮುಕ್ತಲ ನಮ್ಮ ಪ್ರಯತ್ನ ಮಲ್ತ ಆತಿಜಿ ಐತಿ ಯಶಸ್ವಿ ಆತಿಜಿ ನಮ. ಕಣಬೆಲೆದ ಬಲದ ಮಲ್ಲ ಇರಲು ಬರಡತೆ ರೆಡ್ ಪಾಟಿದಲ್ಲ ಬಲದ ಮಲ್ಲ ಅಣ್ಣ ಬಲ್ದಾಗಲೇ ಬಲ್ದು ಮಲ್ಲ ಎಲ್ಲಿಯ ಅಡ್ಡಪ್ಪಲ ಆಯ್ತಾ ನಾವಿರ್ದ ಮಲ್ಲ ನಾವಿರ್ದ ಎಲ್ಲಿ ಇರಲಿ ನಗಲನ್ನ ಆಯಾತ ನಿಗಲು ತರ್ಜಿ ಮಾಡ್ಕೊಂಡ್ಬಾರ್ದು ಬೋಡ್ತನ ಕ್ರಮ ಅವಕಾಶ ಕೊಡ್ತಾ. ಭಾರಿ ಪೊರ್ಲದ ಪಾರ್ಕಿಂಗ್ ವ್ಯವಸ್ಥೆ ಅಲ್ಪ ಅಗಲಗಲ ಕೊಟ್ಟಿನ ಜವಾಬ್ದಾರಿಯನ್ನು ಭಾರಿ ಪೊರ್ಲದ ಯಶಸ್ವಿಯಾಗಿ ನಿರ್ವಹಣೆ ಮಾಡಿದ್ದಾರೆ ಸ್ವಯಂ ಸೇವಕರು ಹಾಗೆ ಮುಖಂಡರು ಹಾಗೆ ಮಾತ್ರ ಈ ಸಂದರ್ಭದ ಅಭಿನಂದಿಸ್ತಾರೆ.
ಬರ್ತಾರೆ ಒಂದೇ ಮಿನಿಟ್ ಇರ್ತಾರೆ ಒಂದೇ ಮಿನಿಟ್. ಪಂದಲೆ ಶ್ರೀಮೇಧ ದೇವರಾಯ ಸೋಮನಾಥ ದೇವಿಯಲ್ಲಿ ನೆನೆತ್ತೊಂದು ಮಾತ ಶಕ್ತಿಲೆಗಳ ಭಕ್ತಿಪೂರ್ವಕವಾದ ಸ್ಮರಿಸೊಂದು ಏಪ ಪ್ರಾರಂಭ ಮಲ್ಪನಗ ನೆನೆತ್ತನ ದೈವ ಶಕ್ತಿಲು ಇನಿ ಸಮಾರಂಭ ಫೈನಲ್ ದೇರ್ಲು ಜಪ್ಪನಗಲ ಏರೆಗಳ ದಾಲ ಸಮಸ್ಯೆ ಒಂದು ಲೆಕ್ಕ ಪ್ರಾರ್ಥನೆ ಮಲ್ತೊಂದು 22ನೇ ವರ್ಷದ ಬಲೆಣ್ಣ ಏರ್ಬೇರು ಬತ್ತೇರಿ ಬಲದ ಮಲ್ಲಾಗಲು ಚುರುಕು ಬರಡು ಅಡ್ಡ ಬಲದಾಗಲು ಬತ್ತದಿರಿ ಬಲದ ಮಲ್ಲಾಗಲು ಚುರುಕು ಬರಡು ಐದು ಬೊಕ್ಕ ಬಲದ ಎಲ್ಲಿಯಾಗಲು ಬರಡು ಐದು ಬೊಕ್ಕ ಅಡ್ಡ ಬಲ ಇದಾಗಲು ಬರಡು ಐದು ಬೊಕ್ಕ ನಾವಿರದ ಮಲ್ಲ ಕಡೆಗೆ ನಾವಿರದ ಎಲ್ಲಿ ಇರಲು 244 ಜೊತೆ ಇರಲಿನ ಪಾಲ್ಗೊಳ್ಳುವಿಕೆಡಿ ಅತ್ಯಂತ ತಡಾಣಲ ಬೇರೆ ಬೇತೆ ಕಾರಣಕ್ಕೂ ಒಂದು 2-3 ಗಂಟೆ ತಡಾಣೆ ಅಂಡಲ ಪೊರ್ಲುಡು ಈ ಸಂಖ್ಯೆಡೆ ಈ ಪೊರ್ತುಡ್ಲ ನಿಗಲು ಉಲ್ಲರನ್ ಪನ್ನಗ ಬೆದರದ ಕಂಬಳದ ಒಂದು ವ್ಯವಸ್ಥೆದ ಬಗ್ಗೆ ನಿಗಲಿಗಿತ್ತನ ಗೌರವ ಭಾರಿ ದೂರೋಡುಲ್ಲರ ಅಂದು ಕೊಂಬು ಮಾತೆರ್ಲ ಬಾರಿ ಪೊರ್ಲುಡು ಬರಂದುಲ್ಲೇರೆ ಇಲ್ಲ ಶಿವರಾಮಯ್ಯರಿಗೆ ಏಪಲ ಬೆದರದ ಕಂಬಳ ಬತ್ತು ಮನೆ ಕಣಪಲ ಇದಾಗಲಿ ಇತ್ತರಣ ಜಪ್ಪಡು ಕೊಡದಿನಟ್ಟು ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ಎಲ್ಲೋ ಹಾಜರಿಕೋಲ್ ನಿಶಾನಿಗೆ ನೀರು ಪಾಡ್ದ ಬಲದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಧ್ಯೆ ನಂದಲಿಕೆ ಶ್ರೀಕಾಂತ ಭಟ್ರಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನಲ್ಲ ನಂದಲಿಕೆ ಎ ಕೊಳಕೆ 20 ಬಿ ದೈದು ಬಲನ ಎಂಗ್ಲಿಗೆ ಕೊಂಬು ದೂರ ಹುಡುಕೊಂಡ ಅಂಚನೆ ಅಧ್ಯಕ್ಷರು ಪದಾಧಿಕಾರಿಗಳಾಗಲಿ ವೇದಿಕೆ ಇತ್ತನಾಗಲಿ ಒಂಜುಗಳಿಗೆ ಬತ್ತದಾಗಲಿ ಶುಭಾಶಯ ಪಡೆದು ಕರೆಕೆ ಜಪಡ ಎರಡ ಪೊರ್ಲು ವಿನಯನೇ ನಮ್ಮ ತಿರ್ತು ಬಿಡುಕ
ಅಣ್ಣ ಬಲ್ಲದ ಮಲ್ಲಗಿಲಿ ಬರೋಡಿತನ ತನಗಿಲಿ ಅರ್ಧ ಗಂಟೆ ಬಂತು, 3/4 ಗಂಟೆ ಟೈಮ್ ಕೊಡ್ತಾ, 3/4 ಗಂಟೆ ಟೈಮ್ ಕೊಡ್ತಾ. కమలారెడ్డి విశేష సందర్భంలో చురుకోర కరెక్కి చెప్తున్నాగా అండబొక్క ఫైనల్ ప్రవేశం వెళ్తున్నాకి కరెక్కి చెప్పడం సంప్రదాయం అయితే గణపలాయ తగిలితే అక్కడ చురుకు చెప్పడు, ఆయన విరికి బల్లದ మల్లగిలి చెప్పడు, ఐదు బొక్క బల్లದ ఎల్యగిలి చెప్పడు, ఐదు బొక్క అడ్డపలాయ దగ్గర చెప్పడు, ఐదు బొక్క నావిರದ మల్లగిలి చెప్పడు, కడికి నావిರದ ఎల్యగిలి చెప్పరా. ಮರತ್ತೇರ್ಲಿಗೆ ಸುರುತ ಗೌರವ ನುಗ್ಗತ್ತಕ್ಕಲ ಇದೆ ಬೆತ್ತಕ್ಕೆ ಬರ್ಬೇಕು. ಓಲಿಯ ಕುಂಬುಕಿಯನ್ನು ಅಡೆಗೆ ಹೊತ್ತು ಬಾರಿ ಜೋರು ಹೊಡೆದಿತ್ತು ಅಲ್ಪನೆ ಉತ್ತೀರ ಅಣ್ಣ ನನ್ನ ಟೆಂಟ್ ಹಿಡ್ದ ಬಿದ್ದಾಡ್ತೀಯಾರ ನೀವು. ಬೆಳವಾಯಿ ಪೊರೆಯಡಿ ಪುತ್ತಿಗೆ ಗುತ್ತು ತಗಲು ಉಳ್ಳಿದೆ ಒಮ್ಮನೊಟ್ಟು ತಗಲು ಉಳ್ಳರ ಅವಳು ನಾರಾವಿ ಬೆತ್ತಟ್ಟುಳ್ಳರ ಬೋಳಾರ ಅಣ್ಣ ಬೋಳಾರದಾಗ ಬಲೆ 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 ಹೊಸ್ಮಾರು ಸುರೇಶ್ ಇದಾಗ ಬತ್ತಿದಾರ ಕಕ್ಕೆ ಬದ ಪೆರಂಗಾಲದಾಗಲ ತೋಜೇರಿ ಮೂಡುಬಿದ್ರದ ಸುಮಾರು ಸರಿ ಪಂಡ ಬಾರಿ ಸಂತೋಷದ ಪಂಡ ಸೆಮಿಫೈನಲ್ ಬೊಕ್ಕ ಅತ್ತು ಫಸ್ಟ್ ಬೊಕ್ಕ ಸೆಕೆಂಡ್ ಬತ್ತನ ಎರ್ಲಿನ ಗಿಡತನಾಗಲಿಲ್ಲ ಪ್ರತಿ ಊರಿಯಾಗಲ ಕಾಲ್ಕ ಒಂದ ಬಹುಮಾನ ಮೂಡುಬಿದ್ರದ ಕಂಬಳ ಫಸ್ಟ್ ಬತ್ತನ ಬೊಕ್ಕ ಸೆಕೆಂಡ್ ಬತ್ತನ ಎರ್ಲಿನ ಗಿಡತನ ಜವನ್ಯಾಗ ಕಾಲ್ಕ ಬೊಕ್ಕೊಂದು ಟೀಮಿಗೆ 1,000 ಅಂದಿತ್ತು ಭಾರಿ ವರ್ಷ ಅಂದಿದ್ದು ಕಮ್ಮಿ ಆತ ನಮ್ಗೆ ಪಂಪೇರಿ ಬರ್ಪೆ ವರ್ಷ ಇನ್ನೊಂಚೂರು ಸುಮಾರು ಹೆಚ್ಚಿಗೆ ಮಲ್ಕೊಂಡು ಮತ್ತೆ ಹೆಚ್ಚಿಗೆ ಮಲ್ಪೊಡಿತಾನೆ ಬೊಕ್ಕ ಅತೀ ಕಡಿಮೆ ಟೈಮ್ ಉಡ್ಬ ಏರ್ ಪಾರ್ದಿರಿಂದ ಪನ್ಯಾಗ್ಲಗಿ ಮಸ್ತ್ ಜನತೆ ಬತ್ತನ ಚೀಟ್ ತೆತ್ತದು 2,000 ರೂಪಾಯಿ ನಮ್ಮಲ್ಲಿ ಕೊರಡೊಂದು ಅಂತ ಒತ್ತಾಯ ಇತ್ತು ನೈಕ್ ಒಪ್ಪುದೆಂಗಲು ಅಂಡ ಪೂರಾ ಬರೆದಾತ್ರ ಚೀಟಿ ಅವು ಪೂರ ತಿದ್ದೊಡ್ಡಾಡು ವರಾನೆ ಅಣ್ಣ ಕಣೆಪ್ಪ ಬಲ್ಲುದಾಗಲಿ ಬಲೆ ಬಲ್ಲುದಾಗಲಿ ಎದುರು ಬಲೆ ಸುರೇಶರೇ ಅಣ್ಣ ಜೋಕಳೆ ನಂಚೂರು ಮಿತ್ ಮಲ್ಪಿ ಅಲ್ಲಿ ಪಡೆದು ಬಾಲೇನು ಆ ಮಗು ಯಾರ್ದು ಮೇಲೆ ಮಾಡಿ ಹಾಗೆ ಇರುವತ್ತೆರಡನೇ ವರ್ಷದ ಕಡಲಕೆರೆ ನಿಸರ್ಗಧಾಮದ ವೀರರಾಯ ಪಕ್ಕ ಸಂಸ್ಕೃತಿ ಗ್ರಾಮದ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳೋತ್ಸವದ ಅಂತಿಮ ಸುತ್ತದ ಸ್ಪರ್ಧೆಗೆ ಕಂಬಳದ ನಿಯಮ ಗೌರವದ ಪ್ರಕಾರ ಏರ್ಲು ಕರೆಕ್ಟ್ ಜಪ್ಪಣ ಹಿರಿಯರಿಗೆ ಹೋವು ಕರೆ ಬತ್ತದ ಚೀಟಿಡ್ಬಹುದನ ಆ ಕರೆಕ್ಕೆ ಆ ಎರ್ಲಿನಗಲಿ ಜಪ್ಪನಂಚಿನ ಒಂಜಿ ನಡತ ಬತ್ತನಂಚಿನ ಸಂಪ್ರದಾಯ ಕೊಳಕೆ ಇವತ್ತೂರದಾಗಲಿ ಬೌದ್ಧೇರಿ ನಂದಳಿಕೆದಾಗಲಿ ಬರಡು ಬಲೆ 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 ಎದುರು ಬಲೆ ಎರ್ಲು ಬರಡೆ ಎದುರು ಬಲೆ ಒಂಚೂರು ಎದುರು ಶಾಸಕರು ಬರ್ತಾರ ಅಣ್ಣ ಸಮಿತಿದಾಗಲಿ ಒಂಚೂರು ಬಲೆ ಎದುರು ಬಲೆ
ಫೋಟೋ ಮಾತ ದೆಪ್ಪನ ಕಲಿತಂಡವರು ದೆತ್ತೋನಿ ರಂಜಿತ್ತರೆ ಎರ್ಲಿನಗಲೆ ಪೂರ ಒಂಜಿ ಶುಭಾಶಯ ಪಂಡದು ಕರೆಕೆ ಜಪ್ಪಡವನ ನಾವಿರ್ದ ಎಲ್ಲಿ ಆಗಲಿ ಮುನಿಯಾಲ ಕಲ್ಯಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿನಲ್ಲ ಕಲ್ಯ ಮಿತ್ತ ಬೆಟ್ಟದಾಗಲಿ ಬತ್ತೇರ ಅವಳು ಒಂಜಿ ಬಡು ತೋಜುಂಡು ಕೋಟಿ ಕರೆತ್ತ ಮುನಿಯಾಲ್ ತಗಲಿನ ಸೂಚನೆ ಬರೊಂದಿಜ್ಜಿ ಚೆನ್ನೈ ಕರೆ ತಗಲಿನ ಬರೊಂದುಂಡು ಸ್ವಯಂ ಸೇವಕರ್ನಾಗಲು ಬಕ್ಕ ಪದಾಧಿಕಾರಿನಾಗಲು ದಯದಿದೆ ಸಾಲ್ಡ್ ಉತ್ತದ್ರಡ್ಡು ಕರಿಟ್ಲನಿಗಲು ಮುನಿಯಾಲ್ದಾಗಲಿ ಈ ಬರೀಕ್ ಬರ್ಪೇರು ಹೊಸ್ಮಾರ ಸೂರ್ಯಶ್ರೀ ಬತ್ತಾರ ಹಾಂ ಅಣ್ಣ ನಿಖಿಲ್ ಇತ್ತ ಉತ್ತಿನ ಒಂಜಿ ಕರೆಕ್ಟ್ ಸರಿ ಅಣ್ಣ ಜಪ್ಪನ ಮಾತ್ರ ರಡ್ಡು ಕರೆಕ್ಟ್ಲ ಜಪ್ಪಡು ಆ ಎಲ್ಲಿಯ ಬಾಲ್ಯನ ಮುನಿಯಲ್ಲ ಅವಳು ರಾಕಲಿ ಕಲೆ ಮಿತ್ತೊಡ್ದಾಗಲಿ ಎಕಡೆ ತೆರೆದಾರೆ ಜೋಡು ಪಾಡೊಂದೇರಲ್ಲ ಬಡ್ಚಿ ಬಂಧುಗಳೇ 22ನೇ ವರ್ಷದ ಕಡಲಕೆರೆ ನಿಸರ್ಗಧಾಮದ ವೀರರಾಣೆ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮಕ್ಕೆ ಭಾಗವಹಿಸಿದ 244 ಜೊತೆ ಕೋಣಗಳ ಪೈಕಿ ಅಂತಿಮ ಸುತ್ತಿಗೆ ಸ್ಪರ್ಧೆಗೆ ಆಯ್ಕೆಯಾದವರು ಫೈನಲ್ ಪ್ರವೇಶ ಮಲ್ತನ ಎಲ್ಲೆನಗಲಿ ಕರೆಕ್ಕೆ ಜತ್ತೊಂದುಲ್ಲರಿ ಕೋಟಿ ಕರೆಕ್ಕೆ ಬಲದ ಮಲ್ಲ ವಿಭಾಗದ ಕೊಳಕೆ 20 ಚೆನ್ನೈ ಕರೆಗೆ ನಂದಳಿಕೆದಾಗಲಿ ಒಂತೆ ದುಂಪಾಡು ಬಲದ ಎಲೆಯ ವಿಭಾಗದ ಕೋಟಿಕೆರೆಕ್ಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ರನ ಚೆನ್ನೈ ಕೆರೆಕ್ಕೆ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ ಹೆಗಡೆರ್ನ ದುಂಪಾಡು ಬಲದ ಎಲ್ಲಿಯ ಒಂತೆ ದುಂಪಾಡು ಅಣ್ಣ ದಂಡೆಡಿತನಾಗಲಿ ತಿರ್ಜಪ್ಲೆ ದಂಡೆಡು ತೋರ್ಚಿರ್ಲ ತಿರ್ಜಪ್ಲೆ ಒಂತೆ ದುಂಪುಲೆ ಏತು ಪೊರ್ಲುದ ದೃಶ್ಯ ಮಾತ ಒಟ್ಟು ಜಪ್ಪನಾಗ ಆ ವೈವಿಧ್ಯಮಯವಾಯಿನಂಚಿನ ಬಣ್ಣದ ವೇಷಭೂಷಣಲ್ಲಿ ಫೈನಲ್ದ ಕರೆಕೆ ಜಪ್ಪನಾಗ ಸ್ವಯಂ ಸೇವಕರನ ಒಂಜಿ ಆತ್ಮತೃಪ್ತಿ ತಿಂಗಳುಗಟ್ಟಲೆ ಪರಿಶ್ರಮಕ್ಕೂ ಒಂದೊಂಜಿ ಧನ್ಯತದ ಕ್ಷಣ ಅಣ್ಣ ಅಡ್ಡಪಲ ಇದಾಗಲಿ ಅಣ್ಣ ನಿಖಿಲ್ ಒಂಚೂರು ದುಂಪು ಪರ ಚೆನ್ನೈ ಕೆರೆ ತಗಲಿ ಒಂಚೂರು ಎಲ್ಲಿ ಜಪ್ಪರ ಒಂಚೂರು ಅವಕಾಶ ಮಲ್ತ್ಕೊಡ್ಲಿ ಆಯ್ತು ಆಡ ಕೋಟಿಕೆರೆಕ್ಕೆ ಹೊಸಮಾರು ನಾರಾಯಣ ಯುವರಾಜ್ ಜೈನರ್ನ ಚೆನ್ನೈ ಕೆರೆಕ್ಕೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ ಅಡ್ಡಪಲಾಯ್ ಮೊಗ್ಗುಲ್ ದುಂಪೋಡ ಒಂದು ನಿಮಿಷ ಒಂಚೂರು ದುಂಪಾಡು
ಬೆಳೆ ವಿಮಾನೋಟ್ಟದಾಗ ಒಂಚೂರು ಎದುರ್ಪೋಡೋಣ, ಒಂಚೂರು ಎದುರ್ಪೋ. ಅಡ್ಡಬಲ ಇದ್ದಾಗಲೇ ಒಂತ ದುಂಪೋಲಿಯಾ ಫೋಟೋಗ್ರಾಫರ್ನಾಗಲಿ ತೆಗಾತೊಂದಿಲ್ಲ. ಓ ಬೆಸ್ಟ್ ಫೋಟೋಗ್ರಫಿ ಅಂದ್ಕೊಂಡು ಆಲ್ವೇಸ್ ಫೋಟೋ ಶುಡ್ ಸ್ಪೀಕ್. ಫೋಟೋ ಪಾತಿರ ನನಗೆ ನಾನು ಒಂದು ಫೋಟೋ ಬರೋದು ನನಗೆ ಕಾರ್ದ ಹೆಜ್ಜೆ ಹತ್ತಿರಿತ್ತ ಆಗಲಿ ಶುರು ಮಾಡಿದೆ. ನಾವೆರ್ದ ಅದು ಒಂಚೂರಣ್ಣ ಒಂಚೂರು ಅವಲಾಗಲ್ಲ ಈ ಪಡೆ ಹೊಸಮಾರ ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ನ ಕೋಟಿಕರಿಗೆ ಜತ್ತ ಒಂಚೂರು ಉತ್ತಣ್ಣ ಒಟ್ಟಿಗೆ ಪೈ ಒಂಜಿ ಮಿನಿಟ್ ಅವಳು ಆ ನಮ್ಮನೆ ಅಣ್ಣ ಮೂಲು ಈ ನಮ್ಮನೆ. ಕಕ್ಕೆ ಬದವು ತಗಲ್ ಬಲೆ ಕಕ್ಕೆ ಬದವು ಪೆರಂಗಾಲೆ ಬಾಬು ತನಿಯಪ್ಪ ಗೌಡೇರ್ನ ನಾವಿರದ ಎಲ್ಲಿಯಾಗಲೇ ಕೋಟಿಕೆರೆಟ್ಟಿ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ 1 ನಂಬರ್ ತೆರಲು ಚೆನ್ನೈಕೆರೆ ಕಲ್ಯಮಿತ್ತಬೆಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರಿಗೆ ಇದು ಒಂತೆ ಎದುರುಪೋಲೆ ಅಣ್ಣ ಒಂತೆ ಎದುರುಪೋಲೆ ನಾ ಗಿಡಿಯಾನಾಗ ನಾವೆರ್ದ ಎಲ್ಲಿಯಾಗಲಿ ಸುರುಕ್ ಗಿಡಿಯ ಬಡು ನೊಂಜಿ ವಿನಂತಿ ಉಂಡು ನಿಖಿಲ್ ರೆಡಿ ಆದಿತ್ತಾಡ ನಾವೆರ್ದ ಎಲ್ಲಿಯಾಗಲಿ ಸುರುಕ್ ಬಿಡ್ಪಾಪ ಕಾಂಡೆ ಜವುತನ ಎರ್ಲು ಆಯ್ನ ಹತ್ರ ಬಾರಿ ಸೋದ್ದುಲ್ಲೇರು. ಕೋಟಿಕೆರೆಕ್ಕೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ 1 ನಂಬರ್ ತೆರಲು ಚೆನ್ನೈಕೆರೆ ಕಲ್ಯಮಿತ್ತ ಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರೇನ ಅಣ್ಣ ನಿಖಿಲ್ ಮಾತ ಓಳು ಉತ್ತರ ಅಡಗಿ ಪಿರಪಲೆ ನೆಟೆ ಎದುರಬಹುದು ನಕಲಿ ಫೈನಲ್ ದೇರ್ಲು ಬರ್ನ ನಿಖಿಲ್ ಏರ್ಲು ಉತ್ತರ ಆಪಿ ಅಲ್ಪ ದೈದೀದು ಬೇಜಾರು ಮಲ್ಪೊಡ್ಚಿ ಒಳ್ತುರ್ದು ಬಹುದಾರ ಅಡಗಿ ಪಿರಪಲೆ 2 ಕಡೆ ಇಟ್ಲ ಜನಕಲು ಅಲ್ಪಲ ಆಚೆ ಎದುರು ಉತ್ತರ ಆಪ್ಜಿ ಒಂಚೂರು ಪಿರಪಲೆ ಅರೆ ತೊಂದರೆ ಆಪ್ಜ 22ನೇ ವರ್ಷದ ಮೂಡುಬಿದ್ರಿದ ಕಡಲಕೆರೆ ನಿಸರ್ಗಧಾಮದ ಸನ್ಮಾನ್ಯ ಶಾಸಕರಾಯನ ಗೌರವಾನ್ವಿತ ಉಮಾನಾಥ ಕೋಟ್ಯಾಂಡ್ರನ ತಾರತ್ಯೊಟ್ಟು ನಡಪುಣಂಚಿನ ಕಂಬಳ 244 ಜೊತೆ ಏರ್ಲಿನ ಪಾಲ್ಗೊಳ್ಳುವಿಕೆಡೆ ಫೈನಲ್ ದೇರ್ಲು ಕರೆಗೆ ಜತ್ತಂದುಲ್ಲ. ಹಲೋ ಅಲ್ಪ ಪುಟ್ನಾಗ ನಿಖಿಲ್ ಕಡೇಟ್ರಿ ನೀ ಪೋಪನಕ್ಲ ನಡೆದ ಹತ್ರ ನಾವಿರ್ದ ಎಲ್ಲಿಯಾಗಲಿ ಚುರುಕು ಬಿಡೋಡು ಒಂದೊಂದು ವಿನಂತಿ ಉಂಟು ರಿಕ್ವೆಸ್ಟ್ 2 ಕತೆ ತಗಲ ತಯಾರಿತ್ತಾರಂದ ನಿಖಿಲ್ನ ಇರ್ಲೇನು ಸುರುಕು ಬಿಡ್ಬಾಬ ರಾಜೇಶ್ವರ ನಾವಿರ್ದ ಎಲ್ಲಿಯಾಗಲೇನು ಸುರುಕು ಬಿಡ್ಪವನಂಡ ನಿಖಿಲ್ 2 ಕಡೆ ತಗಲ ತಯಾರಿತ್ತಾರ ಸುರುಕು ಬಿಡ್ಪಾಗ ಕಾಂಡೆ ಜವುತನಾಗಲಿ ಅವ್ಳು ಬೇತಲ್ಲ ಅವಳು ಒಂಜಿ ಹಲೋ ಆ ಬೈತ ಮೈಕ್ ತಗಲಿ ಗಿಡ್ಪನಾಗ ಎರ್ಲಿನ ಬುಡ್ನಾಗ ನಾವಿರ್ದ ಎಲ್ಲಿ ಇರ್ಲಿನ ಸುರುಕು ಬಿಡ್ಪಲ್ಲ ಅಂದ ಹಲೋ ಹಾ ಸುರುಕು ಬಲದ ಮಲ್ಲಕಲ್ ಎಂಕಿಲು ನಿಖಿಲ್ಡ ಎಂಚಿನ ಪನೊಂದು ಲಂಚೇನಿ ನಿಖಿಲ್ ಗಿಡ ನಕಲ್ ಅಡ್ಜಸ್ಟ್ಮೆಂಟ್ ಉಂಟು ಐಕೋಸ್ಕರ ಮೂಲಿತ್ತೆ ಎಂಚಿನ ಬಣ್ಣ ಕಾಂಡೆ ಜವುತನ ಎರ್ಲು ಅಂದು ಅಗಲೆ ಒಂಜಿ ಬುಡ್ಪ ಅಂಡ ಉಪಕಾರ ಆಪಣ ಪಂಡು ಪನ್ಪನ ವಿಷಯ ಅಡ್ಜಸ್ಟ್ಮೆಂಟ್ ಗತ್ತು
ಗಿಡಪ್ಪನಾಗಲಿ ಅಡ್ಜಸ್ಟ್ಮೆಂಟ್ ಹೆಗ್ಲಿಗ್ಲು ಗೊತ್ತಾಪಣ್ಣ ನಾವಿರಟ್ಲ ಮಲ್ಲುದ ಇಟ್ಲ ಮಲ್ಲ ಇಟ್ಲ ನಾವಿರ್ತ ಮಲ್ಲ ಇಟ್ಲ ಗಿಡಪ್ಪನಾಗಲಿ ಆಗಲಿ ಅಂದು ಐಕೊಂತ ಹೊಂದಾಣಿಕೆ ಮಲ್ತೊನ್ಗ ಬೊಕ್ಕ ತೂಲಿ ಅಲ್ಪ ಇಂಚ ಮಲ್ಪರ ಅಂಚ ಅಂದು ಆಲೋಚನೆ ಮಲ್ಪಲೆ ಗೊಂದಲ ಬಡ್ಚಿ ಹಲೋ ಹಾ ಸುರುಕು ಬಲ್ಲದ ಮಲ್ಲಕ್ ಲೆಂಬಿಡ್ಪಾವ ಹಾ ಬಲ್ಲದ ಇಲ್ಲಿಯರ್ ಲೆಂಬಿಡ್ಪಾವ 1 ಮಿನಿಟ್ ಅಲ್ಪ ಜವಾಬ್ದಾರಿ ಏರುಳ್ಳೇರು ಬಲ್ಲ ಉಳ್ಳೇರು ಏರು ಬಲ್ಲೆ ರಂಜಿತ ನೆಲ್ಲೂರು ಹಾ ರೆಂಜಾಳಕಾರೆ ಸುರೇಶ್ ಕೆ ಪೂಜಾರ್ ಸರಿ ಅಂಚ ಬಲ್ಲೆ ಬಲ್ಲದ ಮಲ್ಲಕ್ಲೇನ್ ಸುರು ಬಿಡ್ಪಾವ ಹಾವ್ ಆಯ್ತು ಬರೀಕ ಬಲ್ಲದ ಇಲ್ಲಿಯರ್ ಲೆಂಬಿಡ್ಪಾವ ಆಯ್ತು ಬರೀಕ ನಾವರ್ದ ಇಲ್ಲಿಯರ್ ಲೆಂಬಿಡ್ಪಾವ ಬೊಕ್ಕ ಬುಡ್ಪ ಅಂದ್ರೆ ಒರಿ ನೋವು ನಿಗಲ ಬುಡ್ಪವರ సెన్సార్ ఓకే అవును పోంది ఇప్పుడు ಕರೆ ರಿಪೇರಿ ಮಲ್ಪನಲ್ಲ ಒಂಜಿ ಕಲೆ ಪನ್ಪೇರಿಂಚಾನ್ ಒಂದೇ ತರಬೇತಿ ಜೆತೋನಿ ತರಬೇತಿ ಜೆತೋನಿ ಅಣ್ಣ ಅಲ್ಲಿ ನಿಂತವರು ಸ್ವಲ್ಪ ಅಲ್ಲಿಂದ ಹೇಳ್ಬೇಕು ಆಗುದಿಲ್ಲ ಅದು ಕೊಡಗವರಿಗೆ ತೊಂದರೆ ಆಗ್ತದೆ ಸೆನ್ಸರ್ಗೆ ತೊಂದರೆ ಆಗ್ತದೆ ಎಲ್ಲದಕ್ಕೂ ತೊಂದರೆ ಆಗ್ತದೆ ದಯವಿಟ್ಟು ಅಲ್ಲಿ ನಿಲ್ಬೇಡಿ ಯಾರು ಲೈಟ್ ಪಾಡೊಂದಿತ್ತು ನಾಕಿಲ್ಲ ಅಣ್ಣ ಇರ್ನ ಮೊಬೈಲ್ ಸಮೇತ ಇರ್ಪಿದೆ ಬೋಡು ಅಲ್ಪಡ ಪಿದೆ ಬೋಡು ದಯದಿದೆ ಕಪ್ಪು ಟೀ ಶರ್ಟ್ ತಗಲಿ ನಿಮಗೆ ಹೇಳಿದ್ದು ಅಲ್ಲಿ ಯಾರು ನಿಲ್ಲುವ ಹಾಗೆ ಇಲ್ಲ ಬೇಲಿಯ ಒಳಗೆ ದಯವಿಟ್ಟು ಸಹಕಾರ ಕೊಡಿ ಇಷ್ಟುವರೆಗೆ ಕೊಟ್ಟಿದ್ದೀರಿ ಆ ಕಬ್ಬಿಣದ ಬೇಲಿಯ ಒಳಗಿದ್ದವರು ಎಲ್ಲರೂ ಹೊರಗೆ ಹೋಗಿ ಅಲ್ಲಿ ಇಲ್ಲಿದ್ದವರು ಕೂಡ ಅಷ್ಟೇ ಇಲ್ಲಿ ಯಾರು ಕೂತ್ಕೊಳ್ಳುವಾಗಿಲ್ಲ ಅಲ್ಪ ಒಂಚೂರು ವಾಲಂಟಿಯರ್ಸ್ ಬನ್ನೆ ಅಂದು ಪಿರಂತ್ಲೆ ಹಿಂದೆ ಹೋಗಿ ಹಿಂದಕ್ಕೆ ಹೋಗಿ ನೀವೇನು ಅಲ್ಲಿ ನಿಂತಿದ್ದೀರಿ ದಯವಿಟ್ಟು ನೀಗಲಿ ಎಲ್ಲೇನಾಗಲ್ಲ ಒಂಚೂರು ಪನ್ನೋಡ ಹಣ್ಣಾಗ್ಲಿಕ್ಕೆ ಒಂದು ಪಿರೋತ್ತರ ಬನ್ನಲಾಗ್ಲೇನೆ ಪಿರೋತ್ತಲೆ ಅಣ್ಣ ಕ್ರಮನೇ ಹತ್ತವು ನಮ್ಮ ವ್ಯವಸ್ಥೆ ಅಲ್ಪ ಉತ್ತರ ಇಜ್ಜಿ ಬಂಡ ಉತ್ತರ ಇಜ್ಜಿ ಏರಾಗಿಲ್ಲ ಯಜಮಾನ್ರೆ ಕೈ ಕಟ್ಟಿ ನಿಂತವರು ಅಲ್ಲಿಂದ ಹೇಳ್ತೀರಾ ಇಲ್ವಾ ನಿಮಗೆ ಹೇಳಿದ್ದು ಹೇಳ್ತೀರಾ ಇಲ್ವಾ ಎಷ್ಟು ಸಲ ವಿನಂತಿ ಮಾಡಿದರೂ ಕೂಡ ನಿಮಗೆ ಅರ್ಥ ಆಗೋದಿಲ್ಲಲ್ಲ ಅಲ್ಲಿಂದ ಹೇಳ್ತೇವೆ ಏರು ಎಲ್ಲ ಹೆಚ್ಚಿಗೆ ಮುಂದಾಂಡ ಹಲೋ ಬಲ್ದು ಮಲ್ಲ ವಿಭಾಗದತೆ ಎಂಚಿನ ಅಂತಿಮ ತೀರ್ಮಾನ ಅಂಡೆ ಸುರುಕೋವು ಹಲೋ ಹಲೋ
ಹಲೋ ಹಾ ಬಲ್ಲದ ಮಲ್ಲ ವಿಭಾಗ ಫೈನಲ್ ಪ್ರವೇಶ ಮಾಡ್ತದೆ ಅಂದು ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲ್ಲರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರದಲ್ಲಿ ಚೆನ್ನೈ ಕರೆಕ್ಟ್ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ 2 ನಂಬರದಲ್ಲಿ ಕೋಟಿ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಕೋಟಿ ಅಂಡ್ರನ ಏರ್ಲೈನ್ ಗಿಡಪೇರು ಕಕ್ಕೆ ಬದವು ಪೆರಂಗಾಲ ಕೃತಿಕ್ ಗೌಡೇರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರದಲ್ಲಿ ಗಿಡಪೇರು ಬೊಂಬರಾಣ ಬೈಲು ಒಂದಿದ್ದು ಶೆಟ್ರು ಈತ ಬಲದ ಮಲ್ಲತ್ತು ಸಾಲ ಅನ್ನಂದು ఆయన బెరికి ఉందాణ తీర్మాన అయితే బెరికి బల్లు దెల్లి అక్కడ ఓడిపోయారు ఇత అవులు అవులు ఇత్తు నగలు అగలిదేతో నెడిషన్ అతందు అయితే బెరికి నావర్ దెల్లి అక్కడ ఓడిపోయారు అన్న అప్పన్న బరడు అల్లిప్పాదే అప్పు యానే వలరే ఎండిసరు ఈత్ పుర్తాండల ఈత్ ಸಾವಿರ ಸಂಖ್ಯೆಡಿ ಜನಕುಲು ಅಭಿಮಾನಿ ಬಳಗ ಉಳ್ಳೇರಿನ ಪನ್ನ ನಮಕ್ ಮಲ್ಲ ಒಂಜಿ ಕಂಬಳಗ ಒಂಜಿ ಗೌರವದ ಪ್ರಶ್ನೆ ಅವು ಮಾಧ್ಯಮ ಲೋಕ ಇನ್ನು ಜಗತ್ತಿಗೆ ಒಂದೇನು ಕಡಪಡನ ಕೆಲಸ ಮಲ್ತೊಂದುಂಡು ಅಣ್ಣ ಮಹಿಳೆಯರಿರುವ ಜಾಗದಲ್ಲಿ ಮಧ್ಯದಲ್ಲಿ ಹೋಗಿ ನೀವು ನಿಂತಿದ್ದೀರಿ ನಿಮಗೆ ಕೊನೆಯ ಕ್ಷಣದಲ್ಲಿ ಮತ್ತೆ ನಿಮ್ಮನ್ನು ಹೊರಗೆ ಕಳಿಸ್ಬೇಕಾ ನಮಗೆ ನಿಮ್ಮ ಬಗ್ಗೆ ಏನು ಬೇಸರ ಇಲ್ಲ ಆದರೆ ಅದು ಕ್ರಮ ಚೆನ್ನೈಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರದಲ್ಲಿ ಕೋಟಿಕರೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ 2ನೇ ನಂಬರದಲ್ಲಿ ನಿಮ್ಮ ಉತ್ಸಾಹ ನಾವು ಮೆಚ್ಚುತ್ತೇವೆ ಆದರೆ ಅದು ಕ್ರಮ ಅಲ್ಲ ಆರೋರಿ ಗೋಡೆಗೆ ಉರಗ್ಗದನಾರ ನನ್ನ ಲಕ್ಕನ ಲಕ್ಷಣ ತೋಜ್ಜಿ ಅಂದ್ ಹತ್ತತ್ತು ಗೊತ್ತಾಳಪ್ಪ ಗೊತ್ತಾಳೆ ಮಸ್ತ್ ಭಾರಿ ನೆರೊಂದಿಪ್ಪೇರ ಅತೈತೆ ಭಾರಿ ನೆರೊಂದಿಪ್ಪೇರ ಅದು ಅಲ್ಲೇ ನೀವು ಅಲ್ಲಿ ಹೋಗಿ ಕೂತು ಹಿಂದೆ ನಿಂತಿದ್ದೀರಿ ಎದುರು ಬತ್ತಕ್ಕೂ ಇತ್ತೆ ಕುಲ್ಲಿ ಇರ್ತುಲೆ ಅಲ್ಲಿ ಯಾರು ಮತ್ತೆ ಅದು ನಿಂತದ್ದು ಹಿಂದೆ ಹೋಗಿ ಹಲೋ ಪಲ್ಲೆ ದಾಲೆಜ್ಜಿ ಉಮೇದ್ ದಗಲಿನ ಸಂಖ್ಯೆ ಭಾರಿ ಜಾಸ್ತಿ ಆಗ್ತದೆ ಅನ್ನಂದು ಎರ್ಲೇನ್ ಬಿಡ್ಪವನ ಅಗಲೇನ್ ಪೀರ ಕಡ ಪುಡ್ನ ಒವು ಬೇಲೆ ಮಲ್ ಪುಡ್ ಬನ್ಲೆ ಬತ್ತೀರಾ ಪಣ್ಣ ಬತ್ತೀರಾ ಹಾ ಕೋಟಿ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಎಸ್ ಕೋಟಿ ಅಂಡ್ರನ 2ನೇ ನಂಬರ್ದಿರಲಿಲ್ಲ ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರಲಿಲ್ಲ ಈ ಹೊಡೆದ ಈತ್ ಕಂಬಳಲೆಡ್ಲ ಬಲ್ಲದ ಮಲ್ಲ ವಿಭಾಗಗಳು ಪ್ರಥಮ ಬಹುಮಾನದ ಗೌರವದ ತೀರ್ಪಡೆಯಿನಗಲು ನಂದಳಿಕೆದಗಲು ಪುದರ್ಬೇತೆ ಇತ್ತಂಡಲ ಕೆಲವು ಕಡೆ 3 ಕೋಟಿದ ಪುದಾರ್ಡಿತ್ತಂಡು ಇನಿ ನಂದಳಿಕೆದಗಲಿನ ಪುದಾರ್ಡುಂಡು ABC ಮೂಜು ಜೊತೆ ಇರಲಿಲ್ಲ ಕಟ್ಟಿದ ಕೂಟೋಡು ಪಾಲ್ಪಡೋ ಒಂದಿಪ್ಪುನಗಲು ನಂದಳಿಕೆ ಶ್ರೀಕಾಂತ ಭಟ್ನಗಲು ಬೊಂಬ್ರಾಣ ಬೈಲು ಒಂದಿಷ್ಟು ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ನ ಏರ್ಲೈನ್ ಗಿಡ್ಪು ಬೇರೆ ಎಂಗ್ಲಿಗೆ ಭಾರಿ ಸಂತೋಷಬಕ್ಕ ಅಭಿಮಾನ ಅನ್ಪಂಡ ಫೈನಲ್ ಪ್ರವೇಶ ಮಲ್ತನೈಟ್ ಗಿಡ್ಪುನ ಇರ್ಲಿನ ಗಿಡ್ಪುನ ಜವನಿಯರ್ನಾಗಲಿಲ್ಲ ಐಟ್ ಹೆಚ್ಚಿನಾಗಲಿ ಪೂರ ಹಿಂಗಿಲ್ಲ ಕಂಬಳ ಅಕಾಡೆಮಿ ತರಬೇತಿ ಪಡೆದನಾಗಲಿ ಅನ್ಪಂಡ್ರೆ ಭಾರಿ ಅಭಿಮಾನ ಪಡೆಯೊಂದಿಲ್ಲ ಈ ವರ್ಷ ಒಂಜಾತನ 2 ಬ್ಯಾಚ್ ಕೂಡ ತರಬೇತಿ ಮಲ್ಪನ ಅಂಚಿನ ಒಂದು ಯೋಚನೆ ಎಲ್ಲ ಪಾಡೊಂದಿಲ್ಲ ಕರಿನ ವರ್ಷ ಅಂಚಿನ ಹಿಡ್ದು ತುಂಬುದ ವರ್ಷ ಕೊರೋನಾದ ಹತ್ರ ಅವೇನು ಮಾತ ಮಲ್ಪರ ಆತುಜಿ ಬೇತೆ ಬೇತೆ ಕಾರಣ ನೋಡೋದು ಮಸ್ತು ಜನತ ಒತ್ತಾಯ ಉಂಡು ಬೇಡಿಕೆ ಎಲ್ಲ ಉಂಡು ಆರ್ಥಿಕ ನೆರವುದ ಸಹಕಾರ ಎಲ್ಲ ಕೊರೊಂದುಲ್ಲೇರು ಕೊಡದ ದಿನಟ್ಟು ಕಂಬಳ ಲೋಕ ಮ್ಯೂಸಿಯಂದ 3D ಬಿಡುಗಡೆಲ್ಲ ಆತಂಡು ನಮ್ಮನ ರಸ್ತೆದ ಅಂಚಿದ ಬುಡಿ ಟಿಪ್ತ ನಮ್ಮನ 2 ಎಕರೆ ಜಾಗಡೆ ಆಯ್ಕೆ ಮಲ್ತಂಡು ಆರ್ಕಿಟೆಕ್ಟ್ ಪ್ರಮೋಲು 2 ಸಾರಿ ಜಾಗದ ಬತ್ತ ತೂದು ಅವು ನಮ್ಮನ ಬರಹಳ ಕೆಲವು ವರ್ಷದ ಕನಸು ಅವು ಸುಮಾರು 2 ಕೋಟಿ ರೂಪಾಯಿ ಅಂದಾಜು ವೆಚ್ಚದ ಮ್ಯೂಸಿಯಂದ ಕೆಲಸ ಅತ್ತ ನಿಖಿಲು ಇತ್ತೆ ಬೊಕ್ಕ ಲಕ್ಕ ಬಂದು ಮಾಡಿದಣ್ಣ ಅಕ್ಲೇನು ಎಂಚ ಲಕ್ಕ ಬರ ನಿಖಿಲ್ ಅಕ್ಲೇನು ಅಂಚಂಡ ಅಕ್ಲೇನು ಲಕ್ಕ ಯಾರು ನಿಖಿಲಿ ಬೊಕ್ಕ ನಿಖಿಲ್ ಅಲ್ಪ ಕುಲ್ಲಿ 2 ಇಂಚ ಆಪಣು ಇಂಚು ಬತ್ತು
ರಡ್ಡು ಕರೆತಕ್ಕಲ್ಲ ಒಟ್ಟು ಬಲೆ ಹಲೋ ಪೋ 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 ಬುಡ್ಪ ಬರತ್ತಾ ಪುಟ್ರಾಣೆ ಬರೋದಿಲ್ಲ ಬಲೆ ಕೊಳಕೆ 20 ಭಾಸ್ಕರ ಎಸ್ ಕೋಟ್ಯಾನ್ರಲ್ಲೆಲ್ಲ ಕೋಟಿ ಕರೆಕ್ಟ್ ಕಂಬಳ ಕ್ಷೇತ್ರಡು ಸುಮಾರು 5.5 ದಶಕದ ಕಂಬಳ ಇತಿಹಾಸ ಇತ್ತನಾಗಲಿ ಬಲ್ಲುದ ವಿಭಾಗಡು ಅಡ್ಡಪಲಾಯಡಿ ನಾವಿರದ ವಿಭಾಗಡು ಅನೇಕ ವರ್ಷನ ಸಾಧನೆ ಮಲ್ತದ್ದು ಮಲ್ಲ ಮಲ್ಲ ಬಹುಮಾನ ಪಡೆದನು ಬಲೆ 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 ಸ್ವರ್ಗೀಯ ಸುಬ್ಬಯ್ಯ ಕೋಟ್ಯಾನ್ನ ಪರಂಪರೆಯನ್ನು ಮುಂದುವರಿಸುವ ಒಂದು ಮತ್ತೊಂದು ಪುನಃ ಭಾಸ್ಕರ ಎಸ್ ಕೋಟ್ಯಾನ್ ಅಂಚನೆ ಉದಯ ಕೋಟ್ಯಾನ್ ಅಶೋಕ್ ಕೋಟ್ಯಾನ್ ಬೊಕ್ಕ ಇಡೀ ತಂಡ ಕಂಬಳ ಕ್ಷೇತ್ರಗಳು ನಿರಂತರವಾದ 55 ವರ್ಷದ ಬೊಕ್ಕಲ ಪ್ರಥಮ ದರ್ಜನ ಎರ್ಲೇನು ಕಟ್ಟಿದ ಕೂಟೋಡು ಪಾಲ್ಪಡೆ ಒಂದು ಬಹುತನಕಲೆ ಎರ್ಲೇನು ಗಿಡಪು ಬೇರೆ ಕಕ್ಕೆ ಪದವು ಪೆರಂಗಾಲ್ ಕೃತಿಕ್ ಗೌಡೇರು ಉದಯೋನ್ಮುಖ ಓಟಗಾರೆ ಅಪ್ಪಣ್ಣ ಹೆಚ್ಚು ಸಮಯ ಫೈನಲ್ ದೆ ಪರಜಿಂದ ಪಂತಿರಾಗಲೇ ಭಾರಿ ಹೆಚ್ಚು ಸಮಯದೇ ಪೂಜಿಂದ ಸೆಮಿಫೈನಲ್ಗೆ ಬಲದ ಸೆಮಿಫೈನಲ್ ಸಂದರ್ಭ ಅಕಲಕ್ಕೆ ಸ್ಪರ್ಧೆ ಪೂರ್ಣದಾಗ ಪುಂಜೆ ತೀರ್ಲಿಕ್ಕೆ ಬಿಡ್ದುಕೊಂಡು ಅವನ ಅನಿವಾರ್ಯ ಸ್ಥಿತಿ ಇಲ್ಲ ನಂದಳಿಕೆದಕ್ಕಲೇ ಬತ್ತನ ಬಂಬ್ರಾಣ ಬೈಲು ಒಂದಿತ್ತು ಶೆಟ್ರು ನಂದಳಿಕೆದೇ ಇರಲಿಲ್ಲ ಕಕ್ಕೆ ಪದವು ಪೆರಂಗಾಲ ಕೃತಿಕ್ ಗೌಡರಿ ಕೊಳಕೆ 20 ಇರಲಿಲ್ಲ ಗಿಡಪೇರು ಕೊಡದಿನಟ್ಟು ಕಣಪಲಾಯಕ್ಕೆ ನಿಡ್ಡೋಡಿಕಾನ ರಾಮಸುವರ್ಣರ್ನ ಇರಲು ಆಜರ ಕೋಲ್ ನಿಶಾನಿಗೆ ನೀರು ಪಾಡ್ದನ ತೀರ್ಮಾನ ಬರ್ತೇನೆ ಅಂಚನೆ ಹಲೋ ಹಾಂ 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 ಇದು ಬರ್ತು ಉತ್ತಿನಾಗಲ್ಲ ನಾನು ಒಂದೊಂದು ಸ್ಪರ್ಧೆಲೆಂತೂ ಅನುಭವ ಇರಲ್ಲ ನಾನು ಫೈನಲ್ ಸ್ಪರ್ಧೆ ತೋರಂದೇ ಬತ್ತನಕಲು ಎಂಗ್ಲಿಗಂತೂ ಪಾರನೆ ಗೊತ್ತಿ ಜೊತೆ ಬಲೆ ಬಲೆ ಲೆಪ್ಪಲೆ ಒಟ್ಟು ಬಲೆ ಬಲೆ ಲೆಪ್ಪಲೆ ಬಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರದಲ್ಲಿ ಚೆನ್ನೈ ಕರೆಕ್ಟ್ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ ರಡ ನಂಬರದಲ್ಲಿ ಕೋಟಿ ಕರೆಕ್ಟ್ ರಡ್ಡ ಪಾಲ್ತಕ್ಕಲ ಭಟ್ರನೆ ಬರೋಡು ಬಲೆ ಮಾತು ತೂನಾಗ ಕೆಲವುದಾಗಲಿ ಕಂಬಳಕ್ಕೆ ಸಂಬಂಧ ಪಡಂದನಾಗಲಿ ಎದುರು ಸಾಲ್ಡುಲ್ಲಾರೆ ನಿಖಿಲ್ ಉತ್ತುಲೆ ಎರ್ಲಿನಾಗಲಿ ಒಂದು ಎದುರು ಸಾಲು ಬಿಡ್ದು ನಿಖಿಲ್ ಬೆತ್ತೆಡ ಸಾಲ್ಡು ಉತ್ತುಲೆ ಅಣ್ಣ ಇರು ಕರೆತ ಬರೆಯ ದೂರ ಅವಳು ಉಲಾಯ್ಡು ಕೋಟಿ ಕರೆತ ಬರೆಕ್ಟ್ ಮೊಬೈಲ್ ದೆಪ್ಪನಾಗಲಿ ಫೋಟೋ ದೆಪ್ಪನಾಗಲಿ ದೈದೀದ್ ಗಮನಿಸಲಿ ಫ್ಲಾಶ್ ಇತ್ತನಾಗಲಿ ಅಂಚಿನ ಕೆಲಸ ಮಲ್ಪರ ಪೋಡ್ಚಿ ಎರ್ಲಿನ ಕಣ್ಣಿಗೆ ತೊಂದರೆ ಆಗ್ಬಿಡು ಐದು ಸಮಸ್ಯೆಗಳು ಮಸ್ತ್ ಬರು ದೈದೀದ್ ಸಹಕಾರ ಕೊರಲೆ ಬರ್ಪನ ಶನಿವಾರ ದಾನಿ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಓ ಪುಡ್ಪೇರ ಬೇತೆ ವಿಷಯನಾ ఆయన ಬೆರೀತ ಶನಿವಾರ ಕುಡ್ಲದ ಜಪ್ಪಿದ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳ ఆయన ಬೆರೀತ ಶನಿವಾರ ತಿರುವಾಯಿಲು ಗುತ್ತದ ಶಂಕುಪುಂಜ ದೇವು ಪೂಂಜ ಜೋಡುಕರೆ ಕಂಬಳ ರಡ್ಡು ಪಾಲಕಲು ಒಟ್ಟಿಗೆ ಬಲ್ಲನ ಗಂತಕ್ಕೆ ಬನ್ನಾಗ ಒಂಜಿಯರು ದುಮ್ಮು ಒಂಜಿಯರು ಬೊಕ್ಕ ಬತ್ತ ನಾಪಜಿ ರಡ್ಡು ಪಾಲಕಲು ಒಟ್ಟುಲೆ ತೊಲ್ಲೆ ಒಟ್ಟು ಬಲೆ ಬಲೆ ಲೆಪ್ಪಲೆ ಕೋಟಿ ಕರೆಕ್ಟುಳ್ಳಿರಿ ಕೊಳಕೆ 20 ಚೆನ್ನೈ ಕರೆಕ್ಟುಳ್ಳಿರಿ ನಂದಳಿಕೆದಾಗಲಿ ಬಂಬ್ರಾಣ ಬೈಲು ಒಂದು ಶೆಟ್ರು ನಂದಳಿಕೆದಿರಲಿಲ್ಲ ಕಕ್ಕೆ ಪದವು ಪೆರಂಗಾಲು ಕೃತಿಕ್ ಗೌಡರಿ ಕೊಳಕೆ 20 ಇರಲಿಲ್ಲ ಗಿಡಪೇರು
టైము చాలా సుమారు పొడతాండు ಅಂದು Pírale. Pírale play, Nicola. ಹಲೋ ಪೋ ಭಾಸ್ಕರ್ ಕೋಟ್ಯಾನ ಉಳ್ಳೇರ ಅಲ್ಪ ಉಳ್ಳೇರು ಸರಿ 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 ಕೊಡಕೆ 20 ತಗಲು ನಂದಳಿಕೆ ತಗಲು ಚೆನ್ನೈ ಕರೆಕ್ಟ್ ಉಳ್ಳೇರಿ ಫ್ಲಾಗ್ ಡೇ ಅಪ್ಪಣ್ಣೆ ಉಳ್ಳೇರಿ ಸ್ವತಃ ಏರು ಕಟ್ತದೆ eru ಗಿಡ್ತದ ಅನುಭವ ಇತ್ತನಾರ ಒಂಜಿ ಹಂತೋಡು ತೀರ್ಪುಗಾರನಗಳ ಸಮಸ್ಯೆ ಬತ್ತನದಾಗ ಬೇತೆ ಸಮಸ್ಯೆ ಸೃಷ್ಟಿ ಮಲ್ಪರ ಪ್ರಯತ್ನ ಮಲ್ತನದಾಗ ಮುಲ್ಕಿದ ಕಂಬಳಡು ಮುಲ್ಕಿ ಪೈಯೊಟ್ಟು ಶಾಲೆ ಅಂದರು ಅರಡಪ್ಪೈತನ ಅಪ್ಪಣ್ಣನ ಕರೆಕ್ಟ್ ಜಪಡದು ಫ್ಲಾಗ್ ಕೊರ್ಪಾದರೆ ಮುಲ್ಕಿದ ಕಂಬಳಡ ಅಪ್ಪಣ್ಣಗೆ ಆನಿಯ ಕೆಲವು ಜನಕ್ಲ ಮೈಕಲ ಕೊರ್ತನು ரெண்டு பல்லக்கு ஒட்டு பலை ஒட்டுல தொல்லை ಬಲೆ ಇನಿ ನಮ್ಮ ಮಾತ ಹೊನಲು ಬೆಳಕದ ಕಂಬಳ ತೂವೊಂದುಲ್ಲ ಒಂಜಿ ಕಾಲೋಡು ದೊಂದಿಡು 5 ಬೊಕ್ಕ ಗ್ಯಾಸ್ ಲೈಟ್ ಇಡು 5 ಬೊಕ್ಕ ಟ್ಯೂಬ್ ಲೈಟ್ ಇಡು 5 ಬೊಕ್ಕ ಹೊನಲು ಬೆಳಕುಡು ಇನಿ ವಿಡಿಯೋ ಫಿನಿಶಿಂಗ್ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಉಂಡು 25 ವರ್ಷ ಒಂದು ಬಹು ತಂತ್ರಜ್ಞಾನ ಇಜ್ಜಂದೆಲ್ಲ ಕಂಬಳ ಸುಧಾರ್ದನ ಆ ದಿನಕ್ಕೂಲಿನ ಇನಿಕ್ ನೆನೆತ್ತೊನ್ನಗ ರೋಮಾಂಚನ ಬಣ ಈ ವ್ಯವಸ್ಥೆ ಎಲ್ಲ ಇಜ್ಜನ್ನ ಹಿಡ್ದ ಹತ್ರ ಬಿಡ್ಪೇರಾ ಪುಟ್ರಾಣೆ ಬರೋದಿಲ್ಲ ಅಣ್ಣಗಳು ಅಡೆ ಕುಂತವಡು ಆನಿದ ದಿನಕ್ಕುಲೆಡೆ ಪಣಮಂಗ್ಳೂರ್ದ ಕಂಬಳಾಡು ಇನ್ನಿಲ್ಲ ನೆನಪು ಬರ್ಪಣು ಕಾಡಬೆಟ್ಟು ನಾರಾಯಣ ರೇಕ್ಲೆಗ್ಲ ಪಕ್ಕಬೆಟ್ಟು ಲಕ್ಕನ್ ಶೆಟ್ರೆಗ್ಲ ಬಲದ ಮಲ್ಲ ವಿಭಾಗಡು ಮೂಜಿ ಸರಿ ಸಮ ಕೋಡಾದ ಬತ್ತನ ಈ ತಂತ್ರಜ್ಞಾನ ಇಪ್ಪುಂಡ ಒಂಜೇ ಚರಡು ಮುಗ್ಗಿಯದನವಲ್ಲ ಹಲೋ ಓ ಅಮ್ಮಸರ ಇಜ್ಜಿ ತುವಂದೇರ್ಲ ಪೋಪುಜೇರು ಅಂಡ ಒಂಚೂರು ದಾಯ ಕಾಪ ಉನ್ನ ಮಾಂದಾತೆ ಅದೇ ಅಂದ ಹಲೋ ಓ ಲಕ್ಷಣ ತೂನಗ ಪಕ್ಕ ಬುಡುಪುಜೇರ ಅಂತ ತೋಜುಂಡು ಬುಡ್ಪೇರು ಓ ಅಣ್ಣ ತಡ ಮಲ್ಪರಜ್ಜಿ ಬಲೆ ವಾಚಿ ತೂಂಡ ನಲ್ಲ 10 ಮಿನಿಟ್ ಬುಡುಪುಜೇರಾಗಲ್ಲ
ಅಲ್ಲಿ ಅವರು ಕೊಡ್ತಿರೋ ಟೈಮ್ ಬಿಟ್ಟು ನಾನು 55 ಸೆಕೆಂಡ್ ಮಾತ್ರ ಬರೀತೇನೆ. ಬಲ್ಲುದ ಮಲ್ಲ ವಿಭಾಗಡು ಆ ದಿನಕ್ಕೂ ಬೊಳಂತುರುಗುತ್ತು ಗಂಗಾಧರ ರೈಕಲ್ನ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ನಿರಂತರ 3 ವರ್ಷ ಚಾಂಪಿಯನ್ ಆಫ್ ದಿ ಇಯರ್ ಪ್ರಶಸ್ತಿ ಪಡೆದನಕಲಿ ಇದು ಪಾಡ್ಯಾರ ಮನೆ ಅಶೋಕ್ ಕುಮಾರ್ ಜೈನ್ರ ಎರ್ಲಿನೇ ಗೆಲ್ತಿದ್ದಾರೆ. 7 ಆಜಿ 5 4 3 2 1 ಸಮಯ ಮುಕ್ತಾಯ ಅಂಡ್ ಐತ ಕೆಲಸ ಅವು ಮಾಡ್ತಾರೆ. ಬಿಟ್ರಗೆ ಏರಣ್ಣ ನಾವು ಎರ್ಲೆನಕಲಿ ಪನ್ನಗನಿಗಿಲಿ ಪಿರ ಪೋಡೆ ಆಪಣು ಒಂಚೂರು ಸಹಕಾರ ಕೊರಲಿ ಈಜಿನ ಅಲ್ಪಡ್ದ ಲಕ್ಕ ಓಡಾಪಣು ಆರವರಿ ಬಗ್ಗದು ತುದುನಾರನ ಕತೆದಾದೆ ಲಕ್ಷ ಸರ್ತಾಯರ ಒಂಚೂರು ಪಿರ ಉತ್ತಿ ನಿಗಿಲಿಡ್ದು ಎದುರು ಎಲ್ಲ ಉತ್ತು ಜರತ ಅಂಚಾತ್ ಪಿರ ಉತ್ತು ನೈಕದಾನೆ. ಬಲೆ ಗಂತಕ್ಕೆ ಬಂದಾಗ ಒಂತ ಗಟ್ಟಿ ಮಲ್ತು ನೋಡು ತುಂಬ ನಡಪ ಒಂದು ಪೋರೆ ಜಿರಡ್ ಪಾಲಕಲ ಆ ಗಡಿಯಾರ ಒತ್ತುಂಡಲ ಕೈಟಿತ್ತನ ಗಡಿಯಾರ ನಡತ್ತೊಂದೇ ಉಂಡತೆ. Piramal play lagi. Piramal play. ಹಲೋ, ನಾನು 3 ಮಿನಿಟ್ ಬರೀದ್ದೇನೆ ಅಂಕಲ್ ಪನ್ಯ 10 ಮಿನಿಟ್ ಇಡಿ ಆಯ್ತವಲ್ಲ ಎಲ್ಲ ಬಿಡುವೇರಾ ಹಾಂ ಹಾಂ ತುಂತಲೆ
ಈ ಕಾರಣಕ್ಕೋಸ್ಕರನೇ ನಾವಿರದೆಯಲ್ಲಿ ಏನು ಚುರುಕು ಬಿಡ್ತು ಬೊಗಿಪ್ಪುಗಾಗಲು ಕಾಂಡೆ ಜೌದ್ದನಕಲು ಒಂದು ಪನ್ಯಂಕಲು ரெண்டு பாலத்துக்குள்ள கரைக்கு பத்தது பாரி பொறுத்தாண்டு ಉಂತಲೆ ಬಲೆ ಬಲೆ ಪುಂತಲೆ ಬಲೆ ಉಂತವರ ಪನ್ನಡೆ ಉಂತಲೆ ಬಲೆ ರಡ್ಡು ಕರ್ತಕಲು ಅಂತ ಗಂತಕ್ಕೆ ಬಣ್ಣಗೆ ಅಂತ ಜಾಗ್ರತೆ ಮಲ್ತೊಲ್ಲೆ ಬಲೆ ಹೊರ ಉಂತಲೆ ಬಲೆ ರಡ್ಡು ಬಾಲ್ದಕ್ಲು ಉಂತಲೆ ಇತ್ತ ಪನ್ಪುಜರ್ ಬಲೆ ರಡ್ಡು ಬಾಲ್ದಕ್ಲು ಉಂತಲೆ ಬುಡ್ರನೆ ಪರ ಬಲೆ ಬೊಕ ಪನ್ಪುಜರ್ ಏರ್ ಪನ್ನೀರಡ ಅಪ್ಪನ್ನೆ ಪಂಡರ್ ಹೊರ ಪನ್ಪುಜಿಂದು ಹಾ ಎಜ್ಜಿಗೆ ಹಾಕಲು ಬುಡ್ರನೆ ಬರ್ಪೇರಿಗೆ ಹಾ ಬಲೆ ಬಲೆ ಲೆಪ್ಪಲೆ ಬಲೆ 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 ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ರಡ್ಡು ಪಾಲಕ್ಲು ಉಂತ ಸಹಕಾರ ಕೊರ್ಲೆ ಹಲೋ ಓ ಓ ನೀಗಿಲ್ಲಿ ಬುಡಿಯಾರ್ನ ಮುಲ್ಪ ಗಲಾಟೆ ಕಮ್ಮಿ ಆಪಣ ಈಜಿನ ಮೂಲ ಗಲಾಟೆ ಜಾಸ್ತಿ ಆಪಣ ತೈ ಬಾಚ್ಕರ ಕೋಟಿ ಅಂತ ದಾದ ಬನ್ಪೇರ ಆರು ಬುಟ್ರಗೆ ಪಣಂದುಲ್ಲೇರು ಓ ಆರು ಬುಟ್ರಾನೆ ಪಣಂದುಲ್ಲೇರು ಹಾ ಚೂರ್ ಗಂತಕ್ಕೆ ಬಂದಾಗ ಮಕ್ಕಳು ಇರ್ಲಂಗ್ ಗಟ್ಟಿ ಮಲ್ತ ನೋಡುತ್ತೆ ಪ್ರತಿ ಸರ್ತಿ ದುಂಬ ಬಿರಾಣಿ ಮಲ್ತೊಂದು ಪಣತ್ತು ರಡ್ಡು ಪಾಲಕ್ಲ ಸ್ಕೈಯು ಓಕೆ ಹಾ ಪಿರಬಲೆ ಪಿರಬಲೆ ಅಚ್ಚ ಪತ್ತೊಂದು ಪೊಂಡ ಆಪುಂಡ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರಟೆ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ್ರನ ರಡ ನಂಬರ್ದಲ್ಲಿ ಕೋಟಿ ಕರಟೆ ಅಣ್ಣ ರಡ್ಡು ಪಾಲಕಲು ಐತ ಬಿಡ್ರಾನೆ ಬರಡು ಕರೆಕ್ ಬತ್ತು ಬಾರಿ ಪೊರ್ತಾಂಡು ಬಲೆ ಉಂತಲೆ
ಹಲೋ ಓ ಯಾತ್ ಬರ್ತಾನೆ ಮಕ್ಕಳು ಬರ್ತದೆ ಬಲ್ಲೆ ಬಲ್ಲೆಣ್ಣ ಬಲ್ಲೆ ಬಿಡ್ರಣ್ಣ ಬಲ್ಲೆ ಕಟ್ಟಿರ್ಲ ಯಜಮಾನ್ರನ್ನಾಗಲ್ಲ ನಾನು ಅನ್ಬೋದಾಗಲಿ ಒಂಚೂರು ನಿಖಿಲ ಈತ ಸಭೆ ಕಾತೊಂದುಂಡು ಈತ ಮಿನಿಟ್ ಇಡೀ ಜಗತ್ತಿಗೆ ಪೋಂದುಂಡು ಸುದ್ದಿ ಚಿತ್ರಣ ಸಮೇತ ಬಲ್ಲೆ ಲೆಪ್ಪಲೆ ಬಲ್ಲೆ ಒಂತೆ ಬಿಡ್ರಣ್ಣ ಬಲ್ಲೆ ಒಂತೆ ನಿಖಿಲ್ ಸಹಕಾರ ಕೊರಡು ಕೊರ್ಜರಿಂದಂಡ ಗರ್ವವಿಜ್ಜಪ್ಪ ಗರ್ವದ ಪ್ರಶ್ನೆ ಹೆಜ್ಜಿರಬೇಡ ಅವಜ್ಜಿ ಬೊಕ್ಕ ಹೆಂಗ್ ಜನಕ್ಕುಲೆ ಕೊಂಚ ನೆಮ್ಮದಿ ಅಣ್ಣ ಅವಡನ್ನು ಪಾತೆ ಬೆಲ್ಲ ಲೆಪ್ಪಲೆ ಅವು ಜೀವತನಾಗಲು ಆತರ ಹಾಕಿದೆ ಆತೆ ಆ ಕರ್ಬ ಬತ್ತೋದು ಇತ್ತನಾಗಲೇ ಕೆಲವದಾಗ್ಲವರ ಅಲ್ಕದ್ ಬರಕ ಅಪ್ಪಣ್ಣ ಕೇನು ಜನತೆ ಪ್ರಬಲೆ ಪ್ರಬಲೆ ಅಣ್ಣ ನಿಕುಲು ರಡ್ಡ ಪಾಲದಕ್ಕುಲ್ಲ ಎರ್ಲು ಓಡೆ ಬೋರ್ಡ್ ಅಡೆಗೆ ಪತ್ತೊಂದು ಬಲೆ ನಿಕುಲು ಗಂತಕ್ಕೆ ಬಂದಂಗ ನಡುಕಾಂಡು ಬರಿಕಾಂಡು ಪಂಡ ಆಪುಜೊಂದು ಪ್ರತಿ ಸರ್ತಿ ದುಮ್ಮಿ ಬಿರಣ್ಣೆ ಮಲ್ತೊಂದು ಪುನೊಂದು ಬಲೆ ಇತ್ತ ರಡ್ಡ ಪಾಲದಕ್ಕುಲು ಒಟ್ಟು ಬಲೆ ಬಿಡ್ರಾಣೆ ಹಲೋ ಓ ಎಂಗ್ಲೆಗದೆಲ್ಲ ಅರ್ಜೆಂಟ್ ಅಂದಿಜ್ಜಿ ಅತ್ತ ಅನ್ನಂದು ಆಂಡಲ ಮೊಗಲಿ ನಾನೆಲ್ಲ 10 ಮಿನಿಟ್ ಬೋರ್ಡ್ ಆಪಣು ಅಂದು ಲಕ್ಷಣ ಎಂಗ್ಲೆಗಂತ ಗೊತ್ತು ಮುಲ್ ಕೊಂಬುದಾರ ಕೂತೊಂದು ಆರಾಮೋಡು ಪಾತಿರೊಂದುಲ್ಲೆ ರೀ ಮಿತ್ತಿದ ಕೊಂಬುದಾರ ತಿರ್ತಿದಾರತ್ ಆರನ ಕೊಂಬು ಪುಗಿಯಲ್ಲಿ ಪೋತಿಜಿ ನಾನು ಎಂಚಾನಿಗಿಲ್ ಬಿಡ್ಬನ ಹತ್ಸಲ ಬಿಡು ಅಲ್ಲಿ ಆರನ ಕೊಂಬುಲ ಆರನ ಪುಗ್ಗಿಯಲ್ಟೆ ಉಂಡು ಅಗ್ಲಿಗೆ ಸೂಚನೆ ತಿಕ್ಕೊಂಡು ಎತ್ವರ್ತು ಬುಡುಪೇರ್ದಾದ ಕತೆ ಬಲೆ ಬಲೆ ಲೆಪ್ಪಲೆ ಬಲೆ ಬಂಜಿದ ಬಡಾವಣೆ ಕಟ್ಟೊಂದು ಮೂಲ ಉತ್ತುದನಾಗಲಿ ಭಾರಿ ಸಮಸ್ಯೆಗಳು ಬೇರೆ ಅಣ್ಣ ರಡ್ಡು ಜನ ಇರ್ಲೇನು ಮಾತಾ ಬಿಡ್ಪನಕಲ್ಲ ಗಿಡ ಉಣ್ಣಕಲ್ಲ ಮಾತ್ರ ಪಂಡ್ರ ಒಂದು ಮಾತೆಲ್ಲ ಪಿರಾವಳು ಬೊಬ್ಬೆ ಬಂಡ ಆಪಜಿ ರಡ್ಡು ಪಾಲದಕ್ಕಲು ಗಮನಿಸಾಲಿ ರಡ್ಡು ಜನ ಮಾತಾ ಬಿಡ್ಪನಕಲು ಇರ್ಲೇನು ಗಿಡ ಉಣ್ಣಕಲು ಆತೆ ಪಂಡ್ರ ಪಿರಾವದಕ್ಕಲು ಪೂರ ಬೊಬ್ಬೆ ಬಂಡ ನತ್ತು
ಹಲೋ ಅಲ್ಪ ಕುಳ್ಳರ ಆಪುಜಣ್ಣ ಅಲ್ಪ ಕುಳ್ಳರ ಬಲ್ಲಿ ಇರ್ಲಿನಾಗಿಲ್ ಬತ್ತದಿತ್ತೆ ಹೊರ ಆಕ್ಷೇಪ ಮಲ್ತು ಹೋಯ್ರು ಹಲೋ ಓ ಓ ಇತ್ತೆ ದಾದ ಎಂಕಲಿಗೆ ನನ್ನ ನಿಖಿಲಿನ ಲಕ್ಷಣ ತೂನಾಗ 15 ಮಿನಿಟ್ ಪುರುಷತ್ ನನ್ನ ಬೋಡ ಅಂತ ತೋಜುಂಡು ಇತ್ತ ಬಿಡ್ರಾಣಿ ಬರೋದಿಲ್ಲ ಯಾಕಡೆ ಬಕ್ಕ ಸುಳ್ಳು ಪನ್ನೊಂದುಲ್ಲಾರ ಇತ್ತೆ ಬಿಡ್ರನೆಂದು ನಂದಳಿಕೆದಾರಲ್ಲ ತೋಡ್ಜಿರು ಮುಡುಕೋಡಿದಾರಲ್ಲ ತೋಜೊಂದುಲ್ಲೇರು ಇಂಜಿದ ಐಟಿ ಇರುಲ್ಲೇರು ಉಂತೊಡೆ ಅಡೆ ಉಂತೊಡೆ ರಡ್ಡು ಕರ್ತಕಲು ಉಂತೊಡೆ ಉಂತಲೆ ಉಂತಲೆ ನಡಪವ್ರು ಚಡೆಗೆ ಉಂತಲೆ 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 ನಡಪವ್ರು ಸುಂತಲೆ ನಡಪವ್ರು ಸುಂತಲೆ ಅಡೆ ನಡಪವ್ರು ಉಂತಲೆ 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 ಅಡೆ ಉಂತ ಅಡೆ ಉಂತ ಅಡೆ ಉಂತೋಡು ಬುಡುಪ್ಪನ ಅಂತೋಡಿಪ್ಪನ ಗಂಜ ನಡಪ ಒಂದು ಬಂಡ ಆಪುಂಡೆ ಗಂತಗ ಬನ್ನಗ ಒಂತೆ ಇರ್ಲೇನು ಗಟ್ಟಿ ಮಲ್ತೊಳ್ಳಿ ರಡ್ಡು ಪಾಲ್ದಕಲ್ಲ ಬುಡುಪ್ಪನ ಅಂತೋಡಿತ್ತಂಡು ಅಂಚೆ ಎದುರು ನಡಪ ಒಂದು ಬಂಡ ಆಪುಂಡ ಉಂತೌಡು ರಡ್ಡು ಪಾಲ್ದಕಲು ಉಂತೌಡು ಹಲೋ ಉಡುಪೇರ ಅಡೆ ಉಂತಲೆ
ಹಲೋ ಓ ದಾದ ಪಾತ್ರ ಜರಿಯರ್ಲ ದಾಲ ಪಾತಿರಜ್ಜಿನಮ್ಮ ಎಂಕ್ಲೆಡೆ 1 ಗಂಟೆಲ 44 ನಿಮಿಷ ಬಿಡು 15 ಟೈಮ್ ದೆತ್ತೊಂದು ರೆಕಾರ್ಡ್ಲ ಉಂಡು ಮೊಳಂಜಿ ಕಂಪ್ಲೇಟ್ ಕುಡ್ಲಾಡ್ದು ಬಿದ್ದಾಡ್ದೆ ಮೊಬೈಲ್ ತೂದು ಬೆದ್ರಾಡು ಬತ್ತ ಫ್ಲಾಟ್ ಜಪ್ಪನಾಗಲ್ಲ ಅವೇ ಇರಲಿಲ್ಲ ಕರೆಕ್ಟ್ ಒಂತೆ ಕರ್ತವ್ಯದ ಬಗ್ಗೆಲ್ಲ ಎರಲೇನಾಗಲ್ಲ ಯೋಚನೆ ಮಲ್ಪೋಡು ಪುಟ್ರಾಣೆ ಹಲೋ ಓ ದಲ ಗಡಿಬಿಡಿಜ್ಜಾವೆ ಹೆಜ್ಜೆಜ್ಜಿ ಕಡಿಬಿಡಿಜ್ಜಿ ದಯಾನಂದ ಮೂಲು ಬಂಜಿದ ಬಡಾವು ಕಟ್ಟೋದು ಕೆಲವುದಾಗಲಿ ಕುಳಿತನಾಗ್ಲಿಗೆ ಭಾರಿ ಕಷ್ಟ ಹೊಡಿತಾರೆ ಆಗ್ಲಿಗೆ ಪೂರ ಪಂಡ ನಿಗಲಿ ಜೈನ್ಯರಾಲೆ ಅಂದು ಇನ್ನಿತ ಮಟ್ಟಡು ఇట్ట ఉంటారు ఉంతలే లెత్త ఉంటాడు బుట్రానే ಕೋಟೆ ಕರಟ ಕೊಳಕೆರೆ ತೋರ್ದಾಗಲಿ ಚೆನ್ನೈ ಕರಟಕ್ಕೆ ನಂದಳಿತಕ್ಕೆರಾಗಲಿ ಚೆನ್ನೈ ಕೆರೆತ 11:22 11:34 ಚೆನ್ನೈ ಕೆರೆತ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದಿರ್ಲಿಗೆ 22ನೇ ವರ್ಷದ ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಿದ 23 ಜೊತೆ ಇರಲಿ 1ನೇ ಬಹುಮಾನ ಚಪ್ಪಾಳಿದ್ದ 1ನೇ ಬಹುಮಾನದ ಇರ್ಲಿನ ಗಿಡ್ತನಾರು ಬಂಬರಾಣ ಮೈಲು 1 ಶೆಟ್ರು ಇಂಥ ಕೂಟದ ಬಲದ ಮಲ್ಲ ವಿಭಾಗದ ಭಾಗವಹಿಸಿದ 23 ಜೊತೆ ಇರಲಿ ಫೈನಲ್ 2ನೇ ಬಹುಮಾನ ಕುಳಕ್ಕೆ 20 ಭಾಸ್ಕರ ಎಸ್ ಕೋಟೆ ಅಂಡ್ರನ 2ನೇ ನಂಬರ್ ದಿರ್ಲಿಗೆ ಮುಗಲಿ ಚಪ್ಪಾಳಜ್ಜ 2ನೇ ಬಹುಮಾನದ ಗೌರವ ತೀರ್ಪಡೆಯ
ಕುಳಕೇರಿ ಒತ್ತೂರು ಭಾಸ್ಕರ ಎಸ್ ಕೋಟಿ ಅಂದ್ರೆ ನೀರ್ಲನ್ನು ಇಡ್తున్నారు ಕಕ್ಕೆ ಪದ ಉಪ್ಪೆರಂಗಾಲು ಕೃತಜ್ಞೌಡರು ಭಾರಿ ಸ್ವಾರ್ಥಿಲ್ಲ ಯಾರು ಏನಿಗೆ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ರ್ ರಡ ನಂಬರ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಓಮನಟ್ಟು ಶಿವರಾಮ ಹೆಗ್ಡೆರ್ ನೆರಳು ಚೆನ್ನೈ ಕರೆಕ್ಟ್ ಬಲ್ಲುದ ಇಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 35 ಜತೆಯರ್ಲೆಡು ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲರೆ ಕೋಟಿಕರ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ರ್ನ ರಡ ನಂಬರ್ದಲ್ಲಿ ಚೆನ್ನೈಕರ ಬೆಳವಾಯಿ ಓಮನಟ್ಟು ಶಿವರಾಮ ಹೆಗ್ಡೆರ್ ನೆರಳಿಗೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ರ್ನ ರಡ ನಂಬರ್ದಲ್ಲಿ ಗಿಡವರಿಗೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ ಬೆಳವಾಯಿ ಓಮನಟ್ಟು ಶಿವರಾಮ್ ಹೆಗ್ಡೆರ್ನ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ಗಿಡಬೇರೆ ಕೋಟಿಕೆರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟಿ 2ನೇ ನಂಬರ್ ತೆರಳಿಗೆ ಬೆಳವಾಯಿ ಓಮನಟ್ಟು ಶಿವರಾಮ್ ಹೆಗ್ಡೆರ್ನ ಚೆನ್ನೈ ಕರೆಕ್ಟ್ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟಿ 2ನೇ ನಂಬರ್ ತೆರಳಿಗೆ ಇಡ್ಪೇರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರು ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗಡೆರ್ ನೆರಳಿಗೆ ಇಡ್ಪೇರೆ ಅಯ್ಯ ಬೆರಿ ಹಲೋ ಓ ಈ ಸಾಲದ ಬೆರಿಕೆ ಹೂ ಸಾಲನ್ನು ತೀರ್ಮಾನ ಮಾಡ್ತಿರಾಗಲ್ಲ ಅಲ್ಪ ಸಾಲದ ಬೆರಿಕೆ ನಾವರ್ದ ಎಲ್ಲಿಯಕಲು ತೀರ್ಮಾನ ಮಲ್ದಿರತ್ತ ಅನ್ನಂದು ಬಲೆ ಹಾಂ 35 ಜತೆ ಇರಲು ಬಲ್ಲದ ಎಲ್ಲಿ ವಿಭಾಗ ಸೇರಿದ ಒಂಜಿ ಕಾಲುಡು ಬಲ್ಲುಲ ಕಣಪಾಲೆಲ್ಲ ಮಾತ್ರ ಇತ್ತನ ದಿನಕ್ಕಲು ಬಜಗೋಳಿದ ಕಂಬಳಡೆ ಸುರೂತ ಸರಿ ಎಲ್ಪನೆ ಇಸ್ವಿಡೆ ಕಣೆಪಲಾಯಿ ಬೊಕ್ಕ ಬಲ್ಲುದೊಟ್ಟಿಗೂ ಅಡ್ಡಪಲಾಯಿ ಬೊಕ್ಕ ನಾವಿರ್ನ ಸೇರ್ಸಾಯರು 4 ವಿಭಾಗದ ಸ್ಪರ್ಧೆದಿದ್ದು ಪವನ ಬಹುಮಾನದಿದ್ದು ಲವಕುಶ ಜೋಡುಕರೆ ಕಂಬಳ 1970ನೇ ಇಸ್ವಿ ಫೆಬ್ರವರಿ 3ನೇ ತಾರೀಕಿಗೆ ಪ್ರಾರಂಭ ಬಜಗೋಳಿದ ಕಂಬಳದ 10ನೇ ವರ್ಷ ಆನಾಗ ದಶಮಾನೋತ್ಸವದ ಆಚರಣೆ ಮಲ್ಪನ ಸ್ವರ್ತುಡು ಜೂನಿಯರ್ ವಿಭಾಗದ ಸ್ಪರ್ಧೆಲ್ಲ ಪ್ರಾರಂಭ ಮಾಡ್ತೀರಿ ಬಲದು ಎಲ್ಲಿಯಲ್ಲ ನಾವಿರ್ದ ಎಲ್ಲಿಯ ಅಪ್ಪ ತಂದೆ ಎರಳನಗಳಿಗೆ ಒಂದು ಸನ್ಮಾನ ಮಲ್ಪನ ಕಾರ್ಯಕ್ರಮ ಎಲ್ಲ ಆ ಬಜಗೋಳಿದ ದಶಮಾನೋತ್ಸವದ ಸಂದರ್ಭಡು ನಿಡ್ಪಳ್ಳಿ ಜೀವಂದರಾರಿಕೆರ್ನ ಜಯಗೋಪಾಲ ಇರ್ಲಿಗೆ ಆನಿ ಸನ್ಮಾನ ಮಲ್ಪನ ಇಡ್ಬೊಕ್ಕ ಇತ್ತ ಇಡ್ಬೊಕ್ಕ ಮಸ್ತ್ ಜತೆ ಇರ್ಲಿನಾಗಲಿ ಮಸ್ತ್ ಇರ್ಲಿನಾಗಲಿ ಚೆನ್ನಡದ ಪತ್ತಿನ ನಮ್ಮನ ನಂದಳಿಕೆದ ನಂದಳಿಕೆದ ಪಾಂಡು ತಾಟೆ ಧೋಣಿ ಬೊಲ್ಲೆ ಮಾತ ಬೆತೆ ಬೆತೆ ಇರ್ಲಿಕ್ಕೆ ಬೆತೆ ಬೆತೆ ಸಂದರ್ಭಡು ಸನ್ಮಾನದ ಕಾರ್ಯಕ್ರಮ ನಡತಾನೆ ಇನ್ನು ನಮ್ಮ ಮಾತ ಬಾರಿ ವೈಭವಡು ಇನಿ ನೆಂತು ಒಂದುಲ್ಲ ಅಂತ ಹಂತೋಡು ಬೊಡ್ಡದ ಕೈಲಿ ಪರ್ದ ಕೈಲಿದ ಬಹುಮಾನ ಬಚ್ಚರಿ ಬಜ್ಜೆ ಇದ್ದ ಬಹುಮಾನ ಪವಂದ ಬಹುಮಾನದ ಕಾಲೋಡ್ ನಮ್ಮಲ್ಲ ಇನ್ನಿಕ್ಕಲ ಮುಲ್ಕಿ ಸೀಮೆದ ಅರಸು ಕಂಬಳಾಡು ಸೀಮೆದ ಗೌರವ ಅರಸರನ ಗೌರವ ಸುರು ಕೆಂಚನ ಅಂದ್ಪಂಡ ರಡ್ಡು ಲಿಂಬೆ ಪುಳಿನ ಬಚ್ಚಿರ ಬಜ್ಜೆ ಇಲ್ಲ ಮಾತ್ರ ಬೊಕ್ಕ ಪೂರ ಕಮಿಟಿ ತಕ್ಕಲು ಕೊರ್ಪು ಅಂಚಿನ ಬಹುಮಾನ ಗಿಡವನಗಳಿಗೆ ಕಾಲ್ ಪವಂದ ಬಹುಮಾನ ಅವು ಮೂಡು ಬಿದ್ದಿರದ ಕಂಬಳಾಡು ಮಾತ್ರ ಮಾತೆರೆಗಳ ನೋಡಿದ ನರಿಂಗಾಣದ ಕಂಬಳಾಡು ಒಂಜಿ ರಡ್ಡು ಮೂಜಿ 4 ಬಹುಮಾನಗಳು ಇತ್ತನು ಗಿಡವನಗಳಿಗೆ ವಿಶೇಷ ಬಹುಮಾನ ದೊಟ್ಟು ಜಪ್ಪನಗೆ ಇರ್ಲಿಕ್ಕೆ ಬಳ್ಳಿದ ಕಾಯಿನ್ ದೊಟ್ಟಿಗೂ ಟ್ರಾಫಿ ಕೊರ್ಪಿದ್ದಾರೆ ಒಂಜೊಂಜಿ ಕಂಬಳಾಡು ಒಂಜೊಂಜಿ ರೀತಿದ ನಡಪು ಅಡ್ವೆನಂದಿ ಕೂರ್ದ ಕಂಬಳಾಡು ನಡುಮಗರ ಕರುಣಾಕರ ಶ್ರೇಷ್ಠ ಸ್ಮರಣಾರ್ಥವಾದ ಬಲದ ಮಲ್ಲ ವಿಭಾಗಡು ಒಂಜನೆ ಬಹುಮಾನ ಪಡೆಯನೇ ಇರಲಿನ ಇಡ್ತನಾಗ್ಲಿಗೆ ಒಂಜಿ ಪವನ್ ಹಲೋ ಬೇಗ ಬಿಡಪನ ಲಕ್ಷಣ ಉಂಡ ಹಾಂ ಕೋಟಿ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ್ 2ನೇ ನಂಬರ್ ಇರಲಿಲ್ಲ
ಚೆನ್ನೈ ಕರೆಕ್ಟ್ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡೇರ್ನ ಇರಲಿಲ್ಲ. ಹಲೋ ಮಾತ ಬಲ್ಲು ಬಿಚ್ಚದ ಪೂರ ಕೊರ್ದು ಗಂತು ಅಂದೆ ಬಿಡ್ರಾನೇನಾ ಚೇ ಆತ ಬೇಗ ಬಿಡೋಡ್ಚಿ ಅಣ್ಣ ನಾವರ್ದಲ್ಲಿ ಸಾಲದ ಬಲೆ ಮಂಗ ಏರವು 16 ಗಂಟೆ ರಾತ್ರಿ ಅಂಡ ಕೆಲವು ಸರಿ ನಂಬುಲಿ ಏನು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾನ್ ಶೆಟ್ರು ಬೆಳವಾಯಿ ಉಮನೊಟ್ಟದ ಇರ್ಲೇನು ಗಿಡ್ಪೇರು. ಹಲೋ ಹೆಚ್ಚು ಟೈಮ್ ಹೋಗಿ ಜತೈತೆ ಹೆಚ್ಚು ಟೈಮ್ ಹೋಗಿ ಜತ ಮಗಳಿಗೆ ಯಾಕಡ್ದ ಒಂದು ಟೈಮ್ ನೆಟ್ ಎಷ್ಟು ಬೇಗ ಬಿಡ್ಪ ಒಂದು ಪಂತೆ ರೆಕಾರ್ಡ್ ಓ ಬಚ್ಚಂಗ ಇದಾರನ ನನೈತೆ ಒಂದು ಮುಗ್ಗಿ 9 ನಂದು ಅಗಲಿ ಹೇಳಿ ಗೊತ್ತಾಂಡು ಏಪಲ ಒಂಜಿ ಕ್ರಮ ಇತ್ತು ಒಂಜಿ ಬಚ್ಚಂಗಾಯಿ ಮತ್ತೆ ಕಡಪಡದು ಕೊರ್ನ ಬಹುದುನಾ ಯಾನ್ ಇತ್ತೀಜಿ ಬಹುಶಃ ಬಲೆ ಬಲೆ ಲೆಪ್ರ ಬಲೆ ಎರ್ಲೆ ಮುಂತವರ ಪನ್ನಡು ಮುಂತತ್ ಕೊರಡು ರಡ್ ಬಾಲಕಲು ಬುಡ್ರ ಬಲೆ ಬುಡ್ರಕ್ಕೆ ಬಲೆ ಲೆಪ್ಲೆ ನೀವೊಂದು ಇದನ್ನು ಮಾಡಿ ಬಲ್ಲುದ ಎಲ್ಲ ವಿಭಾಗಡು ನಿತ ಕೂಟೋಡು 35 ಜತೆಯಲ್ಲೂ ಭಾಗವಹಿಸಾದಿತ್ತ ಈ 35 ಜೊತೆಯಲ್ಲಿ ಫೈನಲ್ ಪ್ರವೇಶ ಮಂತನ ಬೆಳವಾಯಿ ಪೆರೋಡಿ ಪುತ್ತಿಯುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಇರ್ಲುಲ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೇರ್ನಿರ್ಲು ಫೈನಲ್ ದ ಸ್ಪರ್ಧೆಡುಲ್ಲೇರು ಕೋಟಿ ಕರೆಕ್ಟ್ ತಯಾರೊಂದುಲ್ಲೇರು ಬೆಳವಾಯಿ ಪೆರೋಡಿ ಪುತ್ತಿಯುಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನಿರ್ಲು ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೇರ್ನಿರ್ಲು ತಯಾರೊಂದಿಲ್ಲ ಕೋಟಿ ಕರೆಕ್ಟ್ ತಯಾರೊಂದಿಪ್ಪನ ಬೆಳವಾಯಿ ಪೆರೋಡಿ ಪುತ್ತಿಯುಗುತ್ತದೆ ಇರ್ಲೇನ್ ಗಿಡಪ್ಪನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಬೆಳವಾಯಿ ಉಮನೊಟ್ಟುದ ಏರ್ಲೇನ್ ಗಿಡವನಾರು ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ಬಲ್ಲುದ ಎಲ್ಲವೂ ಭಾಗಡು ಒಂಜನೆ ಬಹುಮಾನ ಏರೆಗೆ ರಡ್ಡೆ ಬಹುಮಾನ ಏರೆಗೆ ಪಂಪನ ತೀರ್ಮಾನದ ಸ್ಪರ್ಧೆ ಕೆಲವೇ ನಿಮಿಷಡು ಪ್ರಾರಂಭ ಆಪುಂಡು ತಯಾರಿಡುಲ್ಲೇರು ರಡ್ಡು ಪಾಲ್ದಕ್ಕಲ್ಲ ಬಲ್ಲುದ ಎಲ್ಲಿ ಇರ್ಲೇನ ಫೈನಲ್ ನಾಯರದ ಎಲ್ಲಿ ಇರ್ಲೇನ ಫೈನಲ್ ಸ್ಪರ್ಧೆ ಪ್ರಾರಂಭ ಆಪುಂಡು ಅಡೆ ಉಂತಲೆ ಲೆತ್ತುಂತಲೆ ಲೆತ್ತು ಉಂತ ಒಡ್ನಿಕಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ರಡ ನಂಬರ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಒಮನೊಟ್ಟು ಶಿವರಾಮ ಹೆಗ್ಡೇರ್ನೆಲ್ಲೂ ಚೆನ್ನೈ ಕರೆಕ್ಟ್ ಬಲೆ ಬಲೆ ಅಣ್ಣ ಅಕಲು ಉಂತದ್ರೆ ನಿಕಲ್ ಅಡೆಗೆ ಕಂತು ಉಂತಾವ್ರು ಎದುರು ಪತ್ತೊಂದು ಬೋದು ಉಂತಾವ್ರಜ್ಜಿ ಅಕಲು ಓಲು ಉಂತದ್ರೆ ಅಡೆಗೆ ಕಂತು ಉಂತಾವ್ರು ಬಲೆ ಬುಡ್ರನೇನಾ ಬುಡ್ರಗೆ ಬುಡ್ರಗೆ ಇತ್ತ ಬುಡ್ರಗೆ
ಸರಿ ಮಲ್ಪಡು ಉಂತ ಸರಿ ಮಲ್ಪಡು. ಲೆತ್ತುಂತಲೆ ಲೆತ್ತುಂತಲೆ ಅಡೆ ಉಂತಾಡು ಅಡೆ ಉಂತಾಡು. ಅಡೆ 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 ಉಂತಲೆ ನಡಪ್ಪ ವರ್ಚಿ ಉಂತಲೆ. హలో ఓ టైం చాలా అవుతుంది ఎకాడు టైం ఎక్కడ చాలా అవుతుంది. ಕೋಟೆ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿಪತಿಗೆ ಹೋಗ್ತಾಕಲು ಚೆನ್ನೈ ಕರೆಕ್ಟ್ ಬೆಳುವಾಯಿ ಓಮಾನೋಟ ತಕಲು ರಡ್ಲ ಬೆಳವಾಯ್ ದಕ್ಲೆ ರಡ್ಡ ಪಾಲಕಲು ಕೈತಲ್ದ ಊರ್ದಕಲು. ಬಲೆ ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ ಬಲೆ ಲೆತ್ತುಂತಲೆ ಅಡೆ ಉಂತಾಡು ಅಡೆ ಉಂತವಡು. ಅಡೆ ಉಂತವರ 10 ಗಂಟೆಗಾಂಡಲ ಮುಗ್ಗಿಣು ಒಂದೊಂದು ನಿರೀಕ್ಷೆ ಇಡಿತ್ತೀನಿ ಆ ಕಾಡು ಗಂಟೆ 11 ಆಂಡ್ ಬಲೆ ಬಲೆ ಲೆಪ್ಪಲೆ ಬಲೆ ಅಡೆ ನಿಕುಲು ಉಂತಲೆ ನಿಕುಲು ಉಂತಲೆ ಅಡೆ ನಿಕುಲು ನಿಕುಲು ನಡಪ ಹೊರ್ಚಿ ನಿಕುಲು ಉಂತಲೆ. ಮಲ್ಲ ಗಂಟೆಯಲ್ಲಿ ಮುಗ್ಗಿದು ಎಲ್ಲಿಯ ಗಂಟೆಗೆ ಬರ್ಪುಣ ಅಂದ ಓ ಮಲ್ಲ ಗಂಟೆ ಮುಗ್ಗಿದೆ ಕೂಡ ಎಲ್ಲಿಯ ಗಂಟೆ ಸುರಾಪುಣ ಅಂದ ಅತ್ತ ಅಂದ ಅವೇಡ್ ದುಂಬು ಮುಗ್ಗಿಯೋಡು ಒಂದು ಎಕಡೆ ಬಂತ ಏತ್ ಬರ್ತಾನ್ ಮರ ಮೊಗಲು ಎಂಚ ಬಿಡ್ಬನ್ ನಿಗ್ಲಿ ಎಲ್ಲ ನಗರ ಆತ್ಲ ಒಡ್ಡದ ಕೊರ್ಜಡೆ ಇರ್ಲು ಉಂತವರ ಪನ್ನಡೆ ಉಂತದ್ ಕೊರ್ಲೆ ರಡ್ಡ ಪಾಲಕಲ ನಡಪ ಒಂದು ಪಂಡ ಆಪುಂಡ ಇರ್ಲೇನು ಉಂತವರ ಪನ್ನಡೆ ಉಂತದ್ ಕೊರ್ಲೆ ಬಲೆ ಯಾನ್ ಪನ್ಪುನ್ ನಿಗಿಲ್ದ ಈತ ಸಂಖ್ಯೆಡ ಜನಕ್ಕುಲು ತೂಂದುರ್ಲಿರ ಕಾತೊಂದುರ್ಲಿರತ್ತ ಆಗ್ಲೇಗೋಸ್ಕರ ಅಣ್ಣ ಬೇಗ ಬಿಡಿ ಇತ್ತ ಸಂದರ್ಭ ಅವು ನನ್ನ ಈತ ಬರ್ತಿರ್ಗಲ್ ನಗ್ ಬಗ್ಗೆ ಸಂದರ್ಭ ಅಂತ ಕುಲ್ಲುಡ ಪೂರ ಮೇಟ್ಲು ತೆರ್ಪುರಾಣದ ಕೂಟೋಡು ಒಂಜನ ಬಹುಮಾನ ಪಡೆದನೇ ಇರು ಬಗಾರೆ ಶಿವರಾಮ ಹೆಗಡೆರ ಏನ್ಪುತ್ತಾರೆ ಅರೆಗೆ ಈ ಬೆದರದ ಕಂಬಳ ಏಪಲ ಒಂಜಿ ಲಕ್ ಆರು ಚಿಡ್ದೆ ಪರ ಸುರುಕು ಬರ್ನಗನೆ ಬಂತೆ ಅನ್ನರೆಗೆ ಈರು ಬೆದರಡ ಒಂಜಿ ದಾದಾಳ ಮೇಲೆ ಮಲ್ಪು ಬರಂದು. ಹಲೋ ಮಲ್ಲ ಗಂಟೆಲು ಮುಗ್ಗಿಡ್ದು ಮುನಮ ಅದ್ದು ಒಂಜಿ ಅಗತ್ಯನ ನಮಕ್ಕೊಂಜಿ ಮರ್ಯಾದೆ ಉಂಡು ಗೌರವ ಉಂಡು ಅತ್ತ ನಮಕ್ಕಂದೇರೆಗೆ ಕಂಬಳ ಮಲ್ಪನಗಲಿ ಮಾತ್ರ ಮಾತ್ರ ಅತ್ತು ಇರ್ಲೇನಗಳಿಗ್ಲ ಖಂಡಿತವಾದ್ಲವು ಅನ್ ಐಕ ಮಕ್ಕಳು ಸಹಕಾರ ಕೊರಡು ರಡ್ಡ ಪಾಲಕಲು ಇರ್ಲೇನು ಉಂತದ್ದು ಕೊರಡು ಫ್ಲಾಗ್ ಡೇರ್ಲರೆ ಸಿದ್ದಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕ ದಾನೆ ಬಂದ್ಪೆರಾರೆ ಬಿಡ್ರಾನೆ ಅಣ್ಣ ರಡ್ಡ ಪಾಲಕಲು ಉಂತ ಸಹಕಾರ ಕೊರ್ಲೆ ಇರ್ಲೇನು ಉಂತವರ ಪನ್ನಡೆ ಉಂತದ್ ಕೊರ್ಲೆ. ಅಣ್ಣ ಏರಣ್ಣ ಓಯ್ ಗಂತಗ ಬತ್ತಿಬೇಕು ಒಂದು ಮಾತ ಕಾರ್ಯಕ್ರಮ ಬರೆಜ್ಜಿ ಹಲೋ
ಹಲೋ ಪೋ ಪೋ దాని ఎర్లి నోటది కొర ఉందిచ్చారా కొంచెం ఉంతవర పన్నడే ఉంతా ఉంది జర నడప ಒಂದು ಪೊಂಡ ಆಪಜೊಂದು గంతడు ಒಂಜಿ ಹೆಜ್ಜೆ ಪಿರನೆ ಉತ್ತಾಡಿ ಏತ್ ಪಿರ ಉಂತನಳ ಅಕಲು ದುಮ್ಮೆ ಪತ್ತೊಂದು ಬರ್ಪಣ ತಂದೆ ಒಂಜಿ ಉಂತವರ ಪನ್ನಡೆ ಉಂತಾವು ಜರ ರಡ್ಡ ಪಾಲಕಲ ಅಂಚನೆ ನಿಖಿಲ್ನ ದಾದ ತೀರ್ಮಾನ ನಿಖಿಲ್ನ ಅಕಲು ಉತ್ತಾನಟ ನಿಖಿಲ್ ಅಂಚನೆ ಇಪ್ಪಾರ ರಡ್ಡ ಪಾಲಕಲ ಉಂತದು ಕೊರಡೈತೆ ಒಂಚೂರು ಸಹಕಾರ ಕೊರ್ಲೆಣ್ಣ ಸಹಕಾರ ಕೊರ್ಲೆ ನಿಖಿಲ್ ಅನುಭವದಾಗಲಿ ಮೇಟ್ಲದಾಗಲಿ ಬಲೆ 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 பத்து ஒருமா கெடுமா 7 ஆஜி ಅವೈತೆ ಕೆಲಸ ಮಾಡ್ತೊಂದುಂಡು 4 ಮೂಜಿ ರಡ್ಡು ಒಂಜಿ 6 ಕೆಲಸ ಕರೆಕ್ಟ್ ಮಲ್ತೊಂದುಂಡು ಟೈಮು ನಮ್ಮಕ್ಕ ಲೆಕ್ಕ ಗವಿಜ್ಜನ ಲೆಕ್ಕ ಇತ್ತ ನೆಂಚಾಪನು ಎದುರು ರೆಡ್ ಫ್ಲಾಗ್ ಉಂಡು ಪೂರೆಲ್ಲ ತಯಾರು ಮಲ್ದಿತ್ತು ಸೆನ್ಸಾರ್ ಸಿಸ್ಟಮ್ದ ಆಟೋಮೆಟಿಕ್ ಆನ್ ಆಪನ ನನ್ನ ಅವಿಜ್ಜಂದೆ ಬಹುಶಃ ಕಂಬಳ ಸುಧಾರಿಸಿ ಸ್ಟಾರ್ಟಿಂಗ್ ಇಟ್ಲ ಸೆನ್ಸಾರ್ ಬತ್ತನ್ನು ಮಾತ್ರ ಆವತ್ತಂದೆ ಇಜಿಂದಂಡ ಒಂದು ಕಸುಬಿತ್ತನಾಗಿ ಕಂಬಳ ಹತ್ತನ್ನ ಪರಿಸ್ಥಿತಿ ಬತ್ತನಿತ್ತೆ ಬಲೆ ಏನ್ ಪಂಡೆ ಕಡವರ ಎರ್ಲಿಗೆ ಬಿನಿ ಬಾಯಿ ಬರ್ಪುಂಡ ದಾದ ಬಂತವನ ದಾನ್ನ ಎರ್ಲಿನ ಯಜಮಾನರನಾಗಲಿಗೆ ಈತ 2 ದಿನ ಕಂಬಳ ಆಗ್ಲಿಕ್ಕೆ ಬೋಡ ಕಸುಬುಂಡ ಆರೋಗ್ಯ ಒಡೆಪೋವು ನೆತ್ತ ಮಿತ್ತ ಕಾತೊಂದಿಲ್ಲರ ಪೇಟದಾಗಲ್ಲ ನಮ್ಮನ್ನು ಇಲ್ಲ ಪಿಲಿಕುಳದಲ್ಲ ಇರ್ನ ಬೆಂಗಳೂರದ ಕಂಬಳದಲ್ಲ ಹೈಕೋರ್ಟ್ ಡೆಲ್ಲಂಜಿ 5ನೇ ತಾರೀಕು ಕೇಸ್ ಅಡ್ವೊಕೇಟ್ ಜನರಲ್ ಟೈಮ್ ಕೇನೊಂದು ಪುಷ್ಪಾಲ್ ತಂದುಲ್ಲ ರಾತ್ರಿ ಜನಾರ್ದನ್ ಲೈಕರಿಗೆ ಜಸ್ಟ್ ಸ್ಟಾಪ್ ಆಗಲೇ ಬಲೆ ಬಲೆಣ ಬಲೆ ಉಂತವರ ಪನ್ನಡೆ ಉಂತಲೆ ಬಲೆ ದಾಯ ತಡ ಮಲ್ಪೋರ ಆತ ಎದುರು 19 ಉಂತಾಂಡ ಓಲ್ ಉಂತವರ ಮನ್ಪೇರ ಅಡೆ ಉಂತಲೆ ತಲೆ ತುಂತಾವ್ ಲೆತ್ತ ಉಂತಾವ್ ನಿಗಲೆ ಒಂಜಿ ಕಾಲ ಇತ್ತಂಡಿ ಮುಂಕುದ ಬಲ್ಲು ಇಜ್ಜಂದಿಪ್ಪನ ಸತ್ತುಡು ಪುಗ್ಗೆಲ್ ಕೊರ್ದು ದಂಡೆಗೆ ಕಾರ್ ಕೊರ್ದು ಎರ್ಲೇನು ತಿರ್ಗಾದ ಬಿಡ್ಪ ಒಂದು ಇತ್ತನ ಕಾಲ ಇತ್ತಂಡಿ ರಾಜಿ ಭಂಡಾರಿನ ಕಾಲ ಇತ್ತೆ ಮುಂಕುದ ಬಲ್ಲೊಂದುಂಡ ಗುವೆಲ್ದ ನೀರು ಒಯ್ಪೋಲಿ ಐಟ್ ಆತ ಮಲ್ಲ ಐಟ್ ನೇಲ್ನು ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ ಬಲೆ ಇತ್ತೆ ಏರಪ್ಪ ಎರ್ಲೇನು ಒಡ್ಡದು ಕೊರಂದು ಏರು ಬನ್ಲೆ 2 ಜನ ಅಲ್ಲನ 1 ಜನ ತನ ಅವ್ರು ಉಳ್ಳೇರತ್ತ ಅಲ್ಪ ವ್ಯವಸ್ಥೆದಾಗಲಿ ಅಡೆ ಉಂತಲೆ ಉಂತಲೆಣ ಉಂತಲೆ
ದಾದಣ್ಣ ಒಂದು ಕೋಟ್ಯಾನ್ ಉಳ್ಳೇರ ಅಲ್ಪ ಅತ್ರ ರಂಜಿತರು ಉಳ್ಳೇರ ಜಗತ್ತದ ಕ್ರೀಡೆಯ ಮಾತ ತೀರ್ಪುಗಾರರು ಕೊನೆಯ ಫೈನಲ್ ತೀರ್ಪು ಕಂಬಳ ಒಂಜಿ ಬಿಡುದು ಕಂಬಳಡು ತೀರ್ಪುಗಾರನಗಲಿನ ಎರ್ಲಿನಗಲಿ ಕಂಟ್ರೋಲ್ ಮಲ್ಪನ ಒಂಜಿ ಬಾಲೆಲ್ಲ ಬುಲ್ಪರ ಶುರು ಮಲ್ತಾನೆ. ಹಲೋ ಓ ಅವ್ ತಾನೇ ಮಸ್ತ್ ಮೆಡಲ್ ಬರ್ತದೆ ಏರ್ಲು ಆಪುಜಿ ಗತೆ ಓ ಪ್ರತಿ ಸರ್ತಿಲ ಗಂತಕ್ಕೆ ಬನ್ನಗ ಆಪುಜಿಂದ ಪಂಡ ಎಂಚ ಪನ್ಪುಣ ಬಲ್ಲೆಗೆ ಅಣ್ಣ ರಡ್ಡು ಪಾಲ್ದಕುಲ ಬಡಾತನಾಗಲು ಪೋಯಿರ ಮುಲ್ಪಡದೆ ಮಾತಾಡಲ ಬೊಬ್ಬೆನತ್ತೆ ಬಣ್ಣು ಅತ್ತ ನಿಖಿಲ್ ನಿತ್ತ ಅಭಿಪ್ರಾಯ ಎಂಚ ಬನಿ ಅಖಿಲ್ ಪುರುಷೋತ್ತಾನಾಗಿ ಉಂಡು ನಿಖಿಲ್ ಕುಲ್ಲೆ ಫ್ಲಾಗ್ ತಿರ್ತಿದೆ ಅವಣ್ಣೊಂಜಾಡು ಅಖಿಲ್ ಎಂಗ್ಲು ರೆಡಿ ಪನ್ನ ಇಡ್ಬೇಕಲ್ಲ ಅಕ್ಕಲೆ ಹಾ ಜನಕ್ಕುಲೆಗೆ ಮದತ್ವವನ್ನು ಕೊಡೋರಲೆ ಮಲ್ಪುವ ಕೋಟಿ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ರನ ರೆಡ್ಡಿ ಬರ್ದಿರಲಿಲ್ಲ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳವಾಯಿದಿರಲಿ ಗಿಡ್ಪೇರಿ ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡೆರ್ನ ಇರಲಿಲ್ಲ ಬಜಗುಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಬೆಳವಾಯಿದಿರಲಿ ಗಿಡ್ಪೇರಿ ಬೆಳವಾಯಿ ಉಮನೊಟ್ಟು ಇರಲೇನು ನಾವಿರ್ದು ಎಲ್ಲಿ ಇರಲಿನ ಸಾಲಿ ಏಪನ ಅದು ಮುಗಿದು ಪೋತಂದ ಕೂಡ ಕಾಂಡೆ ಜೌತನಾಗ್ಲತ್ತೆ ಇರ್ಲಾಗಲಿ ಅಣ್ಣ ಒಂದು ಪ್ರತಿ ಸರ್ತಿ ಇಂಚೇನಣ್ಣ ಗಟ್ಟಿ ಮಲ್ಪಲೆ ಒಂತ ಗಟ್ಟಿ ಮಲ್ಪಲೆ ಗಂತಕ್ಕೆ ಬನ್ನಗ ಕೋಟಿ ಕರಡಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಉದ್ದಾಗಲು ಚೆನ್ನೈ ಕರಡಿ ಬೆಳವಾಯಿ ಉಮನೊಟ್ಟದಾಗಲಿ ಚೆನ್ನೈ ಕೆರೆತ 1164 1167 0.3 ಚೆನ್ನೈ ಕೆರೆಟ್ ಬತ್ತನ ಭಾಗವಹಿಸಿದ 35 ಜೊತೆ ಬಲದೆಯಲ್ಲಿ ವಿಭಾಗದಲ್ಲಿಡೆ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೆರ್ನ ಎರಲೆಗೆ ಬಲದೆಯಲ್ಲಿ ವಿಭಾಗದ 1ನೇ ಬಹುಮಾನದ ಗೌರವದ ತೀರ್ಪು ಟೈಮ್ ಬರಲಿ ಟೈಮ್ ಬರೀನ್ಯಾ
ಗಿಡ್ತನಾರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮೇರೆಗೆ ಚಪ್ಪಾಳೆ ಜನಿಗಿಲ್ಲ ಇರುತ್ತ ಕೊಟ್ಟಡು ಭಾಗವಹಿಸೋದನ್ನ 35 ಜೊತೆ ಬಲ್ದೆಲೆ ವಿಭಾಗದ ಎರಲೆಡು ಎರಡನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ನ 2ನೇ ನಂಬರ್ದಿರ್ಲಿಗಿ ಕೌಶಿಕ್ ದಿನಕರ ಶೆಟ್ನ 2ನೇ ನಂಬರ್ದ ಎರಲಿನ ಗಿಡ್ತನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಏರ್ ಬರ್ತೀರಿ ಅಣ್ಣ ನಾವರದಲ್ಲಿ ಸಾಲಗಳು ಬರ್ಪರ ಜನಗಳು ನಾರಾವಿ ಯುವರಾಜ್ ಜೆಂಡರ್ನ ವಿಜಯ ನಂಬರ್ ದೇರ್ಲು ಕೋಟೆ ಕಿರೀಟುಲ್ಲ ಚೆನ್ನೈ ಕಿರೀಟ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ ದೇರ್ಲುಲ್ಲ ಬಡ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೆಂಡರ್ ವಿಜಯ ನಂಬರ್ ಅಟ್ಟಪಲ ದೇರ್ಲಿ ಪಲಾಯ್ ಮುಟ್ವೇರಿ ಬೈಂದೂರು ಮಹೇಶ್ ಪೂಜಾರು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ ಅಟ್ಟಪಲ ದೇರ್ಲಿ ಪಲಾಯ್ ಮುಟ್ವೇರಿ ಅಡ್ಡಫಲಾಯದ ವಿಭಾಗದ ಫೈನಲ್ ಸ್ಪರ್ಧೆ ಇತ್ತು ಶುರು ಆಪುಂಡು ನಾರಾವಿ ಯುವರಾಜ್ ಜೈನರ್ನ 1ನೇ ನಂಬರ್ ದೇರ್ಲುಲ ಬೋಳಲ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ ದೇರ್ಲು ಈ ಫೈನಲ್ ಸ್ಪರ್ಧೆಡುಲ್ಲೇರು ಕೋಟಿ ಕರೆಕ್ಟ್ ನಾರಾವಿ ಯುವರಾಜ್ ಜೈನರ್ 1ನೇ ನಂಬರ್ ದೇರ್ಲು ನಾರಾವಿ ಯುವರಾಜ್ ಜೈನರ್ನ ಎರ್ಲೆನ್ ಗಿಡಪ್ನಾರು ಬಡ್ಕಳ ಹರೀಶ್ ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ ಕೆ ಪೂಜಾರನ 2ನೇ ನಂಬರ್ ದೇರ್ಲು ತಯಾರಾವುದಿಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲೆನ ಎರ್ಲೆನ್ ಗಿಡವ್ನಾರು ಬೈಂದೂರು ಮಹೇಶ್ ಪೂಜಾರ್ ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಸ್ಪರ್ಧೆದ ತಯಾರಿಡು ನಾರಾವಿದಕ್ಕಲ್ಲ ಬೋಳಾರದಕ್ಕಲ್ಲ ಒಂದು ಮೊಬೈಲ್ ತಿಕ್ಕದು ನನ್ನ ಕಳೆಯೊಂದು ನಕ್ಲು ಬತ್ತದ ಗುರ್ತ ಪಣ್ಣದು ಪತ್ತೊಂದು ಪೋಲಿ ಅವನೇ ನಿದ್ರದ ಕಣ್ಣು ಬೂರ್ದು ಜೋಡು ಮೊಬೈಲ್ $244 ಜೊತೆಯರ್ಲಿನ ಪಾಲ್ಗೊಳ್ಳುವಿಕೆಡು 22ನೇ ವರ್ಷದ ಬೆದ್ರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಪೊರ್ಲುಡು ಸುಧಾರ್ ಮ್ಯಾದ್ ಅಕೇರಿದ ಸ್ಪರ್ಧೆಡುಲ್ಲ ಅಡ್ಡಪಲಾಯದ ವಿಭಾಗದ ಅಕೇರಿದ ಸ್ಪರ್ಧೆ ಐಡು ಬೊಕ್ಕ ನಾಯರದ ಮಲ್ಲ ಬೊಕ್ಕ ನಾಯರದ ಎಲ್ಯ ಫೈನಲ್ ಸ್ಪರ್ಧೆ ನಡಪರುಂಟು ಈ ಪೊರ್ತುಡು ಮಾತ ಮುಗಿತದು ಇಲ್ಲಡೆ ಪೋಪು ಪೋಪು ಪಣ್ಣದು ಕಾಂಡೆ ಮಧ್ಯಾಹ್ನ ಪೂರ ಎಂಗಳು ನಿರೀಕ್ಷೆ ಇತ್ತ ಅಂಡ ಒರಿದಿನ ನರದ ಪೊರ್ತುಡು ನಾಂಡಲ ನಮ್ಮಂತ ಬೇಗ ಸುಧಾರ್ತದು 16 ಗಂಟೆದೊಲ್ಲ ಮುಗಿತದು ಇಲ್ಲಡೆ ಪೋಡ್ ನಮ್ಮ
ಎಲ್ಲ ಸೋಮವಾರ ಮಸ್ತ್ ಜನಕ್ಕೆ ಬೇತೆ ಬೇತೆ ಕೆಲಸ ಉಂಟು, ವರ್ಕಿಂಗ್ ಡೇ. ಹಲೋ ಓ ಓ ಅಡ್ಡಪಲ ಇದು ಅಂತ ಜಲ್ದಿ ಮಲ್ಪೋಡು. ಒಟ್ಟು ಬಲೆ ಒಟ್ಟು ಬಲೆನಾ ಬಿಡ್ರಿ ನೆತ್ತ ಬೆರಿಕಿನ ಆವರದಲ್ಲಿ ಇರಲ್ಲ ಸಾಲು. ಗಂಟೆಡುತ್ತಲೇ ರೆಡ್ ಬಾಲ್ದಾಗಲ್ಲ. ಅಡ್ಡಪಲಾಯದ ವಿಭಾಗದ ಫೈನಲ್ದ ಸ್ಪರ್ಧೆಡುಳ್ಳರು ನಾರಾವಿದಕ್ಕಲ್ಲ ಬೋಳಾರದಕ್ಕಲ್ಲ. ಈ ವರ್ಷದ ಹಲವು ಕೂಟೋಲಿಡಿ ಅಡ್ಡಪಲಾಯದ ವಿಭಾಗಗಳು ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲಾಯದೇರ್ಲು ಬಹುಮಾನ ಪಡೆತ್ನಕ್ಕಲು ಅಂಚನೆ ಬೋಳಾರದಕ್ಕಲ್ಲ ಪೋಷಕರಿನ ಕೆಲವು ವರ್ಷದಿಂದ ಬೋಳಾರದ ಪುದರ್ಡ್ ಕನೆಪಲಾಯ್ದ ವಿಭಾಗೋಡ್ಲ ಸ್ಪರ್ಧೆ ಮಲ್ನಕ್ಕಲು ಬೋಳಾರದಕ್ಕಲು ಅಡ್ಡಪಲಾಯ್ದ ವಿಭಾಗೋಡ್ಲ ಹಲವಾರು ಕಡೆಟ್ಟು ಬಹುಮಾನ ಪಡೆತ್ನಕ್ಕಲು ಬೋಳಾರದಕ್ಕಲು. ಇನಿ ಬೆದ್ರದ ಇನಿತ ಕೂಟೋಡು ಫೈನಲ್ದ ಸ್ಪರ್ಧೆಡು ನಾರಾವಿ ಯುವರಾಜ್ ಜೈನರ 1ನೇ ನಂಬರ್ದ ಇರ್ಲುಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದ ಇರ್ಲುಲ ಫೈನಲ್ದ ಸ್ಪರ್ಧೆಡುಲ್ಲೆ ಒಟ್ಟು ಬಲೆ ಪಲಾಡುತ್ತು ಬಲೆ ಹಲೋ ಓ ಓ ಬುಡ್ಬಿಜಾರತ್ತಾ ಬುಟ್ರಿಗೆ ಬರೋಂದುಲ್ಲೇರು ಒಂಜೇ ಮಿನಿಟ್ ಪುರ್ಸೋತುಂಡ ಬುಡೋಲಿ ಸರಿತರ ಬುಡೋಲಿ. ಸೇವಾ ಯಜ್ಞ ಟ್ರಸ್ಟ್ ರಿಜಿಸ್ಟರ್ಡ್ 1 ಟಿಕೆಟ್ ಮೂಡ್ಬಿದ್ರಿ ಮೊಗಲು ಲಕ್ಕಿ ಡಿಪ್ ಮಂತಿತೆರನ ಹೋಂಡಾ ಆ್ಯಕ್ಟಿವಾ ಬಹುಮಾನದ ಮಸ್ತ್ ಜನಗಳಿಗೆ ಟಿಕೆಟ್ ತೆತ್ತೊಂದಾರ. ಟಿಕೆಟ್ ಮೂಲ ಇತ್ತನಾಗಲಿ ಟಿಕೆಟ್ ತೂಲೆ ಟಿಕೆಟ್ ದಾಂತನಾಗಲಿ ಲೈವ್ ಉಡ್ತುವುದು ಟಿಕೆಟ್ 19 ಎತ್ತ ಬಹುಮಾನದ ಹೋಂಡಾ ಆ್ಯಕ್ಟಿವಾನ ಕೊರ್ಪೇರು 1685 1685 ಡ್ರಾ ಮಲ್ದೇರು ಸೇವಾ ಯಜ್ಞ ಟ್ರಸ್ಟ್ ರಿಜಿಸ್ಟರ್ಡ್ 1 ಟಿಕೆಟ್ ಮೂಡ್ಬಿದ್ರಿ ಮೊಗಲ್ನ ಲಕ್ಕಿ ಡಿಪ್ಪುದ ಡ್ರಾ ಮಂತದೇರು 1685 ನಂಬರ್ಗೆ ಹೋಂಡಾ ಆ್ಯಕ್ಟಿವಾ ತೆಗೆದನು. ಟಿಕೆಟ್ ಇತ್ತನ ಇತ್ತೇನಿ 19 ಕೊರ್ಪೇರು ಅದೇ ಟಿಕೆಟ್ ಇತ್ನಕ್ಲು ಸೀದಾ ಹೋಂಡಾ ಆ್ಯಕ್ಟಿವ್ಡೆ ಇಲ್ಲಡೆ ಪೋಲಿ ಪೆಟ್ರೋಲ್ ಅಂತ ಕನೋಡಾವು ಪೆಟ್ರೋಲ್ ಪಾಡ್ದು ಕೊರುವೇರೋಡ
ಟ್ಯಾಂಕ್ ಫುಲ್ ಉಂಡಾ ಏದ್ದೂರಲ್ಲ ಪೋಲ್ಯತೆ ಮೈಲೇಜ್ ಎಡ್ಡುಂಡು. ₹100 ಒಂಜಿ ಹೊಂಡ ಆಕ್ಟಿವ್ ತಿಕ್ಕಣರಿ. ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಕಂತು ಬಣ್ಣಗ ಚೂರು ಜಾಗ್ರತೆ ಮಲ್ತ ನೋಡು. ಹಲೋ ಓ ಬುಡ್ರನೇನಾ ಮಲ್ತು ಬಿಡ್ರನೆ ತು ಕಂತಡೆ ತು ಕರಡು ಬಲ್ತಗಳ ಕಂತಡೆ ಉತ್ತಲೆ ಅಡ್ಡಫಲಾಯ್ದ ವಿಭಾಗದ ಫೈನಲ್ದ ಸ್ಪರ್ಧೆ ನಾರಾವಿ ಯುವರಾಜ್ ಜೈನರ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದಲ್ಲೂ ಚೆನ್ನಯ್ಯ ಕರೆಕ್ಟ್. ಬಿಡ್ಪೇರೇನಾ ಸಂದರ್ಭ ಅಂದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರ್ಲು ಚೆನ್ನೈ ಕರೆಕ್ಟ್, ಕೋಟಿಕರೆ ನಾರಾವಿ ಯುವರಾಜ್ ಚೈನರ್ 1ನೇ ನಂಬರ್ದಿರ್ಲು, ಭಟ್ಕಳ ಹರೀಶರಿ ನಾರಾವಿ ಯುವರಾಜ್ ಚೈನರ್ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ, ಬೈಂದೂರು ಮಹೇಶ್ ಪೂಜಾರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರ್ಲಿನ ಗಿಡ ಬೇರೆ. ಕರೀನೆ ಕಂಬಳೆಲ್ಲ ಮೊಗಲೇ ಫೈನಲ್ ಬರ್ತಾರೆ. ಈ ವರ್ಷದ ಹೆಚ್ಚಿನ ಕಂಬಳಡು 1ನೇ ಬಹುಮಾನ ಪಡೆತನಗಳು ನಾರಾವಿ ಯುವರಾಜ್ ಚೈನರ್ 1ನೇ ನಂಬರ್ದಿರಲು. ಕರಿನ ವರ್ಷದ ಅತ್ಯಂತ ಹೆಚ್ಚು ನಾರಾವಿ ಯುವರಾಜ್ ಜೈನರ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅಡ್ಡಫಲಾಯ್ದ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ 11:33 11:42 22ನೇ ವರ್ಷದ ಬೆದರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳದ ಅಡ್ಡಫಲಾಯ್ದ ವಿಭಾಗಗಳು ಭಾಗವಹಿಸ ಆಜಿ ಜೊತೆ ಇರಲೇಡು 1ನೇ ಬಹುಮಾನ ಕೋಟಿ ಕರೆಕ್ಟ್ ಬತ್ತಿನ ನಾರಾವಿ ಯುವರಾಜ್ ಜೈನರ್ನ 1ನೇ ನಂಬರ್ದಿರ್ಲೇಗ ತಾಟಿ ಜಣ್ಣ ಚೆನ್ನೈ ಕರೆಕ್ಟ್ ಬತ್ತಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಫಲಾಯ್ದ 2ನೇ ನಂಬರ್ದಿರ್ಲೇಗ ಇನ್ನಿತ ಕೂಟದ ಅಡ್ಡಫಲಾಯ್ದ ವಿಭಾಗದ 2ನೇ ಬಹುಮಾನ ಈತೇನು ಚಪ್ಪಾಳೆ. 1ನೇ ಬಹುಮಾನದ ತೀರ್ಪಡೈನ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಫಲಾಯ್ದ 1ನೇ ನಂಬರ್ದಿರ್ಲೇನು ಪಲಾಯ್ಡು ಉಂಟು ಗಿಡ ಐನಾರು ಬಡ್ಕಳ ಹರೀಶ್ ಮೆರಗಿದ್ದೆ ತಾಟಿ. 2ನೇ ಬಹುಮಾನ ತೀರ್ಪಡೈನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲೇನ 2ನೇ ನಂಬರ್ದಿರ್ಲೇನು ಪಲಾಯ್ಡು ಉಂಟು ಗಿಡ ಐನಾರು ಬೈಂದೂರು ಮಹೇಶ್ ಪೂಜಾರ್. ಅಣ್ಣ ಮುನಿಯಲ್ದಾಗ್ಲು ಬರ್ಪೂಜಾರ ಹಲೋ ಓ ಏರ್ ಬರ್ಪೇರಿ ನಾವರ್ದಲ್ಲಿ ಸಾಲದಾಗ್ಲು ಒಂಜಿ ಪಾಲ್ದಾಗ್ಲು ಗಂತಡುಲ್ಲೇರು ಮುನಿಯಾಲ್ದಾಗ್ಲು ಗೇಟ್ ದಲ್ಪುಲ್ಲೇರು. ಭಾಗವಹಿಸಿನ 129 ಜೊತೆ ನಾವಿರದೆ ಇಲ್ಲಿರಲಿದೆ. ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಿರಲಿಲ್ಲ, ಕಲ್ಯ ಮಿತ್ತ ಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನಿರಲಿಲ್ಲ. ನಾವಿರದ ಎಲ್ಲಿರಲಿನ ಪಯಣ ಅಂದ್ಕೊಂಡ ಕೂಡ 9 ಗಂಟೆಗೆ ಶುರುವಾಯಿನ ಸ್ಪರ್ಧೆ ಇನಿ ಈ ಪುರ್ತದ 15 ಗಂಟೆದ ಭಾರಿ ದೂರದ ಪ್ರಯಾಣ. ಅತಿ ಕಿರಿಯ ಪ್ರಾಯದ ಇರಲು ಇನಿ ಕಂಬಳಗೆ ಸಂಖ್ಯಾಬಲಟು ಗೌರವ ಕೊರ್ನಾಗ್ಲಿ ಇತ್ತಿರಟ ನಾವಿರದ ಎಲ್ಲೇ ವಿಭಾಗದಾಗಲಿ
ವಾ ಪೊರ್ತುಗಲ್ ಎತ್ತಂಡಲ ಸ್ಪರ್ಧೆಗೆ ತಯಾರಾದ ಬತ್ತನಾಗ್ಲು ಅತ್ಯಂತ ಹೆಚ್ಚು ಸಲ ಸ್ಪರ್ಧೆಡ್ ಭಾಗವಹಿಸಾದ ಗಿಡವರ ಇಪ್ಪನೇರ್ಲು ನಾವಿರ್ದ ಎಲ್ಲಿ ವಿಭಾಗದೇರ್ಲು ನಾವಿರ್ದ ಎಲ್ಲಿ ವಿಭಾಗದೇರ್ಲು ಪರಿಣತಿ ಪಡೆದು ಬತ್ತಂಡನೇ ದುಂಬುಗು ಸೀನಿಯರ್ಗೆ ಇರ್ಲು ತಿಕ್ಕುವ ಇದು ಸೀನಿಯರ್ ಏರ್ಲು ಮಾತ ಇರ್ಲು ಬಹುಮಾನ ಪಡೆಪೆರ ಆ ಇರ್ಲು ಮಾತ ನಾವಿರ್ದ ವಿಭಾಗಡು ಸುರುಕಾದ ಬಹುಮಾನ ಪಡೆಯಿನ ಇರ್ಲೇ ಬಹುಮಾನ ಪಡೆಯೊಂದುಪ್ಪನ ಸೀನಿಯರ್ದು ಇರ್ಲು ಬೋರ್ಡಂಡ ಜೂನಿಯರ್ದು ಇರ್ಲೇನು ಆ ಪ್ರೀತಿ ಇಡಿ ಆ ಎಲ್ಲಿ ಇರ್ಲೆಗೆ ಕುಡು ಮುಂಗೆ ಬರ್ಪದು ಕೊರ್ತನ ದಿನಕ್ಕುಲುಂಡು ಒಂತೆ ಕುಡು ಕೊರ್ದು ತಾಂಕದನ ದಿನಕ್ಕುಲುಂಡು ಸುರು ಪರುಪಾಡಂದನ ಪೊರ್ತುಡು ಆ ಗಂಜಿಗೆ ಮುಂಗೆ ಬರ್ಪದನ ಕುಡುನು ಮಿಕ್ಸ್ ಮಲ್ತ್ ಕೊರ್ತನ ದಿನಕ್ಕುಲುಲ್ಲ ಏನು ಆತ ಆರೈಕೆ ಎಡ್ತುಂಡ ಮಾತ್ರ ಆ ಪೊರ್ಲುದ ಕಂಜಿಲು ಪಾರ್ನೈನ್ ನಂಗೆ ತೂವರ ತಿಕ್ಕೊಂಡು ಅದೆಂತ ಕನಿಷ್ಠ ಸಮಯದ ಪಾರ್ನೈ ನಮ್ಮ ತುತ್ತ ಅಂಚಿನಲ್ಪ ಆ ಪೊರ್ಲುದ ಕಂಜಿಲಿನ ಸ್ಪರ್ಧೆನ ತೂವರ ಇತ್ತಲ್ಲ ಕಾತರದ ನಿರೀಕ್ಷೆ ಉಳ್ಳಾರ ಒಂದು ಕಂಬಳ ಕ್ಷೇತ್ರದ ಇಂಚಪದ ದಿನಟ ಇರ್ಲೇನ ಕಟ್ಟದು ಕಂಬಳಡ್ ಬಹುಮಾನಲ ಪಡೊಂದುಪ್ಪನ ಇರುತ್ತೆ ಯಶಮಾನ್ರೆ ಒಬ್ಬ ರಾಜಕಾರಣಿ ಆದ ಒಬ್ಬ ಇಂಜಿನಿಯರ್ ಪದವೀಧರ ಆದ ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಮಲ್ತದ ಹಲವಾರು ಜನಕ್ಕೆ ಉದಾರ ಸಹಾಯ ಮಲ್ತರಂಚಿನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲು ಕೋಟಿ ಕರೆಟುಳ್ಳೇರು ಕಂಬಳದ ಓಟಗಾರನಾಗಲಿ 1 ವರ್ಷದ ವಿಮಾ ಸೌಲಭ್ಯದ 25,000 ರೂಪಾಯಿದ ಕೊಡುಗೆಯನ್ನ ಕೊಡ್ತನಾರೆ ಹಲವಾರು ಸಂಘ ಸಂಸ್ಥೆಗಳಿಗೆ ಮುಂಚೂಣಿ ಇಡುತ್ತದ ಸಂಘ ಸಂಸ್ಥೆಯಲ್ಲಿ ಮಿತ್ತಕಣ್ಣದನಾರೆ ಉದ್ದಿಮೆದಾರರು ಕಾಂಟ್ರಾಕ್ಟರ್ದಾರು ಅವೇ ಇತ್ತನಲ್ಲ ಒಂಜಿ ಸ್ನೇಹಮಯಿ ಕಂಬಳ ಕ್ಷೇತ್ರಗಳ ಬರ್ತದೆ ಕರಿನೇ ವರ್ಷದ ಬಕ್ಕ ನಾವಿರ್ದ ಇಲ್ಲಿ ವಿಭಾಗಡೆ ಬಹುಮಾನ ಪಡೊಂದುಪ್ಪನ ಇರುತ್ತೆ ಯಶಮಾನ್ರೆ ಈ ವರ್ಷದ ಇದಮುಟ್ಟದ ಕಂಬಳಡೆ ಹಲವು ಕಂಬಳಡು 1ನೇ ಬಹುಮಾನದ ತೀರ್ಪಡೆಯಿನಾರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವಿರ್ದ ಎಲ್ಲಿರ್ಲು ಕೋಟಿ ಕರೆಟ್ ತಯಾರಾವಂದುಲ್ಲಾರು ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರ್ ಕಲ್ಯಮಿತ್ತ ಬೆಟ್ಟದಾಗಲೂ ಸರಿ ಸುಮಾರು ಒಂದು 15 ವರ್ಷ ಪಿರಪ್ಪಲ ನಾವಿರ್ದ ಇಲ್ಲಿ ವಿಭಾಗಡೆ ಬಹುಮಾನ ಪಡೆತನೇ ಇರುತ್ತಾಗಲೇ ಇಂಥ ದಿನಲ್ಲ ನಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರಿಗೆ ಸುರೂಕಾದ ನಾವಿರ್ದ ಇಲ್ಲಿ ವಿಭಾಗಡೆ ಬಹುಮಾನ ಪಡೆಯಾರಲ್ಲ ಒಂಜಿ ಜೊತೆ ಆತನಾಗಲೇ ಕಂಬಳ ಕ್ಷೇತ್ರದ ನಿರಂತರ ಪಾಲ್ಪಡೆಬನ ಜೊತೆ ಎರ್ಲಿನ ಇಲ್ಲಲ್ಲಿ ಕಟ್ಟದ ಸಾಂಕದ ಆ ಎರ್ಲಿನ ಪೊರ್ಲುಡು ತಾಂಕದ ಕಂಬಳಡ್ ಗಿಡತ ಬಹುಮಾನ ಪಡಿತನಂಚಿನ ಅಪರೂಪದ ಇರುತ್ತೆ ಯಶಮಾನ್ರೆ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರಿಯಣ್ಣ ಪುಷಾರನೆರ್ಲು ಚೆನ್ನೈ ಕರೆಟ್ತಾರ ಒಂದುಲ್ಲೇರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಒಂದೇ ಗರ್ವ ಜಾಸ್ತಿ ಆಂಡಲ್ಲ ಗಿಡಪುನಲ್ಲ ಅತೇ ಉಮೇದರಿ ಗಿಡಪುನಾರ ಇರು ಸೋತುನಂಚೂರು ಗರ್ವ ಜಾಸ್ತಿ ಇದೆಯತ್ತನವೇರು ಗೆಂದಿಂಡಲ್ಲ ಖುಷಿ ಟಿಪ್ಪುವೇರು ಬಹುಶಃ ಒಬ್ಬ ಕ್ರೀಡಾಪಟುಗೂ ಇಪ್ಪುನಂಚಿನ ಆ ಒಂಜಿ ಧೈರ್ಯ ಆ ಇರ್ಲಿನ ಗಿಡಪ್ಪನಟ್ಲ ತೋಜಪ್ಪನಂಚಿನ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲಿನ ಗಿಡ ಬೇರೆ ವಿಜಾರಶ್ವಪುರ ಶ್ರೀನಿವಾಸ್ ಗೌಡರು ಬಹುಶಃ ಒಂಜಿ ಮೂಡು ಬಿದ್ರಿದ ಒಲೆಯಡು ಒಂಜಿ ಅತ್ಯುತ್ತಮ ಓಟಗಾರ ಅದು ರೂಪುಗೊಳ್ಳಿನಾರು ವಾ ಇರ್ಲಿನ ಒರ ಗಿಡದ ಕೊರು ಬನ್ನಾಗ ದಾಕ್ಷಿಣೋಡ್ಲ ಇರ್ಲಿನ ಗಿಡದ ಕೊರ್ತನಾರು ಏರ್ ಗಿಡವರ ಪಂಡಲ್ಲ ಆ ಪುಜಿಯಿಂದ ಪನಂದೆ ಒಂಜಿ ಕಂಬಳದ ಬಹುಮಾನ ದಿತ್ತು ಕೊರ್ನಂಚಿನ ಒಬ್ಬ ಓಟಗಾರೆ ಈ ವರ್ಷ ದಾಂಪತ್ಯ ಜೀವನಗೂ ಕಾರ್ದಿವರ ಒಂಜಿ ಪೊದು ನಿಶ್ಚಯ ಅದು ಪುಣ್ಯ ನಿಶ್ಚಯ ಅದು ಏಪ್ರಿಲ್ ಮದುಮೆಲ ದಿನ ನಿಗಂಟ ದಿಪ್ಪು ಕಂಬಳ ಮುಗಿನ ಬೆರಿಟ ಅರ್ನ ಮದುಮೆಗಳ ನಂಗೆ ಮಾತ ಪೋರಾಂಡು ಮಿಜಾರಶ್ವಪುರ ಶ್ರೀನಿವಾಸ್ ಗೌಡರು ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ್ನ ಎರ್ಲೇನ ಗಿಡ ಬೇರೆ ಎಲ್ಲಿ ಇರ್ಲು ಪಾರ್ನ ಪುರ್ಲುನ್ ತುವರ ಈ ಪುರ್ತುಳ್ಳ ಕಾತೂತನಂಚಿನ ಪ್ರೇಕ್ಷಕ ವರ್ಗ ನಮ್ಮಡಪ್ಪಲ್ಲಾರು ನೇರ ಪ್ರಸಾರಣತು ಒಂದು ದೇಶ ವಿದೇಶದ ತೂಪುನಂಚಿನ ಕಂಬಳ ಅಭಿಮಾನಿలుಳ್ಳಾరు ಖಂಡಿತ ನಾಯರ್ಪುರ ಪಗಾರ ದಾಂಡೆ ಸರಿ ಬಿಟ್ರಿ ಕೋಟಿಕ್ಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವಿರ್ದ ಎಲ್ಲಿರ್ಲೇಗೆ ಚೆನ್ನೈ ಕರೆ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ್ನ ನಾವಿರ್ದ ಎಲ್ಲಿರ್ಲೇಗೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ನಿಜಾರಶ್ವಪುರ ಶ್ರೀನಿವಾಸ್ ಗೌಡರು ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ್ನ ಇರ್ಲೇನ ಗಿಡ ಬೇರೆ ರಡ್ ಸತ್ತಿ ದೌಲೈ ಬುಡ್ಪೇರು ಮಗಳು ಆತ ನಮ್ಮ ಈ ಟೈಮರ್ ಪಾಡಿ ಬುಕ್ಕ ಒಂಜಿ ಟೈಮಿಂಗ್ಸ್ ದಾಂಟಂದೆ ಬುಡ್ತನಂಚಿನ ಸ್ಪರ್ಧಾಳು ಇತ್ತೇಟ ಅವು ನಾವಿರ್ದ ಇಲ್ಲಿ ವಿಭಾಗದಾಗಲು 129 ಜೊತೆ ಕರಿನ ವರ್ಷ ಐತೇರು 129 ಜೊತೆ ಇನಿತ ವರ್ಷದ ಕಂಬಳಡು ಪಾಲ್ಪಡೆತ್ತೇರು ಆ ಉಮೇದು ಆ ಪೊರ್ಲುಡು ಸಾಂಕುನ
ಆ ಇರ್ಲಿನ ಜೊತೆ ಬೆದರದ ಕಂಬಳ ನಮ್ಮ ಭಾಗವಹಿಸೋಡು ಪನ್ನಂಚಿನ ಉಮೇದದ ನಾವಿರದ ಎಲ್ಲಿರುತ್ತೆ ಸುಮಾರ್ನಾಗ್ಲುಲ್ಲೇರು ಬಿಟ್ರೇನತೆ ಲಿತ್ತು ನೀ ಇರ್ಲಿರ್ ಫ್ಲಾಗ್ಡ್ ಜನನೇನಾ ಲಿತ್ತು ನೀ ಸುಧೀಶ್ ಕುಮಾರ್ ಆರಿಗ ಬಂಗಾಡಿ ಹಾಂ ಬರ್ಪುಣ ಶನಿವಾರದಾನೆ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡ್ಕರೆ ಕಂಬಳ ಕಂಬಳಗೆ ಇದು ಮಾತ್ರ ಪ್ರಸಿದ್ಧಿ ಬರ್ಪುನಲ್ಪ ಐಕಳದ ಕಂಬಳಲ್ಲೋ ಓಟಗಾರನ ಆ ಇರ್ಲಿನ ಪಾರ್ನೈಲ್ನ ಪ್ರಚಾರ ತಿಕ್ಕಿಬೋಕ ಕಂಬಳಗ ನನ್ನಾತ್ ಕುഞ്ഞി ಮೆರುಗು ಬತ್ತಂಡು ಕಂಬಳಡಿ ಗಿಡ್ಪನಗಳ ಬಗ್ಗೆ ಪ್ರೀತಿ ಬತ್ತಂಡು ಕಂಬಳನ ತೂಡು ನನ್ನ ಆಸಕ್ತಿ ಬತ್ತಂಡು ಹಲವು ಜನಕ್ಕೆ ಪುಸ್ತಕ ಕಂಬಳ ಮಲ್ಪಗ ನನ್ನ ಉಮೇದಿಲ್ಲ ಬತ್ತಂಡು ಪುಲ್ಯನ ಎಡಮರೆ ಗಂಟೆಗೆ ಬಿಡ್ರೇನೇನ ದೈವ ದೇವರನ ಪಾಂತ ಪ್ರಸಾದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಕೋಟಿ ಕೆರೆಟ್ಟೆ ಕಲ್ಯಾಮಿತ್ತ ಬೆಟ್ಟು ಶ್ರೀಧರ ಕರೀನ ಪೂಜಾರನಲ್ಲೂ ಚೆನ್ನೈ ಕೆರೆಟ್ಟೆ ನಾಯರ್ದಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರುತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿಗೆ ಭಾಗವಹಿಸಿನ 129 ತೆರಳಿಡೆ 22ನೇ ವರ್ಷದ ಮೂಡಬಿದಿರೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ನಾವರ್ದಹಳ್ಳಿ ವಿಭಾಗದ 1ನೇ ಬಹುಮಾನ ಚೆನ್ನೈ ಕಡ್ಬತ್ತನ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರೀನ ಪೂಜಾರ್ ನೆರಳಿಗೆ 22ನೇ ವರ್ಷದ ಮೂಡಬಿದಿರೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ನಾಯರ್ದಹಳ್ಳಿ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಗಿಡೈನಾರು ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ 2ನೇ ಬಹುಮಾನದ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರೀನ ಪೂಜಾರ ನೆರಳಿ ಗಿಡೈನಾರು ಮಿಜಾರ ಶತ್ಪುರ ಶ್ರೀನಿವಾಸ್ ಗೌಡೇರು 11:83 12:05 11 ಗಂಟೆಲಿ 20 ನಿಮಿಷ ಕರಿನ ವರ್ಷ 277 ಜೊತೆ ಎರಲಿನ ಪಾಲು ಪಡಿಕೆದ ಕಂಬಳ 1:30 ಗಂಟೆ ರಾತ್ರಿಗೆ ಮುಗಿದನು ಈ ವರ್ಷ 244 ಜೊತೆ ಎರಲಿನ ಪಾಲು ಪಡಿಕೆದ ಕಂಬಳ ಒಂದು 11:30 ಗಂಟೆದ ಪುರ್ತು ಮುಗಿನ ಅಂತ ಬತ್ತ ಈತು ಬೇಗ ಮುಗಿಯೋಣ ಎನ್ನಂಡಲ್ಲ ಈತು ಜೊತೆ ಸ್ಪರ್ಧೆನ ಈತು ಬೇಗ ಮುಗಿಪರ ಆಪಜಿ ಸ್ಪರ್ಧೆದ ತೀವ್ರತೆ ಹೆಂಚ ಉಂಡು ಪ್ರತಿ ಒಂಜಿ ಇರ್ಲಿನಗಳಿಗಿಲ್ಲ ಆ ಇರ್ಲಿಗೊಂಜಿ ಎಡ್ಡೆ ಸ್ಪರ್ಧೆ ತಿಕ್ಕೊಡು ನಮ್ಮ ಇರ್ಲು ಗೆಂದುವನ ತೂಕ ನನ್ನ ಪ್ರಯತ್ನ ನಡಿಪುವರು ಕೋಟಿಕೆರೆ ಹೊಸಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ ನೆರಳಿಗೆ ಚೆನ್ನೈಕೆರೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೆರಳಿಗೆ ಕೋಟಿಕೆರೆತ ಹೊಸಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ ನೆರಳಿಗಿಡ ಬೇರೆ ಬಮ್ರಾಣ ಬೈಲು ಒಂದಿತ್ ಶೆಟ್ರೆ ಚೆನ್ನೈಕೆರೆತ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೆರಳಿಗಿಡ ಬೇರೆ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡೇರು ಇಂಚಪದ 5 ವರ್ಷೋಡು ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ಸುಮಾರು ಎಡಮ್ಮ ಇರ್ಲಿನ ಏರ್ಲ ಆಕರಿಜ್ ಎಡಮ್ಮ ಒರಂಬ ಇರ್ಲಿನ ತೊಂಡಲ್ಲ ಐಟ್ ಒಂಜಿ ಎಡ್ಡೆ ಋತಿಕದ ಕರಿನ ವರ್ಷಲ ಈ ವರ್ಷಲ ಬಹುಮಾನ ಪಡೊಂದು ಪುನಾಗಲು ಇಂಡೋನೇಷ್ಯಾದ ಉದ್ದಿಮೆದಾರರುಳ್ಳರು ಮುಂಬೈಡ್ ಉದ್ದಿಮೆದಾರರುಳ್ಳರು ನಮ್ಮ ಊರದ ಸುರತ್ಕಲ್ ಫೈರ್ ಆ್ಯಂಡ್ ಸೇಫ್ಟಿ ಕಂಪನಿ ಪುನಂಚಿನ ಸುಧಾಕರ್ ಶೆಟ್ರು ಸುರೇಂದ್ರ ಶೆಟ್ರು ರಘುನಾಥ್ ಶೆಟ್ರು ಹರೀಶ್ ಶೆಟ್ರು ಜೋಕುಲು ಮಾತ ಸೇರಿದ ಒಂಜಿ ಅಪ್ಪಮ್ಮನ ಪುದರ್ಡು ಒಂಜಿ ಎರ್ಲಿನ ಗಿಡ ಒಡು ಅಮ್ಮೆರಿಗೆ ಭಾರ್ಯಾತು ಪ್ರೀತಿದ ಈ ಕಂಬಳಡು ಒಂಜಿ ಪಾಲ್ಪಡೆಯೋಡು ನನ್ನ ಉಮೇದದ ಕುಟುಂಬದಾಗಲು ಕರಿನೆ ಕಂಬಳಲ್ಲ 1ನೇ ಬಹುಮಾನದ ತೀರ್ಪಡೆನಾಗಲು ಈ ವರ್ಷದ ಇದಮಟ್ಟದ ಕಂಬಳಡು ರಡ್ಡು ಪ್ರಥಮ ಒಂಜಿ ದ್ವಿತೀಯ ಬಹುಮಾನವನ್ನು ಪಡೆಯಿನಾಗಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೆರಳು ಕೋಟಿ ಕರೆಕ್ಟ್ ತಯಾರಾವಂದುಲ್ಲೇರು ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರು 91 ಇಸ್ವಿದ ಆ ದಿನಕ್ಲೆಡು ಮನದಾನಿ ಕಂಬಳಂಡ ದುಮ್ಮನಾನಿ ಒಂಜೇರನು ಕ್ರಯಾಗದೆ ತಂದು ಮನದಾನಿದ ಕಂಬಳಡು 1ನೇ ಬಹುಮಾನದ ಬಜಗೂಳಿ ಕಂಬಳಡು 1ನೇ ಬಹುಮಾನ ತೀರ್ಪಡೆತನಾಗಲಿ 94 ಇಸ್ವಿಡ ಆ ವರ್ಷದ ಭಾಗವಹಿಸಿನ ಎಡಮ್ಮ ಕಂಬಳಡ್ಲ ಪ್ರಥಮ ಬಹುಮಾನ ಪಡೆಯಿನಾಗಲು
ಒಂಜಿ ಅವಿಭಕ್ತ ಕುಟುಂಬದಗಳಾದಿತ್ತದು ಮೆಗ್ಗಿ ಪಲೈ ಚಿಕ್ಕಪ್ಪ ದೊಡ್ಡಪ್ಪ ಮಾತೆರ್ಲೆ ಕಂಬಳ ಕೂಟೋಡು ಜೊತೆ ಅದು ಪಾಲ್ಪಡೆದು ಇನ್ನಿತ್ತ ದಿನ ಆ ಇಲ್ಲದನೇ ಒಂಜಿ ಹುಡುಗಿ ಓಟಗಾರ ಆದಿಪ್ಪುನಂಚಿನ ಇಲ್ಲದಾಗಲೇ ಕಕ್ಕೆಬದ ಪೆರಂಗಾಲೆ ಬಾಬು ತನೆಪ್ಪಗೌಡ್ರನ್ನ ನಾವರದ ಮಲ್ಲಿರ್ಲು ಚೆನ್ನೈ ಕರಿತಾರ ಅವನುಲ್ಲೇರು ಕೋಟಿ ಕರೆತ ಒಸ್ಮಾರು ಸೂರ್ಯಸಿ ರತ್ನ ಸದಾಶಿವ ಶೆಟ್ರ ನೆರಳೆ ಗಿಡ ಬೇರೆ ಬಂಬ್ರಾಣ ಬಯಲು ಒಂದಿರ್ ಶೆಟ್ರು ಈ ವರ್ಷದ 7 ಕಂಬಳೆಲ್ಲ ಬಲದ ಮಲ್ಲ ವಿಭಾಗಡೆ 1ನೇ ಬಹುಮಾನದ ತೀರ್ಪಡೈ ನೆರಳಿನ ಗಿಡತ್ತನಾರು ಕರಿನ ಕಂಬಳೆಲ್ಲ ನಾವರದ ಮಲ್ಲ ವಿಭಾಗಡೆ 1ನೇ ಬಹುಮಾನದ ಒಸ್ಮಾರದ ನೆರಳಿನ ಗಿಡದ ಬಹುಮಾನ ಪಡೆಯಿನಾರು ಕಂಬಳದ ಕೂಟೋಡು ಇತ್ತದ ಅತ್ಯಂತ ಉದ್ದದ ವ್ಯಕ್ತಿ ಇತ್ತೇಟ ಅವು ಬಂಬ್ರಾಣ ಬಯಲು ಒಂದಿರ್ ಶೆಟ್ರು ಒಂದು ಗಿಡ ನೀರು ಕೊಂಜಿ ನ್ಯಾಯ ಒದಗಿಸದ ಗಿಡತ್ರ ಬಹುಮಾನ ಪಡೆಪನ ಈ ವರ್ಷದ ಮದುವೆಗೆ ನಿಗಂಟ ಮಲ್ತಂದನಾರೆ ಮೂಜಿ ಜನ ಯುವಕರನಾಗಲಿ ಈ ವರ್ಷ ಮದುವೆನಾಗಲಿ ಪುನಃ ನಿಶ್ಚಯ ಆತಂಡ ಬಂಬ್ರಾಣ ಬಯಲು ಒಂದಿತ್ ಶೆಟ್ರಿ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರ ನೇರ್ಲಿನ ಗಿಡ ಬೇರೆ ಸ್ಪರ್ಧೆ ಬಹುಮಾನ ಪಡೆಯಿನ ತನ್ನ ಇಲ್ಲದ ಇರ್ಲಿನ ಗಿಡ ಬನ ಖುಷಿ ಬೇತೆ ಬೊಕ್ಕೊಂಜಿ ಇರ್ಲದ ಇರ್ಲಿನ ಗಿಡ ಅಂದಲ್ಲ ಮೇಲೆ ಎತ್ಕೊರು ನಂಗೆ ಯೋಗ್ಯತೆದ ಹುಡುಗಿ ಬಹುಶಃ ಆ ಹುಡುಗಿ ಹುಟ್ಟುನ ದುಂಬೆ ಆ ಇಲ್ಲಲ್ಲಿ ಬಹುಮಾನ ಪಡೆಬನ ಇರ್ಲಿತ್ತ ಇಂಥ ದಿನ ಇಂಚಪದೊಂಜಿ 3 ವರ್ಷಡ್ ಬರಿಯಾತ್ ಕಂಜಿಲಿನ ಮಲ್ಲಿರ್ಲಿನ ಬಲ್ಲುದ ಮಲ್ಲಿರ್ಲು ನಾವರದ ಮಲ್ಲಿರ್ಲಿನ ಗಿಡ ಅಂದಲ್ಲ ಒಂಜಿ ಧೈರ್ಯಡ್ ಗಿಡಪ್ಪನಂಚಿನ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಬದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರ್ನ ಇರ್ಲಿನ ಗಿಡ ಬೇರೆ ಕೋಟಿಕರೆ ಒಸ್ಮಾರು ಸೂರಿಸಿ ರತ್ನ ಸದಾಶಿವ ಶೆಟ್ರ ನೆರಳಿಗೆ ಚೆನ್ನೈ ಕರೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೆರಳೆ ಸ್ಪರ್ಧೆ ಬಹುಮಾನ ಪಡೆ ನೆಂಚಿನ ಏರ್ಲಿನ ಯಜಮಾನರನಾಗಲಿ ಅಂಚನೆ ಏರ್ಲಿನ ಗಿಡನಗಲಿ ಆಯ್ನಾಚೆ ಬೇಗ ವೇದಿಕೆಗೆ ಬರ್ತದೆ ಈ ಸಾಲ ಮುಗಿಲಕ್ಕನೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ವೇದಿಕೆ ಸಜ್ಜಾವನೆ ಬಹುಮಾನ ಪಡೆಯಿನಗಲಿ ವೇದಿಕೆಗೆ ಬರೋಡು ಗಿಡತ್ತನಗಲಿ ಬರೋಡು ಅಂಚನೆ ತೂತನ ಪ್ರೇಕ್ಷಕರನಾಗಲ್ಲ ಬಹುಮಾನ ವಿತರಣೆ ನಿಗಲು ಪಾಲ್ಪಡೆವಡು ಇದು ಬಿಡ್ರನೆ ಏನತ್ತಾ ಇದು ಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರು ಫ್ಲಾಗ್ ಡೊಲ್ಲಾರು ಇರ್ಲಿನ ಗಿಡದ 18 ವರ್ಷ ನಮ್ಮ ಮೂಜಿ ಜನ ಗಿಡಪ್ಪನಾಗ್ಲಿ ಸೇರಿದು ಕಂಬಳನ ಆಯೋಜನೆ ಮಲ್ತದ ಇದು ಗ್ರಾಮೀಣ ಭಾಗದಲ್ಲೂ ಈ ಕಂಬಳನ ಆಯೋಜನೆ ಮಲ್ತದ ಬೆಳುವಾಯಿದ ಗೊಂಚಿಲ್ ಬಹುಮಾನ ಪಡೆಬನ ಆ ಇರ್ಲಿನ ಗಿಡತನ ಓಟಗಾರ ಅದೀತೇರು ಇಂಚಪದ 4 ವರ್ಷಡು ಇರ್ಲಿನ ಬುಡ್ಪೋಬ್ ನಲ್ಪ ನಿರ್ವಹಣೆ ಕೊರ್ಪನ ಇದು ಪಡಿಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರೆ ಫ್ಲಾಗ್ ಡೊಲ್ಲಾರು ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರ ನೀರ್ಲು ಕೋಟೆ ಕಿರಿಟುಲ್ಲ ಚೆನ್ನೈ ಕೇಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನೀರ್ಲುಲ್ಲ ಬಂಬ್ರನ ಬಯಲು ಒಂದೇ ಶೆಟ್ರು ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ ನಾವರದ ಮಲ್ಲ ಗಿಡವಿರಿ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ನಾವರದ ಮಲ್ಲ ಗಿಡವಿರಿ 22 ವರ್ಷ ಪಿರಪ್ಪ ಕಡಲ ಕೆರೆ ಆದಿತ್ತು ನಾವು ಕರೆ ನಿರ್ಮಾಣ ಅದು ಕಂಬಳದ ಕರೆ ಅದು ಬರೀ ಪುರ್ಲುದ ಕಂಬಳ ಆಯೋಜನಾ ಬರಂಚಿನ ಕಂಬಳ ಮೂಡಬಿದ್ರಿದ ಕೋಟಿ ಶೆನೆಯ ಜೋಡು ಕರೆ ಕಂಬಳ ಸನ್ಮಾನ್ಯ ಉಮಾನಾಥ್ ಕೋಟ್ಯಾನ್ರ ಈ ಕಂಬಳದ ಸಾರಥ್ಯ ವಹಿಸಿ ನಡೆದ ಬೊಕ್ಕ ವೀರರಾಣಿ ಅಬ್ಬಕ್ಕನ ಪ್ರತಿಮೆ ನಿರ್ಮಾಣ ಆಂಡೆ ಬಾರಿ ಪುರ್ಲುದ ಒಂದು ವೇದಿಕೆ ನಿರ್ಮಾಣ ಆಂಡೆ ಪ್ರಾರಂಭದ ದಿನಕ್ಕಡೆ ಶ್ರೀ ಅಭಯಚಂದ್ರ ಜೈನರನ್ನ ನೇತೃತ್ವಡು ಈ ಕಂಬಳದ ಕರೆ ನಿರ್ಮಾಣ ಆದ ಆದಿನದ ಶಾಸಕರು ಈ ಕಂಬಳನ ಪ್ರಾರಂಭ ಮಲ್ತಿದ್ದಾರೆ ಕ್ಷೇತ್ರದ ಶಾಸಕರಾದ ಪುರಂಚಿನ ಉಮಾನಾಥ್ ಕೋಟ್ಯಾನ್ರು ಈ ಕಂಬಳಗ ಇನ್ನಷ್ಟು ಮೆರುಗುನು ಕೊರದು ಮತ್ತು ಪಿರಾಯುಧ ವಿಶಾಲವಾಯಿನ ಜಾಗನೇ ಒಂದು ಮರ ಗಿಡ ನೆರೆದು ನೆರಳದ ವ್ಯವಸ್ಥೆ ಎಲ್ಲ ಮಾಡ್ತಿದ್ದಾರೆ ಬಿಡ್ಬೇರಾ ಹಾಂ ಇರ್ಲಿಗೆ ನೆರಳದ ವ್ಯವಸ್ಥೆ ಕರೆಕ್ ಬುರ್ಲದ ನೀರದ ವ್ಯವಸ್ಥೆ ಪಾರ್ನ ಕರೆಕ್ ಬುರ್ಲದ ಪೊಯ್ಯ ಪಾಡ್ದು ಎಡ್ಡೆ ಕರೆ ಇತ್ತಂದ ಹೆಚ್ಚಿನ ಸಂಖ್ಯೆ ಇರಲು ಭಾಗವಹಿಸಬ ಕರಿನ ವರ್ಷದಲ್ಲಿ 278 ಜೊತೆ ದಾಖಲೆ ಸಂಖ್ಯೆ ಭಾಗವಹಿಸಂಡ ಈ ವರ್ಷ 244 ಜೊತೆಯಲ್ಲೂ ಭಾಗವಹಿಸದನ ಕಂಬಳ ಮೂಡಬಿದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟ
ಬಿಡ್ರೆ ಬರೋದಿಲ್ಲ ಇರುತ್ತೆ ಬಿಡ್ರಿಗೆ ಬರೋದಿಲ್ಲ ರೀ. ಹಾಂ ಹಾಂ ಅಂಚ 11 ಪೌಂಡ್ ಆಪಣ ಉಂತಲೇ ಪ್ರಿಮಲ್ಪಲಿ ಬಿಡ್ರೆ ಬರೋದಿಲ್ಲ ಇರುತ್ತೆ ಕಕ್ಕೆ ಲೆತ್ತು ರೆಡ್ ಬಾಲ್ ಬಲಿ ಕೋಟಿಕ್ಕರೆ ಒಸ್ಮಾರ್ದಗಳಿಗೆ ಚಿನ್ನಕರ ಕಕ್ಕೆ ಪದ ಪೆರಂಗಾಲ್ದಗಳಿಗೆ ನಾಯರ್ದ ಮಲ್ಲರ್ಲಿನ ಫೈನಲ್ದ ಸ್ಪರ್ಧೆ ಏತ ಕಂಬಳಕೂಟದ ಕಡೆಯತ ಸ್ಪರ್ಧೆ ಕೋಟಿಕರಿತ ಒಸ್ಮಾರ್ದ ಇರ್ಲಿ ಗಿಡ ಬೇರೆ ಬಂಬ್ರಾಣ ಬೈಲು ಒಂದಿತ್ತು ಶೆಟ್ರು ಚಿನ್ನಕರದ ಕಕ್ಕೆ ಪದ ಪೆರಂಗಾಲ್ ಬಾಬು ತನ್ನೆಪ್ಪ ಗೌಡರ ನೆರ್ಲಿ ಗಿಡ ಬೇರೆ ಕಕ್ಕೆ ಪದ ಪೆರಂಗಾಲ್ ಕೃತಿ ಗೌಡೇರು ಲೆತ್ತು ಬಲೆ ಪ್ರಿಮಲ್ ರೆಡ್ ಬಾಲ್ ಆಪಿನ ಕಡೆ ಬರೋದು ರೆಡ್ ಬಾಲ್ ಸಾಕಾರ ಕೊಡೋಣ ಬಿಡ್ರೆ ನಾನು ರೆಡ್ ಬಾಲ್ ತಗಲ ಲೆತ್ತು ಈಗಲೂ ಉಂತವ್ರ
ಬಿಡ್ಬೇರೆ ಒಟ್ಟು ಬಲೆ 2 ಬಲ್ದಾಗಲ್ಲ ಉಂತಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಗಂತ ಬಣ್ಣನೆ ಓಡಿಬೋಡು ಅದೇ 12 ಆಕೆರೆಜ್ಜಿ ಲೆತ್ತೋನಿ ಬಲೆ ಬಲೆ ಲೆತ್ತೋನಿ ಆಯ್ಜಡತೆ ಬದಿಕಾಂಡಿಗೆ ಓ ಬದಿಕಾಂಡಿಗೆ ಬಣ್ಣನೆ ಓಡಿಬೋಡು ಅದೇ 12 ಪ್ರತಿ ಸರ್ತಿಲ ಬದಿಕಾರ ಬಲ್ಲಿ ಅಂದು ಆ ಬದಿಕ್ ಬೂಡು ಆ ಬದಿಕ್ ಕೊಣೋಡು ಅಂದು ಓಡಿ ಕೊಣೋಡು 2 ಜನಕ್ಕೆ ಗೊತ್ತುಂಡು ಅವನ್ ಅದಾ ಒಂಜಿ ಸರ್ತಿ ಮಿಸ್ ಆಬುಂಡು 2ನೇ ಸರ್ತಿಗೆ ಒಂಜಿ ಕ್ಷಮೆ ಉಂಡು 3ನೇ ಸರ್ತಿಗೆ ಬಿಟ್ರೆ ಬರೋಡೆ ಬರ್ರಿ ಕಕ್ಕೆ ಬದವ ಪೆರಿಂಗಾಲೆ ಬಾಬು ತನೆಪ್ಪ ಗೌಡ್ರನೆಲ್ಲ ಚೆನ್ನೈ ಕರೆದು ಕೋಟಿಕೆರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೆಲ್ಲೆ ಹಲೋ ಅಂದ
ರಕ್ಷಣೆ ಇತ್ತಿನ ಅಂದ ಅಮ್ಮಿ ಬಾಟ್ನ ಸರ್ ಹೌದಾಲ ಮನ್ಪರಾಪಿಸಿ ಮೂಡಬಿದ್ರದ 22ನೇ ವರ್ಷದ ಪ್ರತಿಷ್ಠಿತ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಲದ ಯಶಸ್ವಿಗೆ ಸಹಕಾರ ಮಲ್ತದು ಪಾರ್ಕಿಂಗ್ ವ್ಯವಸ್ಥೆಡ್ ಬಾರಿ ಪೊರ್ಲುದ ಸಹಕಾರ ಕೊಡ್ತಿನಂಚಿನ ಭಾರತೀಯ ಜನತಾ ಪಾರ್ಟಿ ಯುವ ಮೋರ್ಚಾದ ತಂಡ ಅಂಚನೆ ಪಲಕಲ ಮಿತ್ರ ಮಂಡಳಿ ಪಲಕಲ ಉತ್ಸಾಹಿ ಯುವ ಬಲಗ ಕೇಮಾರು ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಮೂಡಬಿದ್ರಿ ಮುಗಲೆಗ್ ಕಂಬಲ ಸಮಿತಿದ ಪರವಾದ ಆತ್ಮೀಯವಾಯಿನಂಚಿನ ಧನ್ಯವಾದವನ್ನು ಸಲ್ಲಿಸೋದಿಲ್ಲ ಬಿಡ್ರ ಬರಲಿಗೇನೆ ಬಿಡ್ರಿ ಬಲೆ ಬಲೆ ಎಲ್ಲಿ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ ಉಸ್ಮಾರ್ ಸುರೇಶ್ ಇದಾಗಲಿ ಕೋಟಿ ಕರೆಕ್ಟ್ ಕಕ್ಕೆಪದ ಪರಿಂಗಾಲದಾಗ ಚೆನ್ನಾಗಿ ಕರೆಕ್ಟ್ ಇತ್ತ ಉಡೋಡೆ ರೆಡ್ ಬಲ್ಲಾಗಲ ರೆಡಿ ಪ್ಲೇ ನಾಲ್ ಇರಲಿಲ್ಲ ಭಾರಿ ಪುರ್ಲುತ್ವ ನಾಲ್ ಇರಲಿಲ್ಲ ಉತ್ತಮನ ಕೆಪಾಸಿಟಿ ಇರ್ತಾರೆ ಅದ ಬಿಡ್ಬನಾಗ್ಲಿ ಕಡಲ ಕೆರೆತ ಈ ಪೊರ್ಲುದ ಕರೆಣು ಪೊರ್ಲುದ ಮೇಲ್ವಿಚಾರಣೆ ದೊಟ್ಟಗು ವ್ಯವಸ್ಥಿತವಾದ ಮಲ್ತು ಕೊಡ್ತೀನಂಚಿನ ರಘು ಕೆಸರ್ಗದ್ದೆ ಮೆರೆಗಲ ಕಂಬಲ ಸಮಿತಿದ ಪರವಾದ ಅನಂತ ಅನಂತ ಧನ್ಯವಾದಗಳನ್ನು ಸಲ್ಲಿಸೋದಿಲ್ಲ ಉಸ್ಮಾರು ಸುರೇಶ್ ಇದಾಗ್ಲಿಗೆ ಕೋಟಿ ಕರೆ ಕಕ್ಕೆಪದ ಪೆರಿಂಗಾಲದಾಗ್ಲಿಗೆ ಚೆನ್ನಾಗಿ ಕರೆ ನಮ್ಮ ಈ ಕಂಬಲಕೋಟದ ಮಾತ ವಿದ್ಯುತೀಕರಣ ಅದುಪ್ಪು ಚಪ್ಪರದ ವ್ಯವಸ್ಥೆ ಅದುಪ್ಪು ಪೆಂಡಲ್ದ ವ್ಯವಸ್ಥೆ ಅದುಪ್ಪು ಉಣಿನ ಪೂರ ಬಾರಿ ಪೊರ್ಲುಳು ಮಲ್ತದ ಸಾಕಾರ ಮಲ್ತಿನಂಚಿನ ಆರ್ಕೆ ಎಂಟರ್ಪ್ರೈಸಸ್ ತಗಲಿಗೆಲ್ಲ ಕಂಬಲ ಸಮಿತಿದ ಪರವಾದ ಅನಂತ ಅನಂತ ಧನ್ಯವಾದವನ್ನು ಕಂಬಲ ಸಮಿತಿದ ಪರವಾದ ಸಲ್ಲಿಸೋದಿಲ್ಲ ಈ ಕಂಬಲ ಕೋಟಗೂ ಸೆನ್ಸಾರ್ದ ವ್ಯವಸ್ಥೆ ಮಲ್ತು ಕೊಡ್ತಿನಂಚಿನ ಸ್ಕೈ ವ್ಯೂ ಮುಗಲೆಗಳ ಕಂಬಲ ಸಮಿತಿದ ಪರವಾದ ಧನ್ಯವಾದವನ್ನು ಸಲ್ಲಿಸೋದಿಲ್ಲ ಉಂತಲೆ ಉಂತಲೆ ಪನ್ಯಾಲ್ ಪುತ್ತಲೆ ನಾಂದ ಬೊಕ್ಕ ಎದ್ದಗ ರಡ್ಡ ಬಾಲ್ದಾಗ್ಲಿಗಲ ಗಂತು ಬನ್ನಗ ಆತ ಆತಜಿ ಬನ್ಪಾರು ಯಾಪಿನಕ್ಕನೆ ಬರೋಡ್ಚ ಬೇತೆ ಸಾಲ ಬಿಡ್ರಜ್ಜಿ ಈ ಕಂಬಳದ ಈ ವರ್ಷದ ಅಂತಿಮ ಸ್ಪರ್ಧೆ ಉರಿಯಾಗ ಒಂದನೇ ಬಹುಮಾನ ಉರಿಯಾಗ ಎರಡನೇ ಬಹುಮಾನ ಲೆತ್ತುನ್ ಲೆತ್ತುನ್ 22ನೇ ವರ್ಷದ ಮೂಡಬಿದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳದ ಯಶಸ್ವಿಗೆ ಕಾರಣೀಭೂತರಾತಿನಂಚಿನ ಅಂಚನೆ ಈ ಕಂಬಲನ್ನು ಊರೊರ್ಮೆ ಪಸರಿಸನಂಚಿನ ಅಭಿಮತ ಟಿವಿ ಮಾಧ್ಯಮದಗಳಿಗೆ ನಮ್ಮ ಕುಡ್ಲ ಟಿವಿ ಮಾಧ್ಯಮದಗಳಿಗೆ ವೈಭವ್ ಟಿವಿ ಮಾಧ್ಯಮದಗಳಿಗೆ ಅಂಚನೆ ಪತ್ರಿಕೆ ಬಕ ಮಾಧ್ಯಮದ ಬಂಧುಗಳಿಗೆ ಕಂಬಳ ಸಮಿತಿದ ಪರವಾದ ಅನಂತ ಅನಂತ ಧನ್ಯವಾದಗಳನ್ನು ಸಲ್ಲಿಸೋದಿಲ್ಲ ಭಾರಿ ಪುರ್ತಾತಜಿ ಅದೇ ಒಂದು 20 ನಿಮಿಷ ಅಂಡೆ ಸೋಮವಾರ ಕೊಂಚ 10 ನಿಮಿಷ ಉಂಡು ಅಂದ ಅಂದ ಆದಿತ್ಯ ಅವರ ನಿಮಗಿಂಡೆ ಎಡ್ಡೆ ಅಂದು 22ನೇ ವರ್ಷದ ಈ ಕಂಬಲಕೋಟದ ಯಶಸ್ವಿಗೆ ಸಹಕಾರ ಮಲ್ದಿನಂಚಿನ ಆರಕ್ಷಕ ಠಾಣೆ ಮೂಡಬಿದ್ರಿ ಅಂಚನೆ
ಈ ಕಂಬಳದ ಪೂರ್ಣವಾಯಿನಂಚಿನ ಯಶಸ್ವಿಗೆ ಸಾಕಾರ ಮಲ್ದಿನಂಚಿನ ಸರ್ಕಾರದ ವಿವಿಧ ಇಲಾಖೆಯಂಚಿನ ಫಾರೆಸ್ಟ್ ಪಶುಸಂಗೋಪನಾ ಇಲಾಖೆ ಅಂಚನೆ ಸಮುದಾಯ ಆರೋಗ್ಯ ಕೇಂದ್ರ ಪುರಸಭೆ ಮೂಡಬಿದ್ರಿ ಮುಗಲೆಗೆ ಕಂಬಳ ಸಮಿತಿಯ ಪರವಾದ ಅನಂತ ಧನ್ಯವಾದಗಳನ್ನು ಸಲ್ಲಿಸೋದಿಲ್ಲ. ಅಂಚನೆ ಅಗ್ನಿಶಾಮಕ ದಳ ಮುಗಲೆಗಳ ಅನಂತ ಧನ್ಯವಾದವನ್ನು ಸಲ್ಲಿಸೋದಿಲ್ಲ. ಒಟ್ಟುಬಲೆ 2 ಬಲ್ದಗಳು. ಅಲ್ಪ ಮಂಜೊಟ್ಟಿಡುಪ್ಪುನಂಚಿನ 2 ಜೋಕುಲು ಒಂಜಿ ಚೂರು ಬದುಕಬಹುದು ಸಹಕಾರ ಮಲ್ಪೋಡು. ಈ ಕಂಬಳದ ಕೂಟದ ಯಶಸ್ವಿಗೆ ಸಹಕಾರ ಮಲ್ದಿನಂಚಿನ ಶೆಟ್ಟಿ ಬ್ರದರ್ಸ್ ಅಂಚನೆ ಸೃಷ್ಟಿ ಹಾಲ್ದ ನೆತ್ತ ಮಾಲಕರ ನಗಲಿಗಳ ಕಂಬಳ ಸಮಿತಿದ ಪರವಾದ ವಿಶೇಷವಾದಂಚಿನ ಧನ್ಯವಾದವನ್ನು ಸಲ್ಲಿಸೋದಿಲ್ಲ. ಮೂಡಬಿದ್ರದ ಪ್ರತಿಷ್ಠಿತ ಕೋಟಿ ಚೆನ್ನಯ ಜೋಡುಕೆರೆ ಕಂಬಳ ಕೂಟದ ಯಶಸ್ವಿಗೆ ಸಹಕಾರ ಮಲ್ದಿನಂಚಿನ ಜಿಲ್ಲಾ ಕಂಬಳ ಸಮಿತಿ ಅಂಚನೆ ಈ ಕಂಬಳ ಕೂಟಡು ಪೊರ್ಲುದ ವೀಕ್ಷಕ ವಿವರಣೆ ಮಲ್ದಿನಗಲು ತೀರ್ಪುಗಾರರು ಗಂತಡು ನಂಗೆ ಸಹಕಾರ ಕೊಡ್ತಿನಂಚಿನ ಪ್ರತಿಯೋರಿಯಲ್ಲ ಮೂಡಬಿದ್ರೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ಬಕ ಸರ್ವ ಪದಾಧಿಕಾರರ ಪರವಾದ ಎಂಕಲು ವಿಶೇಷವಾಯಿನಂಚಿನ ಅಭಿನಂದನೆ ಬಕ ಧನ್ಯವಾದವನ್ನು ಸಲ್ಲಿಸೋದಿಲ್ಲ. ಹಲೋ ಕೋಟಿಕೆರೆ ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಿಗೆ ಚೆನ್ನೈಕೆರೆ ಕಕ್ಕೆಬದವರಂಗಲ್ ಬಾಬು ತನ್ಯಪ್ಪ ಗೌಡ್ರಿಗೆ ನಾಯರ್ದ ಮಲ್ಲರನ್ನು ಫೈನಲ್ ದ ಸಾಲು ಕೋಟಿ ಕರುತ್ತಾ ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲು ಭಾಗವಹಿಸಿನ 32 ಜೊತೆ ನಾವೆರ್ದ ಮಲ್ಲರ್ಲಿಡೆ 22ನೇ ವರ್ಷದ ಮೂಡಬಿದ್ರದ ಕೋಟಿ ಚೆನ್ನಯ ಜೋಡುಕೆರೆ ಕಮಲಕೂಟದ ನಾಯರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಚೆನ್ನೈ ಕಲ್ಬತ್ತನ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡರ ನೆರಳಿಗೆ 22ನೇ ವರ್ಷದ ಮೂಡಬಿದ್ರದ ಕೋಟಿ ಚೆನ್ನಯ ಜೋಡುಕೆರೆ ಕಮಲಕೂಟದ ನಾಯರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಒಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರ ನೆರಳಿಗಿಡೇನಾರೆ ಬಂಬ್ರಾನ ಬೈಲು ವಂದಿತ್ ಶೆಟ್ರೆ 2ನೇ ಬಹುಮಾನದ ಕಕ್ಕೆಬದೋ ಪೆರಂಗಾಲ್ ಬಾಬು ತನ್ನೆಪ್ಪ ಗೌಡರ ನೆರಳಿನ ಗಿಡೈನಾರೆ ಕಕ್ಕೆಬದೋ ಪೆರಂಗಾಲ್ ಕೃತಿಕ್ ಗೌಡರ್
ಭಾರಿ ದಾಕ್ಷಿಣ ಮಲ್ತಾರಣ್ಣ ಕಡೆಯತ್ತ ಸಾಲ್ ಭಾರಿ ಪೊರ್ಲು ಹುಡುಗಿಡದೇರು 11:21 11:49 ಒಂಜಿ ಚಪ್ಪಾಳೆ ತಟ್ಟದ ಅಭಿನಂದಿಸವರ ಮಾತರಿಗೆ ಆರೋಗ್ಯಗಳಿಡ್ಡೆ ಗೆಂಜಿನ ಖುಷಿ ಗೆಂಜಿನ ಮಾತ ಇರಲಿ ಯಜಮಾನರಗಳ ಅಭಿನಂದನೆಗಳು ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಐನಾತ್ ಬೇಗ ವೇದಿಕೆ ಬತ್ತದ ಬಹುಮಾನ ಸ್ವೀಕಾರ ಮಲ್ಪಡು ತೀರ್ಪುಗಾರ ಸಹಕಾರ ಮಲ್ತನಂಚಿನ ಮಾತ ತೀರ್ಪುಗಾರ ಬಂಧು ಮಿತ್ರರೆಲ್ಲ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಿಗಲಿನ ವೇದಿಕೆಗೆ ಆಹ್ವಾನ ಕೊಡೋದಿಲ್ಲ ಮುಲ್ಕಿ ಮೂಡಬಿದ್ರದ ಜನಪ್ರಿಯ ಶಾಸಕರ ಉಮನಾಥ್ ಕೋಟ್ಯಾನ್ ಮೆರ್ನ ನೇತೃತ್ವ ನಡಪುಣಂಚಿನ 22ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳದ ಈ ಕಂಬಳಕೂಟದ ಅಭೂತಪೂರ್ವ ಯಶಸ್ವಿಗೆ ಕಾರಣೀಭೂತರಾಯ್ತಿನಂಚಿನ ಪ್ರತಿಯೊರೆಲ್ಲ ಈ ಸಂದರ್ಭಡು ಸ್ಮರಣೆ ಮಲ್ತೊಂದು ಈ ಕಂಬಳಕೂಟದ ಯಶಸ್ವಿಗೆ ಸಹಕಾರ ಮಲ್ದಿನಂಚಿನ ಮಾತೆರೆಲ್ಲ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಡು ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಇತ್ತದ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮಲ್ಲ ಮಾತ ಹಿರಿಯರಿತ್ತದ ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೊರಡು ಬಂದ ನಿಗಳ ವಿನಂತಿನ ಮಲ್ತೊಂದುಲ್ಲ ಪದರಾಡು ಗಂಟೆ ಬರ್ತಿಯಾಂಡು ಆ ಬರಿಟ್ ತೀರ್ಪುಗಾರರಾದ ಸಹಕಾರ ಮಲ್ತನ ಮಾತ ತೀರ್ಪುಗಾರರು ಅಂಚನೆ ಮಂಜೊಟ್ಟಿದಲ್ಪ ತೀರ್ಪುಗಾರರಾದ ಸಹಕಾರ ಮಲ್ತನ ವೀಕ್ಷಕ ವಿವರಣೆ ಮಲ್ತನಕ್ಕಲು ನಿಕಲು ಮಾತೆರ್ಲ ವೇದಿಕೆಗೆ ಬರಡು ಅಂಚನೆ ಗೆಂದಿನ ಎರ್ಲೆನ ಯಜಮಾನಕಲು ಎರ್ಲೆನ ಗಿಡಾಯಿನಕಲು ನಿಕುಲ್ಲ ಆಯ್ನಾತ್ ಬೇಗ ತಳಮಲ್ಪಂದ ಬೇಗ ಬರಡು ಪಂಡ ವಿನಂತಿ ಮಲ್ತೊಂದುಲ್ಲ ಕನಪಲಾಯ್ದ ವಿಭಾಗಡು ಆದರೆ ಕೋಲು ನಿಶಾನೆಗೆ ನೀರು ಪಾಡ್ಯ ನಿಡ್ಡೋಡಿ ಕಾನ ರಾಮ ಸುವರ್ಣರು ಅಂಚನೆ ಏರ್ಲೆನ್ ಗಿಡಿತಿನ ವಡ್ಡಾಸಿ ಸುರೇಶ್ ನಾಯ್ಕರು ಕೊಕ್ಕರ್ಣೆ ಸುರೇಶ್ ನಾಯ್ಕರು ವೇದಿಕೆಗೆ ಬರಡು ಅಂಚನೆ ಬಲ್ಲದ ಮಲ್ಲ ವಿಭಾಗಡು ಒಂಜನೆ ಬಹುಮಾನ ಪಡೆಯಿನ ನಂದಳಿಕೆ ಶ್ರೀಕಾಂತ್ ಭಟ್ ಅಂಚನೆ ಎರಡನೇ ಬಹುಮಾನವನ್ನು ಪಡೆಯಿನ ಕೊಳಕೆ 20 ಭಾಸ್ಕರ್ ಎಸ್ ಕೋಟ್ಯಾನ್ರು ನಿಕಲು ವೇದಿಕೆಗೆ ಬರಡು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಏರ್ಲೈನ್ ಗಿಡಾಯಿನ ಬಮ್ರಾಣ್ ಬೈಲು ವಂದಿತ್ ಶೆಟ್ರು ಕೊಳಕೆ 20 ಭಾಸ್ಕರ್ ಎಸ್ ಕೋಟ್ಯಾನ್ರನ ಏರ್ಲೈನ್ ಗಿಡಾಯಿನ ಕಕ್ಕೆಪದ ಉಪೆರಂಗಾಲು ಕೃತಿಕ್ ಗೌಡಿರು ನಿಕಲು ವೇದಿಕೆಗೆ ಬರಡು ಬಲ್ಲದ ಎಲ್ಲಿ ವಿಭಾಗಡು ಒಂಜನೆ ಬಹುಮಾನದ ಪಡೆಯಿನಂಚಿನ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೆರು ಎರಡನೇ ಬಹುಮಾನವನ್ನು ಪಡೆಯಿನ ಬೆಳವಾಯಿ ಪೆರೋಡಿ ಪುತ್ತಿಯುಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು ವೇದಿಕೆಗೆ ಬರಡು ಏರ್ಲಿನ್ ಗಿಡಾಯಿನ ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡೆರ್ನ ಏರ್ಲಿನ್ ಗಿಡಾಯಿನ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಅಂಚನೆ ಬೆಳವಾಯಿ ಪೆರೋಡಿ ಪುತ್ತಿಯುಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಏರ್ಲಿನ್ ಗಿಡಾಯಿನ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ವೇದಿಕೆಗೆ ಬರಡು ಅಡ್ಡಪಲಾಯ್ದ ವಿಭಾಗಡು ಒಂಜನೆ ಬಹುಮಾನ ಪಡೆಯಿನ ನಾರಾವಿ ಯುವರಾಜ್ ಜೈನರು ಎರಡನೇ ಬಹುಮಾನವನ್ನು ಪಡೆಯಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರರು ನಿಕಲು ವೇದಿಕೆಗೆ ಬರಡು ಒಂಜನೇ ಬಹುಮಾನ ಪಡೆಯಿನ ನಾರಾವಿ ಯುವರಾಜ್ ಜೈನರ್ನ ಏರ್ಲೈನ್ ಗಿಡಾಯಿನ ಬಡ್ಕಳ ಹರೀಶರು ಎರಡನೇ ಬಹುಮಾನ ಪಡೆಯಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲೇನ ಏರ್ಲೈನ್ ಗಿಡಾಯಿನ ಬೈಂದೂರು ಮಹೇಶ್ ಪೂಜಾರು ನಿಕುಲ್ಲ ವೇದಿಕೆಗೆ ಬರಡು ನಾಯರ್ದ ಮಲ್ಲ ವಿಭಾಗಗಳು ಒಂಜನೆ ಬಹುಮಾನ ಪಡೆಯಿನ ಹೊಸ್ಮಾರು ಸರ್ವಶ್ರೀ ರತ್ನ ಸದಾಶಿವ ಶೆಟ್ರು ಎರಡನೇ ಬಹುಮಾನವನ್ನು ಪಡೆಯಿನ ಕಕ್ಕೆಪದ ಉಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರು ನಿಕುಲ್ಲ ವೇದಿಕೆಗೆ ಬರೋಡು ಒಂಜನೇ ಬಹುಮಾನ ಪಡೆಯಿನ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ರನ್ನ ಏರ್ಲೈನ್ ಗಿಡಾಯಿನ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರು
ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಇರ್ಲೇನ್ ಗಿಡ ಐನ ಕಕ್ಕೆ ಪದವು ಪೆರಂಗಾಲು ಕೃತಿಕ್ ಗೌಡರ್ ನಿಕುಲು ವೇದಿಕೆಗೆ ಬರೋಡಣ್ಣ ಅಂಚನೆ ನಾಯರ್ದ ಎಲ್ಲಿಯೂ ಬಹಗಡು ಒಂಜನೆ ಬಹುಮಾನ ಪಡೆಯಿನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರು ಎರಡನೇ ಬಹುಮಾನ ಪಡೆಯಿನ ಕಲ್ಯ ಮಿತ್ತೊಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರು ನಿಕುಲು ವೇದಿಕೆಗೆ ಬರೋಡು ಒಂಜನೆ ಬಹುಮಾನ ಪಡೆಯಿನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ ಎಲ್ಲ ನಿಗಡಾಯಿನ ಕುಂದ ಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪರು ಕಲ್ಯ ಮಿತ್ತೊಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ ಎರ್ಲೆನ್ ಗಿಡಾಯಿನ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ ನಿಕುಲು ಮಾತೆರ್ಲ ತಡಮಲ್ಪಂದ ವೇದಿಕೆಗೆ ಬರೋಡು ಎರ್ಲುಲ ವೇದಿಕೆಗೆ ಮುಂಭಾಗೋಗಿ ಬರೋಡು ಇತ್ತತಿಕೆನ್ಯಾ ಇತ್ತೆ ಒಂಜಿ ಕೀ ದಕ್ಕದ ಬೋಂಡಿಗೆ ಕೀ ತಿಕ್ಕಿದಿನಣ್ಣ ನೆತ್ತ ವಾರಿಸುದಾರೇರು ಬತ್ತದು ಕೀ ಪದೊಂದು ಬೋಡು ಬರುವೇರಿತ್ತೆ ಬೈಕ್ ದಡೆ ಪೋನಾಗ ನೆನಪಾದ ಬರುವೇರು ಆ ಬರಿಟಿ ಎರು ಬುಡುಪಾವನಲ್ಪ ತೀರ್ಪುಗಾರರಾದ ಸಹಕಾರ ಮಲ್ತಿನ ಶ್ರೀ ವಲೇರಿಯನ್ ಡೆಸ್ಸಾ ಅಪ್ಪು ಅಲ್ಲಿಪಾದೆಯ ವಲೇರಿಯನ್ ಡೆಸ್ಸಾ ಮೇರು ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ ನಾಯ್ಕರು ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರು ವೇಣೂರು ಸುದೇಶ್ ಕುಮಾರ್ ಅರಿಗರು ಶಿರ್ವ ವಿಶ್ವನಾಥ್ ಪ್ರಭುಕುಲು ಮೂಡಬಿದ್ರಿಲಾಡಿ ಸುರೇಶ್ ಶೆಟ್ರು ನಿಕುಲು ಮಾತೆರ್ಲ ವೇದಿಕೆಗೆ ಬರೋಡಣ್ಣ ಅಂಚನೆ ಈ ಬರಿಟ್ ತೀರ್ಪುಗಾರರಾದ ಸಹಕಾರ ಮಲ್ತಿನ ಕಂಗಿನ ಮನೆ ವಿಜಯ್ ಕುಮಾರ್ ತೀರ್ಪುಗಾರನ ಸಂಚಾಲಕರು ಎಡ್ತೂರು ರಾಜು ಶೆಟ್ರು ಮುಗರೇಡಿ ಸುಧಾಕರ್ ಶೆಟ್ರು ಕೊಕ್ಕುಂದೂರು ರವೀಂದ್ರ ಕುಮಾರು ಹೊಸ್ಮಾರು ಸತೀಶರು ರೆಂಜಾಳ ವಿದ್ಯಾಧರ್ ಜೈನರ್ ನಿಕುಲ್ಲ ವೇದಿಕೆಗೆ ಬರೋಡಣ್ಣ ಆ ಬರಿಟ್ ಎರ್ಲೇನ್ ಬುಡ್ಪಾವನು ಅಲ್ಪ ಪ್ರಕಟಣೆಗಾರರಾಯಿನ ಉಮೇಶ್ ಕರ್ಕೇರ ಕೈಪಂಗಾಳ ಪುತ್ತೂರು ರಾಜಶೇಖರ್ ಅಜ್ರಿ ನಾವರ ಶ್ರೀ ಸುದೀಪ್ ಹೆಗಡೆ ಶಿರ್ಲಾಲು ಶ್ರೀ ಅಶ್ವಥ್ ಸುವರ್ಣ ಕೆಲ್ಲಪುತ್ತಿಗೆ ಮಾವೀರ್ ಜೈನ್ ವೇಣೂರು ಕಜೆ ಪ್ರಕಾಶ್ ಕಜೆಕಾರು ಸುರೇಂದ್ರ ಪೂಜಾರಿ ಶಿರುವ ಕೊಪ್ಪಳ ಯಶವಂತ ಕಟ್ಪಾಡಿ ನಿಕುಲ್ ಮಾತೆಲ್ಲ ವೇದಿಕೆ ಬುಗರುಡು ಮೂಡಬಿದ್ರಿದ ಶಾಸಕರಾಯಿನ ಶ್ರೀ ಉಮಾನಾಥ್ ಎ ಕೋಟೆ ಅಂದ್ರೆನ ಮೇರ್ನ ಒಂಜಿ ಗುರ್ಕಾರ್ ಮಿಡು 22ನೇ ವರ್ಷದ ಬೆದರದ ಕೋಟಿ ಚೆನ್ನಯ ಜೋಡುಕರೆ ಈ ಬಯಲು ಕಂಬಳ ಕೋಡೆ ಬೊಲ್ಪುಗು ಪ್ರಾರಂಭ ಆದ ಇನಿ 12 ಗಂಟೆಗೆ ನಮ್ಮನ್ನ ಪೂರ ಸ್ಪರ್ಧೆಯಲ್ಲಿ ಮುಗಿದು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲವಲ್ಲ ತಡಮಲ್ ಪಂದೆ ಎರ್ಲೆನ ಯಜಮಾನರು ಎರ್ಲೆನ್ ಗಿಡ ಐನಕ್ಲು ಬರನ್ ನಕ್ಲು ಈತ್ನೇಟ ವೇದಿಕೆಗೆ ಬರನ್ ನಕ್ಲು ಕೂಡಲೇ ಬರೋಡಣ್ಣ ಬತ್ತೇರ ಪೂರ ಅಪ್ಪಣ್ಣೆ ಬತ್ತೇರ ಮಿತ್ ಅಪ್ಪಣ್ಣೆ ಕೆಂಪು ಕಾರ್ಡ್ ಪೋಂದಿತ್ಲಾಗ ತೋಜೊಂದುಂಡು ಆರೊಂತೆ ಬರಿಟು ಉಂತಾಯಿನಿ ಗೇಟ್ದ ಬರಿಟು ಬೊಕ್ಕ ಬೇಗ ಪೋವಾರ ಬಹುಶಃ ಜನಾರ್ದನ್ ನಾಯ್ಕ ಬತ್ತಾರ ಸುರುಟ್ ಅದು ನಮಕ್ ತೀರ್ಪುಗಾರರಾದ ಸಹಕಾರ ಮಲ್ತ ನಕ್ಲೆನ್ನೆಂಕ್ಲು ಸುರುಟು ಗೌರವಿಸವ ಐದು ಬೊಕ್ಕ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಸುರುಟಾದ ತೀರ್ಪುಗಾರನ ಸಂಚಾಲಕರಾಯಿನ ಶ್ರೀ ವಿಜಯ್ ಕುಮಾರ್ ಕಂಗಿನ ಮನೆ ಅರಿಗೆ ಕಂಬಳದ ಶಾಲ್ ಪಾಡ್ದು ಗೌರವಿಸೋದು ಮಾತೆರನೆ ಪರವಾಡು ಸುರುಟಾದ ತೀರ್ಪುಗಾರರಿಗೆ ಒಂದು ಗೌರವವನ್ನು ಸಲ್ಲಿಸವ ತೀರ್ಪುಗಾರರ ಸಂಚಾಲಕರಾಯಿನ ಶ್ರೀ ವಿಜಯ್ ಕುಮಾರ್ ಕಂಗಿನ ಮನೆ ಮೇರೆಗೆ ಗೌರವ ಅರ್ಪಣೆ ಅಂಚನೆ ವಲೇರಿಯನ್ ಡೆಸ್ ಅಲ್ಲಿ ಪಾದೆ ಬತ್ತೇರ ಬತ್ತೇರು ವಲೇರಿಯನ್ ಡೆಸ್ ಅಲ್ಲಿ ಬಾದೆ
ಏರು ಬುಡ್ಪವನಲ್ಪ ತೀರ್ಪುಗಾರರ ಸಹಕಾರಿ ಸಾಯಿನ ಶ್ರೀ ವಲೇರಿಯನ್ ಡೆಸ್ ಅಲಿಬಾದ ಅವರ ಜೋರ ಚಪ್ಪಾಳೆ ತಟ್ಟಲೆಣ್ಣ ಮಾತಿರಗಿಲ್ಲ ಶ್ರೀ ಜನಾರ್ದನ ನಾಯ್ಕ್ ಕಾರ್ಪ ಅಂಚನೆ ಅಜಿತ್ ಕುಮಾರ್ ಜೈನ್ ಇದು ಪಾಡ್ಯಾರು ಮನೆ ಸುದೇಶ್ ಕುಮಾರ್ ಅರಿಗ ವೇಣೂರು ವಿಶ್ವನಾಥ್ ಪ್ರಭು ಶಿರ್ವ ಸುರೇಶ್ ಶೆಟ್ಟಿ ಲಾಡಿ ಮಕ್ಕಳನ್ನು ಗೌರವಿಸುವಂದುಲ್ಲೇರು ಅಂಚನೆ ಪ್ರಕಟಣೆಗಾರರದ್ದು ಅವಳು ಸಹಕಾರ ಮಲ್ತನ ಉಮೇಶ್ ಕರ್ಕೇರ ಕೈಪಂಗಳ ಮಾವೀರ್ ಜೈನ್ ವೇಣೂರು ಕಜೆ ರಾಜಶೇಖರ್ ಅಜ್ರಿ ಶ್ರೀ ಸುದೀಪ್ ಹೆಗಡೆ ಶಿರ್ಲಾಲ್ ಶ್ರೀ ಪ್ರಕಾಶ್ ಕಜೆಕಾರು ಅಶ್ವಥ್ ಸುವರ್ಣ ಕೆಲ್ಲಪುತ್ತಿಗೆ ಯಶವಂತ್ ಕಟ್ಟಾಡಿ ಅಂಚನೆ ಸುರೇಂದ್ರ ಪೂಜಾರಿ ಶಿರುವ ಕೊಪ್ಪಳ ಎರ್ಲಿನ ಯಜಮಾನರು ಅಂಚನೆ ಎರ್ಲಿನ ಗಿಡತ್ ನಕಲು ಬಲೆ ಎದುರ್ದ ಸಾಲ್ಗೆ ಬಲೆ ಎರ್ಲಿನ ಗಿಡ ನಕಲು ಎದುರು ಬಲೆ ನಿಡ್ಡೋಡಿ ಕಾನದಕ್ಲು ಬತ್ತೇರಾ ಕಾನದಾರೆ ಬತ್ತೇರು ನಂದಳಿಕೆ ಎಲ್ಲಿ ಬತ್ತಾನ ನಂದಳಿಕೆದ ಪೆರಂಗಾಲ್ದಕ್ಲು ಶಿವರಮಣ್ಣ ಬಲೆ ಕಕ್ಕೆ ಪದವು ಪೆರಂಗಾಲ್ ಬತ್ತಿಜರ ಎರ್ಲು ಬತ್ತಾನ ಕಕ್ಕೆ ಪದವು ಪೆರಂಗಾಲ್ದಾಗ್ಲೂ ಕೂಡ್ಲೆ ಬರಡು ಮುನಿಯಲ್ದ ಎರ್ಲು ಬತ್ತಾನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ ಬತ್ತಿಜರ ಬರಡು ಬೇಗ ಬರಡು ಕಲ್ಯ ಮಿತ್ತೋಟದಾಗ್ಲು ಬತ್ತೇರಾ ಕಲ್ಯ ಮಿತ್ತೊಟ್ಟು ಏರ್ಲೈನ್ ಗಿಡ ಏನಕಲು ಏರ್ಲೈನ್ ಗಿಡ ಏನಕಲು ಬರಡು ಬಮ್ರಾಣ ಬೈಲು ಒಂದಿಶ್ ಶೆಟ್ರು ಬತ್ತೇರ ಬಮ್ರಾಣ ಬೈಲು ಒಂದಿಶ್ ಶೆಟ್ರು ಬೇಗ ಬರಡು ಕಕ್ಕೆ ಪದವು ಕೃತಿಕ್ ಗೌಡೇರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಬೇಗ ಬಲೆ ಬಡ್ಕಳ ಹರೀಶ್ ಬೈಂದೂರು ಮಹೇಶ್ ಪೂಜಾರ್ ಬರ್ತಾರ ಕುಂದ ಬಾರಂದಡಿ ಮಾಸ್ತಿಕಟ್ಟಿ ಸ್ವರೂಪೇರು ಬರ್ತಾರ ಸ್ವರೂಪೇರು ಬೇಗ ಬರಡು ಶ್ರೀನಿವಾಸ್ ಗೌಡೇರು ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡೇರು ಬೇಗ ಬರಡು ಐತಾರ ಪೋದು ಸೋಮವಾರ ಬರೊಂದುಂಡು ಬಲೆಣ್ಣ ಮಾತೆಲ್ಲ ಬತ್ತೆಲ್ಲ ಶುರು ಮಲ್ಪುಗ
ಕೃತಿಕ್ ಗೌಡೇರ್ ಬರೋಡಣ್ಣ ಬೊಕ್ಕ ಮಾತೆಲ್ಲ ಬತ್ತೇರು ಕಕ್ಕೆ ಪದವ ಪೆರಂಗಾಲು ಕೃತಿಕ್ ಗೌಡೇರ್ ಏರ್ಲೇನ್ ಗಿಡ ಅವನಾರು ಕಕ್ಕೆ ಪದವು ಪೆರಂಗಾಲ್ ದಕ್ಲು ಬತ್ತಿಜಾರು ಮುನಿಯಾಲ್ ದಕ್ಲ ಬತ್ತಿಜಾರು ನಿಕ್ಲಗೋಸ್ಕರ ಕಾತೊಂದುಲ್ಲ ಎಂಕುಲು ಮುನಿಯಾಲ್ ದಕ್ಲ ಕಕ್ಕೆ ಪದವು ಪೆರಂಗಾಲ್ ದಕ್ಲ ಬೊಕ್ಕ ಪೂರ ಬತ್ತೇರತ ಕಕ್ಕೆ ಪದವು ಪೆರಂಗಾಲ್ ದಕ್ಲು ಬತ್ತಿಜಾರು ಹೊಸ್ಮಾರು ಸೂರ್ಯಶ್ರೀ ದಕ್ಲು ಪೆರಂಗಾಲ್ ದಕ್ಲು ಉಲ್ಲಾರ ಬತ್ತೇರು ಗಿಡ್ಪುನಾರ್ಲ ಬತ್ತಿಜಾರು ದನಿಕುಲ್ಲ ಬತ್ತಿಜಾರು ವೇದಿಕೆದ ಮಿತ್ತು ಬತ್ತೇರ ಮಿತ್ತ ಚಾವಡಿಗೆ ಬತ್ತೇರು ಬತ್ತೇರು ಕೃತಿಕ್ ಗೌಡೇರ್ ಬತ್ತೇರ ಕೃತಿಕ್ ಗೌಡೇರ್ ಬಾಕಿ ಉಂಡಾ ಬಲಣ್ಣ ಬಲೆ ಬೇಗ ಮುನಿಯಾಲ್ ದಕ್ಲು ಬತ್ತಿಜರತ್ತ ಮುನಿಯಾಲ್ ದಕ್ಲು ನಿಕ್ಲಿಗೋಸ್ಕರ ಕಾತೊಂದುಲ್ಲಣ್ಣ ಮುನಿಯಾಲ್ ದಯರ್ಲು ಬತ್ತನ ಸ್ಕೈವ್ಯೂ ರತ್ನಾಕರ್ ವೇದಿಕೆಗೆ ಬರಡು ಸ್ಕೈವ್ಯೂ ದ ರತ್ನಾಕರ್ ನಮ್ಮ ಕೊಡ್ಲದ ಚಾನಲ್ ದಕ್ಲಿ ಇತ್ತಿಂದ ವೇದಿಕೆಗೆ ಬರಡು ಅಂಚನೆ ಅಭಿಮತ ಬೊಕ ವೈಭವ ಎರಡು ಚಾನಲ್ ದಕ್ಕಲ್ಲ ಇತ್ತರ ನಡ ವೇದಿಕೆಗೆ ಬರೋಡಣ್ಣ ನಿಕ್ಲಿನ ಒಂಜಿ ಗೌರವಿಸಿನ ಕಾರ್ಯಕ್ರಮ ಉಂಡು ಅಭಿಮತ ವೈಭವ್ ನಮ್ಮ ಕುಡ್ಲದಾರ ಬತ್ತೇರಾ ಓರಿಬಲೆ ಸುಮಾರು ಜನ ಉಲ್ಲೇರು ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲ್ಲ ಮುನಿಯಾಲ್ ದಕ್ಕಲ್ಲ ಬತ್ತಿಜಾರ ಪೂರ ಬತ್ತಿರ್ಬೇಕ ಹೊಸ್ಮಾರು ಸೂರ್ಯಶ್ರೀ ಬೊಕ್ಕ ಮುನಿಯಾಲ್ ದಕ್ಲು
ಬಂದಲೆ 22ನೇ ವರ್ಷದ ಬೆದರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಬಯಲು ಕಂಬಳ ಮಾನ್ಯ ಶಾಸಕರಾಯನ ಶ್ರೀ ಉಮಾನಾಥ್ ಕೋಟ್ಯಾನ್ರಿನ ಒಂದು ಅಧ್ಯಕ್ಷತೆಡು ಅಂಚನೆ ಊರ್ದ ಪರವೂರ್ದ ಅನೇಕ ದಾನಿಲೆಡ್ದು ಅಂಚನೆ ಅನೇಕ ಸ್ವಯಂ ಸೇವಕರನ್ನ ಒಂಜಿ ಸಹಕಾರಡು ಬಾರಿ ಪೊರ್ಲುಡು 244 ಜೊತೆ ಇರಲೇನ ಪಾಲ್ಗೊಳ್ಳುವಿಕೆಡು ಬಾರಿ ಯಶಸ್ವಿಯಾದ ಈ ಕಂಬಳಕೂಟ ಮುಕ್ತಾಯ ಆತನು ಪನ್ಪುನ ನಮಕ್ ಮಾರ್ಕ್ ತೆರೆಗಳ ಬಹಳ ಸಂತೋಷದ ವಿಚಾರ. ಅಖೇರಿದ ಒಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಮ್ಮ ಮಾತವಲ್ಲ. ಈ ಕಾರ್ಯಕ್ರಮದ ಮುಖ್ಯ ಒಂದು ಬಿನ್ನೆರಾದ ನಮ್ಮನ ವಲಯ ಅರಣ್ಯಾಧಿಕಾರಿ ಕುಡ್ಲದ ಶ್ರೀ ಮಂಜುನಾಥ್ ಗಾಣಿಗೆರೆ ವೇದಿಕೆಡುಲ್ಲೇರು ಅರೆಗೆ ಕಂಬಳ ಸಮಿತಿದ ಪರವಾದ ನಿಖಲ್ನ ಮಾತೆರ್ನ ಪರವಾದ ಹೃದಯದಿಂದಿದ್ದು ಒಂದು ಸ್ವಾಗತವನ್ನು ಬಯಸೊಂದಿಲ್ಲ ಮಂಜುನಾಥ್ ಗಾಣಿಗ ಮೇರೆಗೆ. ಅಂಚನೆ ನಮ್ಮಡಪ್ಪ ಅರಣ್ಯ ಇಲಾಖೆದ ಶ್ರೀಯುತ ಗುರುಮೂರ್ತಿ ಬೊಕ್ಕ ಬಸಪ್ಪ ಮೊಕಲ ಅಧಿಕಾರಿಲುಲ್ಲೇರು ಶ್ರೀಯುತ ಗುರುಮೂರ್ತಿ ಬೊಕ್ಕ ಬಸಪ್ಪ ಮೊಕ್ಲೆಗ್ಲ ಕಂಬಳ ಸಮಿತಿದ ಪರವಾದ ನಿಖಲ್ನ ಮಾತೆರ್ನ ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ವೇದಿಕೆ ಮಸ್ತ್ ನಮ್ಮನ ಬಿನ್ನೆರುಲ್ಲೇರು ಅಂಚನೆ ಕಂಬಳ ಸಮಿತಿದ ಮಸ್ತ್ ಜನ ಪದಾಧಿಕಾರಿಲೇರು ವೇದಿಕೆಡಿತಿನ ಮಾತ ಪದಾಧಿಕಾರಿಲೆಗ್ಲ ಅಂಚನೆ ಎರ್ಲೆನ ಯಜಮಾನ್ ನಕ್ಲೆಗ್ಲ ಎರ್ಲೆನ ಗಿಡಾವ್ ನಕ್ಲೆಗ್ಲ ಮಾತೆರೆಗ್ಲ ಒಂಜೇ ಪಾತೆರಡು ಈ ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೂ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ವೇದಿಕೆದ ಎದುರುಡಿಪ್ಪುನ ಮಾತ ಎರ್ಲು ವಿಜೇತ ಬಹುಮಾನ ಪಡೆಯುವ ಎರ್ಲುಲ್ಲ ಎರ್ಲೆನ್ 10 ನಕ್ಲೇರು ಅಂಚನೆ ಅಭಿಮಾನಿಲು ಮಸ್ತ್ ಜನ ಕಮಲಾಭಿಮಾನಿ ನಿಖಲ್ ಮಾತೆರ್ಲ ಉಲ್ಲರು ನಿಖಲಿಗೆ ಮಾತೆರೆಗ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಬಹುಮಾನ ವಿತರಣನು ಇತ್ತೆ ಶುರು ಮಲ್ತೊಂದಿಲ್ಲ. ಬಿನ್ನೇರ್ ನಕಲು ಅಂಚನೆ ಕಂಬಳ ಸಮಿತಿದ ಮುಖ್ಯ ಪದಾಧಿಕಾರಿಗಳು ಸೇರಿದು ಈ ಬಹುಮಾನ ಕೊರಡು ಪಡೆದು ವಿನಂತಿ ಮಲ್ತೊಂದು ಕನಪಲಾಯದ ವಿಭಾಗಗಳು ಬಾರಿ ಹೆಚ್ಚಿನ ಸಂಖ್ಯೆಡಿ 13 ಜೊತೆ ಇರಲು ಭಾಗವಹಿಸಾದಿತ್ತು. ಬಾರಿ ಸಂತೋಷ. ಈ 13 ಜೊತೆ ಇರ್ಲಿಡು ಆಜರೆ ಕೋಲುಗು ನಿಶಾನೆಗೆ ನೀರು ಪಾಡಿದು ಬಹುಮಾನವನ್ನು ಪಡೆಯೊಂದುಲೇರು ನಿಡ್ಡೋಡಿ ಖಾನ ರಾಮ ಸುವರ್ಣೇರ್ನ ಎರ್ಲು ನಿಡ್ಡೋಡಿ ಖಾನ ರಾಮ ಸುವರ್ಣೇರೆಗೆ ಅಂಚನೆ ಎರ್ಲೇನ್ ಗಿಡಾಯಿನ ವಡಾಪಿ ಸುರೇಶ್ ನಾಯ್ಕ್ ಕೊಕ್ಕರ್ಣೆ ಸುರೇಶ್ ನಾಯ್ಕ್ ಎರೆಗ್ಲ ನಿಡ್ಡೋಡಿ ಖಾನ ರಾಮದೇವಾಡಿಗೆರೆಗೆ ಒಂಜಿ ಪವಂದ ಇನಾಮ್ ಏರ್ಲೇನ್ ಗಿಡತಿನ ರೆಗ್ಲ ಬಂಗಾರದ ಇನಾಮನ್ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು. ಗಿಡವನ ಕ್ಲೆಗ್ಲ ಕಾಲು ಪವಂದ ಇನಾಮ್ ಮೆತ್ತಗೆ ಬಲದ ಮಲ್ಲ ವಿಭಾಗಡು ಇನ್ನಿತ ಕೂಟೋಡು 23 ಜೊತೆ ಇರ್ಲು ಭಾಗವಹಿಸಾದಿತ್ತ. ಈ 23 ಜೊತೆ ಇರ್ಲಿಡು ಒಂಜನೇ ಬಹುಮಾನದ ಗೌರವವನ್ನು ಪಡೆಯುವನಾರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಒಂಜನೇ ನಂಬರ್ದ ಇರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಒಂಜನೇ ನಂಬರ್ದ ಏರ್ಲೆಗ್ ರಡ್ ಪವಂದ ಇನಾಮ್ ಏರ್ಲೇನ್ ಗಿಡಾಯಿನ ಬಮ್ರಾಣ ಬೈಲು ಒಂದಿಶ್ ಶೆಟ್ರೆಗ್ಲ ಕಾಲ್ ಪವಂದ ಇನಾಮ್. ಬಲದ ಮಲ್ಲ ವಿಭಾಗಗಳು 22ನೇ ವರ್ಷದ ಕೂಟದ ರಡ್ಡನೇ ಬಹುಮಾನದ ಗೌರವ ಕೊಳಕೆ 20 ಭಾಸ್ಕರ ಎಸ್ ಕೋಟ್ಯಾನ್ರನ ರಡ್ಡನೇ ನಂಬರದ ಇರ್ಲೇಕ್. ಕೊಳಕೆ 20 ಭಾಸ್ಕರ್ ಎಸ್
ಏರ್ಲಿನ ಸಹಕಾರಿ ವರ್ಗದ ಕ್ಲೆಗ್ಲ 1,000 ಬಹುಮಾನದ ಇನಾಮ್. ಕೊಳಕೆ 20 ಭಾಸ್ಕರ್ ಎಸ್ ಕೋಟ್ಯಾನ್ರನ್ನ ಏರ್ಲಿನ್ ಗಿಡ ಇನ್ನ ಕಕ್ಕೆ ಪದವು ಪೆರ್ಗಾಲು ಕೃತಿಕ್ ಗೌಡರೇಗ್ಲ ಕಾಲ್ ಪವನದ ಇನಾಮ್. ಏರ್ಲಿನ ಯಜಮಾನ್ರಿಗ್ ಏರ್ಲಿನ್ ಗಿಡ ಇನ್ನ ರೆಗ್ಲ ಇನಾಮನ್ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲ. ಅಂಚನೆ ಏರ್ಲೈನ್ ಪತ್ತಿನ ಸಹಕಾರಿ ವರ್ಗದ ಕ್ಲೆಗ್ಲ ಏರ್ಲೈನ್ ಪತ್ತಿನ ಸಹಕಾರ ವರ್ಗದ ಕ್ಲೆಗ್ಲ 1,000 ರೂಪಾಯಿದ ಇನಾಮ್ದ ಒಂಜಿ ಗೌರವ. ಬಲ್ಲುದ ಎಲ್ಲೆ ವಿಭಾಗಡು ಇನ್ನಿತ ಕೂಟಡು 35 ಜೊತೆ ಇರಲು ಭಾಗವಹಿಸಾದಿತ್ತ. ಈ 35 ಜೊತೆ ಇರ್ಲಿಡು ಈ ವರ್ಷದ 1ನೇ ಬಹುಮಾನದ ಒಂಜಿ ಗೌರವ ಬೆಳುವಾಯಿ ಓಮನೊಟ್ಟು ಶಿವರಾಮ ಹೆಗ್ಡೆರ್ನ ಇರ್ಲೇಕ್. ಬೆಳುವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೆರ್ನ ಎರ್ಲಿನ್ ಗಿಡ ಇನ ಬಜಗೋಳಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರೇಗ್ಲ ಕಾಲ್ ಪವಂದ ಇನಾಮ್. ಬೆಳುವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೆರ್ನ ಎರ್ಲೆಗ್ ಒಂಜಿ ಪವಂದ ಇನಾಮ್. ಏರ್ಲೈನ್ ಪತ್ತಿನ ಸಹಕಾರಿ ವರ್ಗದ ಕ್ಲೆಗ್ಲ 1,000 ರೂಪಾಯಿದ ಒಂಜಿ ನಗದು ಬಹುಮಾನದ ಇನಾಮ್. ನಗದು ರೂಪದ ಒಂಜಿ ಇನಾಮ್ ಸಹಕಾರಿ ವರ್ಗದ ಕ್ಲೆಗ್ಲ ಇನಾಮ್. ಇನ್ನಿತ ಕೂಟದ ಬಲ್ಲುದ ಎಲ್ಲೆ ವಿಭಾಗಡು 2ನೇ ಬಹುಮಾನದ ಗೌರವ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2ನೇ ನಂಬರದ ಇರ್ಲೇಗ್ ಅರ್ಧ ಪವನ್. ಅಂಚನೆ ಏರ್ಲೈನ್ ಗಿಡ ಇನ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೇಗ್ಲ ಕಾಲ್ ಪವಂದ ಇನಾಮ್. ಏರ್ಲೈನ್ ಪತ್ತಿನ ಸಹಕಾರಿ ವರ್ಗದ ಕ್ಲೆಗ್ಲ 1,000 ರೂಪಾಯಿದ ಒಂಜಿ ನಗದು ಪುರಸ್ಕಾರ. ಅಡ್ಡಪಲಾವಿದ ವಿಭಾಗಡು 22ನೇ ವರ್ಷದ ಕೂಟದ 1ನೇ ಬಹುಮಾನದ ಮಾನಾದಿಗೆ ನಾರಾವಿ ಯುವರಾಜ್ ಜೈನೇರ್ನ 1ನೇ ನಂಬರ್ದ ಇರ್ಲೇಕ್ ಒಂಜಿ ಪವನ್. ಅಂಚನೆ ಏರ್ಲೇನ್ ಪಲಾಡಿ ಉಂತುದು ಗಿಡ ಇನ ಬಡ್ಕಳ ಹರೀಶರೆಗಲ ಕಾಲ್ ಪವನದ ಇನಾಮ್. ಅಡ್ಡಪಲಾಯ್ದ ವಿಭಾಗದ ನಾರಾವಿ ಯುವರಾಜ್ ಜೈನೇರ್ನ 1ನೇ ನಂಬರದ ಏರ್ಲೆಗಿ ನಿಂತ ಕೂಟದ ಅಡ್ಡಪಲಾಯ್ದ ವಿಭಾಗದ 1ನೇ ಬಹುಮಾನದ ಗೌರವ ಏರ್ಲೈನ್ ಗಿಡ ಇನ ಬಡ್ಕಳ ಹರೀಶ್ ಮೆರೆಗ್ಲ ಇನಾಮನ್ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು. ಅಂಚನೆ ಏರ್ಲೈನ್ ಗಿಡ ಇನ ಒಂಜಿ ಸಹಕಾರಿ ವರ್ಗದ ಕ್ಲೆಗ್ಲ ಏರ್ಲೈನ್ ಗಿಡ ಇನ ಸಹಕಾರಿ ವರ್ಗದ ಕ್ಲೆಗ್ಲ ನಗದು ಪುರಸ್ಕಾರ. ಇನ್ನಿತ ಕೂಟದ ಅಡ್ಡಪಲಾಯ್ದ ವಿಭಾಗಡು 2ನೇ ಬಹುಮಾನದ ಗೌರವ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರದ ಇರ್ಲೇಕ್ ಅರ್ಧ ಪವನ್. ಅಂಚನೆ ಏರ್ಲೈನ್ ಗಿಡ ಇನ ಬೈಂದೂರು ಮಹೇಶ್ ಪೂಜಾರ್ರೆಗ್ಲ ಕಾಲ್ ಪವಂದ ಇನಾಮ್. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ರೆಗ್ ಅಂಚನೆ ಏರ್ಲೈನ್ ಗಿಡ ಇನ ಬೈಂದೂರು ಮಹೇಶ್ ಪೂಜಾರ್ರೆಗ್ ಇನಾಮನ್ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲ. ನಾಯರ್ದ ಮಲ್ಲ ವಿಭಾಗಡು 32 ಜೊತೆ ಇರಲು ಭಾಗವಹಿಸಾದಿತ್ತ ಇನ್ನಿತ ಕೂಟುಡು. ಈ 32 ಜೊತೆ ಇರ್ಲಿಡು 1ನೇ ಬಹುಮಾನದ ಗೌರವನು ಪಡೆಯುನಾರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ ಇರ್ಲು. ಏರ್ಲೈನ್ ಗಿಡ ಐನರ್ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು 22ನೇ ವರ್ಷದ ಬೆದರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳದ ನಾಯರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನದ ಗೌರವವನ್ನು ಪಡೆಯೊಂದುಲ್ಲೇರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ರಡ್ ಪವನ್. ಏರ್ಲೈನ್ ಗಿಡ ಇನ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆಗ್ಲ ಕಾಲ್ ಪವನ್ ಇನಾಮ್.
ಏರ್ಲೇನ್ ಗಿಡಾಯಿನ ಸಹಕಾರಿ ವರ್ಗದ ಕ್ಲೈಗ್ಲ ನಗದು ಪುರಸ್ಕಾರ. ನಾಯರ್ದ ಮಲ್ಲ ವಿಭಾಗಡು ಇನ್ನಿತ ಕೂಟದ ರಡ್ಡನೇ ಬಹುಮಾನದ ಗೌರವ ಕಕ್ಕೆಪ್ಪದಾವು ಪೆರ್ಂಗಾಲು ಬಾಬು ತನ್ಯಪ್ಪ ಗೌಡರ್ ನೆರ್ಲೆಗ್ ಅಂಚನೆ ಎರ್ಲೇನ್ ಗಿಡ ಇನ್ನ ಕಕ್ಕೆಪ್ಪದಾವು ಪೆರ್ಂಗಾಲು ಕೃತಿಕ್ ಗೌಡರಿಗ್ಲ ಕಾಲ್ ಪೌಂಡ್ ಐನ ನಾಯರ್ದ ಮಲ್ಲ ವಿಭಾಗಡು ರಡ್ಡನೇ ಬಹುಮಾನ ಪಡೆಯಿನ ಕಕ್ಕೆಪ್ಪದಾವು ಪೆರ್ಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನ ಎರ್ಲೆಗ್ ಒಂಜಿ ಪವಂದ ರಡ್ಡನೇ ಬಹುಮಾನದ ಒಂಜಿ ಇನಾಮ್ ಎರ್ಲೇನ್ ಗಿಡ ಇನ್ನ ಕಕ್ಕೆಪ್ಪದಾವು ಪೆರ್ಂಗಾಲು ಕೃತಿಕ್ ಗೌಡರಿಗ್ಲ ಕಾಲ್ ಪವಂದ ಇನಾಮದೊಟ್ಟಿಗೂ ಮಾನಾದಿಗೆ ಏರ್ಲೈನ್ ಪತ್ತಿನ ಸಹಕಾರಿ ವರ್ಗದ ಕೆಳಗಿಲ ನಗದು ಬಹುಮಾನದ ಬಂಧುಲೆ ನಾಯರ್ ದೇವ್ ಎಲ್ಲಿಯ ವಿಭಾಗಗಳು ಅತ್ಯಂತ ಹೆಚ್ಚಿದ ಸಂಖ್ಯೆದ ಏರ್ಲು ಭಾಗವಹಿಸಾದಿತ್ತ 129 ಜೊತೆ ಏರ್ಲು ಭಾಗವಹಿಸಾದಿತ್ತ ಈ 129 ಜೊತೆ ಎರಲೆಡು ಒಂಜನೆ ಬಹುಮಾನ ಪಡೆಯಿನಕ್ಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಒಂಜನೆ ನಂಬರ್ದ ಇರ್ಲು ಒಂಜಿ ಪವನ್ ಏರ್ಲಿನ ಗಿಡ ಇನ ಕುಂದ ಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೆರೆಗಳ ಕಾಲ್ ಪವನ್ ದೈನ 22ನೇ ವರ್ಷದ ಬೆದರದ ಈ ಕೊಟ್ಟಿಚೆನ್ನೆ ಜೋಡುಕರೆ ಕಂಬಳದ ನಾಯರದ ಎಲ್ಲೇ ವಿಭಾಗದ ಒಂಜನೆ ಬಹುಮಾನದ ಗೌರವವನ್ನು ಕೊಡೊಂದುಲ್ಲೇರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿಗ್ ಅಂಚನೆ ಎರ್ಲಿನ್ ಗಿಡಾಯಿನ ಕುಂದ ಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪರೆಗಲ ಇನಾಮನ್ನು ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಏರ್ಲಿನ್ ಗಿಡಾಯಿನ ಸಹಕಾರಿ ವರ್ಗದ ಕ್ಲೈಗ್ಲ ನಗದು ಪುರಸ್ಕಾರ. ಎಕಡದ ಅತ್ಯಂತ ವೇಗದ ಬಹುಮ ಕೊರ್ಪ ನೇಗಲ್ ಸೆಕೆಂಡ್ ಎಕಡದ ಚೀಟ್ ದೆಪ್ಪರ ಉಂಡ ವೇಗದ ಓಟಗಾರ ನಾಯರದ ಎಲ್ಲೇ ವಿಭಾಗಡು ಇನಿತ ಕೂಟದ ಭಾಗವಹಿಸನ 129 ಜೊತೆ ಇರ್ಲಿಡಿ ರಡ್ಡನೇ ಬಹುಮಾನದ ಗೌರವ ಕಲ್ಯ ಮಿತ್ತಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರನ ಇರ್ಲೇಕ್ ಅರ್ಧ ಪವನ್ ಏರ್ಲಿನ್ ಗಿಡೈನ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ ಗೌಡರೆಗಲ ಕಾಲ್ ಪವನ್ ದೈನಾಮ್ 22ನೇ ವರ್ಷದ ಬೆದರದ ಈ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳದ ನಾಯರ್ದ ವಿಭಾಗದ ರಡ್ಡನೇ ಬಹುಮಾನದ ಇನಾಮನ್ ಕೊರ್ದು ಮಾನಾದಿಗೆ ಮಲ್ತೊಂದುಳ್ಳೇರು ಕಲ್ಯ ಮಿತ್ತೊಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರೆಗ್ ಅಂಚೆ ನಿರ್ಲಿನ್ ಗಿಡೈನ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರೆಗ್ ಇಡೀ ಈ ಕಂಬಳ ಕೂಟೋಡು ಅತ್ಯಂತ ವೇಗೋಡು ಬಲ್ತಿನ ಎರ್ಲು ಓವು ಆ ಎರ್ಲು ಬಲ್ತಿನ ಸಮಯ ಏತು ಪಂಡದು ಮುಲ್ಪ ಕಂಬಳ ತೂಯಿನಕ್ಲೆಗ್ಲ ಅಂಚೆನೆ ದೂರೋಡು ಕಂಬಳ ತೂಪುನಕ್ಲೆಗ್ಲ ಒಂಜಿ ಅವಕಾಶ ಮಲ್ತ್ ಕೊರ್ತುಂಡು ಅವೇನು ಮೆಸೇಜ್ ಮಲ್ಪೋಡು ಪಂಡು ಒಂಜಿ ನಂಬರ್ ಕೊರ್ದಿತ್ತ ಸರಿಯಾಯಿನ ಮೆಸೇಜ್ ಮಸ್ತ್ ಜನ ಕೊರ್ತೇರು ಐಟ್ ಒಂಜಿ ಚೀಟ್ ಪಾಡ್ದು ಸರಿಯಾಯಿನ ಉತ್ತರ ಅತನ ಮೆಸೇಜ್ ಪಾಡ್ನ್ಯಾಕ್ಲನೈಟ್ ಅದೃಷ್ಟ ವ್ಯಕ್ತಿ ಏರು ಎಂದದು ಇತ್ತೆ ಎಂಗಳು ಪರೀಕ್ಷೆ ಮಲ್ಪೋ ಮಾತೇನ ಸಮ್ಮು ಕೊಡು ವಿಭಾಗ ಪ್ರಕಾರ ಇಜ್ಜಿ ಇಡೀ ಕಂಬ್ಳಾಡು ನ 22ನೇ ವರ್ಷದ ಇಡೀ ಕಂಬ್ಳಾಡು ಕಡಿಮೆ ಸಮಯಡು ಬಲ್ದಿನ ಎರ್ಲುವು ಆ ಸಮಯ ಏತ್ ವಿಭಾಗ ಇಜ್ಜಿ ಇಡೀ ಕಂಬಳ ಏರು ಅದೃಷ್ಟ ಅಂತೇರು ತೂಕ ಭಾರಿ ದೂರ ಹೊಡ್ದು ನಮ್ಮನ ಲೈವ್ ತೂಂದಿತ್ತೇರು ಮಸ್ತ್ ಜನ ಪ್ರೇಕ್ಷಕ ವರ್ಗದಕ್ಕಲು ನಮಕ್ ಸಾವಿರ ಪ್ರೇಕ್ಷಕ ವರ್ಗದವರ್ಕಲು ಇಡೀ ದೇಶೋಡ್ಲ ವಿದೇಶಡ್ಲ ಉಳ್ಳೇರು ಅಕಲ ಅಲ್ತು ಕುಲ್ದು ಮೆಸೇಜ್ ಮಲ್ದೇರು ನೆಟೆ ತೂತುಂದಕಲ್ಲ ಮೆಸೇಜ್ ಮಲ್ದೇರು ಬೇಗ ಬಲ್ಲಣ್ಣ ಬೇಗ ಬಾಕ್ಸ್ ಪಾಡ್ದೇರು ಮಸ್ತ್ ಜನ
ಬಹುಶಃ ಒಂಜಿ ಹಂತೋಡು ಸೆಮಿಫೈನಲ್ ಆವಡ್ಡ ದುಂಬು ಅತ್ಯಂತ ವೇಗದ ಒಂಜಿ ಸಮಯ ಇತ್ತು ನಿಗದಿ ಆದಿತ್ತು ಅಂಡ ಸೆಮಿಫೈನಲ್ ಆ ವೇಗದ ಬ್ರೇಕ್ ಆಂಡ್ ನಮ್ಮ ಮಾತು ತೂದಿತ್ತು ಅವನೇನು ಆ ಸಮಯ ಬ್ರೇಕ್ ಆಂಡ್ ಸೆಮಿಫೈನಲ್ ತೂಕ ಏರು ಆ ಸಮಯ ಸರಿಯಾದ ಮೆಸೇಜ್ ಮಲ್ದೇರು ತೂಕ ಬಹುಶಃ ಆ ಸಮಯ ನಮ್ಮ ಮಾತ ತೂತ ಸೆಮಿಫೈನಲ್ದ ಸ್ಪರ್ಧೆಡು ಸೆಮಿಫೈನಲ್ದ ಸ್ಪರ್ಧೆ ಮುಟ್ಟ 11.22 ಇತ್ತುಂಡು 11.22 ಇತ್ತುಂಡು ಆ ಸೆಮಿಫೈನಲ್ ಸ್ಪರ್ಧೆಡು ಆ ವೇಗ ಏನಾಂಡು ದಾಖಲೆ ಪೋಂಡು 11.18 ಆಂಡು ಒಂದೇನು ಈ ದಾಖಲೆ ಮಲ್ದ ನಕಲು ಬಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ತೀರ್ಪಡೆಯಿನ ಕೊಳಕೆ 20 ಭಾಸ್ಕರ್ ಎಸ್ ಕೋಟೆ ಆಂಡ್ರ ಇರ್ಲು 22ನೇ ವರ್ಷದ ಕೂಟೋಡು ಒಂಜಿ ಅತ್ಯಂತ ಕಡಿಮೆ ಅವಧಿಡು ಇಡೀ ಕಂಬಳಾಡು ಪಾರದನ ಇರಲು ಪಂಡ ಅವು ಕೊಳಕೆ 20 ಭಾಸ್ಕರ್ ಎಸ್ ಕೋಟೆ ಆಂಡ್ರ ಇರ್ಲು ಆ ಸಮಯ 11.18 ಒಂದೇನು ಮಸ್ತ್ ಜನ ಬರೆತೀರಿ ಅಂಡ ಅದೃಷ್ಟ ಪರೀಕ್ಷೆ ಆತಂಡು ಈ ಬಹುಮಾನನು ಪ್ರಾಯೋಜಕರು ಶ್ರೀಯುತ ಗುಣಕಾಲ್ ಕಡಂಬೇರು ಜೋರ ಚಪ್ಪಾಳೆ ಕೊರ್ಲೆ 2,000 ರೂಪಾಯಿದ ಇನಾಮು ಬಹುಶಃ ಮಿತ್ತಿಗೆ ಮೇಲ್ಕಾಲಾಗ ಅವು ಇನಾಮ್ ಜಾಸ್ತಿ ಅವು ಒಂದೇನು ಸರಿಯಾದ ಕೊರ್ದು ಅದೃಷ್ಟಡು ಈ ಬಹುಮಾನ ಪಡೆಯಿನಾರು ಅರ್ನ ಪುದರ್ ಇಜ್ಜೆ ಎಂಕ್ಲೆಡ ಅಂಡ ಮೊಬೈಲ್ ನಂಬರ್ ಉಂಡು 8452063489 8452063489 ಈ ನಂಬರ್ದು ಬತ್ತನ ಮೆಸೇಜ್ ಆರು 40 ಜನ ಸರಿಯಾದ ಉತ್ತರ ಕಡಪುಡ್ದೇರು 40 ಜನ ಮೇರೆ ಅದೃಷ್ಟ ವ್ಯಕ್ತಿಯಿಂದ ಘೋಷಣೆ ಮಲ್ತೊಂದುಲ್ಲ ಮುಲ್ಪೈರ್ಲ ಇತ್ತೇರ್ನಣ್ಣ ಇನಾಮನ್ 11 ಬೋಲಿ ಕಡಂಬೆರ್ನ ಕೈ ಹಿಡ್ದೇರು 2,000 ರೂಪಾಯಿ ಪುದರ್ ಬತ್ತನ ಎಂಕ್ಲೆಗೆ ವೈಟ್ ಟ್ರೂ ಕಾಲರ್ಡ್ ಶಿವರಾಜ್ ಶೆಟ್ಟಿ ಒಂದು ಜೋರಾದ ಚಪ್ಪಾಳೆ ಕೊರ್ಲೆ ಶಿವರಾಜ್ ಶೆಟ್ರಿಗೆ ಈ ವರ್ಷದ ಕೂಟದ ಒಂಜಿ ಸರಿಯಾಯಿನ ಒಂಜಿ ಕಡಿಮೆ ಸಮಯಡು ಪಾರ್ದನ ಇರ್ಲೇನ ಒಂಜಿ ದಾಖಲೆನ ಪಂತನರಿಗೆ ಅದೃಷ್ಟ ವ್ಯಕ್ತಿ ಆದ ಮೂಲು ಆರು ಬಹುಮಾನ ಪಡೆಪೇರು 2,000 ರೂಪಾಯಿದ ಇನಾಮ್ ಉಲ್ಲೇರ ಶಿವರಾಜ್ ಶೆಟ್ರು ಮೂಲು ಒಂಜಿ ರಿಂಗ್ ಕೊರಲಿ ಏರೆಗ್ಲಾಂಡಲ್ಲ ವಿಶೇಷವಾದ ಇನಿತ ಈ ಒಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಪೊರ್ಲುದ ನಿರೂಪಣೆ ಮಲ್ದಿನ ಚಿತ್ತಿನ ಶ್ರೀಯುತ ನವೀನ್ ಚಂದ್ರ ಅಂಬೂರಿ ಮೆರೆಗಲ ಮೂಡಬಿದ್ರೆಗ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಕೊರೊಂದುಲ್ಲ ಮೆರೆಗೆ ಶ್ರೀಯುತ ಸಂಪತ್ ಮಾರೂರ್ ಮೇರು ಶಾಲ್ನ ಪಾರ್ದು ಮಾನಾದಿಗೆ ಮಲ್ಪಡೊಂದು ಕೇನೊಂದುಲ್ಲ ಇರತ್ತೆರಡನೇ ವರ್ಷದ ಜೋಡುಕರ ಕಂಬಳ ಕೂಟೋಡು ಇನಿ ನಮ್ಮೊಟ್ಟಿಗೂ ಈ ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಭಾಗವಹಿಸಿನ ಚಿತ್ತನ ಮಾತಾ ವಿಜೇತ ಎರ್ಲೆನ ಯಜಮಾನ್ರ ನಕಲೆಗೆ ಅವಿನ ಗಿಡತಿನ ಚಿತ್ನಕಲು ಅವೇ ರೀತಿ ಬಹುಮಾನ ವಿತರಣೆ ಮಲ್ತಿನ ಚಿತ್ತ ಮಾತಾ ಹಿರಿಯರ ನಕಲೆಗೆ ಮೂಲು ಸೇರ್ದಿನ ಚಿತ್ತ ಮಾತಾ ಮಾಧ್ಯಮ ಮಿತ್ರರ ನಕಲೆಗೆ ಮಾತರೆಗಳ 22ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳದ ಸಮಿತಿದ ಪರವಾದ ಅಧ್ಯಕ್ಷರಾಯಿನ ಶ್ರೀ ಉಮಾನಾಥ್ ಕೋಟ್ಯಾನ್ ಮೆರ್ನ ಪರವಾದ ಹೃತ್ಪೂರ್ವಕವಾದಂಥ ಧನ್ಯವಾದವನ್ನು ಮಾತರೆಗಿಲ್ಲ ಸಂಧಿಸ ಮಲ್ತೊಂದಿಲ್ಲ ಇಡೀಗ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಲ್ತೊಂದಿಲ್ಲ ವಿಶೇಷವಾದ ಈ 22ನೇ ವರ್ಷದ ಬೆದ್ರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಗ್ ಸಹಕಾರ ಮಲ್ತನ ಮಾತೆರೆಗಳ ನನೋರ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಮಿತ್ತಿಗೆ 23ನೇ ವರ್ಷದ ಕೂಟೋಡು ನಮ್ಮ ಮಾತ ಭೇಟಿಯಾಗ ಪಂಡದು ಈ ಕಾರ್ಯಕ್ರಮ ನಡೆಗೆ ಮುಕ್ತಾಯ ಮಲ್ತೊಂದಿಲ್ಲ.